ತಮ್ಮ ಕುಮಾರನ ಪೊರ್ಲಘಟ್ಟದ ಸುರಿಪು ತೊಟ್ಟುಗು ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊನೆಚಿತ್ತಿನ ಮಾಸ್ಟರ್ ಅಶ್ಮಿತ್ ಏಚೆ ಮೇರೆಗೆ ಸೋಮೇಲೆ ಸಲ್ಲಿಕೆ ಮತ್ತೊಂದು ಬಂದುಲೆ ತುಳುವೆರೆ ಆಯ್ನ ಕೂಟ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಯೋಜಿ ಲೇಸಿಡ್ ವಾಯ್ಸ್ ಆಫ್ ಆರಾಧನಾ ನೆತ್ತ ಪ್ರತಿಭೆಲೆಡ್ದೆ ಯೋಜಿ ಮನರಂಜನಾ ಕಾರ್ಯಕ್ರಮನ ಪ್ರದರ್ಶನ ಮಲ್ಪರ್ ಅನುಗುಣ ಚಿತ್ತಿನ ನೆತ್ತ ಮಾತಾ ಸಂಘಟನೆ ನೇರಕ್ಲ ಯೋಜಿ ಪೊರ್ತುಡು ಸೋಮೇಲೆ ಸಲ್ಲಿಕೆ ಮತ್ತೊಂದು ಕಾರ್ಯಕ್ರಮವನ್ನು ತುಂಬುಕೊಳ್ಳುವುದಿಲ್ಲ ಅಂಚನೆ ಬೈದಿನ ಚಿತ್ತಿನ ಮಾತಾ ತುಳುವ ಜೋಕುಲೆಕ್ಲ ಯೋಜಿ ಲೇಸಿಗೆ ನಿಖಲೇನ ಮಾತಿರಲ್ಲ ಮೋಕಿಡ್ ಅರ್ತಿ ಬಿಟ್ಟಿಡು ಮಾತಿರಲ್ಲ ಇದುಕೊಳ್ಳುವುದಿಲ್ಲ ವಾಯ್ಸ್ ಆಫ್ ಆರಾಧನಾ ಸಂಸ್ಥೆ ಅಂಚನೆ ನಾನು ತುಂಬಗೆ ಮೂಚಿ ಮನೆತ ಸೋಲಾರ್ ಕೈಟ್ ಮತ್ತೊಂದು ತುನಿಪುದ ಡಮರುಗು ಪಚ್ಚೆ ಬಾಡಿನ ಚಿತ್ತಿನ ರುದ್ರದೇವರ ನಂಜಿ ಪೊರ್ಲಗಂಟದ ಸುಗಿಪುಗು ಪಚ್ಚೆನ ಬಾಡ್ರ ಬರದುಲ್ಲೇರೆ ತಂಡದ ಪ್ರತಿಭೆಲಾಯಿನ ಚಿತ್ತಿನ ಮಾಸ್ಟರ್ ಹನ್ಷಿತ್ ಆಳ್ವ ಕುಮಾರಿ ಧನ್ಯ ಮುಡಿಪು ಅಂಚನೆ ಕುಮಾರಿ ದೀಕ್ಷಾ ಮುಡಿಪು ಮೊದಲನ ಬಗ್ಗೆ ಪಂಗಡ ಬಂದಾಂಡ ವಿದುಷಿ ಶ್ರೀಮತಿ ಉಮಾ ಹೆಬ್ಬಾರ್ ಮೆರಡ ಕರಿನ ಆ 7 ವರ್ಷದಿಂಚಿ ನೃತ್ಯಾಭ್ಯಾಸ ಮತ್ತೊಂದು ಅವೇತೋ ಕಡೆಕ್ಲೆಡ್ ತಮ್ಮ ನೃತ್ಯ ಪ್ರದರ್ಶನ ತೋಜಾ ಒಂದು ವೈದ್ಯನ ಚಿಂತೆ ಯೋಜಿ ಮೂಜಿ ಪ್ರತಿಭೆಗಳು ಇದ್ದ ಯೋಜಿ ವೇದಿಕೆ ಶಿವಸ್ತುತಿಗೆ ಪೊರ್ಲಘಟ್ಟದ ಪಜಿನ ಬಾಡ್ರ ಬರದುಲ್ಲೇರೆ ಎದುಕೊಳ್ಳೆ ನಿಖಲನ ಜೋರಾಯಿನ ಕೈ ತಾಟಿದ ಹೊರತು ಕೋಪಗೊಳ್ಳುತ್ತಿ
ಪೂರ್ವಕಂಠದ ಶಿವಸ್ತುತಿಗೆ ಪಚೇರಿ ಪಾಡಿನ ಚಿತ್ತಿನ ಮಾಸ್ಟರ್ ಹರ್ಷಿತ್ ಅಲ್ವಾ ಕುಮಾರಿ ದೀಕ್ಷಾ ಮುನಿಪು ಧನ್ಯ ಮುನಿಪು ಮಕ್ಕಳಿಗೆ ಸೋಲ್ಮೆರಡು ಸಲಿಕೆ ಮತ್ತೊಂದು ಕಾರ್ಯಕ್ರಮವನ್ನು ತುಂಬಕೊಳ್ಳುವುದಿಲ್ಲ ಒಂದಲೇ ನಮಗೆ ತುಳುನಾಡು ಪಂಡು ಪುದರ್ಗೆ ಪುನಗ ಸುರುಕಾದ ನೆನಪಾಪಿನಿ ಮುಲ್ತಾ ದೈವ ದೇವರ ನಕಲು ನಮ್ಮ ಉವೇಜಿ ರೀತಿದ ಕಷ್ಟ ಬಂದಿಂದ ನಮ್ಮ ಸುರುಕಾದ ನೆನಪನು ದೈವಲೇನು ಐಟ್ಲ ಇಟ್ಟೆ ಒಂದು ರೀತಿ ನಮ್ಮ ಟ್ರೆಂಡಿಂಗ್ ಪಡೋಲಿ ಅಕಲ ಭಕ್ತಿಯಿಂದ ಪಡೋಲಿ ಒವ್ವೇ ರೀತಿ ನಮ್ಮ ಕೊಂಚ ಕಷ್ಟ ಕಣ್ಣೀರು ಎದುರು ಬಂದಾಗ ನಮ್ಮ ಭಕ್ತಿಡು ಅಜ್ಜ ಬಂದು ಲೆತ್ತುಂಡ ಮೋಕಿಡು ಹೋಗೋದು ನಮ್ಮ ಕಷ್ಟಗಳನ್ನು ದೂರ ಮಾಡ್ಕೊಂಡ ಚಿತ್ತಿನ ಕಾರ್ಮಿಕರ ಪುರುಷೆ ಕೊರಗಜ್ಜನ ಉಚಿ ಪೊರ್ಲಗಟ್ಟದ ಸುರಿಪ ದೊಡ್ಡದು ಇವಚಿ ಚಾವಡಿಗೆ ಬರೋದುಲೇ ತಂಡದ ಪ್ರತಿಭಾನ್ವಿತ ಯುವ ಗಾಯಕಿ ಕುಮಾರಿ ನಮಶ್ರೀ ಮೇರೆ ಇತ್ತಿನ ಗಣ್ಯರಿಗ್ಲ ಬತ್ತಿನ ಭಿನ್ನರಿಗ್ಲ ಬಂದು ಸಾವುದು ಯಾನಂಜು ಕೊರಗಜ್ಜನ ಪದಪನಂಗಿಲ್ಲ ತುಳುವ ನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವ ನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗ ತನಿಯ ಕೊರಗ ತನಿಯ ಬಾನದೇವರೆ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಏಳು ಕೊಪ್ಪ ಕರಟ ಬತ್ತದ ಕಾರ್ಣಿಕ ಮೇರೆಯ ಪತ್ತು ದಂಡನ ನೆಲಪು ಊರದ ಕಪಟನು ಕೆರಿಯ ಪತ್ತು ಎಸಲ ಪುರ್ಪ ಬತ್ತದ ಸುಗಿಪೊಡು ನಿನನೇ ಪತ್ತು ಎಸಲ ಪುರ್ಪ ಬತ್ತದ ಸುಗಿಪೊಡು ನಿನನೇ
ಬಲಿಚಿ ಪೊರ್ಲ ಗಟ್ಟಿದ ಸೊರಟು ಕೊರಗಚ್ಚಿನ ಸುಗಿಪುನು ಪ್ರಸ್ತುತ ಮಂತ್ರಿಗೆ ಚಿಂತಿನ ಕುಮಾರಿ ನಮಶ್ರೀ ಮೇರೆಗೆ ಸೌಮ್ಯರನ್ನು ಸಲಿಕೆ ಮತ್ತೊಂದು ಬಂದುಲೆ ಎನ್ನ ಕಡೆ ಬಂದಕ ತುಳುನಾಡ ಬಗ್ಗೆ ವರ್ಣನ ಮಾಲ್ಪರ ಬೋಂಡ ಅವೇನು ಮಾಲ್ಪರ ನಮಕ್ ಅಸಾಧ್ಯಕ್ಕೆ ದಯಮಂಡ ಹಿರಿಯ ಕವಿಗಳು ಬಾತ್ಯಾರ ಬಂದ್ಬೇರು ಎತ್ತು ಪೊರ್ಲದ ಭಾಷೆ ನಮ್ಮ ಸಾರ ಎಸಲದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಟು ಉತ್ಕರಲು ಅಮೃತದ ನುರೆನುರೆ ಪಂಡು ಅಂಚಾದ ಪುನಃ ತುಳುನಾಡದ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಅದರ ತುಳು ಸಂಸ್ಕೃತದ ಬಗ್ಗೆ ನಮ್ಮ ಪಣಿಯರ ಬೋಟಾಂಡ ಐಕ್ ಏಳು ಕಡಲದ ನಮ್ಮ ಈ ಪೊಯ್ಯ ನೆಚ್ಚಿನ ಲಕ್ಕದ ಮುಗಿಯರ ಒಂದ ಅಚ್ಚಿತ್ತಿನ ಇವಚ್ಚಿ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ನಮ್ಗೆ ಪಣೋಲಿ ಇಂಚಿತ್ತಿನ ತುಳುನಾಡದ ದೈವಾರಾಧದ ಬಗ್ಗೆ ಎಲ್ಲ ನಮಗ್ ಪಣಿಯರ ಅಸಾಧ್ಯ ಈ ದೈವಾರಾಧನ ಏತ್ತು ಪೊರ್ಲುಂಟು ಅವೇನು ನಮ್ಮ ಎತ್ತೆ ತೂದು ಬರ್ಕನೆ ಒಚ್ಚಿ ಪೊರ್ಲಗಂಡಿಂದ ಪದ್ಧತ ಮುಖ್ಯನ ಎದುರು ಬರೋದಿಲ್ಲ ಮಾಸ್ಟರ್ ಸುಜಾನ್ ಮೇರೆ
ಬರೆಂಚಿ ಪೊರ್ಲ ಕಂಠದ ಪದನು ಪ್ರಸ್ತುತ ಮಲ್ತಿನ ಚಿತ್ರನ ಮಾಸ್ಟರ್ ಸುಜ್ಜಾನ್ ಮೇರೆಗೆ ಸೋಲ್ಮೇಲನ್ ಸಲ್ಲಿಕೆ ಮಲ್ತೊಂದು ಬಂದುಲ ಇತಿ ಒಂಜಿ ವೇದಿಕೆಡು ತಮ್ಮ ವಿಶೇಷವಾಯಿನ ಚಿತ್ತಿನ ಪ್ರತಿಭೆಯನ್ನು ಪ್ರದರ್ಶನ ಮಲ್ಪರೆ ಬರೋದಿಲ್ಲೇರು ಇಂಚಪಕ್ಕು ನಮ್ಮ ಒವೇ ರೀತಿಯ ಒಂಜಿ ರೀತಿಯ ಮೆರವಣಿಗೆ ಪುನಗ ಅಲ್ಪ ನಮಗೆ ತೋಚಿದ್ದು ಬರ್ಬಿಟ್ಟು ಕುಣಿತ ಭಜನೆ ಅದಕ್ಕೆ ಅವೇತು ವರ್ಷದ ಇತಿಹಾಸದಲ್ಲಿ ಇತ್ತುಂಟಲ್ಲ ಈ ಕಾನಗವು ಅಡಿಯೊಂದು ಬರೋದುಂಡು ಆಂಡಲ ಇತ್ತೆ ಒಂಜಾತ ಕಡೆ ಇಟ್ಟು ಒಂದು ನಂಗೆ ವೆಂಕದು ಬರೋದು ತೋಜೊಂದುಂಡು ಅಂಚೆತ್ತಿನ ಅವೇತು ತಂಡಡು ನಮ್ಮ ಇತ್ತೊಂಜಿ ಹೊಸತು ತಂಡ ಬರೋದಿಲ್ಲೇರು ಕಳಸಬಾಯಿದಾರನ ಶ್ವೇತಾ ಪ್ರಸಾದ್ ನಾಯ್ಕ ಮೇರ್ನ ಅಜ್ಜಿ ಮಾರ್ಗದರ್ಶನಡು ಮೂಡಿದ ವೈಪಿನ ಚಿಂತನೆ ಅಜ್ಜಿ ಕುಣಿತ ಭಜನ ಇತ್ತ ಯೋಜಿ ವೇದಿಕೆಡು ಎದುರಲ್ಲಿ ಚೊರೈನ ಕೈ ತಾಟಿದ ಹೊರಟು ಕ್ಲಿಯರ್ ಮಾಡಿ ದುಡ್ಡು ಮಾಡಿ ಲಿಂಕ್ ಕಾನ್ಫರೆನ್ಸ್ ಮಾಡಿ
ಪುರ್ಲಗಂಟದ ಕುಣಿತ ಭಜನದ ಮುಖೇನ ನಮ್ಮನ್ನು ಮಾತನಾಡ ಮನರಂಜನೆ ಕೊನೆ ಹೆಚ್ಚಿನ ಶ್ರೀಯುತ ಅಶೋಕ್ ನಾಯಕ್ ಕಳಸ ಬಯಲು ಒಕ್ಕ ಮೇರನ ಕೂಟದ ಕಲೆಗೆ ಸೋಲ್ಮೇಲನ ಸಲಿಕೆ ಮತ್ತೊಂದು ಕಾರ್ಯಕ್ರಮವನ್ನು ತುಂಬಿಕೊಂಡು ಮೊದಲೈತೆ ಕುಡಜಿ ಪುರ್ಲಗಂಟದ ಪದದ ಮುಖೇನ ವೇದಿಕೆಯ ಮೆಟ್ಟು ಬಾರದಲ್ಲಿ ತಂಡದ ಪ್ರತಿಭಾನ್ವಿತ ಯುವ ಗಾಯಕಿ ಮಾಸ್ಟರ್ ಅಶ್ಮಿತ್ ಎಲ್ಜಿ ಪೆಪ್ಪೆರೆರೆ ಚಲನಚಿತ್ರದ ಜಿ ಪುರ್ಲಗಂಟದ ಹಾಸ್ಯ ಗೀತದ ಟುಡು ಮಾಸ್ಟರ್ ಅಶ್ಮಿತ್ ಎಲ್ಜಿ ಅರೆ ಟಕ್ಲೆ ಮಂಡದ ಕುಪ್ಪುಳುಗು ಮದಿಮಲೊಂಜಿ ಪೋಡುಗೆ ಮೋಜಿಕು ಜಲದಾಂತಿ ಮಂಡೆ ಮುಡಿದಾಂತಿ ಪಾಡುಗೆ ಈ ಮನ ಕುರಿಗೆ ಅವಸರ ತಿತ್ತಮಲೆ ಪೆರೆರೆ ಚಿತ್ರದ ಒಂಚಿ ಪುರ್ಲಗಡ್ಡದ ಗೀತೆಯನ್ನು ಪ್ರಸ್ತುತವಾದ ಚಿತ್ರ ಮಾಸ್ಟರ್ ಅಶ್ಮಿತ್ ಎಚೆ ಮೇರೆಗೆ ಸೋಮೇಲನ ಸಲಿಕೆ ಮತ್ತೊಂದು ಮೊದಲ ನಿಗಮ ಕೈತಾಟಿದ ಸ್ವರಬಾರಿ ಕಮ್ಮಿಕೆಯನ್ನು
ಇವತ್ತು ಇವ ಪ್ರತಿಭೆಲ್ಲ ನಿಗಲಿಗೆ ಪ್ರತಿಭೆ ಇಷ್ಟ ಇತ್ತಡ ಜೋರಾಯಿನ ಕೈ ದಾಟಿನ ಕೊಡ್ದು ಮಾತಾ ಪ್ರತಿಭೆಗಳ ನಿಗಲು ಆಶೀರ್ವಾದ ಮಲ್ಪಡ್ ಬಂದ ನಿಕಟ ಪನ್ನೊಂದು ಕಾರ್ಯಕ್ರಮವನ್ನು ತುಂಬಿಕೊಳ್ಳುವುದಿಲ್ಲ ಒಂದಲ್ಲ ಇವತ್ತು ವಾಯ್ಸ್ ಆಫ್ ಆರಾಧನಾ ತಂಡದ ಕಾಲಿ ಜೋಗಲ್ ಮಾತ್ರ ಜೋಗ್ಲನ ಅಪ್ಪೆಲ್ಲ ತಂತ್ರನ ಪ್ರತಿಭೆಯನ್ನು ಪ್ರದರ್ಶನ ಮಾಡ್ತೀವಿ ಅಕ್ಲಡಕ್ಕಿನ ಪ್ರತಿಭೆಗೆ ಇವತ್ತು ವೇದಿಕೆ ಸಾಕ್ಷಿ ಹಾಕೋದು ಅಚ್ಚೇನೆ ಇನ್ನಿತ ದಿನಲ್ಲ ಮೂಜಿ ಜನ ಅಪ್ಪಲು ಇವತ್ತು ವೇದಿಕೆದ ಬಿದ್ದು ತಮ್ಮ ಪ್ರತಿಭೆಯನ್ನು ಪ್ರದರ್ಶನ ಬರೋದಿಲ್ಲ ಎದುಕೊರಗ ಶ್ರೀಮತಿ ಕವಿತಾ ದಿನೇಶ್ ಶ್ರೀಮತಿ ಪೂರ್ಣಿಮಾ ಅಚ್ಚೇನೆ ಶ್ರೀಮತಿ ಚಿತ್ರಾಕ್ಷಿ ದೇವಿ ಪ್ರಸಾದ್ ಬಂಧುಳೆ ಕರಿನ ಲಾಕ್ಡೌನ್ ಪೊರ್ತುಡು ಆರಾಧನೆಯಲ್ಲಿ ಬದುಕು ಆರಾಧನಾ ಪಂಪನ ಚಿತ್ತಿನ ಓಜಿ ಪುದರ್ದ ಅಡಿಕ್ಟ್ ಅಶಕ್ತ ಅಶಕ್ತ ಬಾಂಧವೇ ಅಗಲಿಗೆ ಪನವು ಪಟ್ಟಣ ಚಿತ್ತಿನ ಓಜಿ ಲೇಸಿನ ಉದಿಪಾನ ಮಲ್ಬೋಡು ಪಂದ ಆರಂಭ ಮಲ್ಬೋಡು ಪಂಡದ ಎಗಳ ತಂಡದ ಸಂಚಾಲಕ ಚಿತ್ತಿನ ಶ್ರೀಮತಿ ಪದ್ಮಶ್ರೀ ಪಟ್ನಿ ಡೋಡಿ ಮೇಲೆ ಯೋಚನೆ ಮಲ್ತದ ಯೋಜಿ ಕರಿನ ಲಾಕ್ಡೌನ್ ಸಂದರ್ಭ ಆರಾಧನೆಯಲ್ಲಿ ಬದುಕು ಆರಾಧನಾ ಪಂಪನ ಚಿತ್ತಿನ ಓಜಿ ಸಂಸ್ಥೆನ ಒಳ್ಳು ಮಾಡ್ತೀವಿ ಅವೇ ರೀತಿ ಕಾಲಕ್ರಮೇಣ ನೆಟ್ಟು ಪನೌದ ಯೋಜಿ ಕಚ್ಚೋನು ಮಲ್ತೋದು ಲಾಕ್ಡೌನ್ ಸಂದರ್ಭ ಜೋಗುಲೆಲ್ಲ ಓವೇ ರೀತಿದ ಶಾಲೆ ಇತ್ತಿಜಿ ಅಂಚನೆ ಅಕಲೆಗೆ ಮಲ್ಪರ ದಾಲ ಬೇಲೆಲ್ಲ ಇತ್ತಿಜಿ ಯೋಜಿ ಪೊರ್ತು ದಾದ ಮಲ್ಪೇರು ಬಂದಾಗ ಪ್ರತಿಭೆಗೆ ಯೋಜಿ ಎಡ್ಡ ರೀತಿದ ಅವಕಾಶಗಳು ತಿಕ್ಕೋಡು ಅವು ಹೆಚ್ಚು ತಿಕ್ಕೋಡು ಬಂದಾಗ ನಮಗೆ ಓವೇ ರೀತಿಯ ವೇದಿಕೆಯಲ್ಲಿ ಯೋಜಿ ಐಕ್ ಮೋಡಾದ ವಾಯ್ಸ್ ಆಫ್ ಆರಾಧನಾ ಪಂಪನ ಚಿತ್ತಿನ ಫೇಸ್ಬುಕ್ ಪೇಜ್ ನೋಜಿ ಉಂಟು ಬಂದದ್ದು ಐತ ಮುಖ್ಯನ ಎಳೆಮರೆಯ ಪ್ರತಿಭೆಗಳು ನಮ್ಮ ದಾದ ಪಂಪ ಅಂಚಿತ್ತಿನ ಪ್ರತಿಭೆಗೆ ಪೂರ ಉಜ್ಜಿ ಎಡ್ಡ ರೀತಿಯ ಅವಕಾಶಗಳನ್ನು ಕೋರಲು ಬರ್ತೀರಿ ಸುರುಕು ಒಂಚಿ ಪತ್ತು ಇರುವ ಇಂಚ ಬತ್ತಿನ ಪ್ರತಿಭೆಗಳು ಇನಿ ಕಾನಗ 100-150 ಪ್ರತಿಭೆಗಳು ಇರುವಂಚಿ ಸಂಸ್ಥೆಡ ಉಲ್ಲ ಪಂಡ್ರೆ ಪೆರ್ಮೆ ಹಾಪಡು ಅವೇ ರೀತಿ ಆರಾಧನೆಯಲ್ಲಿ ಬದುಕು ಆರಾಧನಾ ಇವಂಚಿ ಕೂಟೋಡು ಈ ನಮ್ಮ ಎಂಗುಲು ಅಶಕ್ತರಿಗೆ ಪೂರ ಪನವು ಪಟ್ಟೊಂದುಲ್ಲ ಅಂತ ಪಂಪ ಈ ಪನವುಲ ಎಂಗುಲು ಎರಡಲ್ಲ ಕೇನುಜ ಈ ಪನವ ಎಂಗುಲು ಒಟ್ಪೊಟ್ಟು ಒಟ್ಟು ಮಲ್ಪ ಬಂಡ ವಾಯ್ಸ್ ಆಫ್ ಆರಾಧನಾ ಇವಂಚಿ ತಂಡೋಡು ಏರು ಪ್ರತಿಭೆಗಳು ಲೇರ ಅಕಲ ಇಷ್ಟೋ ಬತ್ತಿನಾದ ಅಕಲ ಕುಸಿವಾಸಿಡ ಒಂದ್ ಜಾತ ಪನವುಲೇನು ಕೊಡ್ಪೇರು ಆ ಪನವುಲೇನು ಒಟ್ಟು ಮಲ್ತು ಪ್ರತಿಯೊಂಜಿ ತಿಂಗೋಲ್ಲ ಒಂಜಿ ಅಶಕ್ತರಿಗೆ ಕೊರೊಂದು ಬೈದ ಇದ ಮುಟ್ಟ 19 ಲಕ್ಷ ಕಾಸದ ಎಂಗುಲು ಬೇತೆ ರೀತಿಯ ಅಶಕ್ತರಿಗೆ ಕೊರೊಂದು ಬೈದ ಅವೇ ರೀತಿಯ ಇವಚ್ಚಿ ವಾಯ್ಸ್ ಆಫ್ ಆರಾಧನಾ ಸಂಸ್ಥೆ ಇನಿ ಕಾನಗ 1 ಲಕ್ಷ ಫಾಲೋವರ್ಸ್ ನಾವು ಪಂಡ್ರೆ ಪೆರ್ಮೆ ಹಾಕ್ಬಿಡು ಆತೆ ಅತ್ತಂದೆ ಮೂಲಿಪ್ಪುನ ಪ್ರತಿಭೆಲು ಖಾಲಿ ವೇದಿಕೆಗೆ ಮಾತ್ರ ಸೀಮಿತ ಅವಂದೆ ಇನಿ ಕಾನಗ ದೂರದರ್ಶನ ಚಂದನ ಅವಾರ್ಡ್ ಕಲರ್ಸ್ ಕನ್ನಡ ಜಿ ಕನ್ನಡ ಅಚ್ಚಡ ಬೇತೆ ಸುದ್ದಿ ಮಾಧ್ಯಮಲ ಅವಾರ್ಡ್ ಆಕಾಶವಾಣಿ ಅವಾರ್ಡ್ ಮೆನ್ಕೊಂದಿಪ್ಪುನ ಪ್ರತಿಭೆಲು ಪಂಡ್ರಲ ಎಂಕಲೆಗೆ ಪೆರ್ಮೆ ಹಾಕೊಂಡು ನನ್ನ ಕೆಲವೇ ಪೊರ್ತುಡು ಇತ್ತೆ ನಿಕಲ ತುಂಬು ಒಂಚಿ ಪೊರ್ಲ ಗಂಟದ ಪಚ್ಚುಗು ಪಚ್ಚಬಾಟ್ರೆ ಬರೋದಿಲ್ಲೇರು ಎಂಕಲ್ನ ತಂಡದ ಅಪ್ಪೆಲ್ಲ ಸಿದ್ದಿನ ಪೂರ್ಣಿಮಾ ಶ್ರೀಮತಿ ಕವಿತಾ ಅಂಚನೆ ಶ್ರೀಮತಿ ಚಿತ್ರಾಕ್ಷಿ ಮಕ್ಕಳು
ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾ ಡೆನ್ನ ನ ಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾ ಡೆನ್ನ ನ ಡೆನ್ನ ತುಳುವಪ್ಪೆ ಬತ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾ ಡೆನ್ನ ನ ಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾ ಡೆನ್ನ ನ ಡೆನ್ನ ಸೋಮೇಲು ಶ್ರೀಮತಿ ಕವಿತಾ, ಶ್ರೀಮತಿ ಪೂರ್ಣಿಮಾ, ಶ್ರೀಮತಿ ಚಿತ್ರಾಕ್ಷಿ ಮುಕ್ಲೇಗರ್ ನಂದು ಬಗ್ಗೆ ಕುಡಜಿ ಪರ್ಲಗಂಟದ ಪದದ ಮುಖ್ಯನ ವೇದಿಕೆ ಮಿತ ಬರದಲ್ಲೇರೆ ಮಾಸ್ಟರ್ ಶ್ರವಣ್ ಕಡಬ ಮೇರೆ
చించిన దైవ ఉంచిన నెల ముందు బంగారు సిరి సత్వద పొర్లు దాస్తాన ముందు దైవ శక్తి ನಂಬಿಕೆಡೆ ನಂಬೋಡು ಮಾತೆನಲ ಪಟ್ಟದ ಯಗ್ಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರ ಪನ್ಪಿನ ಉಂಡುಂದು ನಂಬೋನು ಯಾ ನರಮಾನಿ ದುಃಖೋಗ ಮೂಲ ಕಾರಣ ಪೂರಾಸೆನೆ ನಂಕ ಪೂರಾಸೆನೆ ಮದ ಏರೆ ಮಲ್ಲಾತಿಗೆ ದಯೆ ಭೂಮಿಗ ದಿನ್ನನೆ ಈ ಭೂಮಿಗ ದಿನ್ನನೆ ತುಪಿನ ಹಾರ ಮಾತ್ರ ಮಿತ್ತಡ ತುವಂದುಲ್ಲೆರೆ ತುದೂಲ ತುವಂದಿಲಕ ಮಲ್ಕಂಡ ಮಿತ್ತಲೆಪ್ಪೆರ ದೈವ ಶಕ್ತಿ ನಂಬಿಕೆಡೆ ನಂಬೋಡು ಮಾತೆನಲ ಪಟ್ಟದ ಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರ ಪನ್ಪಿನ ಉಂಡುಂದು ನಂಬೋನು ಯಾ ನರಮಾನಿ ಕಾಸ ಮಲ್ಪುನ ಆಸೆನಯ ಆ ದೇವರಡ ನಟ್ಟೋನು ಯಾ ಪ್ರೀತಿ ತ್ಯಾಗಡು ಬದುಕಂಡ ಪುಂಡು ನಮ್ಮ ಪೊರ್ಲ ಜೀವನ ನರಮಾನಿ ದೇವೇರ ಪನ್ಪಿನ ಉಂಡುಂದು ನಂಬೋನು ಯಾ ನರಮಾನಿ ಸಂದೇಶಭರಿತ ಪೊರ್ಲಗಟ್ಟ వచ్చి ಪದವನ್ನು ಪ್ರಸ್ತುತವಾಗಿ ನೆಚ್ಚಿದ ಮಾಸ್ಟರ್ ಶ್ರವಣ್ ಕಡಬ ಮೇರೆಗೆ ಸುಲಭನ ಸಲಿಕೆ ಮತ್ತಲು ಬಂದಲ ಇತ್ತೆ ಯೋಚನೆ ವೇದಿಕೆಡೆ ಕುಡಂಚಿ ಕುಣಿತ ಭಜನೆಯನ್ನು ಪ್ರಸ್ತುತ ಮಾಡ್ತಾರೆ ಬರೋದಿಲ್ಲದೆ ಏಕದಂತ ಕುಣಿತ ಭಜನಾ ಮಂಡಳಿ ಪೆರ್ಲ ಮಕ್ಕಳು
ಸರ್ವ ಪೊರ್ಲು ಈಯೆ வாழ்ವೆದೊಂಜಿ ತಿರ್ಲು ಈಯೆ ಮನಸ್ಸು ನೊಯ್ಪಿ ಮರ್ಲು ದುರ್ಲು ನಿನ್ನವೆಂದುದು ಸೂಪಿ ಸರ್ವ ಪೊರ್ಲು ಈಯೆ வாழ்ವೆದೊಂಜಿ ತಿರ್ಲು ಈಯೆ ಮನಸ್ಸು ನೊಯ್ಪಿ ಮರ್ಲು ದುರ್ಲು ನಿನ್ನವೆಂದುದು ಮನಸ್ಸು ನೊಯ್ಪಿ ಮರ್ಲು ದುರ್ಲು ನಿನ್ನವೆಂದುದು ಸುಗಿತು ನಲಿಪುಗ ನಮ ಕಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ ಕಲಿತು ಸುಗಿಪುಗ నిలికే తెలికే నలికే శాంతి సౌఖ్య పొర్లు పొలికే ఒదగడింపి పట్ట పరకే అర్పిసావుదు బతుక నిలికే తెలికే నలికే శాంతి సౌఖ్య పొర్లు పొలికే ఒదగడింపి పట్ట పరకే అర్పిసావుదు ఒదగడింపి పట్ట పరకే అర్పిసావుదు సుగితు నలిపుగా నమ నలితు సుగిపుగా ಪರ್ವಘಟ್ಟದ ಕುಣಿತ ಭಜನದ ಮುಖೇನ ಪ್ರಸಾದವಾದ ಚಿತ್ತಿನ ಮಾತಾ ಕಲಾವಿದರಿಗಳ ಧನ್ಯವಾದಗಳನ್ನು ಸಲ್ಲಿಕೆ ಮತ್ತೊಂದು ನಾನು ಮಗು ಕುಳಂಜಿ ಪರ್ವಘಟ್ಟದ ಭಕ್ತಿದ ಸ್ವರೂಪನು ಪ್ರಸಾದವಾಗಿ ಬರೋದಿಲ್ಲೇ ಕುಮಾರಿ ಮುಗ್ಧ ಮೇರೆ വന്നാൽ മതി അറിയാണ്ട്
ಪಡೆಯಳ ಪಾರ್ವತಿ ಅಂಚಿತ್ತಿ ಬಾಲದ ತುಂಬುದಾರತಿ ಅಂಗಲ್ ಬುದಾಯಗೆ ಅಗಿಯರೆ ಮಾತ್ರ ಒಂದೇ ದಾಡೆಗೆ ಏತಲ ತಿಂಪಿನ ಅಂಗಲ್ ಬುದಾಯಗೆ ಅಗಿಯರೆ ಮಾತ್ರ ಒಂದೇ ದಾಡೆಗೆ ಪಯಣವು ಪೋಯರೆ ಬಿರ್ಗುಡೆ ತೆರೆಗೆ ಪಯಣಗು ಪೋಯರೆ ಬಿರ್ಗುಡೆ ತೆರೆಗೆ ಬಲ್ಲಣಸು ಉಂಡೆ ಪತ್ತೊಂದಿ ಕೈಗೆ ಇಂಚಿತಿ ಮಗನ ಪಡೆಯಳ ಪಾರ್ವತಿ ಅಂಚಿತಿ ಬಾಲಿದ ತುಂಬುದಾರತಿ ಇಂಚಿತಿ ಮಗನ ಪಡೆಯಳ ಪಾರ್ವತಿ ಈ ಬ್ರಹ್ಮಚಾರಿಗ ಎಲ್ಲ ಮದಿಮೆಗೆ ಬುದ್ಧಿಲ ಸಿದ್ಧಿಲ ಕಾತೊಂದುಲೆರಗೆ ಈ ಬ್ರಹ್ಮಚಾರಿಗ ಎಲ್ಲ ಮದಿಮೆಗೆ ಬುದ್ಧಿಲ ಸಿದ್ಧಿಲ ಕಾತೊಂದುಲೆರಗೆ ಗೆಜ್ಜೆನ ಕಟ್ಟೊಂದು ನಲಿಪುನ ಮಡ್ಲಿಗೆ ಗೆಜ್ಜೆನ ಕಟ್ಟೊಂದು ನಲಿಪುನ ಮಡ್ಲಿಗೆ ಸುತ್ತಲ ಭೂತಗಣ ಕೊರೆ ಪುಂಡುಗೆ ಎಂಚಿತ್ತಿ ಮಗನ ಪಡೆಯಳ ಪಾರ್ವತಿ ಅಂಚಿತ್ತಿ ಬಾಲಿಗ ತುಂಬುದಾರತಿ ಎಂಚಿತ್ತಿ ಮಗನ ಪಡೆಯಳ ಪಾರ್ವತಿ ಗೋಡಾಂಡ ವಿಟ್ಟೂರ ಮಲ್ತಗೂಡು ಬೇಗೆ ಸುಗಿತಂಡ ವಿಜ್ಞೋನು ದಡ್ಡ ಪಾರಾವೆಗೆ ಗೋಡಾಂಡ ವಿಟ್ಟೂರ ಮಲ್ತಗೂಡು ಬೇಗೆ ಸುಗಿತಂಡ ವಿಜ್ಞೋನು ದಡ್ಡ ಪಾರಾವೆಗೆ ಶಿವ ಪಾರ್ವತಿಯರೇ ಮೋಗೆದ ಮಗೆ ಶಿವ ಪಾರ್ವತಿಯರೇ ಮೋಗೆದ ಮಗೆ ಭಕ್ತರ ಗೋಲಿಯುನ ಬಾಲೆ ಮನಸ್ಸಿಗೆ ಇಂಚಿತಿ ಮಗನ ಪಡೆಯಳ ಪಾರ್ವತಿ ಇಂಚಿತಿ ಮಗನ ಪಡೆಯಳ ಪಾರ್ವತಿ ಅಂಚಿತಿ ಬಾಲಿಗ ತುಂಬುದಾರತಿ ಅಂಚಿತಿ ಬಾಲಿಗ ತುಂಬುದಾರತಿ ಎಂಚಿತಿ ಮಗನ ಪಡೆಯಳ ಪಾರ್ವತಿ ಎಂಚಿತಿ ಮಗನ ಪಡೆಯಳ ಪಾರ್ವತಿ ಸೊಲ್ಮೆಲು ಕುಮಾರಿ ಮುಗ್ಧ ಮೇರೆಗೆ ನನ್ನ ದುಂಬಕ್ಕೆ ಒಂಚಿ ತುಳುವ ಪದಕ್ಕೂ ಪದ್ಯ ಪಾಠ ಬರೋದಿಲ್ಲರು ವಾಯ್ಸ್ ಆಫ್ ಆರಾಧನಾ ತಂಡದ ಪ್ರತಿಭೆ ಲೈನ್ ಚಿತ್ತಿನ ಕುಮಾರಿ ತ್ರಿಷಾ ವಿಟ್ಲ ಅವಕ
ಕುಮಾರಿ ಪ್ರಾಪ್ತಿ ವಿಟ್ಲ ಮಕ್ಕಳು. ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಒಪ್ಪೆ ಬಟ್ಟಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಬರಿಟ್ ಬಲೆ ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೆಸರ್ದ ಕಂಡೋಡು ನೇಜಿ ನಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟ್ ಏರು ಬುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ನಮ್ಮ ಆಟದ ಮೈದಾನೋಡು ಚಂಡಿ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನನ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಪಲ್ತರಿ ತಿಂಚಿನ ನೆನ್ಪು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಭೈರ ದೇವರೆನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಬೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವಿರು ಉಂಡು ಮಲ್ತಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮೋಗಿಯಂಗಪ್ಪೆ ಹಿರಿನ ಪೊರ್ಲನು ಸುಗರ್ಯರಪ್ಪೆ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಸುಲ್ಮೇಲೆ ಕುಮಾರಿ ಪ್ರಾಪ್ತಿ ವಿಟ್ಲ ಬಕ್ಕ ತ್ರಿಷಾ ವಿಟ್ಲ ಮಕ್ಕಳಿಗೆ ಒಂದೊಳ್ಳೆ ತುಳುನಾಡು ಬನ್ನಗ ಮುಲ್ಪ ಬೇತೆ ಬೇತೆ ರೀತಿಯ ಸಂಸ್ಕೃತಿ ಸಂಸ್ಕಾರಗಳು ನಮಕ್ ನೆಗದ ತೋಚಿದ್ದು ಬರ್ಪ ಇಂಚಿತ್ತಿನ ಅಲ್ಪ ಒಂಚಿ ಯಕ್ಷಗಾನದ ಪೊರ್ಲನು ನಮ್ಮ ಮುಲ್ಪ ತೂಜಾಡ ಇಂಚ ಹಾಕೊಂಡು ಬಂದುಲೆ ಅಚಾದ ಎದುಕೊಂಡ್ಲೆ ಒಂಚಿ ಪೊರ್ಲ ಗಂಟದ ಯಕ್ಷ ನಾಟ್ಯದ ಮುಖ್ಯನ ವೇದಿಕೆದ ಮೆತ್ತು ಬರೋದಿಲ್ಲೇರೆ ಕುಮಾರಿ ಮೋಕ್ಷ ಅಂಚನೆ ಕುಮಾರಿ ಮಾನ್ವಿ ಮಕ್ಕಳು.
பெருமெத ஆணுகலே யக்ஷகான ತಾನಿ ತಂದಾನ ತಂದನಾನ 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 ಮುಗುರು ತಿಳಿಪುದೇ ಮುಗುರು ತಿಳಿಪುದೆ ನಿನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಕರಳುದೆ ಆ ಪುರ್ಲ ಸಂಸಿಗೆ ಈ ಕೆಂಪು ತಾಮರೆ ಯಾನಾಯ ಸೂರ್ಯರೇಖೆ ಮುಲ್ಮಿಂಚಿ ನೋಟಗೆ ನೀರಾಯಿ ಮೇಘಮಾಲೆ ಉಡಲ ದುಡರಿನಲ್ಲಿ ನಂಜಿ ದಿಗಿನ ಧನನ ಧಿರೆ ಧಿರೆ ನನ್ನ ಮುಗುರು ತಿಳಿಪುದೆ ನಿನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಕರಳುದೆ ಆ ಪುರ್ಲ ಸಂಪಿಗೆ ಅಯಕೆಡುಂದಿ
గురించి పొర్ల కంటెడు ಯಕ್ಷನಾಟ್ಯನು ಪ್ರಸ್ತುತವಾಗ್ತಾನೆ ಚಿತ್ತಿನ ಈ ರಡ್ಡು ಚೋಕಲೆಗಲ ಕುಡಿಯರ ಒಕ್ಕರ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು ಇತ್ತೆ ಎಸ್ ನಿಖಲ್ನ ಕೈ ಚಪ್ಪಳದ ಮುಖ್ಯ ನನಗೆ ಗೊತ್ತಾಗ್ಕೊಂಡು ಆ ಒಂಚಿ ರಡ್ಡು ಜೋಕಲ್ನ ಪ್ರದರ್ಶನ ಏತು ಪೊರ್ಲ ಆತನ ಪಂಡ್ ನಿಖಲೆಗಲ ಸೊಲ್ಮೇಲನ್ನು ಸಲ್ಲಿಕೆ ಮಲ್ತೊಂದು ನನ್ನ ತುಂಬಾಗ ಕಾರ್ಮಿಕದ ಪುರುಷ ಕೊರಗಜ್ಜನ ಒಂಚಿ ಪೊರ್ಲ ಗಂಟದ ಸುಗಿಪದೊಟ್ಟಿಗೂ ವೇದಿಕೆದ ಮಿತ್ತು ಬರುವುದಿಲ್ಲರು ಕುಮಾರಿ ವರ್ಷ ಮೇರೆ ಸೋಲ್ಮೇಲು ಕುಮಾರಿ ವರ್ಷ ಮೇರೆಗೆ ಇನ್ನಿತ ಇವೊಂಚಿ ವೇದಿಕೆಡ್
ಈಗಲ್ಲ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಪ್ರತಿಭೆಲೆಗೆ ಒಂಚಿ ಪ್ರದರ್ಶನ ಕೊರಿಯರೆ ಅವಕಾಶ ಮಲ್ತು ಕೋರಿನ ತುಳುವೆರೆ ಆಯನಕೂಟ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಸರ್ವ ಸಂಘಟಕ ಮಿತ್ರರೆಗ್ಲ ಒಂಚಿ ಪೊರ್ತುಡು ಸೋಲ್ಮೇಲೆ ಸಲ್ಲಿಕೆ ಮಲ್ತೊಂದು ಅಕೀರಿದ ಒಂಚಿ ನೃತ್ಯ ಎಂಗನ ತಂಡದ ನೃತ್ಯ ಬಾಕಿ ವರಿತಿಂಡು ಎಕಡೆ ಪನ್ಲಕ ಮೂಲ ಖಾಲಿ ಪ್ರತಿಭೆಲು ಮಾತ್ರ ಹತ್ತು ಅವೇ ರೀತಿಡು ಪ್ರತಿಭೆಲ್ನ ಅಪ್ಪೆಲ್ಲ ಎಂಗೊಟ್ಟುಗು ಒಂಜಿ ರೀತಿಡು ಪ್ರದರ್ಶನ ಕೊರ್ಪೇರು ಅವೇ ರೀತಿಡು ಇತ್ತೆ ವೇದಿಕೆದ ಮಿತ್ತು ಒಂಜಿ ಪೊರ್ಲಗಂಟದ ಪದಕು ಪಂಚಪಾಡ್ರ ಬರೋದುಲ್ಲೇರು ಶ್ರೀಮತಿ ಲತಾ ಲೋಕೇಶ್ ಅಂಚನೆ ಶ್ರೀಮತಿ ಭವ್ಯ ವಿಟ್ಲ. ಸೂರ್ಯ ದೇವೇ
ಸೋಲ್ಮೇಲು ಶ್ರೀಮತಿ ಲತಾ ಲೋಕೇಶ್ ಅಂಚನೆ ಶ್ರೀಮತಿ ಭವ್ಯ ವಿಟ್ಲ ಮಕ್ಕಳಿಗೆ ಮೊದಲೇ ಇಡೆಗೆ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಜೋಕ್ಲನ ವಿನತನ ಕಾರ್ಯಕ್ರಮನು ಇಡೆಗೆ ಮುಗಿತಲ್ಲ ಮಲ್ತೊಂದಿಲ್ಲ ಇನ್ನಿತ ಈ ಕಾರ್ಯಕ್ರಮನು ಮುಲ್ಪ ಪ್ರದರ್ಶನಕ್ಕೂ ಅವಕಾಶ ಮಲ್ತುಕೊರಿನ ಚಿತಿನ ತುಳುವೆರೆ ಆಯನ ಕೊಟ್ಟ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಸಂಘಟಕ ಮಿತ್ರರಿಗೆ ಕುಡರ ನನ್ನರ ಮೋಕಿಡ್ ಸೋಲ್ಮೇಲನ್ನು ಸಲ್ಲಿಕೆ ಮಲ್ತೊಂದು ಇತ್ತೆ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಸರ್ವ ಕಲಾವಿದೆಯರ್ಲ ವೇದಿಕೆದ ಮಿತ್ತು ಬರಡು ಪಂಡ ನಿಕಲ್ಡ ವಿನಂತಿನ ಮಲ್ತೊಂದಿಲ್ಲ ಮಾಸ್ಟರ್ ಅಶ್ಮಿತ್ ಎಜೆ ಮಾಸ್ಟರ್ ಹನ್ಷಿತ್ ಆಳ್ವ ಕುಮಾರಿ ಧನ್ಯಾ ಮುಡಿಪು ಕುಮಾರಿ ದೀಕ್ಷಾ ಮುಡಿಪು ಕುಮಾರಿ ನಮಸ್ವಿ ಭಾಸ್ಕರ್ ಮಾಸ್ಟರ್ ಸುಜ್ಞಾನ್ ಕುಮಾರಿ ಮುಗ್ಧ ಮಾಸ್ಟರ್ ಶ್ರವಣ್ ಕಡಬ ಕುಮಾರಿ ವರ್ಷ ಅಜನೆ ಅಶೋಕ್ ನಾಯ್ಕ್ ಕಳಸಬೈಲು ಕುಣಿತ ಭಜನೆಯನ್ನು ಪ್ರದರ್ಶನ ಮಾಡ್ತೀನಿ ಚಿತ್ತಿನ ಅಶೋಕ್ ನಾಯ್ಕ್ ಕಳಸಬೈಲು ಬೊಕ್ಕಾರ್ನ ಕೂಟದ ಕುಲು ಮಾತಿರಲ್ಲ ಅವೇ ರೀತಿಡ್ ಏಕದಂತ ಭಜನಾ ಮಂಡಳಿ ಮೇರ ಮೋನಿಶ್ ವಿಟ್ಲ ಬೊಕ್ಕ ತಂಡದ ಕುಲ್ಲ ದೈದಿದ ವೇದಿಕೆ ಬರಡು ಅಂಚನೆ ಪ್ರಾಪ್ತಿ ವಿಟ್ಲ ತ್ರಿಷಾ ವಿಟ್ಲ ಶ್ರೀಮತಿ ಲತಾ ಶ್ರೀಮತಿ ಭವ್ಯ ಕುಮಾರಿ ಮೋಕ್ಷ ಕುಮಾರಿ ಮಾಣ್ವಿ ಅವೇ ರೀತಿಡ್ ಶ್ರೀಮತಿ ಕವಿತಾ ಶ್ರೀಮತಿ ಪೂರ್ಣಿಮಾ ಶ್ರೀಮತಿ ಚಿತ್ರಾಕ್ಷಿ ಮಕ್ಕಳು ಮಾತಿರಲ್ಲ ವೇದಿಕೆದ ಮಿತ್ತು ಬರಡು ಪಂದ ನಿಕಲ್ಡ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಸಂಚಾಲಕಿಯಾಯಿನ ಜಿತಿನ ಶ್ರೀಮತಿ ಪದ್ಮಶ್ರೀ ಭಟ್ ನಿಡ್ಡೋಡಿ ಮೇರ್ಲ ವೇದಿಕೆಗೆ ಬರಡು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಇನ್ನಿತ ಯೋಂಜಿ ಲೇಸನ್ ಎಂಕಲೆಗೆ ಯೋಂಜಿ ಲೇಸಡ್ ಕಾರ್ಯಕ್ರಮನು ಪ್ರದರ್ಶನ ಮಲ್ಪರ ಅನುವು ಮಲ್ತುಕೊಟ್ಟಿನ ಚಿತಿನ ಡಾಕ್ಟರ್ ರಾಜೇಶ್ ಆಳ್ವ ಮೇರ್ಲ ದೈದಿದ ವೇದಿಕೆದ ಮಿತ್ತು ಬರಡು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಎಂಗಲ್ನ ತಂಡದ ಕಲಾಪೋಷಕರಾಯಿನ ಚಿತ್ತಿನ ಶ್ರೀಯುತ ಭಾಸ್ಕರ್ ಅಂಚನೆ ಶ್ರೀಯುತ ದೀನ್ರಾಜ್ ಶ್ರೀಯುತ ಬಸವರಾಜ್ ಮಂತ್ರಿ ಮುಕುಲ್ಲ ದೈದಿದ ವೇದಿಕೆದ ಮಿತ್ತು ಬರಡು ಅಂಚನೆ ಬೆಳದಿಂಗಳ ಸಾಹಿತ್ಯ ಸಮ್ಮೇಳನದ ಅಧ್ಯಕ್ಷರಾಯಿನ ಚಿತ್ತಿನ ಡಾಕ್ಟರ್ ಶೇಖರ್ ಅಧಿಕಾರು ಖ್ಯಾತ ಸಾಹಿತಿ ಇಲ್ಲ ಅಂದು ಡಾಕ್ಟರ್ ಶೇಖರ್ ಅಧಿಕಾರ್ ಅಂಚನೆ ಮಂದಾರ ಡಾಕ್ಟರ್ ರಾಜೇಶ್ ಭಟ್ ಮೇರ್ಲ ದೈದಿದ ವೇದಿಕೆ ಬರಡು ಬಂದ ವಿನಂತಿ ಮತ್ತೊಂದಿಲ್ಲ ಬಂದುಳೆ ಎಕಡೆ ಪನ್ಲಕ ನಿಕೋಲು ಮಾತಿರಲ್ಲ ಒಂಜಿ ಪುದರ್ಕೆ ಎಂದಿಪ್ಪರ್ ಕಲರ್ಸ್ ಕನ್ನಡಡು ಪ್ರದರ್ಶನ ಒಂದು ಪ್ರಸಾರ ಹೊಂದಿತ್ತಿನ ಚಿತ್ತಿನ ಮಜಾ ಭಾರತ ಪಂದ್ ಆ ಮಜಾ ಭಾರತಡ್ ಆರಾಧನಾ ಭಟ್ ನಿಡ್ಡೋಡಿ ಪನ್ಪಿನ ಚಿತ್ತಿನ ಒಂಜಿ ಪುದರ್ಲ ನಿಕೋಲು ಕೇಂದಿಪ್ಪರ್ ಇನಿ ಕನಗ ತುಳು ಕನ್ನಡ ಬೇತೆ ಬೇತೆ ರೀತಿಡ್ ಬೇತೆ ಬೇತೆ ಚಲನಚಿತ್ರಗಳು ವಿಭಿನ್ನವಾಯಿನ ಚಿತ್ತಿನ ಪಾತ್ರದ ಮುಖೇನ ಮಿನ್ಕೊಂದಿಪ್ಪಿನ ಚಿತ್ತಿನ ಒಂಜಿ ಪ್ರತಿಭೆ ಆ ಆರಾಧನಾ ಮೇರ್ನ ಅಪ್ಪೆನೆ ಶ್ರೀಮತಿ ಪದ್ಮಶ್ರೀ ಭಟ್ ನಿಡ್ಡೋಡಿ ಮೇರೆ ಆರಂಭಡು ಆರದಿರಲಿ ಬದುಕು ಆರಾಧನಾ ಪನ್ಪುನ ಚಿತ್ತಿನ ಒಂಜಿ ಸಂಸ್ಥೆನ ಸ್ಥಾಪನೆ ಮಲ್ತದ ನೆತ್ತ ಮುಖೇನ ಅವೇತೋ ಅಶಕ್ತರಿಗೆ ಪನೌದ ಸಕಾಯನು ಮಲ್ತೊಂದು ಬರೊಂದಿತ್ತೇರು ಈ ಪೊರ್ತುಡು ಲಾಕ್ಡೌನ್ ಬರ್ತದೆ ಲಾಕ್ಡೌನ್ ಸಂದರ್ಭಡು ಪ್ರತಿಭೆಗೆ ತನ್ನ ಪ್ರತಿಭೆಯನ್ನು ತೋಜಾವನ ಚಿತ್ತಿನ ಅವಕಾಶಗಳು ಇಜ್ಜ ಅಂದೆಪೋಂಡು ಈ ಪೊರ್ತುಗು ದಾದ ಮಲ್ತೇರು ಪಂದಾಂಡ ವೇದಿಕೆಗಳು ಇಜ್ಜಿಡಲ ಮಲ್ಲೆಜ್ಜಿ ಇನ್ನಿತ ದಿನಟು ನಮ್ಮ ಸಾಮಾಜಿಕ ಜಾಲತಾಣದ ಮುಖೇನೆ ನಮಕ್ ಮೆನ್ಕದ ಬರಲಿ ಐಕ್ ಬೋದಾದ ವಾಯ್ಸ್ ಆಫ್ ಆರಾಧನಾ ಪನ್ಪುನ ಚಿತ್ತಿನ ಒಂಜಿ ಪುದರ್ದ ಮುಖೇನ ಫೇಸ್ಬುಕ್ ಲೈವ್ ಫೇಸ್ಬುಕ್ ಪೇಜ್ನ ಉಂಟು ಮಲ್ತದ ಐಟ್ ಫೇಸ್ಬುಕ್ ಲೈವ್ನ ಆರಂಭ ಮಲ್ತೇರು ದಿನಕ್ಕೊಂಜಿ ಲೆಕ್ಕ ಒಂಜಿ ಪ್ರತಿಭೆಲು ಈ ಒಂಜಿ ಫೇಸ್ಬುಕ್ ಲೈವ್ಡು ತನ್ನ ಪ್ರದರ್ಶನಗಳನ್ನು ತೋಜಾ ಒಂದು ಬರ್ಪೇರು ಸುರುಕಾನಗ 10 ಜನ ಐತಿನ ಕೊಲು ಇರುವ 30 ಇಂಚಿನ ಅದು ಇನಿಕಾನಗ 150-200 ಜೋಕುಲು ಮುಟ್ಟ ಈ ಒಂಜಿ ತಂಡಡು ಉಲ್ಲ ಐತ ಒಟ್ಟುಗು ಬಂದುಲೆ ಈ ಒಂಜಿ ಜೋಕುಲೆಡ ಎಂಕುಲು ಒವೇ ಒಂಜಿ ಕಡೆಟ್ ಕಾರ್ಯಕ್ರಮ ಕೊಂಡಲ ಒವೇ ರೀತಿದ ಎಂಕುಲು ಪನವನು ಬಯಕುಜ ಒಂಜಿ ವೇಳೆ ಆಕುಲು ಪನವನು ಕೊರಿಯರ್ ದಾಂಡಲ ಆ ಪನವನು ಎಂಕಲ್ನ ಸ್ವಂತ ಖರ್ಚಿಗೆ ಬಳಸಾವಂದೆ ಅವು ಅಶಕ್ತಿಯರ್ನ ಅಕಲ್ನ ಕಷ್ಟಗೂ ಅವು ಬಳಕೆ ಆಪಡು ಇತ್ತೊರ್ತು 14 ಲಕ್ಷ ಮುಟ್ಟ ಎಂಕುಲು ಅಶಕ್ತ ಏರು ಉಲ್ಲೇರ ಅಕಲಿಗೆ 14 ಲಕ್ಷದ ಪನವನು ಎಂಕುಲು ವಿತರಣೆ ಮಲ್ತೊಂದು ಬೈದ ಪಂಡ್ರೆ ಎಂಕಲೆಗೆ ಹೆಮ್ಮೆ ಆಪುಂಡು ಅವೇ ರೀತಿ ವಾಯ್ಸ್ ಆಫ್ ಆರಾಧನಾ ಸಂಸ್ಥೆ ನೆತ್ತ ಮುಖೇನ ಇನಿ ಕಾನಗ ಕಲರ್ಸ್ ಕನ್ನಡ ಆದಿಪು ಜಿ ಕನ್ನಡ ಆದಿಪು ನಮ್ಮ ಕುಡ್ಲ ನಮ್ಮ ಟಿವಿ ಇಂಚಿನ ಬೇತೆ ಬೇತೆ ಸುದ್ದಿ ಮಾಧ್ಯಮಡು ಇನಿ ತನ್ನ ಪ್ರತಿಭೆಯನ್ನು ತೋಜಾವೊಂದು ಮೆನ್ಕೊಂಡು ಬರಂದು ನಂಚಿತ್ತಿನ ಪ್ರತಿಭೆಲು ಇನಿ ಎಂಕಲ ತಂಡಡು ಉಳ್ಳೇರು ಪಂಡ್ರೆ ಎಂಕಲೆಗೆ ಮಲ್ಲ ಪೆರ್ಮೆ ಆಪುಂಡು ಪಂದುಲೆ ಇಂಚಿತ್ತಿನ ಪ್ರತಿಭೆಲೆಗೆ ಇನ್ನಿತ್ತ ದಿನ ಯೋಚಿ ಪೊರ್ಲಗಂಟದ ವೇದಿಕೆಡ್ ಮಾ ಮಲ್ಲ ಪ್ರದರ್ಶನ ನೀವರೆ ಅವಕಾಶ ಕೊರನ ಚಿತ್ತಿನ ತುಳುವೆರೆ ಆಯನ ಕೂಟ ರಿಜಿಸ್ಟರ್ಡ್ ಮೊಕ್ಕಲಿಗೆ ಕುಡರ ಬೊಕ್ಕರ ಸಾರ ಸೋಲ್ಮೇಲೆನ್ನು ಸಲಿಕೆ ಮಲ್ತೊಂದು ತುಯಿನ ಚಿತ್ತಿನ ನಿಖಲೆಗಳ ಯೋಚಿ ಪೊರ್ತುಡು ಸೋಲ್ಮೇಲೆನ್ನು ಸಲಿಕೆ ಮಲ್ತೊಂದು ಅವೇ ರೀತಿ ಇನಿ ಕಾನಗ ವಾಯ್ಸ್ ಆಫ್ ಆರಾಧನಾ ನೆತ್ತ ಫೇಸ್ಬುಕ್ ಪೇಜಿಡ್ 1 ಲಕ್ಷ ಅಧಿಕವಾದ ಫಾಲೋವರ್ಸ್ ಉಳ್ಳೇರು ಪಂಡ್ರೆ ಎಂಗಲೆಗೆ ಪೆರ್ಮೆ ಆಪುಂಡು ಅಚನೆ
ನಾನು ತುಂಬಗ ನವೀನ್ ಶೆಟ್ಟಿ ಎಡ್ಮೆ ಮಾರೇಜ್ ಕಾರ್ಯಕ್ರಮ ತುಂಬಿಕೊಂಡು ಬಂದಕ್ಕೆ ಏನಂತಲ್ಲ ಪೊರ್ಲುದ ಲೇಸು ಓರ್ವಲಗು ಮುಗಿತಲ ಅಭಿನಂಚಿತ್ತಿನ ಪೊರ್ತು ವಾಯ್ಸ್ ಆಫ್ ಆರಾಧನಾ ಮಕ್ಕಳಿರ್ದು ಪೊರ್ಲುದ ಒಂಜಿ ತೂಪರಿಕೆ ನಿಕಲ ತುಂಬದಿ ಕಡೆ ತೀಯರು ಅಕಲಿಗೆ ಒಂಜಿ ನೆಂಪುದ ಕಾಣಿಕೆ ಕೊಡ್ದು ಮಾನದಿಗೆ ಮಲ್ಪನಚ್ಚಿತ್ತಿನ ಪೊರ್ತು ತುಳುವೆರಾಯನ ಕೂಟದ ಗುರ್ಕಾರ್ದಿ ಶಮೀನಾ ಆಳ್ವ ಮೇರು ಬರಡು ಕೂಟದ ಗುರ್ಕಾರ್ದಿ ಪದ್ಮಶ್ರೀ ಅಕ್ಕಗೆ ಸುರುಮಾನಾದಿಗೆ ಎಲ್ಲಿ ಮಲ್ಲೆ ಕಿನ್ನಿ ಕೀರ್ತಲೆ ಆಣು ಪೊಣ್ಣು ಮಾತಿರಲ ಕೂಟು ಪಾಡ ಒಂದು ಇಡೀ ತುಳುನಾಡಿದ ಸಾರ ಸತ್ವನ ತಿರಿಪಾವನಂಚಿತ್ತಿನ ನಿಗಾಪನಂಚಿತ್ತಿನ ಪೊರ್ಲು ಬಲಿಕೆದ ಒಂಜಿ ಲೇಸನ್ ನಿಕಲ ದುಂಬತಿ ಕಡಿದಿಯಾರು ವಾಯ್ಸ್ ಆಫ್ ಆರಾಧನಾ ಅಂಚನೆ ಈ ಒಂಜಿ ಪೊರ್ಲುದ ಲೇಸನ್ ನಿರೂಪಣೆ ಪಂಡ ಸೊಭೆ ಸುಧಾರ್ಕೆ ಮಲ್ದಿನಾರ್ ಕಿರಣ್ ಶೆಟ್ಟಿ ಹತ್ತೂರು ಮೇರ್ಲ ಖಂಡಿತವಲ್ಲ ನಿಕಲ ತಾಟಿ ಅರೆ ಖಂಡಿತವಲ್ಲ ಬೋಡು ಪೊರ್ಲುದ ತುಳುತ ಶಬ್ದలను ಕಲಸದು ಕೆಬಿನ ಸಂಭು ಮಲ್ತೆರು ಉಡಲಿನ ತಲ್ಮನೆ ಮಲ್ತೆರು ಅರೆಗ್ಲ ಮಾನದಿಗೆ ಮೊದಲು ನಾನು ಒಂತೆ ಪುರ್ತುಡು ಸಭಾ ಕಾರ್ಯಕ್ರಮ ಶುರುವಾವರಂಡು 5 ಬಕ್ಕ ತುಳು ಅಪ್ಪೆಗೆ ಯಕ್ಷಗಾನದ ಕಲಾಕಾಣಿಕೆನ ಕೊರಿಪಿನ ಚಿತ್ತಿನ ಪೊರ್ತು ಸಿರಿದೇವಿ ಮೈಮೆ ಪನ್ನ ಚಿತ್ತಿನ ಯಕ್ಷಗಾನ ಈ ಒಂಜಿ ವೇದಿಕೆಡೆ ಮೂಡ್ದು ಬರ್ರಂಡು ಈ ಪೊರ್ತುಡು ನಮ್ಮೊಟ್ಟಿಗೂ ನಮ್ಮ ಜಿಲ್ಲೆದವರಿ ಪೆರ್ಮೆದ ರಾಜಕಾರಣಿ ಏಪಲ ಪಂಪಿನ ಉಂಡು ರಾಜ್ಯ ಸರ್ಕಾರಡು ಯೂನಿಫಾರ್ಮ್ ಒಂದು ನಮ್ಮದಾದ ಪಂಪನ ಸಮವಸ್ತ್ರ ಉಪನಂಚಿತ್ತಿನ ಮಾತ ಇಲಾಖೆದಲ ಮಂತ್ರಿಗಳಾದಿತ್ತಿನಂಚಿತ್ತಿನ ಬಹುಶಃ ಹೆಂಗೊತ್ತಿತ್ತಿನಟ್ಟು ಒರಿ ರಾಜಕಾರಣಿ ನಮ್ಮ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಕುಲು ಆರು ಬತ್ತದ ಸೇರೊಂದರೆ ನಿಕಲ ಮಾತೆರ ಪರವಾದರೇನೆ ಈ ಒಂದು ಕೂಟೋಗಿ ಎದುಕೊಂದಲ್ಲ ಈಗ ವಾಯ್ಸ್ ಆಫ್ ಆರಾಧನಾ ಸಂಸದ ಜೋಕ್ಲೆನ ಮಿನತನ ಕಾರ್ಯಕ್ರಮ ಮುಗಿತಲಾಂಡ್ ತುಳು ಪ್ರೋತ್ಸಾಹ ಮಲ್ತಿನ ಚಿತ್ತಿನ ಸರ್ವ ತುಳು ಅಪ್ಪೆ ಜೋಕ್ಲೆಗೆ ಉಡಲ್ದ ಸೊಲ್ಮೇಲನ ಸಲಿಕೆ ಮಲ್ತೊಂದು ಜೋಕ್ಲೆನ ಮಿನತನ ಇವೊಂಜಿ ಲೇಸಗೆ ಮುಗಿತಲದ ಚುಕ್ಕಿನ ದಿವೊಂದುಲ್ಲ ಸರ್ವೇ ಜನಃ ಸುಖಿನೋ ಭವಂತು. ವಾಯ್ಸ್ ಆಫ್ ಆರಾಧನದ ಪ್ರದರ್ಶನ ಕೊರ್ನ್ಯ ಚಾತುರ್ಪುತ ಜನ ಚಿತ್ರ ಮಾತು ಜೋಕ್ಲೆಗ್ಲ ಮಾನಾದಿಗೆದ ಓಲೆನ ಪಂಡ ಪ್ರಶಸ್ತಿ ಪತ್ರನು ಬೊಕ್ಕ ಕೊರ್ಪ ಇತ್ತ ಪದಗ್ರಹಣದ ಒಂಜಿ ಲೇಸ್ ಅವು ನಡಪಾದು ಕೊರಡು ಪಂದು ಕೆನ್ನೆರದು ದುಂಬು ಒಂಜಿ ಎಲ್ಯ ನಲಿಕೆದ ತೂಪರಿಕೆ ನಿಕಲ ದೊಂಬದಿ ಕಡೆ ಬರ್ರೋಡು
ಲೆತ್ತನ ಈಯನ ಲೆತ್ತಿನಿ ಇಚ್ಚಿಂಡಲ್ಲೆ ಪೂಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪಲ್ಲಗ ಒಂದಿಪ್ಪಿ ಜವಂದಿ ಪೊಣ್ಣೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲದು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇಚ್ಚೆನೆ ಪಂದು ಬುಡು ಪರಶುರಾಮನ ಕುಡರಿಗ ಪುಟ್ಟಿನ ತುಳುನಾಡು ಐಸಿರ ದಿಂಜಿ ದುಂಡುಯೇ ಪರಶುರಾಮನ ಕುಡರಿಗ ಪುಟ್ಟಿನ ತುಳುನಾಡು ಐಸಿರ ದಿಂಜಿ ದುಂಡುಯೇ ಕಾರ್ಣಿಕ ದಿಂಜಿನ ಈ ನಾಡು ದೈವಲೆ ಒಂದಿನ ಈ ಗೂಡು ಜಾತ್ರೆ ಬಂಡಿಲ ಕೋಲ ಕಂಬುಲ ನಾಗ ತಂಬಿಲ ಪರಶುರಾಮನ ಕುಡರಿಗ ಪುಟ್ಟಿನ ತುಳುನಾಡು ಐಸಿರ ದಿಂಜಿ ದುಂಡುಯೇ ಪರಶುರಾಮನ ಕುಡರಿಗ ಪುಟ್ಟಿನ ತುಳುನಾಡು ಐಸಿರ ದಿಂಜಿ ದುಂಡುಯೇ ದುಮ್ಮಗ ಒಂಜಿ ಪೊರ್ಲುದ ಪದತ ಒಟ್ಟುಗು ಬರೆಯಲೇರು ಮಂಗಳೂರು ಮಹಾನಗರ ಪಾಲಿಕೆದ ನಗರ ಯೋಜನಾ ಅಧಿಕಾರಿಗಳಾದ ಪುನಂಚಿತ್ತಿನ ನಾಗೇಂದ್ರ ಮೇರ್ ಮೈಕ್ ಹಿಡ್ಬಿಡ್ಚು
ಹಲೋ ಮೋಕಿದ ಸಿಂಗಾರಿ ಒಂದು ದೇವಯ್ಯಾರಿ ಮೋಕಿದ ಸಿಂಗಾರಿ ತುದೆ ವೈಯಾರಿ ಯಾನು ಹುಲಿ ಕಾತು ದುಲಿ ಮದದೇ ಪೂಪನ ಓ ಪೊನ್ನೆಯನ್ನ ಮೋನೆ ತುದು ತಾಯಿ ಗೋಪನ ಮೋಕಿದ ಸಿಂಗಾರಿ ತುದೆ ವೈಯಾರಿ पूतरेट दीद ओढ़ पोपदे आज मुझे अच्छे दीन दान साकुदे आज गेड़ मोन निन कंद दान दे बोल दूध बोल पोप स्वर्ग मूल दे बोल दूध बोल पोप स्वर्ग मूल दे ಮೋಕಿದ ಸಿಂಗಾರಿ ಒಂದು ದೇವಯ್ಯಾರಿ ತೂದು ನಿನ್ನ ಪೊಲ್ಲು ಪಂತರೆ ಹಾಲು ಪೊಣ್ಣು ಏರು ಪಂದು ಕೆನಡಕ್ಕೇಂದರೆ ಊರು ಪೂರಾಕೇನೊಂದುಂಡು ಕೈನ ಬಾತರೆ ಭಾಗ್ಯವಂತೆ ಉಳಿಯ ಯಾನ್ ಮಧುಮೆ ಆವರೆ ಭಾಗ್ಯವಂತೆ ಉಳಿಯ ಯಾನ್ ಮಧುಮೆ ಆವರೆ ಮೋಕಿದ ಸಿಂಗಾರಿ ಒಂದು ದೇವಯ್ಯಾರಿ ಮೋಕಿದ ಸಿಂಗಾರಿ ಒಂದು ದೇವಯ್ಯಾರಿ ಮೋಕಿದ ಸಿಂಗಾರಿ ಒಂದು ದೇವಯ್ಯಾರಿ ಲಾಲ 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 ಧನ್ಯವಾದಗಳು. ಸೋಲ್ಮೆಲು ಮೋಕ್ಯದ ಸಿಂಗಾರಿ ತುಳು ಸಿನಿಮಾದ ಪದ ಇನಿಕ್ಲ ನಮ್ಮ ಕೊಡಿನಾಲ ಹಿಡ್ದು ದೂರ ಪೋತುಜಿ ಕೆಬೀರ್ದು ಮದೆ ಆತಜಿ ಅಂಚಿತ್ತಿನ ಅದ್ಭುತವಾದ ಪದನ ಬರೀತಿನಾರು ಸೀತಾರಾಮ್ ಕುಲಾಲ್ರು ಅರೆಲ್ಲ ನೆನಪು ಮಲ್ತಂದು ಪದ ಪಂಡಿನ ಚಿತ್ತಿನ ನಾಗೇಂದ್ರ ಮೆರೆಗ್ಲ ನಿಕಲ್ನ ಮಾತೆರ ಬರೋದು ಸೊಲ್ಮೆನ ಪನೊಂದು
ನನ್ನ ಒಂತೆ ಪೊರ್ತುಡು ಸಭಾ ಕಾರ್ಯಕ್ರಮ ಶುರು ಆಗ್ಬಿಡು ಐದು ದುಂಬು ತುಳುವೆರ ಆಯನ ಕೂಟದ ಹೊಸ ಗುರುಕಾರ್ದಿನ ಅಂಚನೆ ಮಾತ ಆಡಳಿತದ ಪದಕೀರ್ನ ಕಲೆಯನ್ನು ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಪದಗ್ರಹಣ ಪನ್ನಂಚಿತ್ರ ಒಂಜಿ ಲೇಸಗು ಶಮೀನ ಕಂಚಿನ ಮಾತ ಪದಕೀರ್ನಕುಲು ವೇದಿಕೆ ಬರಡು ಪದಗ್ರಹಣ ಐತ ಒಟ್ಟುಗು ನಿಕಲ ದುಂಬದಿ ಕಡೆ ಪ್ರಮಾಣ ವಚನ ಸ್ವೀಕಾರ ಮಲ್ಪರೆ ಒಲ್ಲೇರು ಅಕುಲು ಈ ಒಂಜಿ ಲೇಸನ್ ನಡಪದು ಕೊರೆ ಬರ ಒಲ್ಲೇರು ಡಾಕ್ಟರ್ ರಾಜೇಶ್ ಆಳ್ವಾ ಬದಿಯಾಡ್ ಕಮೇರ್ ತುಳುವರ ಆಯನ ಕೂಟದ ಪದಗ್ರಹಣ ಇತ್ತ ನಡಪರುಂಡು ಗುರುಕಾರ್ದಿಯಾದ ಶಮೀನ ಆಳ್ವ ಮೇರೆ ಇತ ಇವೊಂಜಿ ಕೂಟದ ಉದೀಪನದ ಪೊರ್ತುಡು ಪ್ರಮಾಣ ಚೊಂದು ಸ್ವೀಕಾರ ಮಲ್ಪರ ಇಡೀ ಕೂಟದ ಒಟ್ಟಿಗೂ ವಿಶೇಷವಾದ ಈ ಒಂಜಿ ತುಳುವರ ಆಯನ ಕೂಟದ ಮಾನಾತಿಗೆದು ಗುರುಕಾರ್ಲಾದ ಮನೋಹರ್ ಶೆಟ್ರ್ ನಮ್ಮೊಟ್ಟುಗುಲೇರು ಇಡೀ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸಂಪ್ರದಾಯದ ಬಗೆಟ್ಟು ಬೋರ್ತಿನಾಥ್ ಕಾಣಿಕೆಯನ್ನು ಕೊರೋದು ಪುನಾರ್ ಉದ್ಯಮಿಲು ಅಂಡಲ ಸಾಂಸ್ಕೃತಿಕವಾದ ಮಲ್ಲ ಸಾಧನೆ ಮಲ್ತಂದು ಪುನಾರ್ ಮನೋಹರ್ ಶೆಟ್ರಿ ಆರು ಮಾನಾದಿಗೆದು ಗುರುಕಾರ್ಲಾದುಲ್ಲೇರು ಇತ್ತ ಪದಗ್ರಹಣ ಸಮಾರಂಭ ನಡಪರಂಡು ಇದು ಒಂತೆ ಪೊರ್ತುರದು ಬಕ್ಕ ಸಭಾ ಕಾರ್ಯಕ್ರಮ ನಡಪರಂಡು ತುಳುನಾಡು ಜಾತಿ ಮತ ಭಾಷಾ ಸೌಹಾರ್ದದ ಪನಪನ ನಿಟ್ಟಡು ಉಂಡಾಯಿನ ಒಂಜಿ ಸಂಸ್ಥೆ ಅವು ತುಳುವೆರೆ ಆಯನ ಕೂಟ ಈ ಆಯನ ಕೂಟದ ಈ 2023-24 ವರ್ಷದ ಪದಗ್ರಹಣ ಸಮಾರಂಭ ಇತ್ತೆ ನಡಪೆರುಂಡು ವೇದಿಕೆಡು ಗೌರವಾಧ್ಯಕ್ಷರು ಮನೋರಣ್ಣೆ ಬತ್ತುಕುಳದೇರು ಗುರ್ಕಾರ್ತಿ ಶಮೀನಕ್ಕಲ ಉಳ್ಳೇರು ಅವೆಲೆಕ್ಕ ಸಂಚಾಲಕಿ ಆಶಾ ಶೆಟ್ಟಿ ಅತ್ತಾವರ ನಮ್ಮ ಉಪಾಧ್ಯಕ್ಷರಾಯಿನ ಯಾದವ್ ಕೋಟ್ಯನ್ ಗೋಪಡ್ಕರ್ ಕಾರ್ಯಂತರಾಯಿನ ರಾಜೇಶ್ ಹೆಗ್ಡೆ ಪೊಳಲಿ MB ಖಾನ್ ಸುಜಿತ್ ಶೆಟ್ಟಿ ಭೂಷಣ್ ಕುಳಾಲ್ ಸುಜಿತ್
ಹೌದು ಫ್ಲೇವಿ ಡಿ ಸೋಜ ನಮ್ಮ ಪಣವದ ಗುರುಕರ್ರೈನ ಫ್ಲೇವಿ ಅಕ್ಕ ಫ್ಲೇವಿ ಡಿ ಸೋಜ ಗೋಪಾಟ್ಕರ್ ಸರ್. ಅವಲೇಕ ತುಳುರಾಯನ ಕೂಟದ ಮಾಂತ ಪದಾಧಿಕಾರಿಲ್ಲ ಮಿತ್ತರ್ ಮೇಗೆ ಬರೋಡು ಮಾತ ಸದಸ್ಯರಲ್ಲ ಮಿತ್ತವ್ರ ಮೇಗೆ ಬರೋಡೊಂದು ಕೆಂಡೋನ್ವೆ. ಸದಸ್ಯ ನಮ್ಮ ಮಾನಾದಿಗದ ಗುರುಕರ್ರಾಯನ ಮಲ್ಲ ಗುರುಕರ್ರಾಯನ ಮನೋರಣ್ಣನ ನೇತೃತ್ವಡು ಆರ್ನ ಆಶೀರ್ವಾದೋಡು ಈ ಒಂಜಿ ಕೂಟ ಇನಿ ಮುಲ್ಪ ಬತ್ನತೆ ಇನಿ ಅಕ್ಲ ಅಧಿಕಾರ ಸ್ವೀಕರಿಸುಳ್ಳೇರು ಐದವರ ಪ್ರಮಾಣ ವಚನ ಸ್ವೀಕಾರ ಅಧ್ಯಕ್ಷರನ್ನ ಪ್ರಮಾಣ ವಚನ ಸ್ವೀಕಾರ ಫಸ್ಟಿಗೆ ಹಾಕೊಂಡು ಶಮೀನಕ್ಕ ಉಂತೋಡೊಂದು ಕೇಂದ್ರವೇ ಯಾ ಪಣ್ಲೆಕನೆ ಪನ್ನೋಡು ಪುದರ್ ಈರ್ನವೇ ಪನ್ನೋಡು ಎನ್ನ ಪುದರ್ ಶಮೀನ್ ಆಳ್ವಾ. ಹಲೋ ಯಾನು ಪಲ್ಲೆ ಶಮೀನ್ ಆಳ್ವಾ. ಯಾನು ತುಳುವೆರೆ ಆಯನ ಕೂಟದವರುಟ್ಟು ತುಳುವೆರ ಆಯನ ಕೂಟದೊಟ್ಟಿಗೂ ತುಳುನಾಡದ ಭಾಷೆ ಪರಪೋಕುಗು ಬೋಡಾದು ತುಳುನಾಡದ ಭಾಷೆ ಪರಪೋಕುಗು ಬೋಡಾದು ಪ್ರಾಮಾಣಿಕವಾದ ಬೆನ್ಪೆ ಅಂಚನೆ ತುಳುನಾಡದ ಜಾತಿ ಮತ ಭಾಷಾ ಸೌಹಾರ್ದ ಒತ್ತೊರ್ಮೆಗೆ ಬುಕ್ಕ ತುಳುನಾಡದ ಐಕ್ಯತೆಗೆ ಪುಣೆಪ್ಪೆ ಒಂಜಿ ವೇಳೆ ತುಳುನಾಡದ ಭಾಷೆ ಪರಪೋಕುಗು ಒವ್ವೇ ರೀತಿದ ಕುಂದುಕೊರತೆ ಬತ್ತಂಡ ಭಾರತದ ಸಂವಿಧಾನಬದ್ಧವಾಯಿನ ಒವ್ವೇ ಪೊರುಂಬಾಟಗ್ ಯಾನು ತಯಾರಾದುಲ್ಲೆ ಸೊಲ್ಮೇಲು ಅವಲೇಕ ಕಾರ್ಯಂತರು ರಾಜೇಶ್ ಹೆಗಡೆ ಪೊಳಲಿ ಯಾನು ರಾಜೇಶ್ ಹೆಗಡೆ ಪೊಳಲಿ ಯಾನು ತುಳುವೆರೆ ಆಯನ ಕೂಟದ ಹೊರಟು ತುಳುನಾಡದ ಭಾಷೆ ಪರಪೋಕುಗು ಬೋಡಾದು ಪ್ರಾಮಾಣಿಕವಾದ ಬೆನ್ಪೆ ಅಂಚನೆ ತುಳುನಾಡದ ಜಾತಿ ಮತ ಭಾಷಾ ಒತ್ತೊರ್ಮೆದ ಬುಕ್ಕ ತುಳುನಾಡದ ಐಕ್ಯತೆಗೆ ಪುಣೆಪೆ ಒಂಜಿ ವೇಳೆ ತುಳುನಾಡದ ಭಾಷೆ ಪರಪೋಕುಗು ಒವ್ವೇ ರೀತಿದ ಕುಂದುಕೊರತೆ ಬತ್ತಂಡ ಭಾರತದ ಸಂವಿಧಾನಬದ್ಧವಾಯಿನ ಒವ್ವೇ ಪೊರಂಬಾಟಗ್ ಯಾನು ತಯಾರಾದುಲ್ಲೆ ಸೊಲ್ಮೆ ಅವಲಿಕ್ಕೆ ಮಾತೆರ್ಲ ಒಟ್ಟುಗು ಪನ್ಕ ನಮ್ಮ ಇತ್ತೆ ಸಮಯದ ಪೊರ್ತುಡು ಮಾತೆರ್ಲ ಕೈ ಪ್ರತಿಜ್ಞೆ ಬಂಡದು ನಮ್ಮ ಸದಸ್ಯರ್ನಕ್ಲು ಪಿದೈಡಿತ್ನಕ್ಲು ಪೂರ ಉಲೈಬಲ್ಲೆ ಪಿದೈತ್ನಕ್ಲು ಪೂರ ಪಿದೈಡಿತ್ನ ಅಂಚಿಂಚು ಪೋಂದಿತ್ನಕ್ಲು ಪೂರ ಉಲೈಬಲ್ಲೆ ಬೊಕ್ಕ ಸದಸ್ಯರಿತ್ನಕ್ಲಿತ ವೇದಿಕೆ ಬಲ್ಲೆ ಯಾನ ನಿಕ್ಲೇಕ್ಲ ಪುದರ್ಪಲ್ಲೆ ತುಳುವೆರೆ ಆಯನ ಕೂಟದ ಹೊರಟು ತುಳುನಾಡದ ಭಾಷೆ ಪರಪೋಕುಗು ಬೋಡಾದು ಪ್ರಾಮಾಣಿಕವಾದ ಬೆನ್ಪ ಅಂಚನೆ ತುಳುನಾಡದ ಜಾತಿ ಮತ ಭಾಷೆದ ಒತ್ತೊರ್ಮೆ ಬುಕ್ಕ ತುಳುನಾಡದ ಐಕ್ಯತೆಗೆ ಪುಣೆಪ್ಪೆ ಒಂಜಿ ವೇಳೆ ತುಳುನಾಡದ ಭಾಷೆ ಪರಪೋಕುಗು ಒವ್ವೇ ರೀತಿದ ಕುಂದುಕೊರತೆ ಬತ್ತಂಡ ಭಾರತದ ಸಂವಿಧಾನಬದ್ಧವಾಯಿನ ಒವ್ವೇ ಪೊರುಂಬಾಟಗ ಎಂಕ್ಲು ತಯಾರಾದುಲ್ಲ ಅಧ್ಯಕ್ಷರನ್ನ ರಡ್ಡು ಪಾತ್ರದೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮ ಇಪ್ಪದ ರಡ್ಡು ಜಸ್ಟ್ ಓಕೆ ಸಭಾ ಕಾರ್ಯಕ್ರಮ ಆಯರುಂಡು ಅಪ್ಪಾಗ ಸಭಾ ಕಾರ್ಯಕ್ರಮದೊಟ್ಟಿಗೆ ಮಲ್ಪಗ ಮಾಂತ ಸದಸ್ಯರೆಲ್ಲ ಮಲ್ತು ಬೆಲೆ ಕೊರೋದಕ್ಕೆ
ಜೀವನ ಐತೆ ಜನ 5 2 3 4 5 6 7 8 ತುಳುವೆರೆ ಆಯನೋ ಕೂಟ ಕುಡ್ಲ ರಿಜಿಸ್ಟರ್ಡ್ ನೆತ್ತ ನೆರಳು ನಡ್ತೋದು ಪುನಃ ಚಿತ್ರನಂಜಿ ಪೊರ್ಲು ಪಲಿಕೆದ ಲೇಸು ನನ್ನ ಕೆಲವು ಸೆನಟ್ ಶುರುವಾರಂಡು ವಿಶೇಷವಾದ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ರೆಗೆ ತುಳುವೆರೆ ಕರ್ಣೆ ಪನ್ನ ಚಿತ್ತಿನ ಬಿರ್ದನ್ನು ಕೊರದು ಮಾನದಿಗೆ ಮಲ್ಪರಂಡು ಐದು ಬಕ್ಕ ತುಳುವಪ್ಪನ ತರೆ ಕಿರೀಟಗು ಪುಸತೊಂಜಿ ಮಣಿಕದ ಸೇರಾವ್ ಲೆಕ್ಕ ತುಳುಟ್ಟು ದೇವಿ ಮಹಾತ್ಮೆ ಆಟನು ಗೊಬ್ಬು ತೋಜಾವರೆಲ್ಲರು ಸಿರಿದೇವಿ ಮೈಮೆ ಪನ್ನ ಚಿತ್ತಿನ ಪುದರಡು ಬಹುಶಃ ಯಕ್ಷಗಾನದ ಇತಿಹಾಸಡು ಸುರುತ್ತ ಸರ್ತಿ ದೇವಿ ಮಹಾತ್ಮೆ ಪರಿಪೂರ್ಣವಾದ ತುಳು ಭಾಷೆಡು ಮೂಡ್ದು ಬರ್ರಂಡು ಹಿಮ್ಮೇಳ ಮುಮ್ಮೇಳ ಮಾತೆಟ್ಲ ತುಳು ಭಾಷೆದ ಉರುಟು ಮೂಡ್ದು ಬರ್ರಂಡು ಐದು ದುಂಬು ಆ ಬೂಕದ ಬುಡುಗಡಲ ಈ ಒಂಜಿ ಲೇಸು ನಡಪರಂಡು ಪೊರ್ಲು ಪಲಿಕೆದ ಈ ಲೇಸು ವಿಶೇಷವಾದ ನೆಗತ್ತು ತೋಜೋಡುಂದಾಂಡ ನಿಕಲ ಮಾತಿರನ ಸಕರ ಸಕಾಯ ಬೋಡು ದೂರ ಕರವತುದಿನ ಚಿತ್ತಿನ ಮಾತ ಬಂದುಲು ಉಲೈ ಬತ್ತದು ಸಿಂಗಡ್ದೆ ಐತಾತಿನ ಚಿತ್ತಿನ ಪುರಭವನದ ದುಂಬದಿ ಕಡೆ ಪಾಡ್ದಿ ಪೀಟೋಡು ಒಲಗೌಡು ಮುಡ್ತಾವುಡು ಒಂದು ಕೇನೊಂದಲ್ಲ ಬಿನ್ನೆರ್ನ ಕುಲು ಹೆಚ್ಚಿನ ಕುಲು ಬತ್ತು ಸೇರೊಂದೇರು ನನ್ನ ಕೆಲವು ಸೆನೆಟ್ ಸಭಾ ಕಾರ್ಯಕ್ರಮವನ್ನು ಶುರು ಮಲ್ಪರಿಲ್ಲ ಕನ್ನಡ ಸಾಹಿತ್ಯದೊಂಜಿ ಪಾತ್ರ ಉಂಡು ಒಬ್ಬಿ ಬಂಜಿ ಕಲೆ ಮಿನ್ಕೊಡುಂದಾಂಡ ಐಕ್ ಅವಿನ ಆರಾಧನೆ ಮಲ್ಪನ ಚಿತ್ತಿನ ಆಸ್ವಾದ ಮಲ್ಪನ ಚಿತ್ತಿನ ಸಹೃದಯರ ಬೋಡಿಗೆ ಇನ್ನು ಯಕ್ಷಗಾನದ ಚಿತ್ತಿನ ವಿಶ್ವದ ಶ್ರೇಷ್ಠವಾಯಿನ ಒಂಜಿ ಕಲೆ ಈ ವೇದಿಕೆಡೆ ಹೊಸ ಹೊರಟು ಮೂಡ್ದು ಬರ್ರಂಡು ಆ ಯಕ್ಷಗಾನ ಗಾವಡು ಐದು ದುಮ್ಮು ನಡಪನ ಚಿತ್ತಿನ ಸಭಾ ಕಾರ್ಯಕ್ರಮ ಓಡಾಡು ನಿಕಲ ಮಾತಿನ ಬುಡು ಉಡಲದ ಸಾಕಾರ ಖಂಡಿತವಾದ್ಲ ಬೋಡು ದಯದಿದ್ದು ದೂರಕರ ಪಿದೈ ತೋರ್ಚಿ ಕಡಿ ಬಾಕಿಲುಡು ಅಂತಡೆ ಬೋಡ್ತಿನಾಥ ಕುಲುದು ತೂವರೆ ಅವಕಾಶ ಮಲ್ತು ಕೊರೊಂದಿಲ್ಲ ಕೆಲವು ಸೆನೊಟಿ ಒಂಜಿ ಲೇಸು ಶುರುವಾವರಂಡು
ಇತ್ತೆ ಸಭಾ ಕಾರ್ಯಕ್ರಮ ದುಂಬು ಪೊರ್ಲದ ಒಂಜಿ ನಲಿಕೆ ನಿಕಲದು ಮದಿ ಕಡಿದಿನ ಚಿತ್ತಿನ ನೃತ್ಯ ನಿಕೇತನ ಕೂಟದ ಕಲಿಗೆ ಸೊಲ್ಮೆನ್ ಪನೊಂದು ಐತ ನಿರ್ದೇಶಕಿ ಶ್ರೀಮತಿ ಲತಾ ಗೋಪಾಲ್ ಆರ್ ವೇದಿಕೆ ಬರಡು ಶಮೀನಾ ಆಳ್ವ ಮೆರೆಡ್ದು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ಕೆನೊಂದಲ್ಲ ಅಂಚನೆ ಫ್ಲೇವಿ ಸರೋಜಾ ರಾವ್ ಕವಿತಾ ಸತ್ಯಮೋಹನ್ ಪ್ರತಿಮಾ ನಿತಿನ್ ಅಮಿತಾ ನವೀನ್ ರಮ್ಯಾ ಸಂದೀಪ್ ಅಂಚನೆ ಮೋಹನ್ ಪ್ರೀತಮ್ ಅಂಚನೆ ರಶ್ಮಿತ್ ಮೊಕಲ ಒಟ್ಟಿಗೂ ಸುನೇತ್ರ ಸಂಪತ್ ಮೊಕಲು ವೇದಿಕೆ ಬರಡು ಐತೊಟ್ಟು ಕೊಂಚ ಪೊರ್ಲುದ ಪದ ಮೋಕೆದ ಸಿಂಗಾರಿನ ಪಂಡಿತೋಜ ನೆಚ್ಚಿತಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಯೋಜನಾ ಅಧಿಕಾರಿಗಳ ನೆಚ್ಚಿದ ನಾಗೇಂದ್ರ ಮೇರ್ಲ ವೇದಿಕೆ ಬರಡು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡುವುದಕ್ಕೆ ಅನ್ನೋದಿಲ್ಲ ಶಮಿನಕ್ಕ ವೇದಿಕೆ ಬರಡು ಇಜ್ಜಿಂದಾಂಡ ತುಳುವೆರ ಆಯನ ಕೂಟದ ಕಾರ್ಯಂತೇರು ಅತ್ತೊಂದ ನೇರಲ್ಲ ಬರ್ತದೆ ನೆಂಪುದ ಕಾಣಿಕೆಯನ್ನು ಕೊಡು ಬಂದು ಕೆಲವೊಂದಲ್ಲ ಸಂಪೂರ್ಣ ಸಹಕಾರ ಕೊಡ್ತಿದ್ದಾರೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರನ್ನು ಚಿತ್ರನ ವಿಜಯ್ ಕುಮಾರ್ ಅರೆಗ್ಲ ಸೊಲ್ಮೇಲ್ ಪನೊಂದಿಲ್ಲ ತುಳರಾಯನ ಕೂಟದ ಆಶಕ್ಕ ವೇದಿಕೆ ಬಲೆ ನಿರ್ವತ್ತದೆ ನೃತ್ಯ ನಿಕೇತನದ ನಿರ್ದೇಶಕಿ ಶ್ರೀಮತಿ ಲತಾ ಗೋಪಾಲ್ ಮೇರೆಗೆ ಮಾನದಿಗೆ ಮಲ್ಪಡು ಬಂದಕ್ಕೆ ಏನೊಂದಲ್ಲ ಅಂಚನೆ ಪದ ಬಂಡಿನ ಜೊತೆನ ನಾಗೇಂದ್ರ ಮೆರೆಗಳ ಮಾನದಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಯೋಜನಾಧಿಕಾರಿ ನಗರ ಯೋಜನಾ ಅಧಿಕಾರಿ ನಾಗೇಂದ್ರ ಮೆರೆಗೆ ಮಾನಾದಿಗೆ ಕಲಾವಿದರಿಗೆನ್ನು ಬಲ್ಲಿ ಬಂಗಾರತ್ತು ಪದ್ದೆಯತ್ತು ರಟ್ಟು ಕೈತ ಪತ್ತು ಬಿರಲ್ದ ತಾಕಿದ ಸ್ವರ ಮಾತ್ರ ಬಂದ ಸೊಲ್ಮೇಲೆ
ಲೋಕದ ಉಲ್ಲಾಯನ ಅಪ್ಪೆ ಉಲ್ಲಾಲ್ದಿನ ಪಾದ ತಾಮರೆಗೆ ಸ್ವರ ಸುಲ್ಮೇಲನ ದಿಡ್ಡೊಂದು ಇಡೀ ತುಳುನಾಡಿನ ಕಣ್ಣ ಸೀಮಿಡು ಕಾತೊಂದು ಬರೋದು ಪುನಚಿತ್ತಿನ ಸರ್ವಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲೆ ಗಡ್ಡ ಬೂರೊಂದು ಈ ನೆಲತ ಸತ್ಯ ಚಿತ್ತೊಲೆನು ದುಂಬುಡ್ದಿ ಒಂದು ಗುರು ಹಿರಿಯರನ್ನು ವಂದನೆ ಮಲ್ತೊಂದು ಪೊರ್ಲು ಪಲಿಕೆದ ಲೇಸನ್ನು ಸುರುಮಲ್ತೊಂದುಲ ಬಂಧುಲೆ ನೀಲೇಶ್ವರರದು ರಾಮೇಶ್ವರ ರಾಮೇಶ್ವರರದು ಅಂಕೋಲ ಚಿತ್ತಿನ ಗಡಿಪುಡೆ ಪುನಚಿತ್ತಿನ ಸಾರ ವರ್ಷ ಇತಿಹಾಸ ಪುನಚಿತ್ತಿನ ನಮ್ಮ ತುಳು ಭಾಷೆ ತುಳು ಮಣ್ಣು ಮುಲ್ಪದ ಆಚಾರ ವಿಚಾರ ಸಂಪ್ರದಾಯಲು ಪೂರ ಬರೀ ಎತ್ತರಗೂ ಮಿತ್ತರಗೂ ಮುಟ್ಟೋಡು ಬನ್ನ ಚಿತ್ತಿನ ಅಂಗಲಾಪದ ಒಟ್ಟುಗೂ ತುಳು ಅಪ್ಪೆನ ಚಾಕಿರಿ ಮಲ್ಪೋಡು ಬನ್ನ ಚಿತ್ತಿನ ಮಲ್ಲ ದಿಟ್ಟಿಡು ತುಳು ಅಪ್ಪೆನ ಸಿರಿಮಿರತ ಪೇರ ಪೆರ್ಪು ಪರ್ದು ಬುಲೆದಿನ ಚಿತ್ತಿನ ಮಾತ ತುಳುವ ಬಂದುಲು ಸೇರೊಂದು ಒಂಜಿ ಕಠಿಣಂಚಿತ್ತಿನ ಮೊಡಿನಂಚಿತ್ತಿನ ಒಂಜಿ ಕೂಟ ತುಳುವೆರೆ ಆಯನ ಕೂಟ ಕುಡ್ಲ ಈ ಒಂಜಿ ಕೂಟದ ನಿರೆಲ್ಡು ಇನಿತಾತು ಪುರ್ತುಡು ವಿಶೇಷವಾಯಿನ ಕಲಾ ಕಾಣಿಕೆಯನ್ನು ತುಳು ಅಪ್ಪೆನ ಸಿರಿ ಮಟ್ಟೆಲಿಗೆ ಪಾಡ್ರೆ ಪಿದಾಡ್ದೇರಿ ಒಂಜಿ ಯಕ್ಷಗಾನ ಪಂಪಿನವು ವಿಶ್ವತು ಇನಂಚಿತ್ತಿನ ಶ್ರೇಷ್ಠವಾಯಿನ ಕಲಾ ಪರಂಪರೆ ಆಂಗಿಕ ವಾಚಿಕ ಆಹಾರ್ಯ ಉಪ್ಪುನಂಚಿತ್ತಿನ ಈ ಯಕ್ಷಗಾನತ ಮಾಮಲ್ಲ ಒಂಜಿ ಪ್ರಸಂಗ ಇನಿಕ್ಲ ಬೊಡಿಪೋವಂದಿನ ಚಿತ್ತಿನ ಪ್ರಸಂಗ ಶ್ರೀದೇವಿ ಮಹಾತ್ಮೆ ಅವೇನೆ ಪರಿಪೂರ್ಣವಾದ ಪಂಡ ಹಿಮ್ಮೇಳ ಮುಮ್ಮೇಳಡು ಪೂರ ತುಳು ಭಾಷೆನೆ ಗಲಸದು ನಿಖಲ ದುಂಬದಿ ಕಡೆ ಏವಡವನ್ನು ಚಿತ್ತಿನ ದಿಟ್ಟಿಡು ಉಂಡು ಮಲ್ದಿನ ಚಿತ್ತಿನ ಲೇಸು ಸಿರಿದೇವಿ ಮೈಮೆ ಪನ್ನ ಚಿತ್ತಿನ ಪುದರಡು ಯಕ್ಷಗಾನ ಮುಡಿದು ಬರಂಡು ಅಂಚನೆ ಐದು ದುಂಬು ಆ ಬೂಕದ ಬುಡುಗಡರ ಅವರಂಡು ಐದಲ ವಿಶೇಷವಾದ ಇನಿ ತುಳುನಾಡದ ಬದುಕು ಪರಂಪರೆ ಲೋಕಡೊರ್ಬಡಿ ನೆಗತು ತೋಜುಡುಂದಾಂಡ ಐಕ ಮಲ್ಲ ಕಾಣಿಕೆಯನ್ನು ಕೊರೊಂದು ಪುನ ಚಿತ್ತಿನವರಿಗೆ ಕೊಡುಗೈ ದಾನಿ ದಾನಸೂರ ಕರ್ಣೆ ಸದಾಶಿವ ಶೆಟ್ಟಿ ಕೂಳೂರು ಕನ್ಯಾನ ಮೇರೆಗೆ ತುಳುಮೆರೆ ಕರ್ಣೆ ಬನ್ನ ಚಿತ್ತಿನ ಬಿರುದನ್ನು ಕೊರದು ಮಾನಾದಿಗೆ ಮಲ್ನ ಚಿತ್ತಿನ ಲೇಸು ಇತ್ತೆ ಸುರುಮಲ್ ತೊಂದಲ ಬಂಧುಲೆ ಲೇಸದ ಗುರುಕಾರ್ಮಿನ ವಯಸ್ಸೊಂದರಲ್ಲರು ಶ್ರೀಮತಿ ಶಮೀನಾ ಆಳ್ವ ಗುರುಕಾರ್ದಿ ತುಳುವೆರ ಆಯನ ಕೋಟ ಕುಡ್ಲ ಅಂಚನೆ ಉದಿಪನ ಮಲ್ಪರವಲ್ಲರು ರಾಜ್ಯ ವಿಧಾನಸಭೆದ ಸಭಾಪತಿ ಲೈನ ಚಿತ್ತಿನ ಶ್ರೀ ಯು ಟಿ ಖಾದರ್ ವಿಶೇಷವಾದ ತುಡರ್ ಅರ್ಲಾದ ಈ ಒಂಜಿ ಲೇಸಿಗೆ ಪೊರ್ಲು ದಿಂಜಾವರೆಲ್ಲರು ಬುಲ್ಪು ಕೊರ್ರೆಲ್ಲರು ಗಲ್ಕು ಕೊರ್ರೆಲ್ಲರು ಶ್ರೀ ಹರಿನಾರಾಯಣ ಆಸರಣರು ಕಟೀಲ್ ದೇವಸ್ಥಾನ ಅಂಚನೆ ಬಿರ್ದನ್ನು ಸ್ವೀಕಾರ ಮಲ್ಪರಪುನ ಚಿತ್ತಿನ ತುಳುವೆರೆ ಕರ್ಣೆ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಅರೆಗೆ ಬಿರ್ದು ಕೊರ್ದು ಮಾನಾದಿಗೆ ಮಲ್ಪರಪುನ ಚಿತ್ತಿನ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದ ಚಿತ್ತಿನ ಶ್ರೀ ರಮಾನಾಥ ರೈ ಬೆಳ್ಳಿಪ್ಪಾಡಿ ಅಂಚನೆ ಜಾಗತಿಕ ಬಂಟರ ಕೂಟಲಿನ ಒಕ್ಕೂಟದ ಗುರುಕಾರ್ಲೈನ ಚಿತ್ತಿನ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಅಂಚನೆ ಕ್ಷೇತ್ರದ ಶಾಸಕರಾದ ಚಿತ್ತಿನ ಶ್ರೀ ವೇದವ್ಯಾಸ್ ಕಾಮತ್ ಅಂಚನೆ ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಚಿತ್ತಿನ ಶ್ರೀ ಸುರೇಶ್ ಶೆಟ್ಟಿ ಗುರ್ಮೆ ಮೊಕಲ ಒಟ್ಟುಗು ಮಂಗಳೂರದ ಕಡೀರ ಪ್ರಜೆ ಶ್ರೀ ಸುಧೀರ್ ಶೆಟ್ಟಿ ಕಣ್ಣೂರು ಅಂಚನೆ ಪನವುದ ಸ್ಥಾಯಿ ಸಮಿತಿದ ಗುರುಕಾರ್ಲು ಮಹಾನಗರ ಪಾಲಿಕೆ ಕುಡ್ಲ ಮುಲ್ತ ಶ್ರೀ ವರುಣ್ ಚೌಟ ಅಂಚನೆ ಸಾಯಿರದ ಗೂಟದ ಪನವುದ ಗುರುಕಾರ್ಲನೆ ಚಿತ್ತಿನ ಶ್ರೀ ಮನೋಹರ್ಯ ಶೆಟ್ಟಿ ಅಂಚನೆ ಮಾನಾದಿಗೆದ ಗುರುಕಾರ್ಲು ತುಳುವೆರಾಯನ ಕೋಟ ಕುಡ್ಲ ಮಕ್ಕಳ ಒಟ್ಟುಗು ಮಾಜಿ ಮೇಯರ್ ಶ್ರೀ ದಿವಾಕರ ಪಾಂಡೇಶ್ವರ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರುಕಾರ್ಲನೆ ಚಿತ್ತಿನ ಶ್ರೀ ಎ ಸಿ ಭಂಡಾರಿ ಅಂಚನೆ ನ್ಯಾಯವಾದಿಲು ಬಕ ನೋಟರಿ ಆದಪುನ ಚಿತ್ತಿನ ಶ್ರೀ ಪದ್ಮರಾಜ್ ಆರ್ ಪಣವದ ಗುರುಕಾರ್ಲು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಲ್ಯ ಶ್ರೀ ಶಾಂತಾರಾಮ್ ವಿ ಶೆಟ್ಟಿ ಐಲೇಸ ಬೆಂಗಳೂರು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಸರಿತದ ಗುರುಕಾರ್ಲಾದಿತ್ತಿನ ಶ್ರೀ ದಯಾನಂದ ಕತ್ತಲ್ ಸರ್ ಅಂಚನೆ ತುಳುನಾಡ ರಕ್ಷಣಾ ವೇದಿಕೆ ಕುಡ್ಲನೆತ ಗುರುಕಾರ್ಲಾನಿ ಚಿತ್ತಿನ ಶ್ರೀ ಯೋಗಿ ಶೆಟ್ಟಿ ಜಪ್ಪು ಉದ್ಯಮಿ ಬಕ ಕಲಾ ಸಂಘಟಕರು ಬೆಂಗಳೂರು ಶ್ರೀ ಕರ್ನೂರು ಸುಭಾಷ್ ರೈಕುಲು ಮುಕ್ಕಲು ಮಾತೆರ್ಲ ಎತ್ತರದ ಈ ಮಾನಾದಿಗದ ವೇದಿಕೆಡು ಬತ್ತದು ಭಿನ್ನಾದಿಗದ ಪೀಟುಡು ಕುಲುದಿ ಇಲ್ಲೆಸನ್ನು ಪುರ್ಲು ನಡಪಾದುಕೊಂಡು ಬಂದು ಕೆನೊಂದು ಮಾತ ಬಿನ್ನೆರ್ನ ಕಲೆನು ಎತ್ತರದ ವೇದಿಕೆಗೆ ಎದುಕೊನೊಂದಿಲ್ಲ ತುಳು ನೆಲತ ಪರಂಪರೆದ ಒರುಟ ಕಲೆಯನ್ನು ಎದುಕೊನೊಂದಿಲ್ಲ ಚೆಂಡದ ಪೆಟ್ಟು ಐದಲ ವಿಶೇಷವಾದ ನಿಕಲ ಕೈತಾಟದ ಸ್ವರ ಒಂದು ಪೂರ ಇತ್ತನಂದ ಆಂಡ
ಮಂಗಳೂರು ಮಹಾನಗರ ಪಾಲಿಕೆದ ಕರಿನ ಸರ್ತಿದ ಮಹಾಪೌರರಾದ ಚಿತ್ತನ ಪ್ರೇಮಾನಂದ ಶೆಟ್ಟಲ ವೇದಿಕೆ ಬರಡು ಭಿನ್ನಾಧಿಕದ ಪೀಠೋಡು ಒಲಗಾಡು ಬಂದು ಕೆನ್ನೋದಲ್ಲ ಪ್ರೇಮಾನ್ನೆ ದೈದ್ಯದ ವೇದಿಕೆ ಬರಡು ಮಾತ ಜಾತಿ ಮತ ಧರ್ಮದ ಜೋಕುಲೇನು ತನ್ನ ಸಿರಿಮಟ್ಟೆಳ್ಳು ಮಾನಾದಿನಂಚಿತ್ತಿನ ಒಂಜೆ ಬಟ್ಟಳ್ಳು ಉನ್ಪಾದಿನಂಚಿತ್ತಿನ ಪೆರ್ಮೆ ಒಪ್ಪುನಂಚಿತ್ತಿನ ನಮ್ಮ ತುಳು ಅಪ್ಪೆಗೆ ವಿಶೇಷವಾದ ಚಾಕರಿ ಮಲ್ಪುಡು ಪನ್ನಚಿತ್ತಿನ ದಿಟ್ಟಿ ಡುಂಡು ಮಲ್ದಿರ್ಚಿತ್ತಿನ ಕೂಟ ತುಳುವೆರ ಆಯನ ಕೂಟ ತುಳು ಅಪ್ಪೆಗೆ ನಿಚ್ಚ ಐಸಿರ ಸಂಬರಪ್ಪದ ಆಯನ ಮಲ್ಪುಡು ಬಂದ ಜತ್ತು ಪಿದರ್ದಿನ ಚಿತ್ತಿನ ಕೂಟದ ನಿರಳು ನಡತೊಂದು ಚಿತ್ತಿನ ಈ ಒಂಜಿ ಪುರ್ಲ ಗಂಟದ ಲೇಸಿಗೆ ಬರ್ಪಿ ಬಿಗ್ನೊಲಿತ್ತಿನ ನನ್ನ ಕಾಶಿ ರಾಮೇಶ್ವರ ತಟ್ಟು ಪಾರಾಲೆ ಬಂದು ತುಳು ಅಪ್ಪೆನೆ ಸುಗಿಪರೆ ಬರ್ರೆ ಒಲ್ಲೇರೆ ಪುಗಾರ್ತದ ಸಂಗೀತ ನಿರ್ದೇಶಕರು ಪ್ರಮೋದ್ ಸಪ್ರೆ ಅಂಚನೆ ಆಶೀಶ್ ಸಮೀಕ್ಷಾ ಬಕ್ಕ ಸೌಭಾಗ್ಯ ಮುಕುಲ್ ಟ್ರ್ಯಾಕ್ ಮಾಡ್ತಾ ಟ್ರ್ಯಾಕ್ ಸೆಟ್ಕೊಂಡು ಅದು ಕುಡಿಲೆ ತೊಂದರೆ ಕುಡಿಲೆ ಜಯ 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 ತುಳುವ ಸೀಮೆ
ಪಗರಿ ಕಾಲದ ಯತುವಾಸದ ಬೀಜುಗಾಳಿದ ಎರಿಕಿಟಿಗೆ ಕರಂಚಿದು ಪೋತಿನ ನೆಲ ಕಂತದು ಪೋತಿನ ಚಿತಿನ ತುಳುವ ಬದುಕನ್ನು ಕುಡರದಿರ್ಪೋಡು ಪಂಪಿನ ಅಂಗಲಾಪದ ಒಟ್ಟುಗುಂಡು ಮಲ್ದಿನ ಚಿತಿನ ತುಳುಬೆರೆ ಆಯನ ಕೂಟ ಕುಡ್ಲ ರಿಜಿಸ್ಟರ್ಡ್ ನೆತ್ತ ನೆರೆಡು ನಡತೊಂದುಪಿನ ಚಿತಿನ ಈ ಲೇಸಿಗೆ ಬತ್ತಿ ಬಿನ್ನೆರೇನೆ ಭಾಗ್ಯ ದೇವತೆಲು ಪಂದು ಎನ್ನೊಂದು ಅಕಲೇನೆ ಅರ್ತಿ ಪಿರ್ತಿದ ಅರಣಿಗೆದ ಉಡಲ್ಡ್ ಎದುಕೊಂಡ್ರೆ ಬರವಲ್ಲೇರು ನಮ್ಮ ಕೂಟದ ಕಾರ್ಯಾಂತರನ ಚಿತಿನ ಶ್ರೀ ರಾಜೇಶ್ ಹೆಗ್ಡೆ ಪೊಳಲಿ. ಸಾವಿರ ಸೀಮೆದ ಒಡತಿ ಅಪ್ಪೆ ಉರಾಲ್ದ ಉಲ್ಲಾಲ್ತಿನ ಮನಸ ಸುಗಿತೊಂದು ಬತ್ತಿಂಚಿ ಮೂಲು ಇತ್ತಿಂಚಿ ತುಳುವಪ್ಪೆ ಜೋಕ್ಲೆಗ್ ಪುಡ್ಯ ಪಾಡೋಣ ವೇದಿಗಡಿ ಇತ್ತಿನ ಮಾನದಿಗೆದ ಬಿನ್ನೇರ್ ನಕ್ಲೆಗ್ ಮೂಲು ಸೇರ್ದಿನ ಸಾರಾಮಾನ್ಯ ಜನಕ್ಲೆಗ್ ಪ್ರತಿನಿಧಿ ಮಾಧ್ಯಮ ಪ್ರತಿನಿಧಿಗಳಿಗೆ ಒಂಜೇ ಪಾತೆರಡು ತುಳುವೆರಾಯನ ಕೂಟ ಕುಡ್ಲ ರಿಜಿಸ್ಟರ್ಡ್ ಪರವಾದ ಮೋಕೆಡು ಎದುಕೊಣವೆ ಪ್ರತ್ಯೇಕವಾದ ಕೆಲವು ಬಿನ್ನೇರ್ ನಕ್ಲೆಗ್ ನಮ್ಮ ಮಾನಾದಿಗೆ ಮಲ್ಪಡಾಪುಂಡು ಐಟ್ ಪ್ರಮುಖವಾದ ತುಳುವಪ್ಪೆ ಬೇತತ್ತು ಕಟೀಲ್ದ ಉಲ್ಲಲ್ತಿ ಬೇತತ್ತು ಕಟೀಲ್ದಪ್ಪೆನ ನಿತ್ಯ ನಿರಂತರ ಸೇವೆ ಮಲ್ತೊಂದು ಇತ್ತಿನ ಪೂಜ್ಯ ಹರಿನಾರಾಯಣ ಹಸ್ರಣ್ಣರಿಗೂ ಮೋಕೆಡು ಎದುಕೊಣ್ವೆ ಇಂಬೆರೆಗೂ ಮಾನಾದಿಗೆ ಮಲ್ಪೊಡೊಂದು ತುಳುವರಾಯಣ ಕೂಟದ ಗುರ್ಕಾರ್ದ್ಯಾಯಿನಂಚಿನ ಒತ್ತು ಗುರ್ಕಾರ್ದ್ಯಾಯಿನಂಚಿನ ಆಶಾ ಶೆಟ್ಟಿ ಅತ್ತವರ ಅಂಬೇರಡ ಭಿನ್ನಪ್ಪ. ಜಾತಿ ಮತ ಭಾಷೆ ಭೇದದಂತೆ ತುಳು ಜನಕ್ಲೆನ ಮನಸ್ಸಿಗೆಂದಿದ್ದು ಜನನಾಯಕಿ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾಯಿನ ಶ್ರೀ ಬಿ ರಮನಾಥ್ ರೈಕ್ಲೆನು ಮೋಕೆಡು ಎದುಕೊಣ್ವೆ ಇಂಬೆರೆಗೂ ಮಾನಾದಿಗೆ ಮಲ್ಪೊಡೊಂದು ರವೀಂದ್ರ ಶೆಟ್ರೇಡ ಭಿನ್ನಪ್ಪ. ಐಕಲ ಪಂಪಿನ ಪುದರ್ಡೆ ಲೋಕುಗು ತೆರೆಯುನ ದೂರದ ಮುಂಬೈಡ್ ಕರ್ಮಭೂಮಿಯಾದ ಗೆತೊಂದು ಜಾತಿ ಭೇದದಂತೆ ಜನಸೇವೆ ಮಲ್ಪುನ ವರ್ಲ್ಡ್ ಬನ್ಸ್ ಕೂಟುಲೆನ ಒಕ್ಕೂಟದ ಗುರ್ಕಾರೆ ಐಕಲ ಹರಿಶನ್ನಗ್ ಮೋಕೆಡು ಎದುಕೊಣ್ವೆ ಇಂಬೆರೆಗೆ ಮಾನಾದಿಗೆ ಮಲ್ಪೊಡೊಂದು ಪುಷ್ಪಲತಾ ಅಂಬೇರಡ ಭಿನ್ನಪ್ಪ. ವಿಧಾನಸಭೆಟ್ ಪ್ರಮಾಣ ವಚನ ಮಲ್ಪುನಗ ತುಳು ಶಾಲು ಪಾಡ್ದೆ ತುಳುವಪ್ಪೆನ ಪೆರ್ಮೆನ್ ತೋಜಿಪಾದ್ ಕೊರ್ನ್ಯ ತುಳುವಪ್ಪೆ ಮಗಿ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನ ವೇದವ್ಯಾಸ್ ಕಾಮತ್ ಇಂಬೆರೆಗೂ ಮೋಕೆಡು ಎದುಕೊಣ್ವೆ ಇಂಬೆರೆಗೆ ಮಾನಾದಿಗೆ ಮಲ್ಪೊಡೊಂದು ಹರಿಪ್ರಸಾದ್ ಇಂಬೆರಡ ಭಿನ್ನಪ್ಪ.
ಭಾಷೆಗೆ ಬೋಡಾದ ನಿರಂತರ ಉಮೇದು ಕೊರೊಂದು ಉಪ್ಪುನ ನಮ್ಮ ತುಳುವೆರೆ ಆಯ್ನ ಕೂಟದ ಮಲ್ಲ ಗುರ್ಕರ್ಯರು ಆಯ್ನಂಚಿನ ಸಾಯಿರಾದ ಗ್ರೂಪದ ಆಡಳಿತ ನಿರ್ದೇಶಕರ ಆಯ್ನಂಚಿನ ಮನೋಹರ್ ಎಸ್ ಶೆಟ್ರೇನು ಮೋಕೆಡಿ ಎದುಕೊಣುವೆ ಇಂಬೆರೆಗೆ ಗೀತಾ ಹೆಗಡೆ ಮಾನಾದಿಗೆ ಮಲ್ಪಡೊಂದು ಭಿನ್ನಪ್ಪ. ಗುರ್ಕಾರ್ಯರು ಅಖಿಲ ಭಾರತ ತುಳು ಒಕ್ಕೂಟ ಬೊಕ್ಕ ಮಾಜಿ ಗುರ್ಕಾರ್ಯರು ತುಳು ಅಕಾಡೆಮಿ ಕುಡ್ಲ ಶ್ರೀ ಎ.ಸಿ. ಭಂಡಾರಿ ಮೇರಣ ಮೋಕೆಡಿ ಎದುಕೊಣುವೆ ಮೇರೆಗೆ ಮಾನಾದಿಗೆ ಮಲ್ಪಡೊಂದು ಭಾರತೀಯ ರೈ ಮೇರಡ ಭಿನ್ನಪ್ಪ. ನ್ಯಾಯವಾದಿ ಬೊಕ್ಕ ನೋಟರಿ ಅಂಚನೆ ಪಣವದ ಗುರ್ಕಾರೆ ಕುದ್ರೋಳಿ ಶ್ರೀ ಗೋಕರ್ನಾಥ ದೇವಾಲಯ ಶ್ರೀ ಪದ್ಮರಾಜ ಆರ್ ಇಂಬೆರೆಗೆ ಮೋಕೆಡಿ ಎದುಕೊಣುವೆ ಇಂಬೆರೆಗೆ ಮಾನಾದಿಗೆ ಮಲ್ಪಡೊಂದು ವೀಣಾ ಶೆಟ್ಟಿಯಡ ಭಿನ್ನಪ್ಪ. ತುಳುವ ಬಳ್ಳಿ ಬಿರ್ದು ಪಡೆಯಿನಂಚಿನ ಕರ್ನಾಟಕದ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಕಟಪೂರ್ವ ಗುರ್ಕಾರ್ಯರು ದಯಾನಂದ್ ಕತ್ತಲ್ ಸರ್ ಇಂಬೆರೆಗೆ ಮೋಕೆಡಿ ಎದುಕೊಣುವೆ ಇಂಬೆರೆಗೆ ಮಮತಾ ರೆಬೆಲು ಮಾನಾದಿಗೆ ಮಲ್ಪಡೊಂದು ಭಿನ್ನಪ್ಪ. ತುಳುನಾಡ ರಕ್ಷಣಾ ವೇದಿಕೆದ ಗುರ್ಕಾರ್ಯರು ಯೋಗೀಶ್ ಶೆಟ್ಟಿ ಜಪ್ಪು ಮೇರೆಗೆ ಮೋಕೆಡಿ ಎದುಕೊಣುವೆ ಮೇರೆಗೆ ಮಾನಾದಿಗೆ ಮಲ್ಪಡೊಂದು ಅಮೂಲ್ಯ ಶೆಟ್ಟಿಡ ಭಿನ್ನಪ್ಪ. ನಿಕಟಪೂರ್ವ ಮೇಯರ್ ಆಯ್ನಂಚಿನ ಪ್ರೇಮಾನಂದ ಶೆಟ್ಟರಿಗೆ ಮೋಕೆಡಿ ಎದುಕೊಣುವೆ ಮೇರೆಗೆ ಮಾನಾದಿಗೆ ಮಲ್ಪಡೊಂದು ವಿನುತ ಶೆಟ್ಟಿಡ ಕೇನೊಂದು. ವಿಶೇಷವಾದ ಒಂಜಿ ಜನನ ಮುಲ್ಪ ಹೊರೀತದ ಅರಿಗೆ ಮಲ್ಲ ಮಟ್ಟದ ತಮ್ಮನ ಬಲಮಾನ ನರ್ಪರಂಡು ಆಂಡಲ ಸಭ್ಯತ ಸಂಪ್ರದಾಯ ಅಂದುಂಡು ಸುರುಕೊರ ಎದುಕೊಂಡು ಅರಿಗೆ ಬಕ್ಕ ಮಾನದಿಗೆ ಮಲ್ಪರಲ್ಲ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಇನ್ನಿ ತುಳುನಾಡದ ಪ್ರತಿಯೊಂಜಿ ಕೆಬಿಕ್ಲ ಬೂರ್ದಿನ ಚಿತ್ತಿನ ಪುದರು ಪ್ರತಿಯೊಂಜಿ ಕೋಡಿ 4-4 ಚಿತ್ತಿನ ಪುದರು ಇನ್ನೇ ತಾತ ಪಡ್ತೊಡರಿಗೆ ವಿಶೇಷವನ್ನ ಬಿರ್ದಾಲಿನ ಕೊರಲ್ಲ ಆ ಬಿರ್ದಾಲಿದಾದಂದ್ರೆ ನಿಗುಲ್ ತೋರಲ್ಲ ಅರೆಗೆ ರಾಜೇಶ್ ಹೆಗ್ಡೆ ಪಡಲಿ ಮೇರೆ ಬತ್ತದ ಸುರುಕು ಎದುಕೊಂಡು ಬಂದಕ್ಕೆ ಏನೊಂದಲ್ಲ.
ಅಂಚನೆ ಇಡೀ ಸಭೆತ ಗುರುಕಾರ್ಮೆಯನ್ನು ವಹಿಸೊಂದಿನಾರು ಶಮೀನಾ ಆಳ್ವ ತುಳುವರಾಯನ ಕೂಟದ ಗುರುಕಾರ್ದಿಲ್ಲ ಅದು ಪುನಃ ಚಿತ್ತಿನ ಶಮೀನಾ ಕಲ್ನ ಇಕಲ ಮಾತೆರ ಪರವಾದ ಮೋಕೆಡೆ ತುಕ್ಕನೊಂದು ಆಶಕ ಮೇರೆ ಎದುಕೊಂಡು ಬಂದು ಕೆಲವೊಂದಲ್ಲ ಒಂದು ಸಭ್ಯತ ಸಂಪ್ರದಾಯ. ಮಲ್ಲ ಕಾರ್ಯಕ್ರಮ ಪೊರ್ತು ಅಂತೆ ಪುನಂಚಾತ್ರ ಎದುಕೊನ್ನಗ ಅಂಚಿಂಚಾದ ಅತನ ಉರಿದುಕೊಂಡು ಎಲ್ಲ ದಯದಿದ್ದು ಮಾಪಲ್ ಬಂದೆ ಮಾಧ್ಯಮದ ಬಂಧುಲು ನೆಕ್ಕ ಸಾಕಾರ ಕೊರದು ಪುನಚಿತನ ಈ ಅಂಗನದ ಉಲೆಡು ಪುನಚಿತ್ರ ಮಾತ ತುಳುವ ಬಂಧುಲೆಗೆ ಅರ್ಥಪಿರ್ತಿದ ಅರಣಿಗೆದ ಒಟ್ಟುಗೂ ಈ ಲೇಸಿಗೆ ಎದುಕೊಂದೊಂದಲ ಬಂಧುಲೆ ಬಂದ್ರೆ ಒಂಜಿ ಪಾತ್ರ ಉಂಡು ಸಾರ ಮೈಲುದ ನಡಕೆಲ ಸುರು ಪಜ್ಜರಿದೆ ಸುರುವಾಪಿನಿ ಅವು ಕಬತ್ತು ದೆತ್ತೊಂದು ಪೋರೆ ಆಪುಜಿ ಲಾಗ್ಯೊಂದು ಪೋರೆ ಆಪುಜಿ ಅಂಚನೆ ತುಳುವಪ್ಪೆಗೆ ಮಲ್ಲ ಮಟ್ಟದ ಚಾಕಿರಿ ಮಲ್ಪೊಡು ಪನ್ನಂಚಿತ್ತಿನ ಕಣ್ಣನು ಮನ ಮಲ್ತು ಪಿದಾಡ್ದಿನಂಚಿತ್ತಿನ ತುಳುವಾರನ ಕೂಟದ ಇನಿತ ಲೇಸದ ದುಂಬು ಪಿರೋದ ಬಗೆಟ್ಟು ಪ್ರಸ್ತಾಪದ ನುಡಿದಿವರೆಲ್ಲರೇ ಡಾಕ್ಟರ್ ರಾಜೇಶ್ ಆಳ್ವಾ ಬದಿಯಡ್ಕಮೇರ್. ತುಳುನಾಡನ್ನು ಕಾಪುನಂಚಿನ ಅಂಚಿ ಬಸ್ರುಡುಪುನಂಚಿತಿನ ತುಳುವೇಶ್ವರ ದೇವರನ್ನು ಮನಸಾರೆ ಪ್ರಾರ್ಥಿಸೊಂದು ಅವೇ ಬಾರ್ಕೂರುಡು ತುಳುತ ಪುದರಡಿಪಿನ ತೌಳವೇಶ್ವರ ಶ್ರೀಕೃಷ್ಣನ ಮನಸಾ ಸ್ಮರಿಸೊಂದು ಅವೇ ತೆನ್ಕಾಯಿ ತುಳುನಾಡನ್ನು ಕಾಪುನಂಚಿನ ತುಳುವಣ್ಣೂರು ಮಹಾವಿಷ್ಣು ದೇವರನ್ನು ಸ್ಮರಿಸೊಂದು ಅವೇ ನಮ್ಮ ಪಡುಪುದಡಿತಿನ ತುಳುವೇಶ್ವರಿ ದೇವಿನ ವಂದನೆ ಮಲ್ತೊಂದು ನಮ್ಮ ಆರಾಧ್ಯ ದೈವ ತುಳುನಾಡು ಬುಡುದು ಪೋಣುಂದು ಎಣ್ಣಿನಾಗ ಪ್ರತ್ಯೇಕವಾದ ತುಳುರ್ವನ ಕಟ್ಟದು ಕಾದು ತುಳುರ್ವನ ಭಗವತಿ ದೇವಿನ ಮನಸ ಸ್ಮರಿಸೊಂದು ಮೂಲಿತಿನ ಮಾಂತ ಬಿನ್ನೆರೆನು ಇಷ್ಟೆರೆನು ಪೊರ್ಲುಡೆ ಎದುಕೊಂದು ತುಳುವೆರೆ ಆಯನ ಕೂಟ ತುಳು ಭಾಷೆ ಅಂಚಿ ಇಜ್ಜಂದೆ ಆಪಣೊಂದು ಪಣಪುನ ಪೊರ್ತುಡು ಕಾಸರಗೋಡು ತುಳುವೇರು ಪೂರ ಮಲಯಾಳ ಪಾತೆರು ನಚ್ಚಿನ ಪೊರ್ತುಡು ತುಳು ಪಾತೆರು ನೆನೆ ಒಂಜಿ ನಾಚಿಗೆ ಎಂದು ಪಣಪುನ ಪೊರ್ತುಡು ಒಂಜಾತ ಜವನೇರು ಸೇರ್ದು ಮಲ್ತಿನಂಚಿನ ಒಂಜಿ ಕೂಟ ಅವು ತುಳುವೇರು ಆಯನ ಕೂಟ 2007 ಪ್ರಾರಂಭವಾಯಿನ ಕೂಟ 2007 ತುಳುವೇರ ಆಯನೊಂದು ಪಣಪುನ ಒಂಜಿ ಮಾಮಲ್ಲ ಲೇಸು ಬದಿಯಡಿ ಕಡು ನಡತೇನೆ ಬತ್ತಿನಂಚಿನ ಮಾಂತರೆಗಳ ತುಳುಟುಲ ಒಂಜಿ ಕಾರ್ಯಕ್ರಮ ಮಲ್ಪೆರ ಒಂಜಿ ಸಮ್ಮೇಳನ ಮಲ್ಪೆರ ಸಾಧ್ಯತೆ ಉಂಡೊಂದು ತೊಜ್ಪಾದ ಕೊರನ ಪ್ರಪ್ರಥಮ ಒಂಜಿ ಸಮ್ಮೇಳನ ಆದಿತ್ತಂಡೆ ಬದಿಯಡಿಕೆ ನಡೆದ 2007 ನಡತಿನ ತುಳುವೆರೆ ಆಯನ ಕಾರ್ಯಕ್ರಮ ಆ ಲೇಸಿಡ ಅಪಗ ಬತ್ತಿತ್ತಿನ ನಮ್ಮ ಅಲ್ಪದ ಕಾಸರಗೋಡದ ಸಂಸದರಾಯಿನ ಕರುಣಾಕರಲ್ಲ ಮಂಜೇಶ್ವರದ ಸಂಸದರಾಯಿನ CH ಕುಂಜಮ್ಮ ಮೆಕ್ಲು ರಡ್ಡು ಜನ ಸೇರಿದು ಎಂಕ್ಲ ಕೇನಂದನೆ ಬಜಿ ರಡ್ಡು ತಿಂಗಳದ ಉಳಯಿ ಕೇರಳ ತುಳು ಅಕಾಡೆಮಿ ಪನ್ಪುನ ಒಂಜಿ ಸಂಸ್ಥೆಯನ್ನು ಪುಟ್ಟಾರ ಕಾರಣವಾಯಿನಂಚಿನ ಒಂಜಿ ಸಂಸ್ಥೆ ಅವು ತುಳುವೆರ ಆಯನ ಕೂಟ ಮಸ್ತ್ ಕಾರ್ಯಕಜ್ಜಲು ಮಲ್ತಿನಂಚಿನ ಪೊರ್ತುಡು ತುಳು ಭಾಷೆಗೆ ಓವೇ ರೀತಿತ ಲಿಪಿ ಜಿ ಎಂದು ಪನ್ಪುನ ಪೊರ್ತುಡು ನಮ್ಮ ತುಳು ಲಿಪಿಗೆ ಶುರುವಾದ ತೋಯಿನಂದ ಜಾಗ ಅನಂತಪುರೋಡು ಸುರುಕಾದು ತುಳು ಲಿಪಿನ ಕಲ್ಪಾದು ತುಳು ಲಿಪಿಟ್ಟು ಬೂಕು ಪ್ರಿಂಟ್ ಮಲ್ತ ಅರ್ಧಲ ಬೂಕು ಪ್ರಿಂಟ್ ಮಲ್ತದು ಐಟ್ ಇನಾಮಿಗೆ ನಕ್ಲೆಗೆ ಬಂಗಾರದ ಪ್ರಶಸ್ತಿ ಕೊರ್ನಂಚಿನ ಒಂಜಿ ಸಂಸ್ಥೆ ಅವು ತುಳುವೆರಾಯನ ಕೂಟ ಅವೆಲೆಕ 2001 ತುಳುವೆರ ಆಯನ ಕೂಟದ ಕೂಡ ಒಂಜಿ ಕಾರ್ಯಕ್ರಮ ರಡ್ಡೆ ತುಳುವೆರೆ ಆಯನ ಕಾರ್ಯಕ್ರಮ ಅಲ್ತಿತ್ತ ಆ ಕಾರ್ಯಕ್ರಮಗೂ ನಮ್ಮ VS ಆಚಾರ್ಯರು ಬತ್ತದು ಬಸ್ತ್ ಪುಗರ್ದು ಸರ್ಕಾರದ ಮುಖಾಂತರ ಒಂಜಿ 5 ಲಕ್ಷ ರೂಪಾಯಿ ಗೆಪ್ಪದು ಪಂಡ ಎಂಕ್ಲಕ್ಕೆ ಏನ್ದಿಜ ಆರಾದೇ ಕಡಪದು ಎಂಕ್ಲನೇ ಆದು ಕಡಪದು ಕೊರ್ನಂಚಿತ ಒಂಜಿ ಕಾರ್ಯಕ್ರಮ ಆದಿದ ರಡ್ನೆ ತುಳುವೆರಾಯನ ಆ ರಡ್ನೆ ತುಳುವೆರಾಯನೋಡು ಎಂಕ್ಲ ಒಂಜಿ ಪಾತ್ರ ಪಂಡಿದ ವಿಶ್ವ ತುಳುವೆರಾಯನ ಮಲ್ಪು ಅಂದು ಆ ಪೊರ್ತೋಡು ನಾವು ಕುಡ್ಲದ ತುಳು ಅಕಾಡೆಮಿದ ಮುಖಾಂತರ ಅವು ಕಾವಂದೇರು ಆ ಒಂಜಿ ಲೇಸಿನ ಮಲ್ಪುನ ಲೆಕ್ಕ ಅಟ್ಟನೆ ಅಂಡು ಆ ಅಟ್ಟನೆ ಹಿಡ್ದು ಕಾವಂದೇರು ಧರ್ಮಸ್ಥಳದ ಕಾವಂದೇರು ಮೂಲ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ VS ಆಚಾರ್ಯರೇ ಕಾವಂದೇರಿಗೆ ಒಂಜಿ ಸೂಚನೆ ಕೊರಿಯರು ನಿಕ್ಕಲು ಕಾರ್ಯಕ್ರಮ ತುಳುತ್ತ ಕಾರ್ಯಕ್ರಮ ಅನ್ಪುನ ಬದಿಯಡಿ ಕಡೆ ಒಂಜಿ ಕೂಟ ಉಂಡು ಅಕ್ಲೇನು ಲೇಪುಲೆ ಅಂತ ಎಂಕ್ಲ ಕುಲ್ಲೊಂದಿತ್ತ ಎಂಕ್ಲೆಗೆ ಮಲ್ಲ ಪ್ರಶಸ್ತಿ ತಿಕ್ಕಿಲಾಕ ಒಂಜಿ ಖುಷಿ ಅಂಡು ಆ ಲೇಸಿಡು ಮುಲ್ಪ ಧರ್ಮಸ್ಥಳ ಲಾ ಕಾಲೇಜಿಡು ಆ ಲೇಸು ಮಲ್ಪುನಾಗ VS ಆಚಾರ್ಯರೇ ಪಂಡಾಗ ಏತ್ ರಾತ್ರಿ ಎಲ್ಲ ಫೋನ್ ದೆತ್ತಿದು ಎಂಕ್ಲಿನ ಆ ರಾತ್ರಿ
ಪಾತ್ರೆ ಫೋನ್ಲೆ ಎತ್ತದಿಲ್ಲ ಎಂಕ್ಲಿಗೆ ಸಾಕಾರ ಮಲ್ತೋದು ಒಂಜಿ ವ್ಯಕ್ತಿ ಆರಾಧಿತೇರು ಆ ಪೊರ್ತುಡು ಅವೇ ಪೊರ್ತುಡು ಬಜೆಟ್ ಕಡು ಕಾವಂದೇರು ಎಂಕ್ಲೆಗೆ ತೆನ್ಕಾಯಿ ತುಳುನಾಡದ ನಲಿಕೆಲು ಬುಕ್ಕ ನವರಸದ ಆಟ ಅಂತ ಬಂದ್ಬಿಟ್ಟು ಒಂದು ಕಾರ್ಯಕ್ರಮವನ್ನು ಎಂಕ್ಲ ಆಯೋಜನೆ ಮಾಡ್ತಾ ಸುಮಾರು 16 ಲಕ್ಷ ರೂಪಾಯಿ ಖರ್ಚು ಮಾಡ್ತದೆ ಹೆಗಡೆರೆ ಕುತು ಉಂತದು ಆ ಒಂದು ಕಾರ್ಯಕ್ರಮ ಬಜೆಟ್ ಕಡು ಮಲ್ಪನಾಗ ತುಳುವರಾಯನನು ಮಸ್ತ್ ರೀತಿಡು ಪುಗರ್ದೇರು ಮಾತ್ರ ಐಟ್ ಬತ್ತ ರಡ್ಡು ಪುಸ್ತಕಗಳು ನಿಶಾನಿ ಪನ್ಪುನಲ್ಲ ಕೊಂಚ ಅರ್ಧಲನ್ನು ಪನ್ಪುನ ರಡ್ಡು ಸ್ಮರಣ ಸಂಚಿಕೆಯನ್ನು ಆರು ಪ್ರತ್ಯೇಕವಾದ ದೆರ್ತು ಪತ್ತು ತೋಜ್ಪಾದ ಕೊಡ್ತೀರಾರು ಆ ಪೊರ್ತೋಡು ಎಂಕ್ಲ ಕೂಡ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಿದ್ದ ಬೇತೆ ಬೇತೆ ರೀತಿಯ ತುಳುನಾಡೋಚ್ಚಯವಾಡು 2000 ತುಳುನಾಡೋಚ್ಚಯ ನಮ್ಮ ತುಳುವೆರೆ ಪರ್ಬ ಆ ಪರ್ಬನು ತುಳುನಾಡೋಚ್ಚಯ ಎಂದು ಪಂಡ ನಮ್ಮ ದೀಪಾವಳಿ ಪರ್ಬವನ್ನು ತುಳುನಾಡೋಚ್ಚಯ ಎಂದು ಪಂಪನ ಒಂಜಿ ಒರುಟು ಆಚರಿಸುವಂಚಿನ ಕೆಲಸ ಮಾಡ್ತದ ಸಿರಿದಿನ ಎಂದು ಪಂಪನ ಕನ್ನಡ ಪಗ್ಗು ಪದ್ಯನ್ಮ ಸಿರಿ ಪುಟ್ಟನ ದಿನ ಆ ಸಿರಿ ಪುಟ್ಟನ ದಿನನು ಸಿರಿದಿನ ಆಚರಣೆ ಎಂದು ಪಂಪನ ರೀತಿ ಮಲ್ತ ಬಲೆ ಬಣ ಬುಲೆಪ್ಪಾಗ ಅಂಚಿನ ಮಸ್ತ್ ಲೇಸಿನ ಮಲ್ತಿತ್ತ 2017 ಎಂಕ್ಲ ವಿಶ್ವ ತುಳುವೆ ಆಯನ ಪಂಚ ಲೇಸಿಗೆ ಜತ್ತೀತ ಆ ವಿಶ್ವ ತುಳುವರೆ ಆಯನ ಲೇಸಿಡ್ ಐನ ದಿನ ಐನ ವೇದಿಕೆಡ್ ವಿಶಿಷ್ಟವಾಯಿನ ಸುಮಾರು 3 ಲಕ್ಷ ಜನ ಸೇರಿದು ಭಾರಿ ಮಾಮಲ್ಲ ರೀತಿಡ್ ಪುಗರ್ತೆ ಪಡೆಯನೆ ಒಂಜಿ ಕಾರ್ಯಕ್ರಮ ತುಳುವೇಶ್ವರ ದೇವಸ್ಥಾನ ಹೊಡೆದು ಊರದ ತುಳುತ್ತ ಪೂರ ಜಾಗೆಗಳ ಹೋಲುವಂತ ಉಂಡು 108 ದಿನ 108 ದಿನ ತುಳುನಾಡ ತಿರುಗಾಟವನ್ನು ರಥಯಾತ್ರೆ ಮಾಡ್ತಿದ್ದು ಪುಗರ್ತೆ ಪಡೆದ ಇತ್ತಿನ ಒವ್ವೇ ರೀತಿಯ ದೇವಸ್ಥಾನ ಅವಡು ಚರ್ಚ್ ಅವಡು ಇಗರ್ಜಿಗಳಿಗೆ ಪೂರ ಭೇಟಿ ಕೊರತು ತುಳುನಾಡು ಜಾತಿ ಮತ ಭಾಷಾ ಸೌಹಾರ್ದತೆ ಎಂದು ಪನ್ಪುನ ಒಂದು ದೃಷ್ಟಿಕೋನ ಆ ಕಾರ್ಯಕ್ರಮ ಮಸ್ತ್ ಯಶಸ್ವಿ ಆದಂಗೆ ಅವೇ ಲೆಕ್ಕ 100 ದಿನ ತಬ್ಬ ಅವತ್ತಂದೆ 5 ದಿನ 5 ದಿನ ಕೆಟ್ಟು ಎಲ್ಲಿಯ ಬಾಲೆಡ್ದು ಬಿಡ್ನ ಬಾಲೆ ಬಂಗಾರ ಫೋಟೋ ಸ್ಪರ್ಧೆ ಅದು ಬಿಡ್ದು ಪರಬೇರ್ನವಳ ತಾರಾಯಿ ಕೊಟ್ಟು ನಾಡೆ ಮುಟ್ಟದ ವಿಶಿಷ್ಟವಾಯಿನ ಕಾರ್ಯಕ್ರಮ ಅವ್ವಾದಿತ್ತಂಡು ಸುರುಕಾದ ಸುಮಾರು ಅಜಿಪ್ಪ ಸಮುದಾಯದ ತುಳುನಾಡು ಪುನಃ ಅಜಿಪ್ಪ ಸಮುದಾಯದ ಒಟ್ಟು ಸೇರಿದು ಜನಮೈತ್ರಿ ಸಂಗಮವನ್ನು ಮಾಡ್ಬಿಟ್ಟು ಮಲ್ಲ ಪುಗಾರ್ತದ ಒಂದು ಕಾರ್ಯಕ್ರಮ ಮಲ್ತಿತ್ತ ಅವೇಲೇಕ ಸುರುಕಾದ ದೈವಾರಾಧನೆದ ಹೊರಟು ಕೋಡೆ ಎಲ್ಲ ದೈವಾರಾಧನೆ ಸುಮಾರು ಎನ್ಮ ರೀತಿಯ ಸೆಮಿನಾರ್ಗಳು ಪ್ರಾತ್ಯಕ್ಷತೆಗಳು ದೈವಾರಾಧನೆ ಹೊರಟು ನಡತನ ಸುರುತ ಒಂಜಿ ಕಾರ್ಯಕ್ರಮ ಅವತ್ತಂದೆ 14 ರಾಜರ್ನಾಕ್ಲು ತುಳುನಾಡದ ನೀಲೇಶ್ವರದ್ದು ನೀಲಾವರ ಮುಟ್ಟದ ರಾಜರ್ನಾಕ್ಲು ಬತ್ತು ಸೇರಿದ ನೆಂಚಿನ ಮಲ್ಲ ಒಂಜಿ ಲೇಸಾದಿತ್ತಂಡು ಆ ವಿಶ್ವ ತುಳುವೆರೆ ಆಯನ ಅವತ್ತಂದೆ ತುಳುನಾಡು ಪುನಃ 14 ಭಾಷೆ ತುಳು ಕನ್ನಡ ಕೊಂಕಣಿ ಮಲಯಾಳ ಬ್ಯಾರಿ ಹವ್ಯಕ ಕರಾಡ ಮರಾಠಿ ಮಾವಿಳ ಮೊಗೇರ ಶಿವಳ್ಳಿ ಕೊರಗ ಕುಂದಗನ್ನಡ ಅರೆಗನ್ನಡ ಕೊಡವ ಮಾಪಿಳ್ಳ ಉರ್ದು ಬೈರಗನ್ನಡ ಕ್ಷತ್ರಿಯಗನ್ನಡ ಇಂಚಿತನ 14 ಭಾಷೆಗಳನ್ನ ಸಮ್ಮೇಳನ ಮಂತ್ರ ಜನ ಒಂಜಿ ಲೇಸಾದಿತ್ತಂಡು ವಿಶ್ವ ತುಳುವೆರೆ ಆಯನ ಅವು ಮಾತ್ರ ಬತ್ತೆ ಲಂಡನ್ಲ ರೇಡಿಯೋಡ್ಲ ದುಬೈದ ರೇಡಿಯೋಡ್ಲ ನೇರ ಪ್ರಸಾರವಾಯಿನ ಅಂಚಿತನ ಒಂಜಿ ಮಾಮಲ್ಲ ಕಾರ್ಯಕ್ರಮ ಆ ಕಾರ್ಯಕ್ರಮದ ದುರ್ದಶಾತ್ ಎಂಕ್ಲೆಗೆ ಬಾರಿ ಪಂಡ ಅಪಗ ನಮ್ಮ ಇಂಡಿಯಾಡ್ ಡಿಮಾನಿಟೈಸೇಷನ್ ಆಪುನ ಅಂಚಿತನ ಒಂಜಿ ಪುರ್ತಾದಿತ್ತಂಡು ಎಂಕ್ಲಡ 2 ದುಡ್ಡು ಇಜ್ಜಾಂಡು ಆ ದುಡ್ಡು ಇಜ್ಜಂದ ಮಸ್ತ್ ಕಷ್ಟೋಡು ಎಂಕ್ಲ ಭಂಗ ಬರೋಂದಿತ್ತ ಆ ಭಂಗ ಬರ್ತದೆ ಲಾಸ್ಟ್ಗೆ 54 ಲಕ್ಷ ರೂಪಾಯಿ ಎಂಕ್ಲೆಗೆ ಸಾಲ ಅಂಡು ಆ ಸಾಲೋಡು ಮುಗಿಪೆರೆ ಬೋಡದು ಎಂಕ್ಲೆನ ಜೀವನು ಎಂಕ್ಲೆನ ಮಾನನು ಒರಿಪಾಯಿನಂಚಿನ ಒಂಜಿ ವ್ಯಕ್ತಿ ಅವು ಶ್ರೀ ರಮನಾಥ ರೈಕುಲು ಅವ್ರನ್ನೊಟ್ಟಿಗೆ ಮಲ್ಲಿಕಾಕಲ ಸೇರಿದು ಆ ಒಂಜಿ 25 ಲಕ್ಷ ಎಂಕ್ಲೆಗೆ ಬರ್ತದೆ ಎಂಕ್ಲೆನ ಜೀವನ ಒರಿಪಾದರಿಂದ ಎಂಕ್ಲ ಈ ಪೊರ್ತುಡು ಪನ್ನೊಡಾಪುಂಡು ಆರೆಗೆ ಪ್ರತ್ಯೇಕವಾದ ಕೃತಜ್ಞತೆಲ್ಲ ಪನ್ನೊಡಾಪುಂಡು ಅವತ್ತಂದೆ ಕೂಡ 2015 ಪಿಲಿಕುಲಾಡು ಶಮೀನಕ್ಕ ಬೊಕ್ಕ ಫ್ರಾಂಕ್ ಫೆರ್ನಾಂಡಿಸ್ನ ನೇತೃತ್ವಡು ಎಂಕ್ಲ ತುಳುನಾಡು ಒಚ್ಚಯ ಒಂದು ಕಾರ್ಯಕ್ರಮ ಒಂಜಿ ಕಾರ್ಯಕ್ರಮ ಮಲ್ತಿತ್ತ ಆ ಕಾರ್ಯಕ್ರಮಡು ತುಳುನಾಡದ ವಿಶ್ವೇಶ್ವರ ತೀರ್ಥೇರ್ನ ವೀರೇಂದ್ರ ಗಿಡ ಅವಡು ಮಾತ ಸ್ವಾಮೀಜಿಲ್ಲ ಮಾತ ಚರ್ಚ್ ಇಗರ್ಚಿದಕ್ಲೆಲ್ಲ ಸೇರಿದು ಸುಮಾರು 1 ಲಕ್ಷ ತುಳುವೆರಡ 45 ದಿನ ರಥಯಾತ್ರೆ ಮಲ್ತದೆ 1 ಲಕ್ಷ ಸಹಿ ಸಂಗ್ರಹ ಮಲ್ತದ ತುಳುನಾಡು ಜಾತಿ ಮತ ಭಾಷಾ ಸೌಹಾರ್ದದ ಬೆಳೆವಡು ತುಳುನಾಡಿಗೆ ಪ್ರತ್ಯೇಕ ಪ್ರಾಧಿಕಾರ ತಿಕ್ಕೊಡು ತುಳುನಾಡು ಎನ್ಮನೆ ಪರಿಚಯದಗೂ ಸೇರಿಸೋಡು ತುಳು ಭಾಷೆನ ರಾಜ್ಯದ ಅಧಿಕೃತ ಭಾಷೆವಾದ ಘೋಷಣೆ ಮಲ್ಪಡೋದು ಪನ್ಪುನ ವಿಷಯಗಳು ಬಂದು 1 ಲಕ್ಷ ತುಳುವೆರ್ನ ಸಂಗ್ರಹ ಸಹಿ ಸಂಗ್ರಹ ಮಾಡ್ತದೆ ಸರ್ಕಾರ ಗೊರುಪುನಲ್ಪಲ್ಲ ಈ ಒಂಜಿ ನಮ್ಮ ತುಳುವೆರ ಆಯನ ಕೂಟ ಮಸ್ತ್ ಬೇಲೆ ಮಲ್ತಿದ್ದೆ
ಅವೇ ರೀತಿ ಆ ಪೊರ್ತುಡು ಕುಡ್ಲಾಡು ಈ ತುಳುವರಾಯನ ಕೂಟ ಕಟ್ಟೋಡು ಪನ್ಪುನ ಒಂಜಿ ಇರಾದೆ ಎತ್ತಂಡು ನಮ್ಮ ದಯಾನಂದ ಕತ್ತಲ್ ಸರ್ ಐಕ್ ಮುತ್ತೋರ್ಜಿ ವಹಿಸದು ದಯಾನಂದ ಕತ್ತಲ್ ಸರ್ ಆರೂರು ಪ್ರಸಾದ್ ರಾವ್ ಪ್ರಸಾದ್ ಕೊಂಚಾಡಿ ಮಿಗ್ಲಿನ ಮುಜ್ಜನ ಈ ಒಂಜಿ ಸ್ಥಾಪನೆ ಕುಡ್ಲಾಡು ತುಳುವರಾಯನ ಕೂಟ ಸ್ಥಾಪನೆ ಮಲ್ಪರ ಕಾರಣ ಐನಾಕಲು ಆವರೊಟ್ಟು ತುಳುತ ಮಸ್ತ್ ಪಂಡ ಇನಿಲ ಡಿಂಕಿ ಡೈಂಡ್ ಪ್ರತಿ ವರ್ಷಲ ಆಟಿದ ಕಸಾಯ ಪಾಲೆ ಕಸಾಯ ಪಟ್ಟಣಂಚಿನ ಕೆಲಸಗಳು ಅವನುಂಡು ಮಸ್ತ್ ಬೇತೆ ಬೇತೆ ಕೆಲಸಗಳು ತುಳುರಾಯನ ಕೂಟ ಕುಡ್ಲದ ಹೊರಟು ನಡೆದೊಂದುಂಡು ಇತ್ತೆ ಆ ಕೂಟದ ಒಂದು ಜವಾಬ್ದಾರಿನ ನಮ್ಮ ಶಮೀನಾ ಅಕ್ಕ ವಹಿಸೊಂದೇರು ಶಮೀನಕ್ಕ ಮಸ್ತ್ ತುಳುಕು ಬಡದು ಪುಲ್ತು ಹೊಡೆದು ಪೊರಂಬಾಟ ಮಲ್ಪನಂಚಿನ ಒಂಜಿ ಧೀರ ವನಿತೆ ಖಂಡಿತವಾದಿಲ್ಲ ಒಂಜಿ ತುಳುನಾಡದ ರಾಣಿ ಹಬ್ಬಕ್ಕ ಅಂದು ಖಂಡಿತವಾದ್ಲ ಅವರಿಗೆ ಬಿರುದು ಕೊರೊಳ್ಳಿ ಅಂಚಿತ್ನ ವ್ಯಕ್ತಿ ಪಂಡ ಖಂಡಿತವಾದ್ಲ ಕಷ್ಟ ಉಂಡು ಪಂಡ ಈ ಕಾಲೋಡು ಏರ್ಲ ಮಲ್ಪರ ಸಾಧ್ಯಜಿ ಮಾತೆರ್ಲ ದೂರು ನಕ್ಲೆ ಉಪ್ಪುನು ಅಂಚಾಂಡು ಇಂಚಾಂಡು ಪಣಪುಣ ನಕ್ಲೆ ಉಪ್ಪುನು ಆ ಪೊರ್ತುಡು ಒಂಜಿ ನೇತೃತ್ವ ವಹಿಸೋದು ಒಂಜಿ ಪೊಂಜವು ನೇತೃತ್ವ ವಹಿಸೋದು ಮಲ್ಪಡು ಪಂಡ ಅವು ಸಾಧಾರಣ ಕೆಲಸ ಆಯ್ತು ಅಂಚಿತ್ನ ಶಮೀನಕ್ಕನೊಟ್ಟಿಗೆ ನಮ್ಮ ಆಶಕ್ಕ ಬುಕ ಪೊಳಲಿ ರಾಜೇಶ್ ಹೆಗ್ಡೆ ಪೊಳಲಿ ದೇವಿನ ಒಂಜಿ ಪ್ರಸಾದ ಅಂದೆ ಪನ್ನೊಳ್ಳಿ ಆರು ನಿಜವಾದ ಆರ್ಲ ಒಟ್ಟು ಸೇರಿದು ಈ ಒಂಜಿ ಕಾರ್ಯಕ್ರಮ ಈತು ಅಚ್ಚುಕಟ್ಟಾದ ಮಲ್ಪರೆ ಆಕ್ಲೆ ಐಕೊಂಜಿ ಜವಾಬ್ದಾರಿ ಆಕ್ಲೆ ದೆತ್ತೊಂದೇರು ತುಳು ಪಂಡ ಅವು ಎಲ್ಲಿಯ ಸಂಗತಿದ ಅಲ್ಲಾತು ತುಳುತ ಇತಿಹಾಸ ಒಂದು ಪುರ ತೂಂಡ ನಂಗೆ ಭಾರಿ ಒಂದು ತೋಜಾಪಂಡು ತುಳುತ ಕಳೆದ ಪಂಡ ಪೇರು 500 ವರ್ಷ 400 ವರ್ಷ 2000 ವರ್ಷ ಅಂದು ಪಂಡ ತುಳು ಏಪ ಉಂಡಾತಿನ ಪಂಡ ಏಪ ವಿಷ್ಣುವಿನ 4ನೇ ಅವತಾರ ಶುರುವಾತಂಡ ಆನಿರ್ದ ಬುಕ್ಕ ತುಳು ಉಂಡು ಪನ್ಪುಣಕ್ಕೆ ಇನ್ನಿಲ್ಲ ನಮ್ಮ ಬಲಿ ಚಕ್ರವರ್ತಿನ ಆರಾಧನೆ ಮನ್ಪು ಪನ್ಪುಣಕ್ಕೆ ಅವು ಮಲ್ಲ ಉದಾಹರಣೆ ಅಪ್ಪ ತುಳು ಇನಿ ಕೊಡದತ್ತು ಬಲಿ ಚಕ್ರವರ್ತಿ ಏಪ ಏಪ ಆ ರಾಜ್ಯೋಳಕ್ಕೆ ಮಲ್ತನ ಆ ಪೊರ್ತು ಮುಟ್ಟ ತುಳು ಮೂಲು ರೈಸ್ ಒಂದು ಇತ್ತಂಡು ತುಳು ಇತ್ತಂಡು ಪನ್ಪುಣಕ್ಕೆ ಹೋಗುವೆ ಸಂಸೇಜಿ ಅಂಡ ತುಳುವೆರಡ ಒಂಜಿ ನಮ್ಮ ಗೊಂದಲ ಏಪಲ ತೂವಂದುಲ್ಲ ತುಳುತ ಇತಿಹಾಸ ಒಡವಡ ಅವನು ಪೂರ ತಿರುಚಿದು ఆయన ಮಡಿತಿದ್ದು ಪಂಡ ಎಂಚಿನ ಸನಾತನ ಧರ್ಮ ಅಂದು ಪಣ್ಣೊಂದುಲನ ಆ ಸನಾತನ ಧರ್ಮಗೂ ಮಸ್ತ್ ಸಮೀಪವಾಯಿನಂಜಿನ ಒಂಜಿ ಧರ್ಮ ಅವು ತುಳುಟುಂಡು ಪನ್ಪುಣೆಗೆ ಹೂವೆ ಸಂಶಯಜಿ ಮೂಲು ಬ್ರಾಹ್ಮಣರಿಗೆ ಒಂಜಿ ಧರ್ಮ ಉಂಡು ಮೂಲಕ ಜೈನರಿಗೆ ಒಂಜಿ ಧರ್ಮ ಉಂಡು ಮೂಲ ಮುಸ್ಲಿಮರಿಗೆ ಒಂಜಿ ಧರ್ಮ ಉಂಡು ಮೂಲು ಪ್ರತಿಯೊರಿಯಾಗಿಲ್ಲ ಕ್ರಿಶ್ಚಿಯನ್ ದಕ್ಲೆಗೆ ಒಂಜಿ ಧರ್ಮ ಉಂಡು ಆಂಡ ನಮ್ಮ ದಾನೆ ಮನ್ಪು ನಾವು ನಳಿನನ್ನೇ ನಮ್ಮ ಈ ಊರದ ಪೆರ್ಮೆದ ನಳಿನನ್ನೇ ಸಂಸದರಾಯಿನ BJP ರಾಜ್ಯಾಧ್ಯಕ್ಷರಾಯಿನ ನಳಿನನ್ನೇ ಇಡೆ ಬೈದೇರು ಈ ಕಾರ್ಯಕ್ರಮಗೂ ಎಂಕ್ಲಪುರ ಎನ್ನದಿತ್ತಾರು ಮಸ್ತ್ ದೂರ ಪಂಡ ಬೆಳಗಾವಿ ಇಡಿತ್ತೇರಿಂದ ಎಂಕ್ಲಿ ಕೊಡಲಿಸ್ತಾರು ಬರ್ಪೂಜೆರಿಂದ ಎನ್ನದಿತ್ತ ಅಂಡ ಆರ ಮೋಕೆಡು ತುಳುತ ಮಿತ್ತ ಮೋಕೆಡು ಆರು ಬತ್ತುಲ್ಲೇರು ಆರೇನು ಮಾನದಿಗೆ ಮಲ್ಪಡೊಂದು ನಾನು ಕೆಂಡವನ್ ಮೇಲೆ 6-9 ಜನ ಗೋಪಾಡ್ಕರ್ ಒಳ್ಳಿ ಗೋಪಾಡ್ಕರ್ ಸರ್ ಗೋಪಾಡ್ಕರ್ ಸುರೇರು ಅಸುರೇರು ಪನ್ಪುನ ಒಂಜಿ ಪಾತೆರುಂಡು ಸುರೇರು ಏಪಲ ಸುರಕ್ಷಿತರು ಅಸುರರು ಏಪಲ ಅಸುರಕ್ಷಿತರು ನಮಕ್ ಪನ್ನೊಳ್ಳಿ ನಮ್ಮ ಸುರೇರು ಏಪಲ ಒಂಜಿ ಧರ್ಮದ ಒರುಟು ಆಗ್ಲಿ ಬದುಕುವೇರು ಏರು ದೇವೇರೇ ಪೂರ ದೇವತೆಗಳು ಪೂರ ಅಂಡ ಅಸುರೇರು ಪೂರ ಒಂಜಿ ಅಧರ್ಮದ ಒರುಟು ಆಗ್ಲಿ ಪೋಪುನಂಜಿನ ಪೊರ್ತುಡು ದಯಗ್ ಪಂಡ ಒವ್ವೇ ಧರ್ಮವಾಡು ಜಾತಿನವಾಡು ಆತನ ಒಂದು ಭಾಷೆನವಾಡು ಪ್ರತ್ಯೇಕವಾದ ಅಂಚಿ ಇಂಚಿ ಹೀಯಾಳಿಸದು ಅಕ್ಲಿನ ಅಂಚಿ ಇಂಚಿ ನಮ್ಮ ದಬ್ಬಳಿಕೆ ಮಲ್ತೊಂದು ನಮ್ಮ ಊರು ತುಳುನಾಡಿನ ನಮ್ಮ ಹಾಲು ಮಲ್ತತ್ತುಲ್ಲ ನಮ್ಮ ಬುಕ್ಕೊಂಜಿ ಏರಣ್ಣ ಇತ್ತಂಜಿ ಬ್ರಾಣಿಯರ್ನಕ್ಲು ಎಡ್ಡೆ ಆಕ್ಲು ಒಂಜಿ ಕರೆಕ್ಟಾದ ಒಣಸೂರ ಮಲ್ತಂದ್ರೆ ನಮ್ಮ ಬ್ರಾಣಿಯರ್ನ ತೆಗಲಿರಪ್ಪ ಅಂಚನೆ ನಮ್ಮ ಒಂಜಿ ಬೇತ ಒಂಜಿ ಧರ್ಮದಾಕ್ಲೆ ಬೇತ ಜನರು ಪಂಡ್ರಪ್ಪ ಆ ಧರ್ಮದಾಕ್ಲೆ ನಮ್ಮ ಧರ್ಮವನ್ನು ಪಂಡ್ರಪ್ಪ ಇಂಚೆ ಮಸ್ತ್ ತುಳುನಾಡದ ಒಂಜಿ ಒತ್ತೋರ್ಮೆಗೆ ಮಸ್ತ್ ಕುಂದು ಕೊರತೆ ಬೈದಂಡು ಅಂಚಿನ ಒತ್ತೋರ್ಮೆನ ಮಾಲ್ಪುನಂಚಿನ ಒಂಜಿ ಉದ್ದೇಶ ನಮ್ಮ ತುಳುವರ ಆಯನ ಕೂಟಗು ಭಾಷೆದ ಹೊರುಟ್ಲಾವಡು ಆತನ ಧರ್ಮದ ಹೊರುಟಾವಡು ಜಾತಿದ ಹೊರುಟಾವಡು ಪಂಡ ಒಂಜಿ ದಾಂತೆ ಒಂಜಿ ಇಜ್ಜಿ ನಮ್ಮ ಪಾತ್ರ ಪಂಡ ಪನ್ಪ ಜಾತಿ
ಜಾತಿ ಮತ ಭಾಷಾ ದಾಂತೆ ಅಂತ ನೆನಪ ಒಂದು ಒವ್ವುಲ ದಾಂತೆ ನಂಗೆ ಒವ್ವುಲ ಇಜ್ಜಿ ಪೂರ ಇತ್ತದು ಒಟ್ಟು ಸೇರಿದು ಎಂಚ ನಂಗೆ ದುಂಬು ಪೋಲಿಂದು ಪನ್ಪುನ ಒಂಜಿ ಒಂಜಿ ಗೇನ ನಮ್ಮ ಮುಳ್ಳು ಪುಟ್ಟಾವಡೊಂದು ಯಾನ ಈ ಪೊರ್ತುಡು ಪಂಡೊಂದು ಮಸ್ತ್ ವಿನ್ನರ್ ನಕ್ಲು ಪಾತ್ರ ಹಿಡಿದು ಮಸ್ತ್ ವಿಷಯಗಳ ನಿಕ್ಲೆಡ ಪಟ್ಟೆರ ಉಂಡು ಬದಲಾವಣೆ ನಮ್ಮನ ಹಿಡ್ದೆ ಆರಂಭ ಆವಡು ನಮ್ಮ ಬದಲಾಂಡ ನಮ್ಮ ಒರೊರಿಯರ್ಲ ಬದಲಾಂಡ ಈ ತುಳುನಾಡಿನ ಒಂಜಿ ಪಂಡ ಒಂಜಿ ಪಾತ್ರ ಉಂಡು ನಮ್ಮ ಒಂಜಿ ಪೂಜೆ ಮನ್ಪುನಗ ಜಂಬುದ್ವೀಪೆ ಭರತ ಕಂಡೇಂದು ಜಂಬುದ್ವೀಪೆ ಭರತ ಕಂಡ ಭರತ ಕಂಡ ಆದೀತಂಡು ಅವು ಏಪ ಏಷ್ಯಾ ಕಂಡ ಆತಂಡ ಆಣಿಡ್ದ ಬುಕ್ಕ ನಂಗೆ ತೊಂದರೆ ಬರೋದುಂಡು ಆ ಏಷ್ಯಾ ಕಂಡದಿತ್ತಿನ ಭರತ ಕಂಡ ಅಂದರೆ ನಮ್ಮ ಏಪ ಮಲ್ಪೋಣ ಅಪಗವನ್ನ ಐಕ್ಬೋಡದು ಅವನ ತುಳು ಭಾಷೆತ ಹೊರಟು ಪಣ್ಣಗಲ ನಮ್ಮ ನರೇಂದ್ರ ಮೋದಿಯರು ಒಂಜಿ ಪಾತ್ರ ಉಂಡು ಈ ಭಾರತದ ಅತ್ಯಂತ ಪ್ರಾಚೀನ ಭಾಷೆ ಒಂದು ಪಂಡವು ತಮಿಳ್ ಎಂದು ಪಂಡೇರು ನಂಗೆ ಗೊತ್ತುಂಡು ತಮಿಳ್ ಹಿಡಿದಿಲ್ಲ ಪುರಾತನವೈನ ಭಾಷೆ ತುಳು ಒಂದು ಪಂಡದ ನಮ್ಗೆ ಓರಿಯವರೆಲ್ಲ ಗೊತ್ತುಂಡು ಅಂಚಿತನ ತುಳುತ ಶಕ್ತಿ ಎಂಚಿನ ಅಂದು ತುಳುವರಾಯಣದ ಹೊರಟು ನಿಕ್ಲು ಪೂರ ತೋಜ್ಪದ ಕೊರಡು ನಮ್ಮ ಪೂರ ಒಟ್ಟು ಬಾಲದು ಈ ಒಂಜಿ ತುಳುನಾಡಿನ ಆ ಒಂಜಿ ಸ್ವರ್ಗ ಮಲ್ಪೊಡು ಪಂಡದು ಭಿನ್ನ ಇತ್ತೊಂದು ಮುಳ್ಳು ಬತ್ತು ಸೇರಿದಿನ ಮಾಂತರೇ ಇಲ್ಲ ಯಾನು ಕುಡೋರ ಯಾನು ಸ್ವಲ್ಪ ಎದುಕೊಂಡೊಂದು ಎನ್ನ ಈ ರಡ್ಡು ಪಾತ್ರ ಅಂತಾವೆ ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು ಸೋಲ್ಮೇಲು ನಮ್ಮ ತುಡರ್ ಅರ್ಲಾದ ಊದಿ ಪನ್ಮಲಡ್ ದುಂಬು ವೇದಿಕೆಡು ಆಶಾ ಕಲ್ಲೆರು ಅರೆಗೊಂಜಿ ಸಭಾ ಸಂಪ್ರದಾಯದ ಪ್ರಕಾರ ಶಾಲು ಪಾಡ್ದು ಎದ್ದುಕೊಂಡು ಬಂದು ಶ್ರೀಮತಿ ಸೌಮ್ಯಲತಾ ಮೆರಡೆ ಕೆನೋದಲ್ಲ ಆಶಾಕ್ಕಾಗ ಶಾಲು ಪಾಡ್ದು ಎದ್ದುಕೊಂಡು ಬಂದು ಕೆನೋದು ಅಂಚನೆ ಪ್ರವೀಣ್ ಕೊಡಿಯಾಲ್ಬೈಲ್ ಕರ್ನಾಟಕ ಜಾನಪದ ಪರಿಷತ್ದ ಜಿಲ್ಲಾ ಗುರುಕಾರ್ಲು ಪ್ರವೀಣ್ ಕೊಡಿಯಾಲ್ಬೈಲ್ ಪಮ್ಮಿ ಕೊಡಿಯಾಲ್ಬೈಲ್ ಎಂದು ನಮ್ಮ ಮೋಕೆಡ್ಲಪ್ಪ ಅರೆಲ್ಲ ಎದುಕೊಂಡೊಂದಿಲ್ಲ ಅರೆಗೆ ಭಾಸ್ಕರಣ್ಣೇರೆ ಶಾಲು ಪಡೆದು ಎದುಕೊಂಡು ಬಂದ್ಕೇನೊಂದಲ್ಲ ಇನ್ನಿತೆ ಒಂಜಿ ಲೇಸನ್ ತುಡರ್ ಅರ್ಲಾದು ವೇದಿಕೆಯನ್ನು ವಿಶೇಷವಾದ ಕಲಾ ಆರಾಧನೆಗೆ ಬೋಡಾದ ದೇವರನ್ನು ಉಂಡು ಮಲ್ತದು ಉದೀಪನ ಮಲ್ಪೋಡು ವಿಶೇಷವಾದ ಭಗವಂತನ ಅನುಗ್ರಹನ ಕೇನೋಡು ಬಂದು ಶ್ರೀ ಕ್ಷೇತ್ರ ಕಟೀಲದ ಅರ್ಚಕರನ ಚಿತ್ರ ಹರಿನಾರ ಆಶ್ರಣ್ಯರ ಅಂಚನೆ ವೇದಿಕೆ ಬಂದ ಚಿತ್ರ ಮಾತ ಭಿನ್ನರ ಕಳ್ಳ ಕೇನೊಂದಲ್ಲ ನೆನಪಲ ಪನ್ಪಿನೊಂಡು ಪರಮಾತ್ಮ ನಮ್ಮ ಕಣ್ಣಿಡುತ್ತು ಬರೆತೋ ಸಾಧ್ಯಾಪುಜಿ ಕೆಬಿಯರ ಕೇನರ ಸಾಧ್ಯಾಪುಜಿ ಐಕಾತ್ರನೇ ತಿರಿದ ನೊಕಲು ಪನ್ಪೇರು ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆ ಜಂದಿ ಮಾ ಜಂದಿ ತೋ ಜಂದಿ ಒರ್ಮೆಲ ದಿಂಜೊಂದಿ ನೀಡಿ ಕೈಕಿ ಎಕ್ಕಂದಿ ಸಿರ್ಕಂದಿ ಸೊರ್ಕಂದಿ ಬಾಡಂದಿ ಬಚ್ಚಂದಿ ಬುದುಲಂದಿ ನುಂಗಂದಿನ ಪರಮಾತ್ಮನ ತುಡರಡು ತೂಲೆಂದ್ರೆ ಮಾರಿ ಸುಲಾಬಡು ಹಿರಿಯಾಕಲು ಬಂದೊಯ್ಪಾಯ್ರೆ ಅಂಚಿತ್ತಿನ ಪರಮಾತ್ಮನ ತುಡರದ ಹೊರಟು ತೂವೊಂದುಲ್ಲ ಶ್ರೀ ಕ್ಷೇತ್ರ ಕಟ್ಟಿಲ್ದ ಅರ್ಚಕರ ನಚ್ಚಿತ್ತಿನ ಹರಿನಾರಾಯಣ ಆಶ್ರಣ್ಯ ರಚನೆ ವೇದಿಕೆಟ್ಪುರ ಚಿತ್ತಿನ ಮಾತ ಭಿನ್ನರ್ ನಕಲು ಒಟ್ಟು ಸೇರೊಂದು ಲೇಸದ ಉದೀಪನ ಮಲ್ಕೊಡೋದಕ್ಕೆ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರು ಬುದ್ಧಿ ವಿನಾಶಾಯ दीपज्योतिर्नमोस्तुते दीपज्योतिर्नमोस्तुते शुभं कुरु त्वं कल्याणम्
ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಹಣಕಾಸು ಸ್ಥಾಯಿ ಸಮಿತಿದ ಗುರುಕಾರ್ಲನ ಚಿತ್ತಿನ ವರುಣ್ ಚೌಟೆರ್ಲ ಪರೊಂದುಲ್ಲ ರರ್ರಲ್ನ ವೇದಿಕೆಗೆ ನಿಕಲ ಮಾತೆರ ಪರವಾದ ಮೊಕ್ಕಿಡಿ ದುಃಖನೊಂದಲ್ಲ ಬಂದಲೆ ತುರ್ತು ಕೆಲಸದ ಹತ್ರ ರಾಜ್ಯ ಬಿಜೆಪಿದ ಗುರುಕಾರ್ಲು ಅಂಚನೆ ಸಂಸದರ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ರು ಅಂಚನೆ ಕ್ಷೇತ್ರದ ಶಾಸಕರ ಚಿತ್ರನ ಡಿ ವೇದವ್ಯಾಸ್ ಕಾಮತ್ತೇರು ವೇದಿಕೆ ಜೊತೆ ಬಂದು ಒಂಜಿ ತಾಟಿ ಕೊಡ್ತಾರೆಗೆ ಮಾತಿರಲ್ಲ ಸೊಲವಲೇನು ಸಂದಾಗ ಇತ್ತೆ ಇನಿತಾತ ಪೊರ್ತುಡು ತೂಪರಿಕೆ ಅವರಪ್ಪನ ಚಿತ್ರನ ಯಕ್ಷಗಾನ ಸಿರಿದೇವಿ ಮೈಮೆ ಒಂದೆತ್ತ ಮೂಲ ತೋಡುಂದಾಂಡ ಶ್ರೀದೇವಿ ಮಹಾತ್ಮೆ ಅಗರಿ ಭಾಗವತಿಯರು ಬರಿತಿನ ಚಿತ್ತಿನ ಒಂಜಿ ಪ್ರಸಂಗ ಅಗರಿ ಶ್ರೀನಿವಾಸ ಭಾಗವತರು ಬರಿತಿನ ಚಿತ್ತಿನ ಪ್ರಸಂಗನು ತುಳುಟ್ಟು ತರ್ಜುಮೆ ಮಲ್ದಿರಿ ಐತ ಬುಡುಗಡೆದ ಪೊರ್ತುಡು ವರುಣ್ ಚೌಟಿಯರು ವೇದಿಕೆ ಬರೋಡು ಒಂದಿಕೆ ಅನ್ನೊಂದಲ್ಲ ಅಂಚನೆ ಈ ಒಂಜಿ ಬೂಕುನ ಅನುವಾದ ಮಲ್ದಿನಾರು ದೇವದಾಸ್ ಈಶ್ವರ ಮಂಗಲ ಅಂಚನೆ ಸಂಪುಲ್ತಿನಾರು ಪಂಡ ಸಂಪಾದಕರು ಪುಗಾರ್ತದ ಯಕ್ಷಗಾನ ಕಲಾವಿದೆ ಸರಪಾಡಿ ಅಶೋಕ್ ಶೆಟ್ರು ರಡ್ಡು ಜನಲವರ ವೇದಿಕೆ ಬರುಡು ವಿಶೇಷವೇನ ಹೊರಟು ಬೂಕದ ಬುಡುಗಡೆ ತಾವರಂಡು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರ್ಲನ ಚಿತ್ರನ ಐಕಳ ಹರೀಶ್ ಶೆಟ್ರು ಅಂಚನೆ ಮಾಜಿ ಸಚಿವರನ ಚಿತ್ರನ ಸನ್ಮಾನ್ಯ ಶ್ರೀ ಬೆಳ್ಳಿಪಾಡಿ ರಮಾನಾಥ ರೈಕುಲು ಈ ಒಂದು ಬೂಕದ ಬುಡುಗಡೆ ಮಲ್ಪೋಡು ಬಂದಿಕ್ಕೆ ಅನ್ನೊಂದಿಲ್ಲ ವಿಶೇಷವಾದ ಹೊರಟು ಬುಡುಗಡೆ ಮೋನದ ವಿಘ್ನರಾಜನ ಯಾನ ಭಕ್ತಿಡಿ ಸುಗಿತ ದಾರಿಡಿ ವೀಣೆ ಪುಸ್ತಕ ಪತಿದಿ ವಿದ್ಯಾ ರಾಣಿಗೆ ರಗುದು ಮಾನಿತದ ಅಭಿಮಾನಿಲೆನು ನಿಜ ಯಾನ ನಿಕ್ಲೆನ ದೇವದಾಸಿಗೇನ ಶ್ರದ್ಧೆಡಿ ಪರಿಪಿಗಿ ಸಿರಿದೇವಿ ಮಾತ್ಮೆನಿಲಾಗ ಆನೆ ಮೋನೆದ ವಿಘ್ನರಾಜ ಕಾಪುಡಿಂಕ್ಲೆನಿ ಆದಿ ಮಾಗಿಯೇ ಬೇನೆ ಕೋಪ ತೋರುನಿ ಮಲ್ಪು ನಾರೀರಿ ಸರಿಗೆ ಅಮ್ಮ ಕಾಪೊಡಂಕ್ಲೆನ್ ಆದಿ ಮಾಯೆಗೆ ಬೇನೆ ಕೋಪ ದೂರನೆ ಮಲ್ಪು ನಾರೀರಿ ಸರಿಯೇ ದೀಪಯಂಕ್ಲೆನ ಭಿನ್ನಯನುಲ ದೀಪಯಂಕ್ಲೆನ ಭಿನ್ನಯನುಲ ಈರೆ ನಾಪದ ಮೂಲೋಡು ತೆರಿಗಂದು ಕಾಲ ಕಾಪೊಡೆಂಕ್ಲೆನ ಆದಿ ಮಾಯೆ ಬೇನೆ ಕೋಪ ದೂರನೆ ಮಲ್ಪು ನಾರೀರ
ಜಯ ಜಯ ಆದಿಮಾಯೇ ಭಾಗವತಿಗೆ ದಿಂಪದ ಸ್ವರಕೊರಂಚಿತಿನ ರವಿಚಂದ್ರ ಕನ್ನಡಿ ಕಟ್ಟೆಪಕ್ಕ ಹಿಮ್ಮೇಳ ಮುಮ್ಮೇಳದ ಮಾತ ಕಲಾವಿದರಿಗೆ ಸೊಲ್ಮೇರ್ ಮನೊಂದು ಅನುವಾದ ಮಲ್ದಿನ ಚಿತ್ತಿನ ದೇವದಾಸ್ ಈಶ್ವರ ಮಂಗಿಲ ಮೇರೆಗೆ ಒಂದು ನೆಂಪುದ ಕಾಣಿಕೆ ಸರಪಾಡಿ ಅಶೋಕಣ್ಣನ ಕೊರಡು ಬಂದು ಕೇನೊಂದಲ್ಲ തുടരാറില്ലാതെ ഉദീപന മൽത്തിന ചിത്തിന ಶ್ರೀಕ್ಷೇತ್ರ ಕಟೀಲ್ ದಾರ್ಚಕರನ ಚಿತ್ತಿನ ಹರಿನಾರಾಯಣ ಆಸ್ರಣ್ಯರು ಆಶೀರ್ವಾದದ ನುಡಿ ದೇಶ ಪಾಟೋಟ್ ಬಂದಿಕ್ಕಿರಂದಲ್ಲ ದುರ್ಗೆ ಸ್ಮೃತಾ ಹರಸಿ ಭೀತಿಮಶೇಷಜಂತೋಃ ಸ್ವಸ್ಥೈಃ ಸ್ಮೃತಾ ಮತಿಮತೀವ ಶುಭಾಂ ದದಾಸಿ ದಾರಿದ್ರ್ಯ ದುಃಖ ಭಯಹಾರಿಣಿ ಕಾ ತ್ವದನ್ಯ ಸರ್ವೋಪಕಾರಕರಣಾಯ ಸದಾರ್ದ್ರಚಿತ್ತ. ವೇದಿಕೆಡುಪುನ ಗಣ್ಯಾತಿ ಗಣ್ಯರಿಗೆ ಒಟ್ಟಾದ ನಮಿಸಾವೊಂದುಲ್ಲೆ ವೇದಿಕೆದ ಎದುರುಡುಪುನಲ ಮಸ್ತ್ ಗಣ್ಯರುಲ್ಲಿ ಅಕ್ಲೆಲ್ಲ ಅಡ್ಡ ಬರೋಂದು ಎನ್ನ ತುಳು ಬೇತೆ ಹೆಂಗೆಲ್ಲ ಬ್ರಾಡೆರ್ನಾಗ್ಲನ್ನ ಒಂಜಿ ತುಳುತ್ತ ಕೆಲವರು ತಮಾಷೆ ಮಲ್ಪೇರೆ ಮಾತ್ರ ಉಪಯೋಗ ಮಲ್ಪೇರು ಆ ತುಳು ಬೇತೆ ಮಾತಿರಲ್ಲ ಪಾತಿರಲಕ್ಕ ದಯಪಂಡ ಒಂಜಿಗೆ ಖಂಡಿತನ ರಾಜ್ಯಕ್ಕೆ ಹೋನಾಗ ಒಂಜಿ ಕಣ್ಣು ಮುಚ್ಚೊಂದು ಬೋಡಿಗೆ ಅಂದೊಂಜಿ ಗಾದೆ ಉಂಟು ಅಂಚ ಅಂಚ ಮಾತಿರಲ್ಲ ಪಾತಿರಲಕ್ಕ ಯಾನು ಈ ತುಳುಟೆ ಪಾತಿರಗೆ ಪ್ರಯತ್ನ ಅಲ್ಪ ಒಂಚೂರು ತಪ್ಪಾರ ಯಾವ ದಯಪಂಡ ಎನ್ನ ತುಳು ಬೇತೆ ಅಂತಾರೆ. ಭಾರತದ ಭಾಷೆಡು ಅತ್ಯಂತ ಪುರಾತನಾಯನ ಭಾಷೆ ಅಂದು ನಮ್ಮೊಟ್ಟುಗುಪ್ಪುನು ಸಂಸ್ಕೃತ ಅವು ಬುಂಡ ಬೊಕ್ಕಪ್ಪುನ ಐನ ಭಾಷೆ ವಂಚಿದ ಪ್ರಾಕೃತ ಪಾಳಿಪುರ ಇತ್ತು ಲೆಕ್ಕನೆ ನಮ್ಮ ಊರ್ದ ಹೆಮ್ಮೆದ ತುಳು ಭಾಷೆ ಪಂಪಿನ ನಮ್ಮ ದಕ್ಷಿಣ ಭಾರತ ಅತ್ಯಂತ ಪ್ರಾಚೀನ ಭಾಷೆ ನಮ್ಮ ನೆನಪದಿಯೋನು ನಂಗೆ ಹೆಮ್ಮೆ ಬೋಡು. ಕೆ ಪಿ ರಾಯರು ನಮ್ಮ ಈತ ನಾಡೋಜ ಕೆ ಪಿ ರಾಯರು ಈತ ಬಗ್ಗೆ ಮಸ್ತ್ ಸಂಶೋಧನೆ ಮಲ್ದಿರು ಯಾರು ತೆರೆ ಮೆರೆಟು ಉಪ್ನಾರ ಆ್ಯಂಡ್ ಆಕೆ ಮಸ್ತ್ ಸಂಶೋಧನೆ ಮಲ್ದಿರು ಅತ್ಯಂತ ಪ್ರಾಚೀನ ಭಾಷೆ ಅಂಚ ನಮ್ಮ ಯೋಚನೆ ಮಲ್ತಿರಲಿಲ್ಲ ತುಳು ಲಿಪಿ ಪನ್ಪಿನ ತುಳುಕೋಸ್ಕರ ಆತನ ಅಂದ ಅತ್ತ ಸಂಶಯ ಉಂಟು. ಭಾರತದ ಪ್ರಾಚೀನ ಭಾಷೆಗೆ ಒಯ್ಕಲ ಲಿಪಿ ಇಜ್ಜಿ ಅಂಚ ತುಳುಕ್ಲ ಲಿಪಿ ಇಜ್ಜಿ ಪ್ರಾಚೀನ ಭಾಷೆ ಸಂಸ್ಕೃತ ಐಕೆ ಲಿಪಿ ಇಜ್ಜಿ ಸಂಸ್ಕೃತ ಲಿಪಿ ಪಣಪ ನಮ್ಮ ಸಂಸ್ಕೃತ ದೇವನಾಗರಿ ಲಿಪಿ ಅವು ಪಾಳಿಗಳವೇ ಪ್ರಾಕೃತಗಳವೇ ಪೂರವೇ ಅಂಚೆನೆ ತುಳುಕ್ಲ ಲಿಪಿ ಇಜ್ಜಿ ದಯಪಣ್ಣ ದುಂಬು ಕೆಬಿತ್ತು ಕೆಬಿ ಕೇಂದ್ರದೇ ಭಾಷೆ ಎಲ್ಲ ಬೆಳೆಯೊಂದಿತ್ತಿನ ಸಾಹಿತ್ಯ ಎಲ್ಲ ಬೆಳೆಯೊಂದಿತ್ತಿನ ಇಡೀ ವೇದ ಪಂಪಿನ ಶ್ರುತಿ 1954 ಇಸ್ವಿ ಮುಟ ವೇದ ಪಂಪಿನ ಪುಸ್ತಕ ಹೊಡಿತಿಜಿ ಬಾಯಿಡ್ದು ಬಾಯೇ ಬೈದಿನಿ ಅಂಡ್ ವಿಚಿತ್ರ ಪಂಡ ಬಾಯಿಡ್ದು ಬಾಯಿ ಬತ್ತಣ್ಣ ಇಡೀ ಭಾರತಡು ಋಗ್ವೇದದ ಒಂಜಿ ಪ್ರಥಮ ಪ್ರತಿಮಲ್ಪರೆಗೊಂದು ಎಂಕಲ್ನ ಲೋಪನ ಪ್ರತಿಟಿ ಇಂಚ ಉದಾತ್ತ ಅನುದಾತ್ತ ಉಂಡು ಕೇಂದ್ರ ಇಡೀ ಭಾರತದಲ್ಲಿ ಒಂಜೇ ಲೆಕ್ಕ ಉಂಡು ಶ್ರುತಿಗುಪ್ಪುನ ಬಲವು ಅಂಚ ಪ್ರಾಚೀನ ಭಾಷೆಲೆಗ್ ಲಿಪಿ ಎಂದಿತ್ತಿಜಿ ನಮ್ಮ ತುಳುತ ಲಿಪಿಯಿಂದ ನಮ್ಮ ಪಂಡಾಡ್ಲ ಬರ್ಪೆ ಬರ್ಪೆ ವ್ಯತ್ಯಾಸ ಬರೆಯರಿಗೆ ಭಾಷೆ ಲಿಪಿಜಿ ದಯಪಂಡ ನಮ್ಮ ಹೆಚ್ಚಿನ ಭಾಷೆಯಲ್ಲೂ ನಮ್ಮ ಸಂಸ್ಕೃತಗೋಸ್ಕರ ಆ ತುಳು ಲಿಪಿಯಿಂದ ಉಪಯೋಗಿಸಿ ಬಂದಿತ್ತೇವೆ. ನಮ್ಮ ಉಡುಪಿದ ಮಧ್ವಾಚಾರ್ಯರನ್ನ ಶಿಷ್ಯವರ್ಗದ ಪ್ರತಿಯೊಂದು ಗ್ರಂಥದಿತ್ತಲ್ಲ ಋಷಿಕೇಶ ತೀರ್ಥರಿಂದ ಪಲಿಮಾರ ಮಠದ ಮೂಲ ಯತಿಗಳು ಇಡೀ ಅಷ್ಟಾದಶ ಪುರಾಣ ಬ್ರಹ್ಮಸೂತ್ರ ಮಹಾಭಾರತ ಪೂರ ಬರೀತಾರೆ ಇದಕ್ಕೆ ಸರ್ವಮೂಲ ಗ್ರಂಥ ಅಂತ ಉದಾಹರಣೆ ಉಂಡು ಅವು ಪೂರ ತುಳು ಲಿಪಿಟುಪ್ಪುನು ಸಂಸ್ಕೃತದ ಭಾಷೆಗೋಸ್ಕರ ಬೈದಿನಿ ಆಂಡ ಅವೇನು ನಮ್ಮ ಒಂಚೂರು ಪೊರ್ಲು ಮಲ್ತದ ನಮ್ಮ ತುಳು ಲಿಪಿ ಮಲ್ಪೊಡು ದಯಪಂಡ ಅಂಡ ಗ್ರಾಂಥಿಕಾದ ತುಳು ಬೆಲೆ ದಿಜ್ಜಿತ್ತೆ
ಒಂಜಾತ ನಮ್ಮ ಗ್ರಂಥ ನಮ್ಮ ಪಂಡಡಲ ಆ ಗ್ರಂಥಡು ಬರ್ಪೆ ಎಂದು ಬರೆಯರೆಗೆ ನಮ್ಮಡಲು ಲಿಪಿ ಉಂಡ ಪೆನ್ಪಿನ ಲಿಪಿ ಇಜ್ಜಿ ಅದಕ್ಕೋಸ್ಕರ ನಮ್ಮ ಅವೇನೊಂಚೂರು ತೆರಿನಾಕಲು ಮಾತು ಸೇರಿದು ಅದಕ್ಕೊಂದು ಲಿಪಿ ಮಲ್ದು ನಮ್ಮ ತುಳುಕೋಸ್ಕರ ಅವನು ಹೊಂದಿಸವನ ಕೆಲಸ ಮಲ್ಪಡು ದಯಪಂಡ ನಮ್ಮ ತುಳುತನೇ ಲಿಪಿ ಮಲಯಾಳಕ್ಕೆ ಬೋಣು ಸ್ವರೂಪ ಇತ್ತ ಪಣೊಂದು ಇಜ್ಜಿ ತುಂಬ ತುಳು ಮಲಯಾಳಂ ಲಿಪಿ ಎಂದು ಬುದಾರ ಈಗ ಅವು ತುಳುರ್ದು ಬಿದಾಡ್ದು ಮುಲ್ತ ವಿದ್ವಾಂಸರು ನಾಲ್ಕು ಮಾತ ಕೇರಳಕ್ಕೆ ಹೋರಿ ಇತ್ತ ನಮ್ಮ ಇತ್ತ ಹೋಗ್ತುಂಡಲ್ಲ ಅಲ್ದ ದೇವಸ್ಥಾನದಲ್ಲಿ ಪೂಜೆ ಪೂರ ನಮ್ಮ ತುಳುನಾಡ್ದಾಕಲಿ ತ್ರಿವೇಂದ್ರಮ್ಮ ಪೋಲೆ ಕುಡಂಜಿ ಕಡೆಗೆ ಬೆದೊಂಜಿ ಕಡೆಗೆ ಪೋಲೆ ಅವ್ರು ಪೂಜೆಗೆ ಹೆಚ್ಚಿದ ದೇವಸ್ಥಾನ ಪೂಜೆ ಪುಣ್ಣ ತುಳುದಾಕಲು ಅಂಚ ಮುಲ್ತ ಲಿಪಿನ ಅಡೆ ಕೊಣೋತೀರ ನಿಧಾನಡವು ತುಳು ಮಲಯಾಳಂ ಲಿಪಿ ಆಣ್ ಅಡ್ದಾರ ಲಿಪಿನ ಕುಡಂಜಿ ಕಡೆ ಕೊಣೋರೆ ಆಪಣೊಂದಾಂಡ ಐಕು ನಮ್ಮ ಒಂಜಿ ಕೆಲವು ವ್ಯವಸ್ಥೆಯನ್ನು ಸೇರ್ಸಾವಲಿ ಅಂತ ತೋಜೋಣ ನಾವು ಕೆಲವು ವ್ಯವಸ್ಥೆನ ಬಿಡ್ತಾವೆ ಉದಾಹರಣೆ ಕನ್ನಡಡು ಬಂದ್ಬಿನ ಒಂಜಿ ಅಕ್ಷರನ ಇಜ್ಜಿನಲ್ಲಿ ದುಂಬಿತ್ತುಂಡು ಅಂಡ ಅಕ್ಷರಗೂ ಉಪಯೋಗ ಇಜ್ಜಿ ಕನ್ನಡ ಸಂಸ್ಕೃತ ಉಂಡು ಕನ್ನಡ ಉಪಯೋಗ ಇಜ್ಜಿಂದ ಇತ್ತದ ಸರ್ಕಾರದ ವ್ಯವಸ್ಥೆಯಲ್ಲಿ ಮಣ್ಣ ಇನ್ನಿಂದತ್ತು ಒಂಜಿ 10-15 ವರ್ಷ ಅಂಡು ಬನ್ಪಿನ ಶಬ್ದನು ಕನ್ನಡದ ಲಿಪಿ ಹಿಡಿದು ಎತ್ತು ಬಿಡ್ತೇವೆ ಅಂಚ ದೆಪ್ಪರೆ ಹಾಕೊಂಡು ಪಾಡ್ರೆ ಹಾಕೊಂಡು ಅಂಚ ನಮ್ಮ ತುಳುತನೇ ವ್ಯವಸ್ಥೆಯನ್ನು ಮುಂದುವರಿಸೋರಿಗೋಸ್ಕರ ಐಕೆ ತುಳುತ ಲಿಪಿಗೆ ಒಂಚೂರು ಸೇರ್ಪಡೆ ಮಲ್ಪಡೊಂಜಿನ ಕೆಲಸ ತೆರಿನಾಕಲು ಮಲ್ಪಡು ಬಣ್ಣ ತಪ್ಪ ಸರಿಯಾಗಿ ಗೊತ್ತಿಜ್ಜಿ ಮಲ್ಪಡು ಒಂದು ವಿನಂತಿ ಮಲ್ತೊಂದಿಲ್ಲ ಇನಿ ತುಳುವೆರೆ ಆಯನೋ ಕೂಟ ಕುಡ್ಲ ಅಯನ ಪನ್ಪಿನಲ್ಲ ಸಂಸ್ಕೃತ ಶಬ್ದ ಮೋಕ್ಷ ಅಂದರ್ಥ ನಾಣ್ಯ ಪಂಥಾ ವಿದ್ಯತೆ ಅಯನಾಯ ಅಂದು ಉಂಡು ಮೋಕ್ಷಗೂ ಒಂದು ಉರ್ದು ಬೇತೆ ಸಾದಿ ಇಜ್ಜಿ ಎಂದು ಉಪನಿಷತ್ತು ವಾಕ್ಯ ಐದಾರು ನಮ್ಮಲ್ಲಿ ಬೈದಿನಿ ಕಟ್ಲ ಆಯನ ತಿಬರ್ದ ಆಯನ ಅಲ್ತ ಆಯನ ನಾಯನ ಬಂಡೆಂಜನ ಉತ್ಸವವನ್ನು ತುಂಡುಂದಾಂಡ ಐಟು ರಥೋಟಿತ್ತಿನ ದೇವರೇನು ತುಂಡುಂದಾಂಡ ಐ ಕುಡೊಂದು ಜನ್ಮಜ್ಜೆ ಮೋಕ್ಷ ಹೋಗ್ಬೋಬಿನಿ ಇನ್ನೊಂದು ಕಲ್ಪನೆ ಅದಕ್ಕೋಸ್ಕರ ಆಯನ ಮೋಕ್ಷ ಅದು ಪನ್ಪಿನ ಶಬ್ದಕ್ಕೆ ಬೈದಿನ ಅಂಜನ ಐತಾರ ತುಳುವೆರೆ ಆಯನ ಆವಡುಂದು ತುಳುವೆರೆ ಆಯನ ಬಣ್ಣ ತುಳುವೆರು ತುಳುಡ್ದೆ ಭಾಷೆ ಪನ್ಪಿನ ಒಂದು ಸಂವಹನಕ್ಕೆ ಒಂದು ಉಪ್ಪುನಂಜಿ ವಿಷಯ ಮಂಡ್ಯದ ಒಂಜಿ ವಿಷಯ ಗೊತ್ತಾ ಒಂಜಿ ಸೂಕ್ಷ್ಮ ಅದು ಪುಟ್ಟುಂಡು ಐಕೆ ನಮ್ಮ ಸಂಸ್ಕೃತ ಪನ್ಪುಂಡ ಬ್ರಾಹ್ಮಿ ಎಂದು ಪನ್ಪೇರು ಬ್ರಹ್ಮದೇವರು ಸೃಷ್ಟಿ ಮಲ್ತಲಕ್ಕ ಒಂಜಿ ಪುಟ್ಟುನ ಒಂಜಿ ವ್ಯವಸ್ಥೆ ಪುಟ್ಟುನ ಒಂಚೂರು ಒಂಜಿ ರೂಪ ತಿಕ್ಕೊಂಡು ಐಕೆ ಭಾರತಿ ಎಂದು ಬುದಾರು ರೂಪ ತಿಕ್ಕನ ಕುಡೋರಿಯಾಗ ಪನ್ನಾರಾಗ ಉಪ್ಪುನಂಜಿನ ಸಂವಹನ ಅಥವಾ ಉಪ್ಪುನಂಜಿನ ಮಾಧ್ಯಮಕ್ಕೆ ಭಾಷೆ ಅಂತ ಬುದಾರು ಅದರ ಭಾಷೆ ಹೂವೇ ಪೋಡು ಆ ಭಾಷೆ ಇಡ್ತಾರೆ ನಮ್ಮ ಬಣ್ಣ ಕುಡೋರಿಗೆ ಅರ್ಥ ಅವಡು ಅದಕ್ಕೋಸ್ಕರ ಕಿವುಡಗ್ಲ ಕೇಂದ್ರಕ್ಕೆ ಬಿಡ್ತೀನಿ ಅಂಜಿನ ಭಾಷೆಯಲ್ಲಿ ಸಿದ್ಧ ಮಲ್ದೇರು ಅವಳು ಒಂಜಿ ಭಾಷೆ ಹೇಳ್ತಾರ ಈ ಭಾಷೆಡೆ ನಮ್ಮ ದೇವರೆಂತು ಓಡು ಏಕಶಬ್ದ ಸುಪ್ರಯುಕ್ತ ಸಮ್ಯಕ್ ಜ್ಞಾತಃ ಸ್ವರ್ಗೇ ಲೋಕೆ ಕಾಮಧುಗ್ಭವತಿ ಎಂದು ಶಾಸ್ತ್ರದ ವಾಕ್ಯ ಒಂಜಿ ಶಬ್ದ ಹೂವೇ ಪಡು ಹೂವೇ ಭಾಷೆದ ಪಡು ಸರಿಯಾದ ಜಾಗಡವೇನು ಪ್ರಯೋಗ ಮಲ್ತುಂಡ ಆ ಶಬ್ದನೇ ನಮ್ಮನ್ನು ಮೋಕ್ಷ ಕೊಣಪುಂಡಿಗೆ ದಯಪಂಡಂದಾಂಡ ಶಬ್ದ ಪನಿಪಿನ ದೇವರು ಸೃಷ್ಟಿ ಮಲ್ದಿನ ಅಂದು ನಮ್ಮ ಉಪ್ಪು ನಂಜಿನ ಶಾಸ್ತ್ರ ಆಯ್ತಾರ ತುಳುತ ಶಬ್ದನ ನಮ್ಮ ಸರಿಯಾದ ತೆರಿಯೋಣ್ಕ ನಮ್ಮ ಊರು ಒಂಜಾದ ಶಬ್ದಗಳು ಬೈದುಂಡು ಅವು ಭಾಷಾ ಬೆಳವಣಿಗೆ ಅಂದು ಒಪ್ಪುಣ ಲೆಕ್ಕಡು ಸಮ ಅಂದ ಅತ್ತ ಅಂದ್ಕೊಂಡು ಒಂದು ತಪ್ಪುಲ ಅಂದು ಬನೋಡು ದಯಪಂಡ ಬೂಕು ನಮ್ಮಲ್ಲಿ ಪ್ರಯೋಗ ಮಲ್ಪ ಬೂಕು ಬುಕ್ ಪನಿಪಿನ ಶಬ್ದನು ಕನ್ನಡ ಕಂದಿನ ನಮ್ಮ ತುಳುಕು ಕಂದಿನ ಬೂಕು ತುಂಬ ಮಸ್ತ್ ನಮ್ಮ ಸಾಹಿತ್ಯಾತ್ಮಕ ಆತ್ಲವೇನು ಪಾತಿರ್ಪ ಬೂಕು ಪನ್ಪಿನ ರಾಮದೇವರು ಬೂಕು ಬನೋಳಿಯಾ ರಾಮದೇವ ಆಟ ಹೊಡಿತೆ ಆಟ ಬತ್ತಂಡು ಆಟದ ಎದುರು ನಮ್ಮ ಪ್ರಯೋಗ ಅನಗ ಆಟಡು ರಾಮದೇವರನೇ ವೇಷ ಬತ್ತಂಡು ಯಾನು ಬೂಕುಡು ಓದಿಯೇ ಪನೋಳಿಯಾ ತಗೊಂಡ ನಮ್ಮ ಅಲೌಕಿಕಾದ ಆಲೋಚನೆ ಮಲ್ಪುಣಂಚಿನ ಒಂದು ಸನ್ನಿವೇಶ ಬಂಡ ಆಟ ಆ ಆಟಡು ಅಂಚಿನ ಪ್ರಯೋಗ ಮಾತ್ರ ಬರೋಳಿಯಾ ಜವಾಬ್ದಾರಿ ನಮ್ಮತ್ತವು ಬಾರಿಸಿದನ ಉರ್ದುದನ ಶಬ್ದಾಲು ಅವೇನು ಮಾತ್ರ ನಮ್ಮ ಪ್ರಯೋಗ ಮಲ್ಪೊಲಿಯಾ ಇಂಚೆನೆ ಪಾತ್ರ ಮಲ್ಪೊಲಿ ತೊಂದರೆ ಹೆಚ್ಚಿ ಮಲ್ಪೊಡೆ ದೇ ಬಂಡ ಬೊಕ್ಕದ ಎದುರುದಾಗ ಅರ್ಥ ಹೊಡತ್ತ ಅಂಡ ನಮ್ಮ ಇಂಚಿನ ಮಾತ ಲಲಿತ ಕಲೆಗಳನ್ನು ಪ್ರಚಾರ ಮಲ್ಪನಾಗ ಅವು ಮಲ್ಪೊಲಿಯಾ ಮಲ್ಪರ ಬಲ್ಲಿ ಇಂಜನ ಬೇತೇವು ಶಬ್ದ ಒಂಜಾದ ಶಬ್ದ ನಮ್ಮಲ್ಲೂ ಸಂಸ್ಕೃತದ ಉಂಡು ಭಾಜನ ಬಣ್ಪ ನಮ್ಮ ಭಾಜನ ಅಂದವು ಸಂಸ್ಕೃತನೇ ಶಬ್ದ ನೀರು ಬಣ್ಪ ಸಂಸ್ಕೃತನೇ ಶಬ್ದ ಅವೇ ನಮ್ಮಲ್ಲಿ ಬೈದಿನಿ ಹಿಡ್ದವರ ಪಂಡ್ರೆ ಬಲ್ಲಿನತ್ತ ಅಣ್ಣ ಗೊತ್ತಾಗ್ಲಕ್ಕ ರಾಮದೇವರು ತುಳುತಾರ ಅಂದಾತ ಗೊತ್ತು ಅಣ್ಣ ಪಾತಿರ್ನಾಗ ನಮ್ಮ ಅಲೌಕಿಕತೆ ಕಲ್ಪನಾಗ ಪಿದಾಯದ ಬರೋಲಿಯಾ ಬುಡ್ಚ ಪನ್ಪಿನ ಆಲೋಚನೆ ಮಲ್ಪರೈತೆ ನಂಚಿನ ಮಸ್ತ್ ನಮ್ಮ ತುಳುತ ವಿಷಯಡು ನನ್ನಾತು ಸಂಶೋಧನೆ ನಡಪುಡು ತುಳು ಒಂಜಿ ನಿಘಂಟು ಒಂದು ಬಾರಿಸೋಕಾತಣ್ಣ ಈ ಬಕ್ಕ ಆಯ್ತಾ ಬೆಳವಣಿಗೆ ಆತಿಜಿ ಅಪನಗೊಂಜಿ ದ್ರಾಂಥಿಕಾದ ರೂಪ ಕೊರ್ರೆಗೆ ಉಡುಪಿಡು UP ಉಪಾಧ್ಯಾಯರನ್ನ ನೇತೃತ್ವಡು ತುಳು ನಿಘಂಟು ಬಂದು ಬಾರಿ ಸೋಕದ ನಮ್ಮ ಒಂಜಿ ಪ್ರಯತ್ನ ಬಿಡ್ದು ಒಂಜಿ ಒಂದು ಬೈದಂಡು ಡಿಕ್ಷನರಿ ಬೈದಂಡು ಅಂಚನೆ ನಮ್ಮ ಅಂಚಿನ ಗ್ರಾಂಥಿಕಾದ ಮುಂದುವರೆಗಳ ತುಳುತ ವ್ಯವಸ್ಥೆ ನಮ್ಮ ಮುಂದುವರಿಯರಿಗೆ ಪ್ರಯತ್ನ ಬಿಡೋಡು ಒಂದು ಪಂದು ಇನ್ನು ದೇವಿ ಮಹಾತ್ಮೆ ತುಳುತ ಆಪುಂಡು ದೇವಿ ಸಿರಿದೇವಿ ಮಹಿಮೆ ನೆಡ್ ದುಂಬು ಕಟೀಲ್ದಾರಾಯನ
ಮುರಳೀಧರ ಭಟ್ರು ತುಳು ಯಕ್ಷಗಾನಡು ದೇವಿ ಮಹಾತ್ಮೆಯನ್ನು ಬರೀತೀರಿ ಮಾತೆರೆಗಳ ಗೊತ್ತಾವರಿಗೋಸ್ಕರ ಪನ್ಪಿನಿ ಒಂದು ಮುಜಿನಾಲು ಪ್ರಯೋಗ ಆತನು ಸುರುತ ಪ್ರಯೋಗ ಆತೀನಿ ಮೂಡುಬಿದ್ರೆಡು ದೇವಾನಂದ ಭಟ್ರನ ನೇತೃತ್ವಡು ಪದ್ಮಾವತಿ ಕಲ್ಯಾಣ ಮಂಟಪ ಆತಂಡು ಇಂಚ ತುಳುತ ಕನ್ನಡಗಳ ಮಸ್ತು ದೇವಿ ಮಹಾತ್ಮದ ಒಂದು ದೇವಿದಾಸ ಏನು ಸುರುದು ಬರೀತೇನೆ ಒಂಜಿ ಒರಂಬ ಪ್ರತಿ ದೇವಿ ಮಹಾತ್ಮದ ಪ್ರತಿ ಇದ್ಕೊಂಡು ಬಲಿಪೇರು ಬರೀತಿನ ಬೇದನೆ ಉಂಟು ಅಗರಿದಾರ ಬರೆದ ಇತ್ತ ನಮ್ಮ ತೋಜ್ಪಾವೊಂದಿಲ್ಲ ಅಂಚ ದೇವಿಯ ಮಹಾತ್ಮ ಎಲ್ಲ ನಲ್ಲ ಬಟ್ ಮಸ್ತ್ ಪ್ರಸಂಗಗಳು ಬರಡು ಐಡ್ದ ಅವರ ತುಳುತ ಒಂಜಿ ಭಾಷೆ ಬುಲೆವಡು ಆ ಮೂಲಕ ಅದು ತುಳು ಶ್ರೀಮಂತ ಅಂದು ನಮ್ಮ ಪಂಚ ದ್ರಾವಿಡ ಭಾಷೆ ನಮ್ಮ ಪಂಡ್ ಪೈಟ್ ನಮ್ಮ ಸೇರಿದಿನ ಅಂದು ಐಕ್ ಪ್ರಾಕೃತದಾಕಲು ಪಾಲಿದಾಕಲು ಪ್ರಯತ್ನ ಬಿಡ್ಲಕ್ಕ ನಮ್ಮ ಮಲ್ದಿಜ ತಮಿಳ್ ದಾಖಲು ಮಾಡೋದಿಲ್ಲ ಎಂಕಲ್ನ ಪ್ರಾಚೀನ ಅಂದ ಐದು ಪ್ರಾಚೀನ ನಮ್ಮ ತಮಿಳಿಡ್ದು ಪ್ರಾಚೀನ ಭಾಷೆ ತುಳು ಅಣ್ಣ ನಮ್ಮ ಐಕ್ಯ ಬಿಡ್ತಿನ ಸಂಘಟನೆ ಆದ ನಮ್ಮ ಹೋರಾಟ ಮಲ್ದಿಜ್ಜ ಅವೇನು ಒಂಜಿ ಪ್ರೂವ್ ಮಲ್ಪನಂಚಿನ ವ್ಯವಸ್ಥೆಗೆ ನಮ್ಮ ದುಂಪೋತುಜ ಐಕ್ಯ ಬಿಡ್ತಿನ ಕ್ರಮಕ್ಕೂ ಮಾತೆಲ್ಲ ಸೇರ್ದು ದುಂಬರಡು ಆ ಮೂಲಕ ಅದು ತುಳು ಅತ್ಯಂತ ಪ್ರಾಚೀನ ಭಾಷೆ ಎಂದು ಭಾರತಡು ಮಾತೆರಲ ಒಪ್ಪುದು ಸಂವಿಧಾನದ ಪರಿಚ್ಛೇದಡು ಸೇರ್ಲಕ್ಕಾವಡು ಐಕ್ಯ ಬಿಡ್ತಿನ ಪ್ರಯತ್ನಕ್ಕೆ ನಾವು ಮಾತ ಒಟ್ಟಾಕ ಅಂದು ಪಂಡದು ಅಂಚಿನ ಒಂಜಿ ಸಾಮರ್ಥ್ಯ ನಂಗೆ ತುಳುವಪ್ಪೆ ಕಡಿಲ್ದ ದುರ್ಗಾ ಪರಮೇಶ್ವರಿ ಉಳ್ಳಾಲ್ದಿ ಕೊರಡು ಎಂದು ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಪಾತ್ರ ಕದಂಬಾರ್ಪಣ ನಮಸ್ತೆ ಸೊಲ್ಮೆಲು ತಿರಿದಿನ ಕುಲಂಜಿ ಪಾತ್ರ ಬನ್ ಪೇರು ಅಪ್ಪೆನ ತಿಗಲದ ಪೇರು ಅಪ್ಪೆನ ಜೋಕುಲೆಗು ನಾಯ್ದ ಕೆರಂದೆಳ್ಳಿ ತಿನ್ನಚ್ಚಿತ್ತಿನ ಪೇರು ನಾಯ್ದ ಕಿನ್ನಿಲೆಗು ಅಂಡ ಪೆತ್ತದ ಪೇರು ಪೆತ್ತದ ಕಂಜಿಗಲಾಪುಡು ನರಮನಿಗಲಾಪುಡು ದೇವೆರೆಗಲಾಪುಡು ಪ್ರತ್ಯೊಂಜೆಗಲಾಪುಡು ನರಮನನ ಕಾಸುಲ ಅಂಚಿನ ಅವಡಿಗೆ ಖಾಲಿ ಅಕಲ ಸ್ವಂತ ಒಂದೆ ಕೂಡೂರು ಕನ್ಯಾನ ಸದಾಶಿವ ಶರಣಂಚಿನ ಕಡೆ ಕಾಸಾಣಂದ ಇಡೀ ತುಳುನಾಡು ಗಾಯಲೆಕ್ಕ ಪಂಪಿನವು ಅಕುಲು ಪಂತಿನಂಚಿತ್ತಿನ ಪಾತ್ರದ ತಿರ್ಲಂದೆನ್ವೆ ಅಂಚಿತ್ತಿನ ಕೂಡೂರು ಕನ್ಯಾನ ಸದಾಶಿವಣ್ಣಗೆ ಇತ್ತ ವಿಶೇಷವಾದ ಬೀರ್ದದ ಒಟ್ಟುಗು ಮಾನಾದಿಗೆ ಈ ಪೊರ್ತುಡು ಒಂಜಿ ವಿಶೇಷದಾದಂದು ಬಂಡ ಕಾಪು ಕ್ಷೇತ್ರದ ಶಾಸಕರನಂಚಿತ್ತಿನ ಗುರುಮೆ ಸುರೇಶಣ್ಣೆಲ್ಲ ಬತ್ತು ಸೇರೊಂದರೆ ಎಡ್ಡೆ ಪೊರ್ತು ಗಡಿಗೆಡ್ ಬತ್ತು ಸೇರೊಂದರೆಂದೆನ್ವೆ ದೈದಿದ್ದು ವೇದಿಕೆ ಪಡು ಮುಂದಕ್ಕೇನೊಂದಲ್ಲ ಕೂಡೂರು ಕನ್ಯಾನ ಸದಸ್ಯವಣ್ಣೆ ತಮ್ಮನ ಬಲಮಾನದ ಪೀಠೋಡು ಪೋದು ಕುಲ್ಲೋಡು ಸುರುಟು ಗುರುಮೆ ಸುರೇಶಣ್ಣನ ಶಾಲು ಪರ್ದಿ ಎದುಕೊಂಡು ಬಂದಕ್ಕೆ ಏನೊಂದಲ್ಲ ಶಮಿನಕ್ಕ ಸುರೇಶಣ್ಣನ ಎದುಕೊನೋದು ತಮ್ಮನದ ಲೇಸನ್ ನಡಪಗ ಶ್ರೀದೇವಿ ಮಹಾತ್ಮೆ ಬೂಕು ಈ ಅಚ್ಚಾಯರ ಅವು ಸಾಕಾರ ಮಲ್ತನಕ್ಲು ನಮ್ಮ ಐಲೇಸ ಶಾಂತರಮಣ್ಣಡ ಕೇಂದ್ರನಾಗ ಈ ಶಾಂತರಮಣ್ಣ ಕೇಂದ್ರನಾಗ ಆರು ಈ ಬೂಕುನು ನಮ್ಗೆ ಬುಕ್ ಮಲ್ತು ನಮ್ಗೆ ಪ್ರಿಂಟ್ ಮಲ್ತು ಕೊಡ್ತೇವೆ ಅವೇ ರೀತಿ ಐಲೇಸಾಗ ನಮ್ಮ ಏತ್ ಕೃತಜ್ಞತೆ ಪಂಡಲ ಯಾವಂದು ಅವೇ ಲೆಕ್ಕ ಈ ಇದನ್ನು ಪಬ್ಲಿಕೇಶನ್ ವಹಿಸೋನು ಅಂಚತ್ತಿನ ಟೋಟಲ್ ಕನ್ನಡ ಪಂಡ ತುಳು ಕನ್ನಡಗೂ ಏತ್ ಸಾಮರಸ್ಯತೆ ಉಂಡೊಂದು ತೋಜ್ಪವನಂಚಿನ ಒಂಜಿ ಪೊರ್ತು ಟೋಟಲ್ ಕನ್ನಡ ಈ ತುಳು ಬೂಕುನು ಪ್ರಿಂಟ್ ಮಲ್ತು ಕೊಡ್ತೇನೆ ಟೋಟಲ್ ಕನ್ನಡಗಳ ಯಾನು ಈ ಪೊರ್ತುಡು ಸೊಲ್ಮೆ ಸಂದ ಒಂದುಲ್ಲೆ ಕೂಳೂರು ಕನ್ಯಾನ ಸದಾಶಿವಣ್ಣೆ ತಮ್ಮನದ ವಿಶೇಷವೇನ ಪೀಠೋಡು ಓಲಗಾಡು ಪಂದಿಕೇನೊಂದಿಲ್ಲ ಅವರಿಗೆ ತಮ್ಮನ ಬಲ್ಮಾನ ಮಲ್ಪರೆಲ್ಲ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರ್ಲ ನೆಂಚುತ್ತಾನೆ ಏಕಳ ಹರೀಶ್ ಶೆಟ್ರು ಅಂಚನೆ ಬೆಳ್ಳಿಪಟ್ಟಿ ರಮನಾಥ ರೈಕುಲು ಐದು ದುಂಬಾರ್ನ ಮಾನಾದಿಗೆದ ಓಲೇನು ಓದರೆ ಒಲ್ಲೇರು ಸಂಸ್ಕಾರ ಭಾರತದ ಕಾರ್ಯಂತರು ಆಯ್ನ ಚಿತ್ತಿನ ಮಾಧವ ಭಂಡಾರ್ಲು ತುಳುವೆರೆ ಆಯನ ಕೂಟ ರಿಜಿಸ್ಟರ್ ಮಂಗಳೂರು ಕಾಸರಗೋಡು ಬೊಕ್ಕ 10 ಸಂಸ್ಥೆಯರು ಸೇರಿದು ಕನ್ಯಾನ ಸದೋಷ ಶೆಟ್ಟಿ ಇಂಬೆರೆಗೆ ಸಂದಾವನ ಮಾನಾದಿಗೆದ ಓಲೆ ಓದು ಈರು ದೇಶದ ಗುಲೊಚ್ಚಿಲೆಗೆ ಬೋಡಾದು ಏರಂಬ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಸ್ಥಾಪನೆ ಮಲ್ತದು 2,000 ಜನಕ್ಲೆಗೆ ಬೇಲೆ ಕೊರ್ದು ಅಕಲ್ನ ಬದುಕನ್ನು ಆದಿರ್ತದೆ ಉದ್ಯೋಗದಾನಿ ಆಯರು ಬಡಪತ್ತದ ಕಲಾವಿದರಿಗೆ ಪಟ್ಲ ಫೌಂಡೇಶನ್ದ ಹೊರಟು ಸಾಕಾರ ಮಲ್ತದು ಕಲಾದಾನಿ ಆಯರು ಪ್ರಕೃತಿ ಬೊಕ್ಕ ರೈತರಿಗೆ ಬೋಡಾದು ಕಡಿಮೆ ಖರ್ಚಿದ ರಾಸಾಯನಿಕ ಗೊಬ್ಬರ ಮರ್ದಲೇನೆ ಪಿದೈ ಊರುದು ತರ್ಪವನ ಪೊರ್ತುಡು ನಮ್ಮ ದೇಶಡೆ ಅವನ ಉಂಡು ಮಲ್ತದು ಶ್ರಮದಾನಿ ಆಯರು
ನರ ಮಾಡಿಲಿನ ಕಂಜಿ ಕೈಕಂಜಿಲಿನ ಅಂಚನೆ ಕೃಷಿ ಮಣ್ಣಿಗೆ ಆಪಿನ ವಿಷ ಮರ್ದು ಪ್ರಯೋಗರ್ದು ಆಪಿನ ಆರೋಗ್ಯ ತೊಂದರೆಗೆ ಬೋಡಾದು ವಿಷದಾಂತಿ ಅಂಚನೆ ವಿಷ ಕಡಿಮೆ ಇತ್ತಿನ ವಸ್ತುಲಿನ ತಯಾರು ಮಲ್ತದು ಆರೋಗ್ಯ ದಾನಿಯಾಯರು ಊರುದ ದೇವರೇ ಗುಡಿ ಗೋಪುರದ ಜೀರ್ಣ ಆದವರಿಗೂ ಕೈ ಜೋಡ್ಸಾದು ಧರ್ಮನು ಒರಿಪಾಯರು ಪಾಪದ ಕಲ್ಪಾರ್ತಿನಕ್ಲಿಗೆ ವಿದ್ಯೆಗೆ ಬೋಡಾದು ಸಕಾಯ ಮಲ್ತದು ವಿದ್ಯದಾನಿ ಆಯರು ಅನಾಥಾಶ್ರಮಲಿಗೆ ಸಕಾಯ ಮಲ್ತದು ಅನ್ನದಾನಿ ಆಯರು ಇವ ಉದ್ಯಮಿಲಿಗೆ ಈರು ಬತ್ತಿನ ಸಾಧಿದ ಪೊಲಬುನು ಪಟ್ಟದು ಉದ್ಯಮಗೆ ಸಹಾಯ ಮಲ್ತದು ಜ್ಞಾನದಾನಿ ಆಯರು ಕಷ್ಟೊಡು ಬರ್ಪಿನಕ್ಲಿಗೆ ಪನವುನು ಪಟ್ಟದು ಧನದಾನಿ ಆಯರು ಎಂಕ್ ಇತ್ತಿನವು ಎಂಕ್ ಬತ್ತಿನವು ಸಮಾಜಗುಲ ಪಾಲುಂಡೊಂದು ಪನ್ಪಿನ ಸಮರ್ಪಣ ಬಾಬುಡು ಕೊರ್ಪಿನ ದಾನಣಿ ಶ್ರೇಷ್ಠ ದಾನಗೆ ಅಂಚಿತ್ತಿ ದಾನಿಲಿಡು ಈರ್ಲವುರಿ ಅಂಚಾದು ತುಳುನಾಡದ ಬೊಳ್ಳಿ ಮಾಣಿಕ್ಯವಾಯಿನ ಇರೆನೆ ತುಳುವೆರೆ ಕರ್ನೆ ತುಳುವೆರೆ ಕರ್ನೆ ತುಳುವೆರೆ ಕರ್ನೆ ಪಂದು ಬಿರ್ದು ಮಾನಿ ಇತ್ತದು ಮಾನಾದಿಗೆ ಮಲ್ತೊಂದುಲ್ಲ ವೇದಿಕೆ ಮಾತ ಭಿನ್ನರಕುಲು ಒಟ್ಟು ಸೇರೊಂದು ವಿಶೇಷವಾದ ಬೆಳ್ಳಿಪಾಡಿ ರಮನಾಥ ರೇಕುಲು ಮಾಜಿ ಸಚಿವರು ಅಂಚನೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರ್ಲ ನೆಚ್ಚಿದ ಏಕಳ ಹರೀಶ್ ಶೆಟ್ರ್ ಮಾತ ಭಿನ್ನರನ್ನು ಒಟ್ಟು ಸೇರ ಒಂದು ತಮ್ಮನ ಬಲಮಾನ ಮಲ್ಪಡು ಬಂದಿಲ್ಲ ಈ ಪೊರ್ತೋಡು ತುಳುವೆರ ಆಯನ ಕೂಟದ ಪ್ರತಿವರಿ ಸದಸ್ಯರ ವೇದಿಕೆ ಬರೋಡು ಒಟ್ಟು ಗೊಂತೋಡು ಇನ್ನು ತುಳುನಾಡಿದ ಅವೇತೋ ದೈವಸ್ಥಾನಲು ದೇವಸ್ಥಾನಲು ನೆಲಕ್ಕೆ ಸೇರಿದ ಚಿತ್ತಿನ ಪುಡ್ತು ರೈತ ಮಾಡ ಮುಗಲಿನ ಬಾನುಗು ತೋಜಾಯಿನ ಚಿತ್ತಿನ ಕೆಲಸ ಅವಡೊಂದನ್ನೈತ ಮಲ್ಲ ಕಾಣಿಕೆ ಕೂಳೂರು ಕನ್ಯಾನ ಸದಾಶಿವಣ್ಣನ ಧಾರ್ಮಿಕ ಶೈಕ್ಷಣಿಕ ಅಂಚನೆ ಸಾಮಾಜಿಕ ಪ್ರತಿಯೊಂದು ಕ್ಷೇತ್ರಗಳ ಮಲ್ಲ ಮಟ್ಟದ ಸಕಾರ ಮಲ್ತೊಂದಲೇರೆ ಕೂಳೂರು ಕನ್ಯಾನ ಸದಾಶಿವಣ್ಣೆ ಎಂದದು ಕಮಾಯಿ ಮಲ್ತಿನ ಕಾಸು ಏಪ ಪರಿಪೂರ್ಣವಾದ ಆಪುಣದ ಬಂಡ ಅವು ದಾನದ ರೂಪಡು ಸದ್ವಿನಿಯೋಗ ಅಂಡ ಮಾತ್ರಗೆ ತುಳುವೆರೆ ಕರ್ಣೆ ಪನ್ನಂಚಿತ್ತಿನ ಬಿರ್ದಾಲಿ ಮಹಾಭಾರತೊಡರಿ ಕರ್ಣನ ನಮ್ಮ ವಿಚಾರ ತಿರಿಯೊಂದ ದಾನ ಮಸ್ತ್ ಜನ ಮಲ್ಪರೆ ಅವು ಎರೆಗು ಓವು ಪೊರ್ತುಗು ದಾದ ಬೋಡ ಅಪಗನೆ ಕೊರ್ಪಿನವು ನಿಜವಾಯಿನ ದಾನ ಅಂದು ಕರ್ಣೆ ತೋಜಾದು ಕೊರ್ತೆ ಅಂಚಿತ್ತಿನ ಒಂಜಿ ಕೆಲಸವನ್ನು ಮಲ್ತೊಂದುಲ್ಲೇರು ತಾನು ಒರಿ ಬುಲೆಂಡ ಯಾವಂದು ತನ್ನ ಒಟ್ಟುಗು ಇಡೀ ಸಮಾಜ ಬುಲೆಯೋಡು ಇಡೀ ತುಳುಮೆರೆ ಎಡ್ಡಾವಡು ಬಂಚಿತ್ತಿನ ಆಸೆ ಅಂಗಲಾಪದ ಒಟ್ಟುಗು ಪೊನೆ ಒಂದು ಪುನಾರು ಹೊರಮೊಂದು ಪುನಾರು ತುಳುಮೆರೆ ಕರಣೆ ಬಿರ್ದಾಲಿಂದ ತನ್ನೊಂದು ಪುನಚ್ಚಿತ್ತಿನ ಕೂಳೂರು ಕನ್ಯಾನ ಸದಾಶಿವ ಶಿವ ಬಂಡ ಶಬ್ದಕ್ಕೆ ಬೆತೆ ಬೆತೆ ಅರ್ಥಲು ಒಂಜಿ ಅರ್ಥ ಸೌಂದರ್ಯ ಅಂದಲಂದು ಸತ್ಯ ಅಂದಲಂದು ಇಡೀ ತುಳುನಾಡಿಗೆ ಒಂಜಿ ಪೊರ್ಲು ಕೂಟ ಒಂದು ಲೇರೆ ದಾನದ ಹೊರಟು ಸದಾಶಿವಣ್ಣೆ ಮಂಗಲವಾಯಿನಂಚಿತ್ತಿನ ವಾದ್ಯದ ಒಲೆಪಾಟ ಕೊಂಬುದ ಒಲೆಪಾಟ ಚೆಂಡಿನ ಸ್ವರನ ಕೇಂಡ ಅಂಡ ಐದಲ ಒಂಜಿ ಪೊರ್ಲದ ಸ್ವರ ಏಪ ಬರ್ಪುನು ಅಂದ ಸೇರ್ತಿನ ಮಾತೆರ್ಲ ರಡ್ಡು ಕೈನ ಒಟ್ಟು ಮಲ್ತದ್ದು ಸದಾಶಿವಣ್ಣ ಗೊಜ್ಜಿ ತಾಟಿಕೊಂಡು ಬಾಕಿದ ಪಿನ್ನೇರ್ ರಕುಲು ಕುಡರ ಭಿನ್ನಾದಿಗದ ಪೀಠಡು ಓಲಗಾವಡು ಸದಾಶಿವಣ್ಣೆ ಅಲ್ಪೊರ್ದೆ ಸನ್ಮಾನಗೂ ಉತ್ತರ ಅದು ಭಿನ್ನಾದಿಗದ ನೋಡಿಕೊಂಡು ಬಂದು ಕೆನೊಂದು
ಮಾತೆರೆಗಳ ನಮಸ್ಕಾರ. ಸೇರಿದಿತ್ತಿನ ಮಾತೆರೆಗಳ ಸುರುಟಾದ ಎನ್ನ ಆರಾಧ್ಯ ದೇವರಾಯನ ಆ ಶಿವಶಕ್ತಿ ಆದಿಪರಾಶಕ್ತಿ ಆ ದೇವಿ ಮಾತೆ ಭಗವತಿನ ಸ್ಮರಣೆ ಮಲ್ತೊಂದು ತುಳುನಾಡದ ಮಾತಾ ಧರ್ಮ ದೈವಗಳೇನು ಸ್ಮರಣೆ ಮಲ್ತೊಂದು ನನ್ನ ಕುಟುಂಬದ ದೈವ ಪಂಜುರ್ಲಿ ಕಲ್ಲೊಟ್ಟಿಯಪ್ಪೆ ಜೂಮಾದಿ ಮಾತೆರೆಲ್ಲ ಸ್ಮರಣೆ ಮಲ್ತೊಂದು ದಯಮಂಡ ಆಕಲೆ ಇಂಕ ಶಕ್ತಿ ಅಕ್ಲೆ ಅವು ಶಕ್ತಿ ದಾದ ನಿನಿತ್ತ ಮಹಾತ್ಮ್ಯವು ದೇವಿ ಮಹಾತ್ಮ್ಯವು ಒಂದು ಮಾತು ಆಪನವು ದೇವಿ ಮಹಾತ್ಮೆನೆ ಎನ್ನ ಮಹಾತ್ಮ್ಯತ್ತು ಅಂಚಾದಿಪ್ಪನಾಗ ಮಾತ ದೈವ ಶಕ್ತಿಗಳನ್ನು ಸ್ಮರಣೆ ಮಲ್ತೊಂದು ಆ ಕಟೀಲ್ದಪ್ಪೆ ಆ ದುರ್ಗಾ ಪರಮೇಶ್ವರಿ ಮುಖ ನಮ್ಮಿನಂಚಿನ ಪೂರ ತುಳುನಾಡದ ಅತಿ ಶಕ್ತಿಶಾಲಿ ಆಯ್ನ ಪೂರ ಶಕ್ತಿಗಳನ್ನು ದೇವರನ್ನು ನಂಬಂದು ಆಗಲೇ ನಮಸ್ಕಾರ ಮಲ್ತೊಂದು ಇನಿ ಸೇರಿದಿತ್ತಿನ ವೇದಿಕೆಡು ಗಣ್ಯಾತಿ ಗಣ್ಯರುಳ್ಳರು ಮತ್ತೆಲ್ಲ ಪ್ರತ್ಯೇಕವಾದ ಪುದರ್ ಪಡ ಚಂದ ಗೊತ್ತಿಜಿ ಮಹಾಗಣ್ಯರುಳ್ಳರು ಆತ್ಮೀಯರಾಯನ ಐಕಳ ಹರೀಶ್ ಅಣ್ಣ ಉಳ್ಳರು ಹಸರಣ್ಣರುಳ್ಳರು ಗುರ್ಮೆ ಸುರೇಶ್ ಅಣ್ಣ ಉಳ್ಳರು ಮಾತಾ ಗಣ್ಯರನ್ನು ನಾನು ಪ್ರತ್ಯೇಕವಾದ ಪುದರ್ ಮಣ್ಪಿಜಿ ಮಹಾಗಣ್ಯರುಳ್ಳರು ಇಂಥ ಟೀಮ್ ಮಂಡ ಒಂಜಿ 2 ಜನ ಪೋರ್ಡಲ್ಲ ಇದು ಮಲ್ಲ ಟೀಮ್ ಒಂದು ಮೇರು ಒಳ್ಳೆರು ರಮನಾಥನ್ನೇ ಉಳ್ಳರು ರಮನಾಥ ಐಕಳು ಉಳ್ಳರು ಅಂಚ ಮಾತಾ ರಾಜಕೀಯ ಉಂಟು ಇಂಡಿಯಾ ಟೀಮ್ ಆತನೊಂದು ಇಂಡಿಯಾ ಟೀಮ್ ಅಣ್ಣ ಆ ಇಂಡಿಯಾ ಟೀಮ್ ಆತ ಈ ಇಂಡಿಯಾ ಟೀಮ್ ಉಳ್ತಾ ಮಲ್ಲ ಟೀಮ್ ಒಂದು ಅಂಚನೆ ತಿರ್ತು ಕುಲ್ಲ ಅಂಚನ ಮಾತಾ ಎನ್ನ ಪ್ರೀತಿದ ಗಣ್ಯರೇ ಪ್ರೀತಿದ ಬಂಧುಲೆ ಮಾತಾ ಸೇರಿದೆತ್ತಿನ ಬಂಧುಲೆ ತುಳುತ ಅಭಿಮಾನಿಗಳೇ ಇಂಥ ದಿನ ವಿಶೇಷವಾದ ಈ ತುಳುತ ಭಾಷೆದ ಬಗ್ಗೆ ನಮ್ಮ ಒಂಜಿ ಸಂಸ್ಥೆ ಹಲವಾರು ವರ್ಷದಿಂಚಿ ಕಾರ್ಯನಿರತವಾದ ಉಂಡ ಆ ಸಂಸ್ಥೆಗೆ ಎನ್ನ ಸುರುಟಾದ ಕೃತಜ್ಞತೆ ದಯವಿಟ್ಟು ಕೃತಜ್ಞತೆ ಮಲ್ಪೋಡು ದಾಯವಂಡ ಇನ್ನಿತ್ತ ಇಡೀ ಈ ಸಭಾ ಕಾರ್ಯಕ್ರಮಡು ಇನ್ನಿತ್ತ ಈ ಸುಂದರ ಕ್ಷಣೊಟ್ಟು ಇಂಕ್ ಈತ ಮಲ್ಲೊಂಜಿ ಸನ್ಮಾನ ಎತ್ತರದ ಸನ್ಮಾನ ಈತ ಎತ್ತರದ ಸನ್ಮಾನ ಎಲ್ಲ ಕೊಡ್ತಿದ್ದಾರೆ ಇಂಚಿನ ಎತ್ತರದ ಮಹಾ ಸನ್ಮಾನ ಕೊರಿಯಾರು ಒಂಜಿ ಸನ್ಮಾನ ಇಂಕ ಯಾಪಲ ಮರಪೆರ ಸಾಧ್ಯ ಜಂದನ ಸನ್ಮಾನ ಐಕಳ ಹರೀಶಣ್ಣೆ ಕೊರನ ಬೊಂಬೈಡ್ ಮಹಾ ಸನ್ಮಾನ ಆ ಸನ್ಮಾನನ ದುಂಬು ಆದುಪ್ಪಂದು ಇನ್ನಿತ್ತಲ್ಲ ಆಡೆ ಮುಟ್ಟ ಎತ್ತೀಜಿ ಅಂಚಿನ ಸನ್ಮಾನ ಆರು ಮಲ್ತೇರು ಭಾರಿ ಮಲ್ಲ ಸನ್ಮಾನ ಅವು ಇಮೋಷನಲ್ ಒಂಡ ಇಂಕ ಎಂಚಿನಾತನು ಹೈಲಿ ಇಮೋಷನಲ್ ಕಣ್ಣದು ನೀರು ಬರ್ಪುನಂಚಿನ ಒಂಜಿ ಸನ್ಮಾನ ಅಂಚಿನ ಐಕಳ ಹರೀಶಣ್ಣೆ ಮಹಾ ಇಡೀ ನಮ್ಮ ತುಳುನಾಡದ ಮಹಾ ವ್ಯಕ್ತಿತ್ವ ಐಕಳ ಹರೀಶಣ್ಣೆ ಮುಳ್ಳುಳ್ಳೇರು ಎಂಕ ಅವು ಸಂತೋಷ ಯಾರು ಬದುಕುಲ್ದಿರ ರಾಜಕೀಯಡು ಮಹಾ ಮಸ್ತ್ ಹಲವಾರು ದಶಕದಿಂಚಿ ಅಂದು ಆಯ್ನ ಕಾರ್ಯನಿರತರಾಯನ ರಮನಾಥ್ ರೈಕುಳ್ಳೊಳ್ಳೇರು ಸುರೇಶ್ ಅಣ್ಣೆ ಇಂಚೋಗಿ ಬತ್ತೇರು ಸುರೇಶ್ ಅಣ್ಣ ಮಲ್ಲ ಸಾಮಾಜಿಕ ಕಾರ್ಯಕ್ರಮಗಳು ಮಸ್ತ್ ಮಲ್ದಿರಾರು ಅಂಚ ಮಹಾದಾನಿಗಳು ಮೂಲೆ ಉಳ್ಳೇರು ಮಸ್ತ್ ದಾನಿಗಳು ಮಸ್ತ್ ಸಮಾಜ ಸೇವೆ ಮಲ್ಪನಾಕಲು ಮಸ್ತ್ ರಾಜಕಾರಣಿಗಳು ಮೂಲಿತ್ತನ ಈ ವೇದಿಕೆಡು ಎಂಕ ಏತು ಮಲ್ಲೊಂಜಿ ಸನ್ಮಾನ ಮಲ್ಪುಂಡ ಅವು ನಿಜವಾದ ಯಾನು ದೇವಿ ಮಹಾತ್ಮೆಯನ್ನೇ ನಾನು ಶ್ರೀದೇವಿನ ಮಹಾತ್ಮೆ ಆದುಪ್ಪು ಅಂಚೆ ಹಸರಣ್ಣರು ಉಳ್ಳೇರು ಆ ದೇವಿನೇ ಕ್ಷೇತ್ರದ ಬತ್ತದ ಕುಲ್ದೇರು ಆ ದೇವಿನೇ ಕಟೀಲ್ ದಪ್ಪೆ ಬಂಡ ಎಂಕ್ಲೆಗ್ ಅತ್ಯಂತ ಇಂಚಿನ ಅನ್ಪೇರು 5 ಮಿತ್ತದ ಅಂದು ಎಂಕ್ಲೆಗ್ ಶಕ್ತಿ ಆ ಶಕ್ತಿದ ಆರಾಧನೆ ಮಲ್ಪನಂಚಿನಕ್ಲಿ ಅಡೆ ಪೋಂಡ ಪ್ರಸಾದ ಅಂದು ಕೊರದು ಆತ್ಮೀಯವಾದ ಸ್ವಾಗತ ಮಲ್ಪನ ಹಸರಣ್ಣರು ಉಳ್ಳೇರು ಬೊಕೈನಿ ದಿಂಜ ಪಾತೆರು ಬಂಡ ಗಣ್ಯಾತಿ ಗಣ್ಯರು ಪಾತೆರು ಉಳ್ಳೇರು ಇದು ಎನ್ನ ವಿಷಯ ಯಾನ್ ಪಾತೆರು ಅಕ್ಲೆ ಪಾತೆರಡು ಮತ್ತೆ ಬೊಕ್ಕ ತುಳುತ ವಿಷಯಡು ಮಸ್ತ್ ಪಂಡೆ ರೀತಿ ಆಲ್ರೆಡಿ ಏನು ರಿಪೀಟ್ ಮಲ್ಪನ ಅಗತ್ಯಜ್ಜಿ ತುಳು ಅತಿ ಪುರಾತನವಾಯಿನ ಒಂಜಿ ಭಾಷೆ ಐಕ್ ಬೊಡಾದ ಈ ಸಂಸ್ಥೆ ತುಳುತ ಪ್ರಮೋಷನ್ ಮಾಡೋದು ಮಲ್ತೊಂದುಲ್ಲಾರೆ ಬಾರಿ ಎಡ್ಡೆ ಕೆಲಸ ಇಡೀ ನಮ್ಮ ಈ ಕಾಸರಗೋಡು ಜಿಲ್ಲೆ ದಕ್ಷಿಣ ಕನ್ನಡ ಬೊಕ ಉಡುಪಿ ಜಿಲ್ಲೆ ಮೂಜಿ ಜಿಲ್ಲೆ ಸೇರಿದು ಬೊಕ ಮುಲ್ತದ್ದು ಪೋಯಿನ ಸಾವಿರಾರು ಲಕ್ಷಗಟ್ಟಲೆ ಜನ ನಮ್ಮ ತುಳುವೇರು ಮುಂಬೈಡ ಬ್ಯಾಂಗ್ಳೂರು ದೇಶದ ಹಲವಾರು ಒಳ್ಳೆಮಲ್ಲ ಕಾಸ್ಮೋಪಾಲಿಟನ್ ಸಿಟೀಸ್ ಉಳ್ಳೇರು ತುಳುತಾಕ್ಲು ಆಂಡ ಇತ್ತೀಚೆಗೆ ಒಂತೆ ಜೋಕ್ಲು ನೆಕ್ಸ್ಟ್ ಜನ್ರೇಷನ್ ಒಂಚೂರು ತುಳುನು ಮರತೊಂದು ವರ್ಪನ ಕಾಲಘಟ್ಟಂದು ದಯಬಂಡ ಅವಳಿತ್ತೆ ಪೂರ ಇಂಗ್ಲೀಷ್ ದ ಫ್ಯಾಷನ್ ಅಂಚಾದಪ್ಪನಾಗ ಆ ತುಳುನು ರಕ್ಷಣೆ ಮಲ್ಪನ ತುಳುನು ಪ್ರಮೋಟ್ ಮಲ್ಪನ ಅಂಚಿನ ಅಗತ್ಯ ಮಸ್ತುಂಡು ಅಂಚಾದಿಪ್ಪನಾಗ ಈ ಒಂಜಿ ಸಂಸ್ಥೆ ಅವು ಯೋಗ್ಯವಾಯಿನ ಒಂಜಿ ಕೆಲಸ ಮಲ್ತೊಂದುಂಡು ತುಳುತ ಫಾರಿನ್ ಪೋಯಿನ ಜೋಕುಲಂತೂ ಒರಿ ಅಮೇರಿಕ ಉಡುಪೆ ಒರಿ ಹೊರತಿ ಇಂಗ್ಲೆಂಡ್ UK ಯುರೋಪ್ ಉಡುಪೇರು ಅಂಚೆ ಉಪ್ಪುನ ಕಾಲಘಟ್ಟಡು ಅವಳು ಅಕ್ಲು ತುಳು ಭಾಷೆನೇ ಮರೆತು ಬಿಡುಪುನ ಅಂಚಿನ ಸಮಯ ಐತೆ
ಅಂಚಾದಪ್ಪನಾಗ ఆయన ಎಂಚ ತುಳು ಭಾಷೆನ ರಕ್ಷಣೆ ಮಲ್ಪಡು ತುಳು ಭಾಷೆನ ಪ್ರಮೋಟ್ ಮಲ್ಪಡು ಒಂದು ಮಲ್ಪಣಂಜಿ ಮಲ್ಲಂಜಿ ಚಾಲೆಂಜ್ ಅವು ನಮಕು. ಸೊ ಅಂಚಿನ ಸಂದರ್ಭ ಅಟ್ಲೀಸ್ಟ್ ಉರುಡಾಣ್ಲ ತುಳುನ ಗಟ್ಟಿ ಮಲ್ಪಲೆ ಇದಾಯ್ತು ಎಂಕ್ಲಾಗಿ ಇತ್ತದೆ ಜೋಕ್ಲಾಗಿ ತುಳು ಬರ್ಪುಜಿ ಎಂಕ್ಲನೇ ಇಲ್ಲದ ದೂರ ಪೋಪುಜಿ ನನ್ನ ಜೋಕ್ಲಾಗಿ ತುಳು ಬರ್ಪಡು ಪುಲ್ಲಿಯಲ್ಲಿಗೆ ತುಳು ಬರಪು ಹೊತ್ತಿಗೆ ಇಂಗ್ಲೀಷ್ ಹತ್ತಂದ ಹಿಂದಿ ಸಣ್ಣ ಬರಪುಜಿ ಅಂಚಿನ ಪರಿಸ್ಥಿತಿ ಆತನ ಇಂದಾಲ ಕೆಲವುದೇನು ಕಂಟ್ರೋಲ್ ಮಲ್ಪಿರನೇ ಆಪುಜಿ ನಾವು ಆಡ ಎಂಕ್ಲೆಗೆ ಎನ್ನು ವೈಯಕ್ತಿಕವಾದ ಏನು ತೂಪೆ ಬಂಡ ಇಂಕ ದುಂಬುದ ಮಿತ್ತು ಎನ್ನ ಅದು ಮಣ್ಣಡಿ ಯಾನು ಬೆಳೆದು ಪುಟ್ಟದು ಬೆಳೆದು ಪೋತೆನ ಆ ಮಣ್ಣನ್ನು ಯಾನು ಯಾಪಲ ಮರಪೇರು ಸಾಧ್ಯ ಇಚ್ಚಿ ಮರತ್ತದಲ್ಲ ಇಚ್ಚಿ ಇನ್ನಿತ್ತದಿನ ಒಟ್ಟು ಹೆಂಚಿನ ಕರ್ಣನ ಬಿರುದಾವಳಿ ಕೊರಿಯಾರು ಕರ್ಣೆ ಬಂಡ ಅತಿ ಕರ್ಣನ ಪುದರಿ ಇಂಕ ದಾಯ ಕೊರಿಯಾರು ಕರ್ಣ ಯಾನು ಯೋಗ್ಯತೆ ಉಂಡ ಇಂಕ ಕರ್ಣನ ಇಡೀ ಭಾರತ ದೇಶದ ಅತಿ ಪುರಾತನವಾದ ನಮ್ಮ ಮಹಾಭಾರತದ ಸಮಯದ ಅತ್ಯಂತ ಯೋಗ್ಯ ಅತ್ಯಂತ ವೀರ ಅತ್ಯಂತ ದಾನಿ ಮಹಾದಾನಿ ಕರ್ಣೆ ಆ ಕರ್ಣಗೆ ಯಾನು ಓಲು ಆ ಕರ್ಣನೊಂಜಿ ರೋಮಲ ಯಾನಿಜ್ಜಿ ಒಂಜಿ ಧೂಳ್ಳ ಯಾನಿಜ್ಜಿ ಅಂಜಿನ ಮಹಾಕರ್ಣನ ಇಂಕ ದಾಯ ಬುದ ಮಾಡ್ತಾರೆ ಕರ್ಣ ಬಂಡ ಕರ್ಣೆದ ಆ ಒಂಜಿ ಎಂದೋ ಕಾನ್ಸೆಪ್ಟ್ ಇಂಚಿನ ಬಂಡ ಕರ್ಣೆ ಮಹಾಭಾರತಡು ಪಾಂಡವರನ ಸೈಡ್ ಉಪ್ಪುನಾರು ಹೋದವಳು ಕೌರವರನ ಸೈಡ್ ಸೇರಿಯರು ಕಾರಣಾಂತರವಾದ ಅಂಡ ಆ ಕೌರವರನ ಏರು ಅನ್ನ ಕೊಡ್ತೇನೆ ಇಂಕ ಉಪ್ಪು ಅನ್ನ ಕೊಡ್ತಾರೆ ಅಕ್ಲೆ ನಾನು ಬುಡಾಯ ಅನ್ಪುಣ ಒಂಜಿ ಇಂದಿಟ್ಟು ಒಂಜಿ ಸಿದ್ಧಾಂತಿಕವಾದ ಕೌರವರನ ಸೈಡ್ ಇತ್ತಲ್ಲ ಮಹಾದಾನಿಂದ ಅನ್ಪುಣ ಒಂಜಿ ಪುದಾರ ಕಾರಣಗುಂಡು ಕೇನ್ನೇನು ಕೊರ್ಪುನಂಚಿನ ಒಂಜಿ ಎಂದೋ ವ್ಯಕ್ತಿತ್ವ ಅಂಚಿನ ಉದಾರ ಭಾವನೆ ಕೇನ್ನೇನು ತನಕ್ಕೆ ಬೋಡುತ್ತಿನ ವಿಷಯ ಇಲ್ಲ ಮಲ್ಲ ಕರ್ಣನ ಅಂದು ಪಂಡ ಅಂದು ಕವಚ ಕೊರ್ನ ಅಂಚಿನ ಕರ್ಣಕುಂಡಲನೇ ದಾನ ಮಲ್ತನಂಚಿನ ಮಹಾಮಲ್ಲ ಒಂಜಿ ಹೃದಯವಂತೆ ಕರ್ಣೆ ತನ್ನ ಜೀವದ ಅಪಾಯ ಇತ್ತನ್ಲ ಯುದ್ಧದ ಸಮಯಡು ಏರು ಬ್ರಾಹ್ಮಣ ವೇಷಡು ಬರ್ತದೆ ಕೃಷ್ಣಕ್ಕೆ ಕೃಷ್ಣಗೆಂದು ಕೇನ್ನೆಕ್ ಗೊತ್ತಿತ್ತದಿಲ್ಲ ಕೇನ್ನೆಕ್ ದಾನ ಧರ್ಮ ಮಲ್ತನಂಚಿನ ಮಹಾಪುರುಷ ತನ್ನನೇ ಜೀವದ ಏನು ಬಿಡ್ದಿಲ್ಲ ಅಂಚಿನ ಮಹಾಕರ್ಣಗೂ ಎನ್ನ ಪುದರೆ ಇಂಕ ಪಾಡ್ಯರು ಅವೇ ಎನ್ನ ಜೀವನೋಡು ಸಾರ್ಥಕ ದಯಮಂಡ ದಾನ ಧರ್ಮ ಎಲ್ಲ ಮಲ್ಪೆ ಮಸ್ತ್ ಮಲ್ಪೆ ಮಲ್ತೊಂದು ಉಲ್ಲೆ ಅದನ ಒಂಜಿ ಹಿರಿಯಾಕಲು ಕೊರ್ನ ಸಂಸ್ಕೃತಿ ಆದಪ್ಪು ಈ ತುಳುನಾಡದ ಈ ಮಣ್ಣದ ಒಂಜಿ ಗುಣ ಆದಪ್ಪು ಎಂಕ್ ಗುರುಕುಲು ಕೊರ್ನ ಶಿಕ್ಷೆ ಆದಪ್ಪು ವಿದ್ಯಾಭ್ಯಾಸ ಆದಪ್ಪು ಬೊಕ್ಕ ರಕ್ತಗತವಾದ ಬತ್ತನಂಚಿನ ಹಿರಿಯಾಕಲ್ನ ಅಪ್ಪಮ್ಮನ ಹಿರಿಯಾಕಲ್ನ ಒಂಜಿ ಎಂದೂ ಆದಪ್ಪು ಒಂಜಿನ ಭಾವನೆ ಆದಪ್ಪು ನಮ್ಮ ಜನಕ್ಕಳಿಗೆ ಒಂಜಿ ಉಪಕಾರ ಮಲ್ಪಡು ನಾವು ಬತ್ತದ ಪೋಯಿನ ಹಳ್ಳಿ ಪ್ರದೇಶಡು ಪುಟ್ಟನೇದಾದ ಹಳ್ಳಿ ಪ್ರದೇಶದ ಜನಕ್ಕಲ್ನ ದುಃಖ ಬೊಕ್ಕ ಕಷ್ಟಗಳೇನು ತೂದು ಐಕೊಂಚೂರು ಆಡ್ಲದ ಒಂಚೂರು ಒಂದು ಮಲ್ಪಡು ಒಂಜಿ ಉದ್ದೇಶಡು ಎರಡು ಮಲ್ತೊಂದು ಉಲ್ಲೆ ಇತ್ತು ಹಲವಾರು ಎಡ್ಡೆಡ್ಡೆ ಸಂಸ್ಥೆಗಳು ಹೆಂಗೆ ತೆಗೆದನು ದಾನ ಧರ್ಮ ಮಲ್ಪೆರೆ ಎನ್ನ ಅದೃಷ್ಟ ಹೆಂಚಿನ ಬಂಡ ಐಕಳ ಹರೀಶ್ ಅಣ್ಣನಂಚಿನ ಅಕಲ್ನ ಸಂಸ್ಥೆ ಯಕ್ಷಧ್ರುವ ಸತೀಶ್ ಪಟ್ಲನಂಚಿನ ಸಂಸ್ಥೆ ತಿಕ್ಕನೆದ್ದಾದ ಅಕಲು ಐನ ಯೋಗ್ಯವಾಯಿನ ರೀತಿಡು ಉತ್ತಮವಾಯಿನ ರೀತಿಡು ಪಾಪದಕ್ಲೆ ಓಲ್ ಮುಟ್ಟೋಡು ಆಡೆ ಮುಟ್ಟವನ ಕೆಲಸ ಅಕಲು ಮಲ್ಪೇನು ಅಂಚಿನ ಮಹಾಮಲ್ಲ ಸಂಸ್ಥೆಡೆ ಅನ್ ಸೇರ್ದುಲ್ಲೆ ಆ ಸಂಸ್ಥೆಡೆ ಸೇರಿ ಬುಕ್ಕನೆ ಇಂಕ ಒಂದಕ್ಕೆ ದಾನ ಧರ್ಮ ಮಲ್ಪೇರ್ಲ ಒಂಜಿ ಬಲ ತಿಕ್ಕಂಡು ಇಂಚಾಣ ಅಂಚ ಅದು ಇತ್ತೆಗೆ ಇಂಚೋಗದಾದ ಆತನ ಇಂಚಿನ ಬಿರುದಾವಳಿ ತಿಕ್ಕಿದ್ದು ಬುಕ್ಕ ಎಂಜಿನ ಅಂತಾರೆ ಬಂಗ ಜಾಸ್ತಿ ಆವಂದು ಬರ್ತದೆ ಇಲ್ಲಡೆ ಬರೀರೆ ಇಂಕ ಗೊತ್ತಿಜ್ಜಿ ಮುರಾಣಿತ್ಯನ್ನ ಮಿಗಿ ಮೂಲಕುಲೊಂದು ಚಂದ್ರ ಶೆಟ್ಟಿಯಿಂದ ಎನ್ನ ಮುರಾಣಿ ಒಂಜಿ ಕಡೆ ಹೊಲ ಮೂಲ ಯಕ್ಷಧ್ರುವಾದ ಒಂಜಿ ಇಲ್ಲು ಎನ್ನ ಪುದರ್ಡು ಇಂದು ಮಲ್ತೇರು ದಾನ ಮಲ್ತೇರು ಕಾಸರಗೋಡು ಸೈಡ್ ಅವಳು ಯಾನಿಜ್ಜಣ್ಣ ಪಕ್ಕ ಎನ್ನ ಮಿಗಿ ಅನ್ಲೆ ತೊಂಬೋಯರು ನೆಗೆ ಒಂಜಿ ಭಾಷಣ ಮಲ್ಪಾಯರು ಇತ್ತೆ ಇಂಚೋಗ ಆಯ ಭಾಷಣ ಮಲ್ಪೇರು ಒಂಚೂರು ಕಲ್ತದೆ ಯಾವಂಡ ಯಾನು ಬತ್ತಿಜಿನ ಆಯಣ್ಣವರು ಅವಳು ಆಯ್ ಒಂಜಿ ಪಾತೆರ ಬಂಡೆ ಹಿಂಗೆ ಭಾರಿ ಒಂಜಿ ಹೃದಯ ಸ್ಪರ್ಶಿ ಆಯ್ನ ಒಂಜಿ ಪಾತೆರ ಅವ ಒಂಜಿ ಬಂಡೆ ಹೆಂಚಿನ ಬಂಡ ಎನ್ನ ಅಣ್ಣೆ ಮಸ್ತ್ ದಾನ ಧರ್ಮ ಮತ್ತು ಮಲ್ತೊಂದುಲ್ಲೇರು ಮಸ್ತ್ ದಿಕ್ಕಡು ಅವು ದೇವಸ್ಥಾನ ಆಡು ಆಶ್ರಮ ಆಡು ವಿದ್ಯಾಸಂಸ್ಥೆಗಳ ಆಡು ಯಕ್ಷಗಾನ ಆಡು ಪಾಪದಕ್ಲ ಆಡು ಬಂಟರ ಆಡು ಭಟ್ರ ಆಡು ಏರೆಗ್ಲ ಪ್ರತಿಯೊರಿಯಾಗಲ್ಲ ಅವ್ರ ಬತ್ತನಾಗಲ ಇಜ್ಜಿಂದ ಮನ್ಪುಜರು ಕೈ ಒಂಜಿ ಇಂದೋ ಐಕೊಂಜಿ ಸ್ಪಂದನ ಮಲ್ಪನಂಚಿನ ಒಂಜಿ ಹೃದಯವಂತೆ ಯಾರು ಅಂಚ ಅದು ಪುನಃ ಮಸ್ತ್ ಮಲ್ತೊಂದುಲ್ಲೇರು ಆಂಡ ಐಕೆ ಎಂಕಲ್ನ ಪರಿವಾರದ ಅಕ್ಕಲ್ನ ಎಂಕಲ್ನ ದಾಲ ಐಕೆ ವಿರೋಧಜ್ಜಿ ಆತ ಎಂಕಲ್ನ ಪರಿವಾರದ ಅಕ್ಕಲ್ನ ಐಕೆ ವಿರೋಧಜ್ಜಿ ಆಂಡ ಒಂಜೆ ಎಂಕಲಿಗೆ ಒಂಚೂರು ಆಂಡ್ಲ ಒರಿಪಾಲೆ
ಏತಲ ಕೊರಲೇರು ಆಂಡ ಎಂಕ್ಲೆಗಳ ಕುಟುಂಬದಾಗಲೇ ಇಲ್ಲದಾಗಲೇ ಒಂಚೂರು ಒರಿಯಾಡು ಅಂಚಿನ ಪಾತ್ರ ಆ ಪಾತ್ರೆ ಬಾರಿ ಅರ್ಥ ಉಂಡು ಬೊಕ್ಕ ಎಂಕಲ್ನ ಇಲ್ಲದಾಗಲೇ ಇಲ್ಲದ ಬಂಡ ನನ್ನ ಸ್ವಂತ ಇಲ್ಲಡು ಬಿಡದಿ ಜೋಕ್ಲು ಈ ವಿಷಯ ದಾಲ ಏನೆಲ್ಲ ಅಬ್ಜೆಕ್ಷನ್ ಇಚ್ಚಿ ಒಂಜಿ ಸಮಾಜಗೊಂಜಿ ಎಡ್ಡೆ ಕೆಲಸ ಹಾಕಲ್ಲ ಮಲ್ತೊಂದುಲ್ಲೇರು ದಾಲ ಅಬ್ಜೆಕ್ಷನ್ ಮಲ್ಪಿದ್ದಾರೆ ಕೆಲವರಿಗೆ ಇಂಚಿನ ಸಮಸ್ಯೆ ಬಂಡ ಇಲ್ಲ ಅಂಜೋಲೆಗೆ ಪುಂಜೋಲು ಇಂಚಿನ ಮಾದ ದಾನ ಧರ್ಮ ಮಲ್ಪೇರೆ ಎರೆಗಳ ಕೊರ್ರೆ ಬಿಡ್ಪುಜಾರು ಬಿಡದಿ ಬುಂಡ ಜೋಕ್ಲು ಬಿಡ್ಪುಜಾರು ಅಂಚಿನ ಪರಿಸ್ಥಿತಿ ಉಪ್ಪುನಾಗ ಕೆಲವರು ಅಂಜೋಲೆಗೆ ಅಕ್ಲೆ ಕೊರ್ಪುನಂಚಿನ ಭಾವನೆ ಉಪ್ಪಿರಲ್ಲ ಯಾವು ಉಪ್ಪುನ ಕಮ್ಮಿ ಮಸ್ತ್ ಜನಕ್ಕೂ 90% ಇಜ್ಜಿ ಆ 90% ಕೂಡ 90% ಇಂಚು ಒಪ್ಪುಂಡು ಅಕ್ಲನ್ನ ಬಿಡಿದೆ ಆತನ ಜೋಕಲ ಇನ್ನು ಕೊರಿಯರೆ ಅಕ್ಲೆಗೆ ಅಸಮಾಧಾನ ಉಪ್ಪುಂಡು ಬುಕ್ಕ ಕಿರಿಕಿರಿ ಓಡೋದು ಜನಕ್ಕಳು ಕೊರ್ಪುಜಾರು ಇಲ್ಲ ಏರು ಕಿರಿಕಿರಿಕೆ ಅನ್ನೊಂದು ಅಂಚನೆ ಅವು ಬಿಡೋದಿಗಿಲ್ಲ ಅಂಚನೆ ಬಿಡೋದಿ ಕಂಡನಿ ಬಿಡೋರು ಅಂಚಿನ ಪರಿಸ್ಥಿತಿ ಉಂಡು ಆಂಡ ಇಂಕ ಅವೊಂಜಿ ಸಮಸ್ಯೆ ಇಜ್ಜಿ ದೇವರ ದಯಟು ದಯ ಬಂಡ ಇಲ್ಲಲ್ಲಿ ಏನೇನೋ ದಾಲ ವಿರೋಧ ಇಚ್ಚಿ ಐಕೆ ಬಡದು ಮೇಗಿ ಪಣ್ಣಲ್ಲ ಕರೆಕ್ಟ್ ಎಂಕ್ಲೆ ಒಂತ ಏರಿ ಎಂಕ್ಲೆಗಳ ಅದಿ ಬುಡ್ಲೆ ಅದಿಲೆ ಅಂಚದ ಪುನಃ ಹೌದು ಅದನ್ನ ಒಂಜಿ ಭಾವನೆ ಏರ್ಲ ಬತ್ತರ ಒಂಜಿ ಕೇಂಡ ಐಕೊಂಜಿ ಆಪುಜಿಂದ ಮನ್ಪುಣ ಒಂಜಿ ಎಂದು ಇಚ್ಚಿ ಅಂತ ಕರ್ಣನ ಸ್ವಭಾವತ್ತು ಪಿರೆ ಯಾವು ಎನ್ನ ಹಿರಿಯ ಕರ್ಣೇನದನ್ನ ಗೊತ್ತು ಜಂಗ ಕರ್ಣನ ವಂಶಜ ಅದು ಪುಣ ಅಂಚಾದ ಪುನಃ ಇನಿ ಎಡ್ಡಂಜಿ ನೆಟ್ ನಾವು ಸೇರ್ದ ಎಡ್ಡೆ ಕಾರ್ಯವು ಸನ್ಮಾನ ಮಲ್ತನೆಗೆ ನಮ್ಮ ಸಂಸ್ಥೆಗೆ ತುಳುವೆರೆ ಆಯನ ಕೂಟೋಗು ಮಲ್ಲ ಮಲ್ಲ ನಮ್ಮ ಮುಖಂಡ ಲೇಡೀಸ್ ಉಳ್ಳೇರು ಅಕ್ಲೆಗೆ 2 ಜನ ಅಕ್ಲ ಮುಂದಾಳುತ್ತ ನಾವು ಆ್ಯಸ್ ಎ ಲೇಡೀಸ್ ಸೊ ಅಕ್ಲ ಮಲ್ತನೆಗೆ ಏನನ್ನು ಗುರುತಿಸಾದ ಎಂಕೆ ಈತ ಮಲ್ಲ ಸನ್ಮಾನ ಮಲ್ತನೆಗೆ ಅನಂತ ಧನ್ಯವಾದಗಳು ನಿಕ್ಲೆಗೆ ಮುಖ ಮೂಲ ಮಿತ್ತು ಕುಲ್ಲಾದ ಸನ್ಮಾನ ಮಲ್ತನೆಗೆ ಮಾತ ಹಿರಿಯ ಗಣ್ಯರಿಗೆ ಅನಂತ ಧನ್ಯವಾದಗಳು ಸೊ ಬುಕ್ಕ ಎರನ್ನು ಬತ್ತದ ಇನಿ ಮಾತಾಯಿತು ಮಲ್ಲ ಸಂಕೇಟ್ ಬತ್ತದ ಮೂಲ ಕುಲ್ದಾರ ಈತೆಡ್ಡೆ ಸಭಾಭವನಡು ಕುಲ್ದು ನೆಟ್ಟು ಭಾಗವಹಿಸೋದು ಇಂಕ ಪ್ರೋತ್ಸಾಹ ಕೊರ್ನ ನಿಕ್ಲೆ ಮಾತೆರೆಗಳ ಅನಂತ ಧನ್ಯವಾದಗಳು ಅಂಚೆರಿಂದ ಐತೆ ಎಲ್ಲಂಜಿ ವಿಶ್ವ ಬಂಟರ ಸಮ್ಮೇಳನ ಉಂಡು ಹರೀಶಾನ್ಯ ಮೂಲ ಕುಲ್ದೇರ ಇತ್ತ ಬಗ್ಗೆ ಯಾರೆಲ್ಲ ಮನೆಯರೆ ಯಾವು ಈಗ ಮಾತೆಲ್ಲ ಬತ್ತದ ಐನ್ಲ ಎಡ್ಡೆ ಪೊರ್ಲು ಮಲ್ತು ಕೊರಡು ದಯಮಂಡ ಇಡೀ ಬಂಟ ಸಮಾಜ ಎಡ್ಡೆ ಮಲ್ತು ನಂಚನಂಜಿ ಕಾರ್ಯ ಮಲ್ತೊಂದುಲ್ಲೇರಾರು ಬಂಟ ಸಮಾಜ ಎಡ್ಡೆ ಆಂಡ ಬಾಕಿದ ಸಮಾಜಲ ಇಂಚೋಕೆ ಅನಿಂಜಿ ಕಡೆ ಬಂಡೆ ಅಕ್ಲಾಕಲ್ಲ ಸಮಾಜದ ಲೀಡರ್ಸ್ ಅಕ್ಲಾಕಲ್ಲ ಸಮಾಜನು ಸರಿ ಮಲ್ತೆ ಅಂಡ ಪೂರ ಎಡ್ಡೆ ಹಾಕೊಂಡು ಬಂಟರ ಸಮಾಜನು ಬಂಟರ ಲೀಡರ್ಶಿಪ್ಗೆ ತೊಂದು ಮಲ್ಪಲೆ ಭಟ್ರ ಸಮಾಜನು ಭಟ್ರನಾಕ್ಲಿ ಲೀಡರ್ಶಿಪ್ಗೆ ತೊಂದು ಮಲ್ಪಲೆ ಏನೆಲ್ಲ ಅಬ್ಜೆಕ್ಷನ್ ಇಜ್ಜಾಯ್ಕೆ ಬಿಲ್ಲವ ಸಮಾಜದಾಕಲಿ ಬಿಲ್ಲವ ಸಮಾಜನ ಎಡ್ಡೆ ಮಲ್ತೊಂದು ಬೋಲೆ ಮೊಗವೀರ ಸಮಾಜದಾಕಲಿ ಅಕ್ಲೆ ಭಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ಅವಳೊಂಜಿ ಯಾನ್ ಯಾಪಲ ಪೋನ ತೂಪ್ಯಾನ ಅಕಲೊಂಜಿ ಒಂಜಿ ದೇವಸ್ಥಾನ ಮಹಾಲಕ್ಷ್ಮಿ ದೇವಸ್ಥಾನಲ್ಲ ಒಂಜಿ ಸಂಕೀರ್ಣಲ್ಲ ಒಂಜಿ ಮಲ್ತೇರು ಅವು ನಿಜವಾದಲ್ಲ ಹೆಮ್ಮೆ ಪಡೆಯೋಣ ಬಾಕಿದಾಗಲೇ ಒಂಜಿ ಮಾದರಿ ಅಂಚನೊಂಜಿ ಕೆಲಸ ನಾವು ಮಲ್ಪಡು ಸಮಾಜಮುಖಿ ಕೆಲಸಗಳಿಗೆ ನಮ್ಮ ಪ್ರೋತ್ಸಾಹ ಕೊರಡು ಮನ್ಪಣೆ ಅನ್ನೋ ಉದ್ದೇಶ ಇಡೀ ತುಳುನಾಡು ಮಾತೆಲ್ಲ ಬತ್ತೇರು ತುಳುನಾಡು ಬಂಟರೆಲ್ಲ ಬತ್ತೇರು ಭಟ್ರೆಲ್ಲ ಬತ್ತೇರು ಭಾಷೆ ಒಂಚೂರು ಹೆಚ್ಚು ಕಮ್ಮಿ ಉಪ್ಪು ಅವು ತೊಂದರೆ ಹೆಚ್ಚು ತುಳು ಹೆಂಗೆಲ್ಲ ಕಾಸೋಡ್ದಾಕಲ್ಲ ಹೆಂಗೆಲ್ಲ ತುಳು ಬೇತೆ ದಾಯ್ತ ಪಂಪಣೆ ಒಡೆ ಪೋಪಣೆ ಅಂತ ಅಂಚ ಅವು ಎಂಕೆಲ್ಲ ಕಾಸರಡದ ಭಾಷೆ ಒಂಜಿ ಬೇತೆ ಇಂಚೆ ಪೋಪಿನಿ ಬರ್ಪಿನಿ ಅಂಚಿದೊಂಜಿ ಭಾಷೆ ಬೇತೆ ಒಂಚೂರು ವ್ಯತ್ಯಾಸ ಉಪ್ಪುಂಡು ಭಾಷೆ ಅಂಚನೆ ಬಟನ್ನಾಕಲ್ನ ಶಿವಳಿ ಭಾಷೆ ಒಂಚೂರು ವ್ಯತ್ಯಾಸ ಉಪ್ಪು ಅಂಚಾದ ಪುನಃ ನಾವು ಮಾತ ಒಂಜೆ ಇಡೀ ತುಳುನಾಡದ ಸಮಾಜ ನಾವು ಒಂಜೆ ಈ ಸಮಾಜನ ಗಟ್ಟಿ ಮಲ್ಪುಗ ನನಾತಿ ತುಳು ಭಾಷೆಗೆ ಪ್ರೋತ್ಸಾಹ ಕಡೆ ಇದಕ್ಕೆಲ್ಲ ಕೆಲಸ ನನಾತ್ ಬಲ ತಿಕ್ಕಡೆ ಎನ್ನೆದ್ದಾಪನ ಸಹಕಾರ ನಾನು ಆ್ಯಪೆಲ್ಲ ಮಲ್ಪೇನೆ ತಯಾರುಳ್ಳೆ ಅಂದು ಬಣ್ಣೊಂದು ಎನ್ನ ಈ 4 ಶಬ್ದ ಉಂತಾಯ ದಯಮಂಡ ಆಕಲು ಮಲ್ಲ ಜನಕ್ಕಳು ನನ್ನ ಪಾತೆರೊಳ್ಳೇರು ಎನ್ನ ವಿಷಯ ಯಾನೇ ಪಾತೆರನ್ನ ಸರಿ ಹತ್ತು ಆಕಲು ಪನೋಡು ಆಕಲು ಸಮಾಜಮುಖಿ ಪಾತೆರ ಪಣಲೆ ಎನ್ನ ವಿಷಯ ಪನೋಡ್ಚಿ ಧನ್ಯವಾದ ಸೋಲ್ಮೇಲು ವೇದಿಕೆಡಪ್ಪನ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಬಿ ರಮಾನಾಥ್ ರೈಕುಲು ಭಿನ್ನಾಧಿಗತ ನೋಡಿಕೊಂಡು ಬಂದು ಕೆಲವೊಂದೊಳ್ಳೆ ತುಳು ಭಾಷೆದ ಒಂಜಿ ವಿಶಿಷ್ಟವಾದ ಒಂಜಿನ ಕಾರ್ಯಕ್ರಮ ತುಳುವೆರೆ ಆಯನ ಕೂಟ ಕುಡ್ಲ ನೆತ್ತ ಉದ್ದೀಪನ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಐತೆ ಒಟ್ಟಿಗೆ ಸದಾಶಿವ ಶೆಟ್ಟರು ಕೂಲೂರು ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ
ದಾನಶೂರ ಕರ್ಣನ ಒಂಜಿ ಪುದರ್ದ ಒಂಜಿ ಸನ್ಮಾನ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ. ಈ ಸಭಾವೇದಿಕೆಡು ಭಾರ್ಯಾತ್ಮಲ ಆಡ್ಯಗಣ್ಯ ಮಹನೀಯರ್ನಕ್ಲು ಮಾತ ಒಳ್ಳೆರು ಮಾತ ಆಡ್ಯಗಣ್ಯ ಮಹನೀಯರಿಗೆ ಪ್ರೀತಿಪೂರ್ವಕ ವಂದನೆ ಮಲ್ತೊಂದು ಮೂಲು ಸೇರಿಂಚಿ ಮಾತ ಬೈದಿಂಚಿ ಮಾತ ಬಂಧು ಭಗಿನಿಯರಿಗೆ ವಂದನೆ ಮಲ್ತೊಂದು ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರಿಗಳ ಪ್ರೀತಿ ವಂದಿಸೋ ಒಂದು ಬಹುಶಃ ಮಾರಿಯಾತ್ ಮಲ್ಲ ಮಲ್ಲ ಜನಕ್ಕೂ ಉಳ್ಳೇರು ವೇದಿಕೆಡು ಸುದೀರ್ಘವಾದ ಪಾತ್ರನ ಸಂದರ್ಭ ಆತ್ತು. ಕಟೀಲ್ದ ಹಸ್ರಣ್ಯರು ಈ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸಲು ಉದ್ಘಾಟನೆ ಮಾಡ್ತೀರಿ. ಸದಾಶಿವ ಶೆಟ್ಟರನ್ನು ಬಹುಶಃ ಹರೀಶನ್ನೆಲ್ಲ ಲೆಕ್ಕೊಡಿ ಯಾನೆಲ್ಲ ಒಂಜಿ ಅಭಿನಂದಿಸುವ ನಂಜಿ ಆಕಲಿ ಯಾರಿಗೆ ಸಾಲು ಪಾಡ್ದು ಗೌರವ ಮಲ್ಪನ ಕೆಲಸ ಎಂಗ್ಲು ಮಲ್ತದ್ದು ಎಂಕಲು ಒಂಚೂರು ಎಂಗ್ಲಿ ಗೌರವ ತಿಕ್ಕಲು ಆರಿಗೆ ಸನ್ಮಾನ ಮಲ್ಪನ ಮೂಲಕ ಆತ ಹರೀಶನ್ನ ದಯಬಂಡ ಬಹುಶಃ ಮನುಷ್ಯಡ ಸೊತ್ತು ಸಂಪತ್ತು ಬರ್ಪುಂಡು ಮಲ್ಲ ಮಟ್ಟಿಗೆ ಅಯ್ನ ದಾನ ಮಲ್ಪನೋ ಆ ಮನಸ್ಸು ಮಾತೆರಲು ಬರ್ಪುಚ್ಚು ಮಲ್ಲ ಮಲ್ಲ ಆಸ್ತಿ ಸೊತ್ತು ಸಂಪತ್ತು ಮಲ್ತನಕ್ಲಿ ದಾನ ಮಲ್ತನಕ್ಕೆ ಉಳ್ಳೇರು ಇಜ್ಜಿಂದತ್ತು ವೇದಿಕೆಡ್ಲ ಸುಮಾರು ಜನ ಇಪ್ಪೇರು ಮನೋಹರ್ ಶೆಟ್ರೆ ಆಂಡ ಸದಾಶಿವ ಶೆಟ್ಟನ ಒಂದು ವಿಶೇಷವಾಯಿನ ಒಂದು ಸನ್ನಿವೇಶ ನಮ್ಮ ಖಂಡಿತವಾದ ಪ್ರತ್ಯೇಕವಾದ ತೂಪನ ಒಂದು ಅಗತ್ಯ ಉಂಟು ಐಕೇಪುರ ಎಂಗ್ಲಿಗೆ ನಂಜಿಜ್ಜಾಯ್ತು ಎಡ್ಡೆ ಅದನ್ನ ಎಂಚಿನ ಆರೆ ದೇವರಿಗೆ ಕೊಡ್ತೀರಾ ಐನು ಸಮಾಜ ಕೊರ್ಕವನ್ನು ಒಂಜಿನ ಮಲ್ಲ ಮನಸ್ಸಿತ್ತನಾರು ಸದಾಶಿವ ಶೆಟ್ರು ತಾನು ಮಲ್ತಿನ ಸಂಪತ್ತಿನ ಪರಾಕ್ಲಿನ ಸಾಯಗು ಕೆಲಸ ಮಾಡ್ತಿದ್ದ ನಾರಿಗೆ ಇನಿ ಒಂಜಿ ಮಲ್ಲ ಸನ್ಮಾನ ಮಲ್ತಿನ ಕಾರ್ಯಕ್ರಮ ನಾವು ಮಾತ ಮಲ್ತದ ಆರಿನ ವೇದಿಕೆಡು ಗೌರವದ ಪೀಠೋಡು ಕುಲ್ಲಾದ ಆರೆ ಒಂಚೂರು ಮುಜುಗರ ಆದಿಪ್ಪು ಆಂಡಲ್ಲ ಸಮಾಜದ ದೃಷ್ಟಿಡು ಅವು ಸರಿಯಾಯಿನ ಕೆಲಸ ಎಂಕೊಂಜಿ ಒರಿ ರಾಜಕಾರಣಿ ಎಂಗೊಂದು ಪಾತ್ರ ಪಂಡಿತರು ಸಮಾಜಡು ಪ್ರಾಮಾಣಿಕರೇರುಳ್ಳೇರ ಅವು ಒವೇ ಒಂಜಿ ವ್ಯವಸ್ಥೆ ಅವು ಅಧಿಕಾರಶಾಹಿ ಇಪ್ಪಡು ಇತರ ಉವೇ ನೆಟ್ಟು ವ್ಯವಸ್ಥೆ ಇಪ್ಪಡು ಪ್ರಾಮಾಣಿಕರ ನೀರನ್ನು ಗೌರವಿಸನ್ನ ಕೆಲಸ ಮಲ್ತಂಡ ಪ್ರಾಮಾಣಿಕತೆ ಜಾಸ್ತಿ ಆಗ್ಬೋದು ಒರಿಯನ್ನು ಪ್ರಾಮಾಣಿಕಂದು ಗುರುತು ಮಲ್ತ ಅಂದಂದ ಇವರು ಅಂದಂದಾಗಲಿ ಈಗ ಗಮನ ಗೊತ್ತು ನಾನು ಗೌರವ ಮಲ್ತ ಕೆಲಸ ಮಲ್ಪೊಡು ಅಪ್ಪ ಪ್ರಾಮಾಣಿಕ ಜಾಸ್ತಿ ಆಗ ಓ ಯಾನ ಪ್ರಾಮಾಣಿಕಿ ಎಂಕ ಗೌರವ ಉಂಡು ಪಂಚಿನ ಒಂದು ಸಂತೋಷ ಆಗಿ ಉತ್ಪಾದನೆ ಅಂಚನೆ ಏರು ಒಂದು ದಾನ ಮಲ್ಪೇನ ಆಯನ ದಾನಿಯಿಂದ ಗುರುತ ಮಲ್ತದ ಆಗ ಒಂದು ಸನ್ಮಾನ ಮಲ್ಪನ ಆಗ ಕೊರ್ಪ ಸನ್ಮಾನ ಆಯನ ಮೂಲಕ ಬಾಕಿದಾಗಲಿ ಪ್ರಚೋದನೆ ಆಪಣ ಇಂದು ಎನ್ನ ಒಂಜಿ ಅಭಿಪ್ರಾಯ ಇಂದು ಎನ್ನ ಒಂಜಿ ಅಭಿಪ್ರಾಯ ಪ್ರತಿವರೆಗೂ ಪ್ರಚೋದನೆ ಆಪನಂಜಿನ ಕಾರ್ಯಕ್ರಮ ಇನ್ನು ಸದಾಶಿವ ಶೆಟ್ಟರ ಮೂಲಕ ವೇದಿಕೆಡ ಆತನು ಆರನೇ ಖುಷಿ ಮಲ್ಪನ ಒಂದು ವಿಚಾರ ಒಂದು ಹತ್ತು ಒಂದು ಎತ್ತವತ್ತಾದ ಸಮಾಜಕ್ಕೂ ಕೊರಪು ನಂಜಿ ಗೌರವ ಆ ಗೌರವ ನನದ ಪೀಳಿಗೆಗೆ ಓ ಎಂಕ್ಲ ಇಂಚ ಮಲ್ಪುಡು ಬಂದಂಚಿನ ಒಂಜಿ ಪ್ರಚೋದನೆ ಹಾಕ್ಲಿ ತಿಕ್ಕೊಂಡು ಬಂದಂಚಿನ ಒಂಜಿ ಅಭಿಪ್ರಾಯ ಎಂಕ್ಲ ಕೆಲವು ಸರ್ತಿ ಮತ್ತು ಎಂಕ್ಲನ ವೇದಿಕೆಡು ಸುಮಾರು ಜನ ಈಗ ಮನೋಹರ್ ಶೆಟ್ರಿಪ್ಪು ಹರಿಶನ್ಯ ಮುಖ್ಯ ಮಾತ ಅಕ್ಲಕ್ಲನ ರೀತಿಲಿ ಅಕ್ಲಕ್ಲು
ಸಮಾಜಗೂ ಕೆಲಸ ಕೆಲಸವನ್ನು ಮಲ್ತೊಂದು ಉಳ್ಳೇದು ಐತ ಪೈಕಿ ಸದಾಶಿವನ ವಿಶೇಷವಾಯಿನಂಜಿನ ಒಂದು ಕೆಲಸ ನಮ್ಮ ಶ್ಲಾಘನೆ ಮಲ್ಪನು ಭಾಳ ಅಗತ್ಯ ಅಂಚಾದ ಈ ಒಂಜಿ ವೇದಿಕೆದ ಮೂಲಕ ಎನ್ನ ಉಡಲ್ದಿನಿದಿ ಅಭಿನಂದನೆಯನ್ನು ಈ ಒಂದು ಸನ್ಮಾನದ ಸಂದರ್ಭಡು ಸದಾಶಿವನಿಗೆ ಅನ್ಕೋರಿದ್ರೆ ಇಚ್ಛೆ ಮಾಡ್ತೀವಿ. ನಮ್ಮ ತುಳು ಎರ್ನಕಿ ತುಳು ಅಪ್ಪಿನ ಜೋಕುಲು ಎಂಗಿಲ್ಲ ಮಾತ್ರ ತುಳು ಅಪ್ಪಿನ ಜೋಕುಲು ಬೇತೆ ಬೇತೆ ಜಾತಿ ಧರ್ಮ ಭಾಷೆಗೆ ಸೇರ್ನಕ್ಲು ಮಾತ್ರ ತುಳು ಭಾಷೆ ಪಾತ್ರ ನಕ್ಲು ನಮ್ಮ ತುಳುನಾಡುಲ್ಲ ತುಳುನಾಡು ಇತ್ನಾತ್ ಭಾಷೆ ಪಾತ್ರ ನಕ್ಲು ಬೇತೆ ಬಾಗೋಡು ತಿಕ್ಕರೆ ಸಾಧ್ಯ ಇಜ್ಜಿ ಹಸ್ರಣ್ಣರಿ ಎನ್ನ ಒಂಜೆ ಅನುಭವ ಬಹುಶಃ ಬೇತೆ ಬಾಗೋಡು ಉಂಡಂದು ಹೆಂಗೆ ಗೊತ್ತಿಜ್ಜಿ ತುಳುನಾಡು ಒರೆಯರ ಪಾತ್ರನ ಪಂಡರು ಹಿಂದೂ ವೇದಿಕೆ ಅಜ್ಪ ಭಾಷೆ ಪಾತ್ರನ ಜನಕ್ಕಳು ತುಳುನಾಡು ಅಜಿಪ್ಪ ಭಾಷೆ ಪಾತ್ರನಕ್ಲು ಅಜಿಪ್ಪ ಪಂಗಡ ಪೆರೆ ಯಾವ ಹೆಂಗೆ ಗೊತ್ತಿಜ್ಜಿ ಆಡ ಎನ್ನ ತಿಳುವಳಿಕೆ ಅಜ್ಪ ಏತಿ ಪದ್ದೊರು ಭಾಷೆ ಅಜ್ಪ ಪಂಗಡ ಪದ್ದೊರು ಭಾಷೆ ಪಾತ್ರನಕ್ಲು ಸಾರಿ ಬಹುಶಃ ಕೊಂಕಣಿ ಪಾತ್ರನಕ್ಲು ಬ್ಯಾರಿ ಭಾಷೆ ಪಾತ್ರನಕ್ಲು ಕನ್ನಡ ಪಾತ್ರನಕ್ಲು ಅಂಚನೆ ಅರೆ ಭಾಷೆ ಪಾತ್ರನಕ್ಲು ಕನ್ನಡ ಬೇತೆ ಬೇತೆ ಭಾಷೆ ಪಾತ್ರನಕ್ಲು ತುಳುಟ್ಟೆ ಬೇತೆ ಬೇತೆ ಭಾಷೆ ಪಾತ್ರನಕ್ಲು ಒಂಜಿ ಮರಾಠಿ ದಕ್ಕಲು ಮರಾಠಿ ಭಾಷೆ ಪಾತ್ರನಕ್ಲು ಅವು ಇತ್ತೆ ಕಡಿಮೆ ಅವನು ಕೆಲವು ಮಾತ ಭಾಷೆ ಐನು ಬಳಕೆ ಮಾಡ್ತೀವಿ ನಾವು ನಾಶ ಹಾಕೊಂಡ್ಗೆ ಇನ್ನು ನಮ್ಮ ಭಾಷೆದ ಬಗ್ಗೆ ಈತ ಗಂಭೀರವಾದ ಚರ್ಚೆ ಮಾಡ್ತಾ ದಯಬಂಡ ಒಂಜಾನು ಕಾಲೋಡು ತುಳು ಭಾಷೆಲ ಮಾಜರ ಸಾಧ್ಯತೆ ಇಜ್ಜಿಂದತ್ತು ಭಾಷೆದ ಬಳಕೆ ಇಜ್ಜಿಂದವು ನಾಶ ಹಾಕೊಂಡು ಎಂಚ ಮರಾಠಿ ಭಾಷೆ ಮರಾಠಿ ಸಮಾಜ ಟ್ರೈಬ್ ಎನ್ನ ಗಿರಿಜನ ಪಂಗಡ ನಮ್ಮ ಲೆಪ್ಪು ಆಗ್ಲೇನು ಮರಾಠಿ ಭಾಷೆ ಏಜ್ ಪಾತಿರು ರೀತಿ ಏನು ಪಾತಿರು ಶೇಕಡ 90% ಭಾಷೆ ಪೂತನು ಭಾಷೆದ ಬಲಕ್ಕೆ ಇಜ್ಜಿನ ಭಾಷೆ ನಾಶ ಹಾಕೊಂಡು ಅಂಚಾದ ಭಾಷೆದ ಬೊಳಚಲಿಗೆ ಕೆಲಸ ಮಾಡ್ಕೊಡಾಯನೋ ಖಂಡಿತ ಅಗತ್ಯ ಉಂಟು ಎಂಗ್ಲ ಹಸಿರು ನೇರ್ಪಂಡು ಪಂಚದ್ರಾವಿಡ ಭಾಷೆ ಅಂತ ಪಂಚದ್ರಾವಿಡ ಭಾಷೆಡು ತುಳು ಭಾಷೆ ಪ್ರಾಚೀನ ಅಂತ ಪಡೆದು ನಮ್ಮ ಪಂಪ ಲಿಪಿ ಇತ್ತೆ ಲಿಪಿ ಬಣ್ಣವು ಮನುಷ್ಯ ಸೃಷ್ಟಿ ಹಸಿರು ನೇರೆ ಮಾತ ಭಾಷೆ ಉಂಡಾನಾಗಲೇ ಲಿಪಿ ಉಂಡಾಪುಜಿ ಲಿಪಿ ಬಣ್ಣ ಹಿಡಿದು ಬೊಕ್ಕ ಸಿದ್ಧತೆ ತಯಾರಾಪುನಿ ಅಂಚಾದ ತುಳು ಭಾಷೆಗೆ ಇನಿ ನಂಗೆ ಮಾತ ಅರ್ಹತೆ ಉಂಟು ಎಂಟನೇ ಪರಿಚಯದ ಸೇರಿನಂಚಿನ ಮಾತ ಅರ್ಹತೆ ಉಂಟು ಲಿಪಿ ಇಜ್ಜಿಂದು ಇತ್ತೆ ಲಿಪಿನ ಸೃಷ್ಟಿ ಮಲ್ಪ ಇನಿಸಿ ಲಿಪಿ ಇಲ್ಲ ಬೈದಿನ ಇನ್ನು ಶಾಲೆಡು ಹಿಂಗೆ ತುಳು ಭಾಷೆದು ಕಲ್ಪಾರ ಶುರುವಾತನು ಎಂಕ್ಲ ಹಸಿರು ನೇರ್ಪಂಡು ಎಂಕ್ಲ ಅಲ್ಪಾರ ಶುರು ಭಾಷೆಡು ಶಾಲೆಡು ಕ್ಲಾಸ್ ಉಂಟು ಎಂಕ್ಲ AC ಬಂಡಾರ್ಲು ತುಳು ಕೂಟೋಡಿತ್ತೊಂದು ತುಳು ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತು ಬಹುಶಃ ತುಳು ಈ ಭಾಷೆಯನ್ನು ಶಾಲೆಡು ಕಲ್ಪೋಡು ಮಂದಿ ಆರೊಂಜಿ ಆಸೆ ಮಲ್ತಿನಾರು ಹೆಚ್ಚು ಐಕ್ಯ ಪ್ರಯತ್ನ ಮಲ್ತಿನಾರು ಐ ನಮ್ಮ ಒಂಜಿ ನೆನಪುದಿ ಕೂಡ ಏನೋ ವಿಷಯ ಅಂಚಾದ ತುಳು ಭಾಷೆಗೆ ನಮ್ಮ ಕೇವಲ ತುಳು ಭಾಷೆ ಬಂಡ ಕೇವಲ ಈ ತುಳುನಾಡು ಮಾತ್ರ ಪಾತ್ರನ ಕಡಿಮೆ ಪಾತ್ರನ ಮಣ್ಣ ಲೆಕ್ಕಾಚಾರ ಆಯ್ತು ತುಳು ಬೇತೆ ಬೇತೆ ಭಾಷೆದೊಟ್ಟಿಗೆ ಸೇರೊಂದು ನಮ್ಮ ಶ್ರೀಮಂತ ಆತ ಕೆಲವು ವಿಷಯ ಕೆಲವು ಸರ್ತಿ ಅನ್ನ ಒಂದು ಚರ್ಚೆ ಮಲ್ಪಂಡಿರು ಶುದ್ಧ ತುಳು ಪಾತ್ರನಲ್ಲಿ ಕಡಿಮೆ ಒಳ್ಳೆರು ಖಂಡಿತ ಕಡಿಮೆ ಒಳ್ಳೆರು ಆಡ ಐಟ್ ನಂಗೆ ಮಡಿವಂತಿಗೆ ಬುಡ್ಚಿ ಇದು ಮಾಡಿದೆ ಅನ್ನೊಂದು ಪಾತ್ರ ಪಂಡೆ ನಂಗೆ ತುಳು ಭಾಷೆಡು ಬೇತೆ ಭಾಷೆ ತೀರಿದ ತುಳು ಭಾಷೆ ಶ್ರೀಮಂತ ಅವಳು ಶ್ರೀಮಂತ ಅಂದ್ರೆ ಐಕಿಪ್ಪು ಸೋಕು ಐಕಿಗೆ ಪೊರ್ಲು ಹಿಂದಿ ಭಾಷೆಗೆ ಉರ್ದು ಸೇರಿದವರ ಹಿಂದಿ ಭಾರಿ ಶೋಕ ಆತನಿಗೆ ಅನ್ಪೇರು ಮಾತ ಏನು ಸಿನಿಮಾನ ಪೋಂಡ ಸಿನಿಮಾಡು ಡಯಲಾಗ್ಸ್ ಮಾತ ಸಂಭಾಷಣೆ ಅದ ಮನೋಹರ್ ಶೆಟ್ಟಿ ಐಟ್ ಹಿಂದಿದ ಒಟ್ಟಿಗೆ ಉರ್ದುನು ಸೇರ್ಸಾಡ ಐಕ್ ಒಂದು ರೀತಿದ ಸೌಂದರ್ಯ ಬರ್ತದೆ ಅಂಚನೆ ನಂಗೆ ಮಡಿವಂತಿಗೆ ಬಡ್ತಿ ನಂಗೆ ಶುದ್ಧ ತುಳು ಅಂದು ರಮನಾತ್ರೆಯಲ್ಲಿ ಪಾತ್ರ ಶುದ್ಧ ತುಳು ಪಾತ್ರ ರಾಪು ಜನಕ್ಕೆ ಪ್ರಯತ್ನ ಮಾಡ್ತದೆ ಹೆಂಗೆ ಹೆಂಚಿನ ತಿಳುವಳಿಕೆ ಉಂಡು ತೆರೆದುಂಡು ಐನು ಮಾತ್ರ ಯಾನು ತುಳುನು ಬಳಕೆ ಮಂತ ಪಾತ್ರನು ಅಂಚೆ ಅದು ತುಳು ಭಾಷೆದ ಒಟ್ಟಿಗೆ ಬೇತೆ ಭಾಷೆ ಸೇರಿನಡು
ತಪ್ಪುದಾಲ ದಯಮಾಡಿ ನಮ್ಮಡ ಪದ್ದೋರ್ಮ ಭಾಷೆಯಲ್ಲಿ ಪಾತ್ರ ನಮ್ಮ ತುಳುನಾಡ್ದೇ ಉಳ್ಳೇರು ಐದು ಅವರ ತುಳು ಒಂದು ರೀತಿ ನಮ್ಮ ಭಾಷೆದ ಒಟ್ಟಿಗೆ ಸೇರುಂಡಾಗ ಐನು ಎಡ್ಡೆ ಭಾಷೆದ ಎಡ್ಡೆ ಶಬ್ದಗಳನ್ನು ಉಪಯೋಗ ಮಲ್ಪೇಡ ತಪ್ಪಿಜ್ಜಿ ಉಪಯೋಗ ಮಲ್ತಿಡ್ದವರ ನಮ್ಮ ಭಾಷೆ ಶ್ರೀಮಂತಾಪುಂಡು ಎನ್ನ ಅಭಿಪ್ರಾಯ ಎನ್ನಬ್ಬ ಭಾಷೆ ಶ್ರೀಮಂತಾಪುಂಡು ಇನ್ನು ಭಾರತ ದೇಶ ಒಂದು ವಿಶಿಷ್ಟ ಪರಂಪರೆ ದೇಶ ಜಗತ್ತಿನ ಈತ ಭಾಷೆ ಪಾತ್ರನಕ್ಲಿ ಈ ಧರ್ಮದಕ್ಲಿ ಈತ ಭಾಷೆ ಪಾತ್ರನಕ್ಲಿ ಜಗತ್ತಿನ ಓಲ್ಲಜ್ಜರು ಭಾರತದ ಪಾತ್ರನಾಥ ಭಾರತಕ್ಕೆ ಹೋಲಿಕೆ ಮಲ್ಪಡಿದ ನನ್ನೊಂದು ದೇಶ ಐತೆ ಭಾರತ ಮಾತ್ರ ನಿಕ್ಕೆ ಹೋಲಿಕೆ ಮಲ್ಕೊಡೊಂದು ದೇಶ ಐತಿ ಅನೇಕ ಜಾತಿ ಅನೇಕ ಧರ್ಮ ಅನೇಕ ಭಾಷೆ ಜನಿಪುಣ ಒಂದು ದೇಶ ಭಾರತ ಮಾತಾ ಜಾತಿ ಮಾತಾ ಧರ್ಮ ಮಾತಾ ಭಾಷೆದಾಗಲಿ ಮೆಗ್ಗಿ ಬಲಕ್ಕೆ ಬದುಕುನಂತರ ಒಂದು ದೇಶ ಇತ್ತು ನನ್ನ ಭಾರತ ಮಾತ್ರ ಐದು ನಮ್ಮ ಖಂಡಿತವಾದ ಅರ್ಥ ಮಾತ್ರ ಬಹುಶಃ ಒಂದು ಮಾತ ನಮ್ಮ ಹಿರಿಯಾಕಲ ಆನುವಂಶಿಕವಾದ ಪರಂಪರಾಗತವಾದ ನಂಗೆ ಕೆಲವು ಬಲುವಲ್ಲಿ ಬಿಡ್ದು ಹೋಗ್ತೀನಿ ಅಕ್ಕಲೆ ಪಾಡ್ದ ಮಾರ್ಗದರ್ಶನ ಪ್ರಕಾರ ನಮ್ಮ ಸ್ವತಃ ಮಲ್ಕೊಂಡು ಬಿಡ್ಚಿ ನಂಗೆ ನಮ್ಮ ಹೊಸತನ ಅಗತ್ಯ ಹೆಜ್ಜಿ ಎನ್ನ ಮಟ್ಟಿಗೆ ನಮ್ಮ ಹಿರಿಯಾಕಲು ತಿಳುವಳಿಕೆ ಹೆಜ್ಜಂದೆ ನಂಗೆ ಕೆಲವು ಸಾಧಿನ ತೊಚ್ಪಾದತ್ತು ಆಕಲು ಎಂಚಿನ ಸಾಧಿನಕ್ಕೆ ಪೋಯರ ಪಂತೆರ ಆ ಸಾಧಿನ ಪೋಪುನ ಕರ್ತವ್ಯ ಜವಾಬ್ದಾರಿ ಅವು ಕಿರಿಯ ಹಾಕ್ಲ ಏನು ನಮ್ಮ ಮಕ್ಕಳಿಗೆ ಬಂದು ಅನೇಕ ಲೋಪದೋಷಲಿಪ್ಪು ನಮ್ಮ ನಡವಳಿಕೆಗೆ ನಮ್ಮ ಕಾರ್ಯಕ್ಕೆ ಮುಡುವ ಕ್ರಮುಟ್ಟು ಮಾತ ಆಂಡ್ ಅವು ಕ್ರಮೇಣ ಮಾಜಿದ ಪೋಪುಂಡು ಅವು ನಮ್ಮ ವ್ಯವಸ್ಥೆ ಬದಲಾವಣೆ ಇತ್ಲೆಗನೆ ಸಮಾಜಲ ಇಟ್ಟು ಏತೋ ಬದಲಾವಣೆಯನ್ನು ತುಯರ ಸಾಧ್ಯ ಉಂಡು ಬಣ್ಣ ಪಾತ್ರ ಕೂಡ ಯಾನು ಈ ಸಂದರ್ಭ ಅಂತ ತುಳು ಭಾಷೆ ಬಹುಶಃ ಇನ್ನು ಆಸರಣ ಬ್ರಾಣಿರ್ನಕ್ಲೆ ಸುಮಾರು ಭಾಷೆ ಉಂಡು ಬಂತಾರೆ ಆಕಲೆ ಭಾಷೆ ತುಳು ಭಾಷೆ ಪುತ್ತೂರ್ದಾಗಲಿ ತುಳು ಪಾತ್ರನೇ ಬೇತೆ ಸುಳ್ಳದಾಗಲಿ ಪಾತ್ರನೇ ಬೇತೆ ಕಾಸರಗೋಡದ ಪಾತ್ರನೇ ಬೇತೆ ಮಂಗಳೂರದಲ್ಲಿ ಪಾತ್ರನೇ ಬೇತೆ ಉಡುಪಿದಾಗಲಿ ಪಾತ್ರನೇ ಬೇತೆ ತುಳುಟ್ಟಿಗೆ ಎತ್ತು ಭಾಷೆದ ವಿವಿಧತೆ ಉಂಡು ಅನೇಕತೆ ಏಕತೆ ಇಪ್ಪಂಚ ತುಳು ಭಾಷೆಲ ಒಂದು ವಿವಿಧತೆ ಏಕತೆದ ಒಂಜಿ ತುಳು ಭಾಷೆ ಅಂತ ಪಂಪನ ಪಾತ್ರನೇ ಅನ್ ಪಂಡರೆ ಇಚ್ಛೆ ಮಲ್ಕೊಂಡು ತುಳು ಭಾಷೆ ಬಹುಶಃ 8ನೇ ಪರಿಚಯ ಯೋಗ್ಯತೆ ಇತ್ತಂಚಿನ ಭಾಷೆ ಅದುಂಡು ತುಳು ಭಾಷೆದ ಬೊಲಚಿಲಿಗೆ ಬಡದು ಅಕ್ಲ ರೀತಿಯ ಅಕ್ಲನ ಒಂಜಿ ಪ್ರಯತ್ನ ಮಲ್ಪನಾಗ ಅನೇಕ ಜನ ಉಳ್ಳರು ಕಿನ್ನ ಮಟ್ಟದ ಪ್ರಯತ್ನ ಮಲ್ಪನಾಗ್ಲು ಉಳ್ಳರು ಆ ಕಿನ್ನ ಮಲ್ಲ ಮಟ್ಟದ ಪ್ರಯತ್ನ ಮಲ್ಕೊಳ್ಳರು ಬಹುಶಃ ತುಳುವೇರ ಆಯನ ಕೂಟ ಬಹುಶಃ ಯಾನು ಮೂಲ ಬದಿ ಅಡ್ಕಡು ಯಾನ ಆ ಸಮ್ಮೇಳನ ಪೋದಿತ್ತೆ ತುಳುವೇರನ ವಿಶ್ವ ಸಮ್ಮೇಳನ ಪೋದಿತ್ತೆ ಕಾರ್ಯಮ ಬಾರಿ ಗಡ್ದು ಗೌಜಿಡಿ ಭಾರಿ ಜನ ಮೆಚ್ಚಲಕ ಆಕಲ ಕಾರ್ಯಕ್ರಮ ಮಲ್ದಿರು ಪನ್ಪುನ ಪಾತ್ರನು ಕೂಡ ಇನ್ನು ಇಂಕ ಭಾರಿ ಸಂತೋಷ ಅಂಡ್ ಏತೋ ಸಮಯದ ಬೊಕ್ಕ ಅಂಡ್ಲ ಈ ವೇದಿಕೆಡು ಎಂಕ್ಲೊಂದು ಕಿಂಚಿತ್ ಮಲ್ತ ಸೇವೆಯನ್ನು ಗುರುತು ಮಲ್ತದ ಪಾತ್ರ ಎತ್ತ ಅವು ಕೂಡ ಎಂಕೊಂಜಿ ಮನಸ್ಸಿಗೆ ತೃಪ್ತಿ ಆಣಿ ಬಂದ ಪಾತ್ರನು ಕೂಡ ಅವು ಎಂಕ್ಲನ ಕರ್ತವ್ಯ ಎಂಕ್ಲ ಕರ್ತವ್ಯ ಬಾ ಎಂಕ್ಲೆ ಏತ್ತು ತೀರ್ಡು ಐನು ಮಲ್ಪಡ ಐನ ಕರ್ತವ್ಯ ಬಹುಶಃ ನಮ್ಮ ಸಮಾಜಡು ಪುಟ್ಟನೇರ ಬಕ್ಕ ನಮ್ಮ ತುಳುನಾಡದ ವೈಭವವನ್ನು ಒರಿಪುಣಂಚ ಅವೇ ದೇವರನ್ನ ಕೆಲಸಪ್ಪು ಅಥವಾ ಸಮಾಜದ ಕೆಲಸಪ್ಪು ಮಾತಾ ಕೆಲಸಕ್ಕೂ ನಂಗೆ ಸಹಾಯ ಮಲ್ಪಡ ಸಾಧ್ಯ ಉಂಟು ಐನು ಪ್ರಾಮಾಣಿಕವಾದ ಮಲ್ತಂಡ ಬಹುಶಃ ನಮ್ಮ ಸಮಾಜ ಕೊರಪು ನನ್ನ ಮಲ್ಲ ಕೆಲಸ ಪನ್ಬ ಪಾತ್ರವನ್ನು ಯಾನು ಈ ಸಂದರ್ಭ ಈ ತುಳುವೆರ್ನ ಎಂಜಿನ ಆಯನ ಕೂಟಂಚಿನ ಪ್ರಾರಂಭ ಆದ ಆಕಿಲು ವಾ ಉದ್ದೇಶಡು ವಾ ಬಲಚಲಿಗೆ ಬೋಡಾದು ಆಕಿಲಿ ಪ್ರಾರಂಭ ಮಾಡ್ತಾರೆ ಅವು ಯಶಸ್ವಿ ಆದ ಜನಮಾನಸಗೂ ಆಯ್ನ ಪುದರ್ ಮಾಜರ್ಲೇಕ ಪೋವಾಡು ಬಂದ ಪಾತ್ರನು ಈ ಸಂದರ್ಭವನ್ನು ಇಚ್ಛೆ ಯಾಂಕಲ್ ನನ್ನ ಸ್ನೇಹಿತೆ ನಿರೂಪಕ್ಕೆ ಒಂಜಿ ಮಮ್ಮದ ಅಲ್ಲಿಂದ ಒಂದು ಪಾತ್ರ ಏಪಲ್ ಪನ್ನರಣ್ಣು ದಯವಣ್ಣ ಈ ಸದಾಶಿವ ಪನ್ಪುಡು ನನ್ನ ಒಂದು ಪಾತ್ರ ನನ್ನದು ನಿನ್ನದು ಎನ್ನವು ನಿನ್ನವು ಕುಡಂಜಿ ವರ್ಗಂಡಿಗೆ ನಿನ್ನದು ನನ್ನದು ಅನ್ನೊಂಚಿನ ಒಂದು ಉದಾರವಾದ ಉಂಡಿಗೆ ಆಡ ಕೆಲವು ಜನ ಉಂಡಿಗೆ ನನ್ನದು ನಿನ್ನದು ಅಂಚಾಯರ ಬಲ್ಲಿಗೆ ನನ್ನದು ಬಂದ ಭಾವನೆ ಇತ್ರ ವ್ಯಕ್ತಿ ಸದಾಶಿವ ಬಂದ ಪಾತ್ರನೇ ಅನ್ಪಂಡ್ರೆ ಸಂತೋಷ ಪಡಪೆ ಅಂಚದು ಏಪಲ ನಿನ್ನದು ಬಂದ ತ್ಯಾಗ ಮನೋಭಾವ ಇತ್ತು ನನ್ನ ಸಮಾಜ ಸುಂದರ ಆಪುಡು ಬಂದ ಪಾತ್ರ ಪಂಡೊಂದು ಈ ತುಳು ಆಯನ ಕೂಟದ ಈ ಕಾರ್ಯಕ್ರಮಕ್ಕೂ ಎನ್ನ ಮನದಿಂಜಿದ ಅಭಿನಂದನೆ ಸಲ್ಲಿಸ ಪಾತ್ರ ಮುಕ್ತಾಯ ಮಲ್ಪೆ ಜೈನ್ ಜೈ ಸೊಲ್ಮೆಲು ಭಿನ್ನಾದಿಗಳ ಚಿತ್ತಿನ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರ್ಲ ಚಿತ್ತನ ಈ ಕಡೆ ಹರೀಶಣ್ಣೆ ಭಿನ್ನಾದಿಗದ ನೋಡಿಕೊಂಡು ಬಂದು ಕೆಲವೊಂದಲ್ಲ
ಶ್ರೀ ಕ್ಷೇತ್ರ ಕಟೀಲ್ದಮ್ಮಗೆ ಸಾಷ್ಟಾಂಗ ವಂದನೆ ಸಲ್ಲಿಸಾದು ತುಳುನಾಡದ ಪೂರ ದೈವದೇವರಿಲ್ಲ ಶಕ್ತಿಲಿಲ್ಲ ಸಾಷ್ಟಾಂಗ ವಂದನೆ ಸಲ್ಲಿಸಾದು ಭಾರಿ ಪುರ್ಲುದ ಕಾರ್ಯಕ್ರಮ ತುಳುವೇರ ಆಯನ ನೆತ್ತ ಅಧ್ಯಕ್ಷ ಆದೀನಿ ಪದಗ್ರಹಣ ಮಲ್ತಿನಾರು ಎನ್ನ ಸಹೋದರಿ ಶರ್ಮಿಳಾ ಆಳ್ವೇರ್ ಯಾಕಡೆ ಪ್ರಸ್ತಾವನೆ ಮಲ್ತಿನಾರು ಪಂಡೇರು ರಾಣಿ ಹಬ್ಬಕ್ಕನ್ ದೈರೋಡು ಇತ್ತೆ ಕಲಿಗೋಡು ಮೇರ್ಲ ಬಾರಿ ಜೋರುಲೇರು ದಾಲ ದೈರೋಡು ಕಡಿಮೆ ಈ ಸಂಘಟನೆಗೆ ಮಾತ ಇಂಚಿನ ಶಕ್ತಿಲು ಬೋಡು ದೇವನ್ನ ತುಳುನಾಡು ಹಿಡಿತೆ ಮಸ್ತ್ ಕೆಲಸ ಆರಂಡು ತುಳುನಾಡು ನಮ್ಮ ಮಸ್ತ್ ನಮ್ಮ 50 ವರ್ಷ ಐತೆ ಯೋಗೇಶ್ ಚಪ್ಪ ಆರು ಮಾತ ಬೊಬ್ಬೆ ಬಾಡಂಗುಲ್ಲೇರು ಪಾಪ ಐಕೆ ಧ್ವನಿ ಕೂಡ ನಕುಲು ಇತ್ತೆ ಲೇಡೀಸ್ ನಕುಲು ಎದುರು పోయేడందండ ಒಂದ ಕೆಲಸ ಸುಲಭ ಪಾಪು ಅರ್ಜುನಗಳು ಪಿರ ಒಂದು ಅರ್ಜುನಗಳು ಎದುರುಗೊಂಡು ಪೊಲೀಸ್ ನಕುಲು ಮತ್ತು ನೂಕುವೇರು ಅಂಜನೇಟ ಹತ್ರ ಇಂಚಿನ ಶಕ್ತಿಲು ಕೂಡ ಆಶಕ್ಕಾರ್ಯ ಸಪೋರ್ಟ್ ಅದು ಭಾರಿ ಗಟ್ಟಿದ ಕುಡುನ್ ಜನ ಒಂದು ಸಂಘಟನೆ ಭಾರಿ ಜೋರುಡುಂಡು ಭಾರಿ ಖುಷಿ ಆನೆ ಭಾರಿ ಪೊರ್ಲುದ ಒಂದು ಇನಿ ಹಿರಿಯನರು ಎ ಸಿ ಬಂಡಾರಲ್ಲೇರು ಮನುವನ್ನಲ್ಲೇರು ಅಲ್ಪ ಮೇರು ಹಿರಿಯನ ರಮನಾಥ್ ರೈಕುಲ್ಲೇರು ಅಂಚಿರು ಪದ್ಮರಾಜರು ಸುರೇಶ್ ಅನ್ನೆಲ್ಲೇರು ಯೋಗೇಶ್ ಚಪ್ಪುಲ್ಲೇರು ಆರು ಕೊಡಿಯಾಲ್ ಬೈಲುಲ್ಲೇರು ನೆಟ್ಟು ಪಿರೋಡ್ ಮಸ್ತ್ ರಾಜೇಶ್ ಅನ್ನೆಲ್ಲೇರು ಭಾರಿ ಮಸ್ತ್ ಯಾಕಡೆ ಪ್ರಸ್ತಾವನೆ ಭಾರಿ ಪೊರ್ಲು ಪಂಡೇರು ಯಾನ್ ಹೆಚ್ಚ ಪಾತೆರ ಪೋಪುಜಿ ದೇವರ್ನಾಗ ಒಂದು ಆಟದಗಳು ಸಿರಿ ದೇವಿ ಮಹಾತ್ಮೆ ಭಾರಿ ಪೊರ್ಲುದ ಆಟ ಅವು ರೆಡಿ ಅದುಲ್ಲೇರಗುಲು ನಿಗುಲ್ಲ ರೆಡಿ ಅದು ಮಾತೆಲ್ಲ ಕುಲ್ದಿರುವಂಥ ಆಟ ತುವರ್ನೆ ಈ ಭಾಷಣ ಏರೆಲ್ಲ ಬುಡ್ಚಿ ಆಂಡಲ ಈ ಒಂಜಿ ಸಂಪ್ರದಾಯ ಉಂಡು ಪಾತೆರ್ನೆಕ್ ಪಾತೆರೋಡಪ್ಪ ಈ ಒಂಜಿ ಕಾರ್ಯಕ್ರಮಗೂ ಇನಿ ಭಾರಿ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ಬಂದಾಗ ಎಂಗಲ ಮುಂಬೈದ ಎಂಗಲ ಜಾಗತಿಕ ಬಂಟರ ಸಂಘದ ದೇವೇರು ಎಂಕಲ್ ಮಾತ ಬಂತೀನಿ ಜಾಗತಿಕ ಬಂಟರ ಸಂಘದ ದೇವೇರು ಕಣ್ಣುಡು ತೋಜುನಂಜಿನ ದೇವೇರು ಬಣ್ಣ ಅವು ಸದಾಶಿವನ್ನೇ ಆದ್ರೆ ಎದುರು ಬಂದಿನದು ಯಾನು ಜಗತ್ತು ಓಲ್ ಪೋಂಡಲ್ಲ ಯಾನ್ ಪನ್ಪೆ ದೇ ಬನ್ನಾಗ ದುಡ್ಡು ಮಸ್ತ್ ಜನಟ ಉಂಡು ಸಂಪತ್ತು ಮಸ್ತ್ ಜನಟ ಉಂಡು ಅವಿನ ಕೊರ್ಪಿನ ಮನಸ್ಸು ಬೋಡು ಕೊರ್ದು ಕೂಡ ಕೆಲವರು ಓಲಾ ದಾನ ಮತ್ತು ಮಲ್ತದ ಮತ್ತು ಮಸ್ತ್ ಉಪದ್ರ ಉಂಡು ಒಂಜಿ ಡೊನೇಷನ್ಗೆ ಎತ್ತು ನೋಡು ನಂಡ ಭಾರಿ ಭಂಗ ಉಂಡು ಅಗಲ ಇಲ್ಲಡೆ 10 ಸಾರಿ ಪೋಡಾಪುನು ಬೊಕ್ಕ ಭಾರಿ ಇನ್ಸಲ್ಟ್ ಆಪುಂಡು ಪೂರ ಆಪುನು ಒಂದು ಅಂಚತ್ತು ಒಂದು ದಾನ ಕೊರ್ದು ಕೂಡ ಎಂಕಲ್ ಏನಂತ ಏತ್ ಪುಗರಿಯರಾರು ಇನಿ ದಾನ ಕೊರ್ದು ಇಚ್ಚ ಪುಗರ್ನ ಜನ ವ್ಯಕ್ತಿಲು ಅರೆಗೆ ದಾನಶೂರ ಕರ್ಣೆಯನ್ನು ಬಂದ್ಕೊರಿಯರು ಅವು ಎಡ್ಡೆ ಒಂದು ದಾನಶೂರ ಕರ್ಣನ ಮಹಾಭಾರತೋಡು ಅಂಡ ಯಾನು ಅರೇನು ತುಳುನಾಡದ ಬಲಿಂದ್ರೆ ಪಂಪಿನ ಪಂಡ್ರೆ ಇಚ್ಛೆ ಪಡಿ ದೇವನ್ನ ಪ್ರತಿ ವರ್ಷ ಪರ್ಬದ ನಾವು ಬಲಿಂದ್ರನ್ ಲಿಪ್ಪುವ ಬಲಿಂದ್ರನ್ ಪೂಜೆ ಮಲ್ಪುವ ಅಂಚ ನನ್ನೂರ ಸನ್ಮಾನ ಮಲ್ಪುಂಡ ತುಳುನಾಡ ಬಲಿಂದ್ರೆ ಬಂದು ಮಲ್ಪುಲೆ ಎಂಕುಲು ಬೊಂಬೈ ಮಲ್ದ ನನ್ನ ಎಂಕುಲು ಅರೆ ಸನ್ಮಾನ ಮಲ್ಪುಜ ನನ್ನ ಎಂಕುಲು ಅರೆಗೆ ಗೌರವ ಮಲ್ಪುನ್ ಮಾತ್ರ ಅತ್ತ ಅಂದೆ ಬೊಂಬಾಯ್ಡ್ ಮಲ್ದ ರಡ್ಡು ಸಿ ಎಂ ಇತ್ತೇರು ರಡ್ಡು ಸಿ ಎಂ ಎದುರು ಪಟ್ಲನ ಗಾನೋಗು ಇಡೀ ಸಭೆ ಬುಲ್ದೇರು ಇಡೀ ಸಭೆ ಲಕ್ಕದಂತದೇರು ಆರ್ಲ ಬುಲ್ದೇರು ಅಂಚೆ ನನ್ನ ಬುಲ್ಪುಜೇರು ಆರು ಹೊರನೆ ಬುಲ್ದಿ ನನ್ನ ಅಭ್ಯಾಸ ಆಗ್ತು ಅರೆಗೆ ಈತ ಸನ್ಮಾನ ಗೆತ್ತೊಂದು ಸಾಕಾತು ಅರೆಗೆ ದೇವರಿಗೆ ಯಾನು ಈತೆ ಪ್ರಾರ್ಥನೆ ಮಾಡ್bunu ಅರೆಗೆ ಆಯುರಾರೋಗ್ಯ ಗೋರಾಡು ನನಾತ್ ಸಂಪತ್ತು ಗೋರಾಡು ಆರು ಇಲ್ಲದ ಕಲೆಗೆ ಖುಷಿ ಗೋರಾಡು ಅಲ್ಲಿ ಮೆಗ್ಗಿ ಮನೆ ಪಂತೇರು ಅನ್ಪೇರು ಮೆಗ್ಗಿ ಪಂಪಿನ ಪರಿಸ್ಥಿತಿ ಬರ್ಪೂಜ ಅರೆಗೆ 1 ಲಕ್ಷ ಕೊರಿಯಡ 1000 ಕೋಟಿ ಅರೆಗೆ ದೇವರು ಕೊರ್ಪೇರು ಖಂಡಿತ ಕೊರ್ಪೇರು ಅದಕ್ಕೆ ನಮ್ಮ ಮಾತು ಆಶೀರ್ವಾದ ಒಂದು ತುಳುನಾಡದ ದೇವದೇವರನ್ನ ಆಶೀರ್ವಾದ ಒಂದು ಇನಿ ಐವೇಡ್ ಪೋನ ಮೂಲ್ಕಿಡ್ ಪೋಂಡ ಕನ್ಯಾನ ಸದಾಶಿವ ಶೆಟ್ಟಿ ಸಂಕೀರ್ಣ ಅಂತ ಬಂದು ಇಗಳು ಜಾಗತಿಕ ಬಂಡ ಸಂಘ ಜಾಗ ಗೆತ್ತು ಕೊಡ್ತೇರು ಅವ ಬಿಲ್ಡಿಂಗ್ ಮತ್ತು ಅದು ಪತ್ತದ ಅನಾಗ ಅವು ಜೀವನ ಪರ್ಯಂತ ಸದಾಶಿವನ ಉಪ್ಪಾಡಿ ಯಾನು ಉಪ್ಪಾಡು ಉಪ್ಪಂದೆ ಗುಲ್ಲಾಡೆ ಅವು ಬಿಲ್ಡಿಂಗ್ ಆರ ಪುದಾರ ಈ ಭೂಮಿಡು ಶಾಶ್ವತ ಎಷ್ಟೋ ಜನ ಬೊಂಬೈ ಮೂಲೆಯಲ್ಲೇರು ಕುಡ್ಲಾಡಿಯಲ್ಲೇರು ಕೋಟಿಗಟ್ಟಲೆ ಕುರಿ ನಂಚಿನ ದುಡ್ಡು ಬತ್ತೊಂದು ₹1 ಏರೆಲ್ಲ ಕೊರ್ಪುಜೇರು ಅಂಚಿನ ಜನ ಕುಲ್ಲಲ್ಲೇರು ಹಾಗೆ ಜನಕ್ಕಲ್ಲೇಡು ವ್ಯತ್ಯಾಸ ಮಸ್ತುಣ್ಣು ಆ ಕುಲ್ಲ ಅವೇನು ಅಂಚಿನ ಬುಡ್ದು ಬೋರೆ ಬೇರೆ ಪೂರ ಕೊರ್ದು ಬೋರೆ ಕೊಟ್ಟು ಹೋದ ಬಿಟ್ಟು ಹೋದ ರಡ್ಲು ಉಂಡದೆ ಬಿಟ್ಟು ಹೋದ ಅವು ದಾಯಿಗಳ ಪ್ರಯೋಜನ ಕೊಟ್ಟು ಹೋದ ಅವು ಪರ್ಮನೆಂಟ್ ಓರಿ ಉಂಡು ದೇವರು ಯಾರಿಗೆ ನನಾತೆ ಎಡ್ಡೆ ಮಲ್ಪಾಡು ಯಾನು ಹೆಚ್ಚ ಪಾತೇರುಜಿ ನನ್ನ ಎಡ್ಡೆ ಪಾತೇರ್ನಾರು ಸುರೇಶ್ ಅನ್ನಿಲ್ಲ ಆರು ಕವಿತೆ ದೊಟ್ಟು ಪಾತೇರು ಹೇಗಿಲ್ಲ ಕವಿ ಬರ ಪದ್ಮರಾಜನ್ನೆಲ್ಲ ಎಡ್ಡೆ ಪಾತೇರು ಪದ್ಮರಾಜನ್ನೆಲ್ಲ ನಮ್ಮ ಬಾರಿ ಆತ್ಮೀಯರು ಬೊಕ್ಕ ಶಮೀನಾ ಆಳ್ವೇರಾಗೆ ದೇವರು ಎಡ್ಡೆ ಮಲ್ಪಾಡು ಈ ಒಂದು ಟರ್ಮ್ಡ್ ಎಡ್ಡೆ ಕೆಲಸ ಆಡು ಆಶಕ್ಕ ನಿಗಲ ಕೆಲಸಡು ಎಂಗುಲ್ ನಿಗಲ ಪಿರೋಡ್ದು ಎಪ್ಪಲುಲ್ಲ ಎಂಗುಲ ನಿಗಲ ಶಕ್ತಿ ಜಾಗತಿಕ ಬಂಡ್ ಸಂಘ ಆಡು ಪ್ರತಿಯೊಂದಿಲ್ಲ ತುಳುನಾಡದ ಆಡು ಬೇತೆ ಬೇತೆ ಸಮಾಜ ಸಂಘದ ಕುಲಾಡಿ ಎಂಗುಲ್ ಮಾತೆಲ್ಲ ನಿಗಲೊಟ್ಟು ಉಲ್ಲ ಬಂದದ್ದು ಈತ ಹರಿನಾರಾಯಣರು ಪೋಯರು ಆಶ್ರನ್ಯರು ದೇವರನ್ನ ಮಾತೆಲ್ಲ ಅನುಗ್ರಹ ಉಪ್ಪಾಡು ಬಂದು ಎರಡು ಪಾತ್ರೆ ಮುಕ್ತ ಸೋಲ್ಮೆಲು ವೇದಿಕೆ ಭಿನ್ನಾದಿಗದ ಪೀಠೋಡು ಒಲಗಾತಿರು ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇನ ಸನ್ಮಾನ್ಯ ಶ್ರೀ ಗುರ್ಮೆ ಸುರೇಶ್ ಶೆಟ್ರು ಮೋಕೆಡು ಸುರೇಶ್ ಅಣ್ಣ ಭಿನ್ನಾದಿಗದ ನೋಡಿಕೊಂಡು ಬಂದು ಕೆನೊಂದಲ್ಲ
ಓಂ ಶ್ರೀ ಗುರುಭ್ಯೋ ನಮಃ. ತುಳುವೆರ ಆಯನ ಕೂಟ ಕುಡ್ಲದ ಈ ಒಂದು ವೇದಿಕೆ ಪುನಃ ಈ ಸಮಾರಂಭದ ಗುರುಕಾರ್ ಮ್ಯೂಸಿಯಂನ ಎನ್ನ ಸಹೋದರಿ ಶಮಿನಕ್ಕ ಅಂಚನೆ ಬಹುಶಃ ಒಂಜಿ ಎಡ್ಡೆ ಯೋಗ್ಯಕ್ಕೆ ತುಳುವೆರೆ ಕರ್ಣೆ ಪನ್ಪಿನ ಒಂಜಿ ಮಾನದಿಗೆನ ಮಲ್ತುತ್ತಾರೆ ಬಿರುದು ಕೊರಿಯರು ಹರಿಶಣ್ಯ ಪಣ್ಯಕ್ಕೆ ದೊಡ್ಡ ಮಚ್ಚಂಡ ಬರ್ಪುಣು ಅಂಡ ಒಡ್ಡುನ ಮನಸ್ಸು ಭಾರಿ ಕಮ್ಮಿ ದೇಪನ್ನಾಗ ಒಂದು ಯೋಗ್ಯమైన ಪುದರಿನ ಆಡ್ದೇರು ಮಗು ಕೃಷ್ಣ ಪರಮಾತ್ಮೆ ಕರ್ಣನ ಜನ್ಮ ಸಾವಿರ ತಂದನ್ನು ಪನ್ಪೇರು ಹಸ್ತಿನಾವತಿನ ಆಳೋಡಾಯನ ಹೆಂಚಿನ ಈ ಮನುಷ್ಯ ಅಂಚನೆ ಪಾಂಡವರುಡ ಅಗ್ರಜೆ ನಾನು ದುಂಬುಗೆ ಮನಸ್ಸು ಮಲ್ತಂದ ಅಂಡ ಖಂಡಿತ ಹಸ್ತಿನಾವತಿನ ಆಳ್ನಂಚಿನ ಬಾಳ್ನಂಚಿನ ಅವಕಾಶ ನಿಂಡು ಪನ್ನಾಗ ಕರ್ಣ ಕೃಷ್ಣ ಪರಮಾತ್ಮ ಪನ್ಪೇರು ಮರಳು ಮಾದುವ ಮಹಿಯ ಸಿರಿಗೆ ಸೋಲುವನಲ್ಲ ಕೌಂತೆಯ ಸುತರನಿಗೆ ಬೆಸಗೈವಲ್ಲಿ ಮನವಿಲ್ಲ ಪೊರೆದ ದಾತಾರಂಗೆ ಹಗೆವರನ್ನ ಶಿರವ ಕಡಿದರ್ಪಿಸುವೆನೆಂಬಿ ಬರೆದೊಳಿದ್ದೆನು ಕೌರವೇಂದ್ರನ ಕೊಂದೆ ನೀನಂದ ಪಂಪಿನ ಪಾತ್ರನು ಅದ ಪಂಪೇರು ಒಂದು ಕರ್ಣನ ಪಿರವಡಿಗೆ ಮಂಚು ಪುಗಾರ್ತದ ಪಾತ್ರ ಬಂದ ಅಂಚನೆ ದಾನು ಕುಡಂಜಿ ಬದಾರು ಶಿಬಿ ಚಕ್ರವರ್ತಿ ಪಾರಿವಾಳನು ಒಂಜಿ ಗಿಡುಗೆ ಗಿಡ್ತೊಂಬನ್ನಾಗ ಪಾರಿವಾಳನ ಜೀವನ ವರ್ಪರ ಹೆಸರಾದು ಗಿಡುಗೋಗು ಶಿಬಿ ಚಕ್ರವರ್ತಿ ಪನ್ಪೇರು ಎನ್ನ ಮಾಸೊನ್ನಿ ಕೊರ್ಪೆ ಪನ್ನಾಗ ಆ ಗಿಡುಗೆ ಒಂತೊಂತನೆ ಮಾಸನ್ನು ಗೆತ್ತದು ರಾಷ್ಟ್ರ ಶಿಬಿ ಚಕ್ರವರ್ತಿ ತನ್ನೇನು ತಾನೇ ಬಲಿಕೊರ್ಪೇಜಿನ ಒಂಜಿ ವಿಚಾರವನ್ನು ಅಂಚಾದು ಇಡೀ ಮಹಾನ್ ದಾನಿಷ್ಠ ಪನ್ನಾಗ ಒಂಜಿ ಕರಣೆ ಕುಡಂಜಿ ಶಿಬಿ ಚಕ್ರವರ್ತಿ ಒಂದು ಪೂರ ದೇ ಪಂಪೆ ಪನ್ನಾಗ ಖಂಡಿತ ಸದಾಶಿವಣ್ಣನ ವ್ಯಕ್ತಿ ಪೂಜೆ ಅತ್ತು ಒಂದು ವ್ಯಕ್ತಿತ್ವದ ಪೂಜೆ ಎಂಕಲ್ನ ಆಸೆ ಇತ್ತಪ್ಪನು ಎಂಕಲ್ನ ಇಡೀ ಸಮಾಜೋಡು ಇರ್ಲಿಕ್ಕೆ ಒಂದು 100 ಜನ ಪುಟ್ಟೋಡು ಅಗಲೇ ದೇವರಿಗೆ ಮನಸ್ಸು ಕೊರೋಡು ಅಗಲೇ ದೇವರಿಗೆ ಒಂದು ಅಂತಸ್ತತ್ವವನ್ನು ಕೊರೋಡು ಪನ್ಪೇರು ಅರ್ಥವಿಲ್ಲದ ಬದುಕೆ ಅರ್ಥವಿಲ್ಲ ಅರ್ಥವೇ ಬದುಕಿನ ಪರಮಾರ್ಥವಲ್ಲ ಪಣ್ಲೆಕ್ಕ ಆಗ ಬಾ ಈಗ ಬಾ ಹೋಗಿ ಬಾ ಎನ್ನದಲೇ ಆಗಲೇ ಕರೆದು ಕೊಡುವನ ಧರ್ಮ ಹೊನ್ನಾಗದೆ ಬಿಡೋದು ಪಣ್ಲೆಕ್ಕ ಇರಲೆಕ್ಕ ಸಂತತಿ ಸಾವಿರಾಡು ಸದಾಶಿವಣ್ಣ ಯಾನ ಇನ್ನು ಬತ್ತಿನ ಐಕ್ಯ ಶಮ್ಯಕ್ಕ ಆಶಕಮಣ್ಣ ಇಲ್ಲ ಬತ್ತೇರು ಸದಾಶಿವಣ್ಣ ಒಂಜಿಂಚನ ಒಂದು ಎಡ್ಡೆ ಬಿರುದು ಕೊರೊಂದಿಲ್ಲ ಬಣ್ಣಕ್ಕೆ ಯಾನು ಪಾರ್ದು ಬರ್ತೀನಿ ಸಾಧಾರಣ ಇನ್ನು 24 ಕಾರ್ಯಕ್ರಮ ಉಂಡು ನನ್ನ ಆಜಿ ಕೋಡಿ ಹೋರೇಣು ಶಮ್ಯ ಕಡೆ ಪಂಡೆ ಭಾಷಣ ಮಲ್ಪುಜಿ ಬತ್ತು ಒಬ್ಬ ಪಣ್ಣ ಬುಡ್ಜಿಯರು ಇನಿ ವೇದಿಕೆಡು ಹರಿಶಣ್ಯ ಎಂಗಲ್ನ ಇಡೀ ಸಮಾಜದ ಇಡೀ ತುಳುನಾಡದ ಪೇರ್ಮೆ ಪನ್ಪೇನು ಯಾನು ಯಾರನ್ನ ಬಳ್ಳಾರಿ ಬರ್ಪು ಹಿಂಗೆ ಬೊಂಬೆ ಇಡು 6 ಅಧ್ಯಕ್ಷ ಪಟ್ಟಕ್ಕೆ ತೊನ್ನ ಯಾನು ಪೋತೆ 6 ಜತ್ತದು ಅರ್ನ ಸಮಾರಂಭದಲ್ಲಿ ಏನು ಪೋತೆ ದೇ ಬನ್ನಿ ನಿಂಗಲು ಎಂಗಲು ತಿಗೇಲಾಡಿ ಗಟ್ಟಿಡು ಅರ್ನ ಮಗಿದ್ದು ಒಂಜಿ ಮೊಕ್ಕೆ ಒಂಜಿ ಅಂಚನೆ ಎಂಗಲ್ನ ಮನೋರಣ್ಯ ಎಂಗಲ್ನ ಉಡುಪಿಡು ಬಹುಶಃ ಹೂವೇ ಶೈಕ್ಷಣಿಕ ಧಾರ್ಮಿಕ ಸಾಮಾಜಿಕ ಕೆಲಸತ್ತನ್ನ ಈಗ ತುಂಬಬಹುದು ಪುಗಿಲ್ ಕೊಪ್ಪದಿಂದ ಒಂದು 4 ಜನದ ಮೆಕ್ಕೆ ಪಲ್ಯನ ಒಂಜಿ ಕಾಂಬಿನೇಷನ್ ದಟ್ ಇಸ್ ಎ ಬ್ಯೂಟಿಫುಲ್ ಕಾಂಬಿನೇಷನ್ ಅಂಜನೆ ಎಂಗಲ್ನ AC ಬಂಡಾರ್ಲುಳ್ಳೇರು ಎನ್ನ ಬೊಕ್ಕುವರಿ ವಾರಿ ಮಲ್ಲ ಮೊಕ್ಕೆದ ಇನಿ ಪದ್ಮರಾಜ್ಯರು ಉಳ್ಳೇರು ಮಲ್ಲ ವಕೀಲೆ ಆದ್ದು ಬಿಲ್ಲವ ಸಮಾಜದ ಮುಖಂಡೆ ಆದ್ದು ರಾಜಕೀಯ ಒಂಜಿ ಆಸಕ್ತಿ ಇದ್ದು ನಾನು ಎನ್ನ ಪ್ರಾರ್ಥನೆ ಉಂಟು ದೇವರಿಗೂ ಖಂಡಿತ ದೇವರಿಗೆ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೊರಡು ಇನ್ನು ದುಮ್ಮದ ಬದುಕು ಪೊರ್ಲುಡು ನಡ್ಬಡ್ಬೇಡ ಪಾತ್ರ ಪನಂದಲ್ಲ ಅಂಚೆ ಅದು ಇನಿ ಅಂಜನೆ ಎಂಗಲ್ನ ಸನ್ಮಾನ್ಯ ತುಳುತ ಬಗ್ಗೆ ಒಂಜಿ ಆತು ಹೋರಾಟ ಮಲ್ತೊಂದು ಓದಿನಂಚಿನ ಎಂಗಲ್ನ ದಯಾನಂದ್ ಯೋಗೀಶ್ ಅಣ್ಣುಳ್ಳೇರು ಅಂಜನೆ ಕದಿರಿದ ಎಂಗಲ್ನ ಸ್ನೇಹಿತರುಳ್ಳೇರು ಸೇರ್ದಿನ ಮಾತ ಭಗವತ್ಸರು ಬಂದುಲೆ ಪನ್ಪೇರು ಜಗದೀಶ ನಿರ್ಮಿತವು ಸೊಗದ ಈ ಜಗವೆಲ್ಲ ಬಗೆಗೊಳ್ಳುವ ನವನು ಸ್ಥಾವರದಿ ಜಂಗಮದಿ ಪಣ್ಲೆಕ್ಕ ಪರಪುನ ನೀರಡು ಬೀಜನ ಗಾಳಿಡು ಪೊತ್ತೈನ ನಂದೊರಡು ಭಗವಂತನ ಸ್ಮರಣೆಯನ್ನು ಮಲ್ಪನವು ನಮ್ಮ ಇನಿ ಒಂಜಿ ರಡ್ಡು ಪೊರ್ಲುದ ಕಾರ್ಯಕ್ರಮ ಒಂಜಿ ಸಿರಿದೇವಿ ಮಹಿಮೆ ಪಂಪಿನ ಜನ ತುರುಟು ಒಂಜಿ ಯಕ್ಷಗಾನಕ್ಕೆ ಚಾಲನೆ ಕೊಡ್ತಾರೆ ಕುಡೊಂಜಿ ಒಂಜಿ ಪುಣ್ಯಾತ್ಮಗೂ ಇನಿ ಬಾರಿ ಮಲ್ಲ ಮಾನದಿಗೆ ಮಲ್ದಾರು ಮೂಜಿನೇದು ಬಂದಾಗ ಎನ್ನ ಸಹೋದರಿ ಶಮ್ಯಕ್ಕ ಇನಿ ಗುರುಕಾರ್ ಸಂದು ಮುಲ್ಪ ಈ ವೇದಿಕೆಡುಳ್ಳೇರು ಅಂಚಾದು ತುಳುನಾಡದ ಬಂಗಾರದ ಬಟ್ಟಲು ಪಾಲು ಪಡಿನ ಬೇತೆ ಜಾತಿ ಒಂಜಪ್ಪೆ ಜೋಕು ಲೆಕ್ಕ ನಮ್ಮ ಉಪ್ಪುನಂಚಿನ ರೀತಿ ಒಂದು ನಮ್ಮ ಹಿರಿಯರು ಮತ್ತು ಗೊತ್ತಿನ ಒಂದು ಏತು ಪೂರ್ವದ ಸಂಸ್ಕೃತಿ ನಮ್ಮ ಪೂಜೆ ಮಲ್ಪನಂಚಿನ ದೇವಸ್ಥಾನ ದೈವಸ್ಥಾನ ಮೂಲಸ್ಥಾನ ನಾಕಸ್ಥಾನಗಳು ನಮ್ಮ ಪೂರ್ವಜರು ನಂಗೆ ಬುಡ್ದು ಪೋತಿನ ಬರಿಮಲ್ಲ ಆಸ್ತಿ
ಮುಲ್ತ ಕಲ್ಲುಡ್ಲ ಕಂಬೊಡ್ಲ ಆ ಆಸ್ತಿಕತೆ ಅಗತ್ಯತೆ ನಮ್ಮ ತಗೊಂದೊಲ್ಲಕ್ಕೆ ಬಂದಿಲ್ಲ. ಬಹುಶಃ ಯಾನೊಂದು 10-20 ದೇಶ ಸುತ್ತಂಬನ್ನಾಗ ಇಂಚಿನ ಒಂದು ಸಂಸ್ಕೃತಿ ವರ್ಷಕ್ಕೆ 1 ಸತಿ 2 ಸತಿ ದೇವಸ್ಥಾನದಲ್ಲೇ ಕೊಡು, ದೈವಸ್ಥಾನದಲ್ಲೇ ಕೊಡು, ಮೂಲ ಸ್ಥಾನದಲ್ಲೇ ಕೊಡು, ನಮ್ಮ ಮುಲ್ಪ ಸೇರೋಡು, ನಮ್ಮ ಕುಟುಂಬದ ಬೇರೆ ಗಟ್ಟಿ ಅವಳು, ನಮ್ಮ ಸಂಬಂಧ ಗಟ್ಟಿ ಅವಳು ಪಂಪಿನ ವಿಚಾರೊಂದಿ ಒಂದು ಇನಿ ನಮ್ಮ ಪೂರ್ವಜರು ಕಟ್ಟಿಕೊಡ್ತ ಒಂಜಿ ಆತ ಪೊರ್ಲು ಕಟ್ಟದ ಒಂದು ಅಂಚೆ ಅದು ಖಂಡಿತವಾದಲ ಪಂಪೇರು ಕಾಲ ಒಂಜಿ ಇತ್ತಂಡು ಕೊಟ್ಟೆಡು ಗಿಡಿಜರು ಅಟ್ಟೋಡು ಮುಡಿಯರಿ ಕಟ್ಟದ ಕೋರಿ ಅಂಗಣ ದಿಲ್ಲು ಸಿರಿಮುಡಿ ಸಿಂಗಾರ ತಲೆನೆಲ್ಕೆ ಭೂಪಿಂಗಾರ ಪಂಡದು. ಈ ಭವಿಷ್ಯ ಇನ್ನು ಅವನು ಕಲೆಯೊಂದು ಸದಸ್ಯನ ಬನ್ಲೆಕ್ಕ ಒಂಜಿ ಕೊಡಿ ಸಂಬಂಧದ ಸಂಕೀರ್ಣತೆ, ಕೌಟುಂಬಿಕ ಶಿಥಿಲತೆ, ಭಾವನೆದ ಯಾಂತ್ರಿಕತೆ, ಅಂಚನೆ ಸಾಮಾಜಿಕ ಅಸಮಾನತೆ ಆಟ ತೋರಂಡತ ಹೆಂಗೆ ಗೊತ್ತೊಂದುಂಟು ಖಂಡಿತ. ಇನಿ ಒಂಜಿ ಭಾರಿ ಪೊರ್ಲುಡು ಒಂಜಿ ಕಾರ್ಯಕ್ರಮ ಎಂಗಿಲ್ ಪೂರ ಇನ್ನು ಮುಲ್ಪ ಸೇರಿದ ಎಂಕಲೇ ನಂಚನೆ ನಾನು ನೈನಾಜ್ ಕೋಡಿ ಹೋರಿಸೋದು ಈ ಕಾರ್ಯಕ್ರಮಕ್ಕೆ ನಾನು ಅತ್ಯಂತ ಶುಭ ಕೋರುವೆ. ದೇವರು ನಿಗಲೆ ಮಾತಾಡಿರಲ್ಲ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೋರಡು ಅಂಜನೆ ತುಳುವೆರಾಯನ ಕಲಾ ತಂಡ ಒಂದು ನನಾತ್ ಪ್ರಜ್ವಲನೆಗೆ ಬರಡು ಉಜ್ವಲನೆಗೆ ಬರಡು ಬಣ್ಣ ಪಾತ್ರಕ್ಕೆ ಒಂದು ಬಕಾರ ಶತಂಜೀವ ಶರದೋ ವರ್ಧಮಾನ ಬಣ್ಣಕ್ಕ 100 ವರ್ಷದ ಬದುಕನ್ನು ಸುಖ ಶಾಂತಿ ನೆಮ್ಮದಿಯನ್ನು ಸದಾಶಿವಣ್ಣ ಕೊರಡು ಇನ್ನು ನೆಮ್ಮದಿದ ನಿರಲು ಆ ಇಲ್ಲನ್ನು ಕಾಪಾಡು ಬದುಕದ ಯಶಸ್ಸಿದ ಕೀರ್ತಿ ಅವು ತಿದ್ದು ಜಪ್ಪನ ಲೆಕ್ಕ ವಿತ್ ಹೋಪಿ ಲೆಕ್ಕ ದೈವ ಕಾಪಾಡು ಬಣ್ಣ ಪಾತ್ರಕ್ಕೆ ಒಂದು 2 ಪಾತ್ರ ಮುಪ್ಪೆ ನಮಸ್ಕಾರ. ಸ್ವಲ್ಮೇಲು ವೇದಿಕೆಡು ಭಿನ್ನಾದಿಗಡು ಪುನಚಿತ್ತನ ಕೊಡರಿ ಬಿನ್ನೇರು ವಕೀಲರು ನೋಟ್ರೆಲ್ಲ ಅದು ಪುನಚಿತ್ತನ ಶ್ರೀ ಕ್ಷೇತ್ರ ಗೋಕರ್ಣನಾಥ ಕ್ಷೇತ್ರದ ಪನವದ ಪಾಲವರ ಅಂಚಿತನ ಪದ್ಮರಾಜ್ ಮೇರು ಭಿನ್ನಾದಿಗೆ ನೋಡಿಕೊಂಡು ಬಂದು ಕೆನದಳು ಕೆಲವು ನಿಮಿಷ ಈ ಕಾರ್ಯಕ್ರಮ ನುಗ್ಗಿಪ್ನ ಪ್ರಯತ್ನ ಮಲ್ಪ ಅದ್ಯಾಪಂಡ ಕಲಾವಿದರು ತಯಾರಾಗ್ತಾರೆ. ಶುರುಕಾದ ಕಟಿಲಪ್ಪೆ ದುರ್ಗ ಪರಮೇಶ್ವರಿ ಅಂಚನೆ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ಅಂಚೆ ಪರಿವಾರ ದೇವರತೆಗೆ ಕೈ ಮುಗ್ಗಿಯೊಂದು ತುಳುವರೆ ಐನಕೂಟದ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಡು ಪುನಂಚಿನ ನಮ್ಮ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಎನ್ನ ಆತ್ಮೀಯರು ಎಡ್ಡೆ ಸಂಘಟಕರಾಯಿನಂಚಿನ ಶ್ರೀಯುತ ಐಕಳ ಹರಿಶಣ್ಣ ಅಂಚೆನೆ ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಮೆಯನ್ನು ವಹಿಸೊಂದಿನ ಹಿರಿಯರು ಶಮೀನಕ್ಕ ಅಂಚೆನೆ ಇನಿ ವಿಶೇಷವಾದ ತುಳುವರೆ ಕಾರಣ ಬಿರುದು ಮಾನದಿಗೆ ಪಡೆಯಿನಂಚಿನ ಹಿರಿಯರು ಎಂಕಲ ಕೆಲವು ವರ್ಷದಿಂಚಿ ಪರಿಚಯ ಉಂಡು ಕೆಲವು ವೇದಿಕೆಯನ್ನು ಪೂರ ಆರನೊಟ್ಟಿಗೆ ನಾನು ಅಂಚಿನ ಸೌಭಾಗ್ಯ ಎಂಕ ತಿಕ್ಕುದುಂಡು ಇನ್ನಿಯರಿಗೆ ಒಂಜಿ ಸನ್ಮಾನ ಮಲ್ತೇರು ಅಂಚೆನೆ ವೇದಿಕೆ ಒಪ್ಪುನಂಚಿನ ಎನ್ನ ಹಿರಿಯರು ಎನ್ನ ಮಾರ್ಗದರ್ಶಕರಾಯಿನಂಚಿನ AC ಬಂಡರ್ಲೆ ಅಂಚೆನೆ ಕುಡೊಂಜಿ ಎನ್ನ ಮಾರ್ಗದರ್ಶಕರು ಆತ್ಮೀಯರಾಯಿನಂಚಿನ ಮನೋಹರ್ ಶೆಟ್ರೆ ಆಶಕ್ಕ ಯೋಗೀಶ್ ಅಣ್ಣೆ ಅಂಚನೆ ಪಮ್ಮಿ ಕೊಡಿಯಲ್ ಬೈಲ್ರೆ ವೇದಿಕೆದ ದುಂಬುಲ ಮಸ್ತ್ ಜನ ಹಿರಿಯರು ಗಣ್ಯರುಲ್ಲೇರು ವೇದಿಕೆ ದುಂಬುಪ್ಪುನ ಮಾತ ಎನ್ನ ಬಂದುಲೆ ಕಾರ್ಯಕ್ರಮಕ್ಕೆ ಮುಗಲು ಬತ್ತದ ಲೆಪ್ಪುನಾಗ ಎಂಕ ಈತು ಪೊರ್ಲದ ಕಾರ್ಯಕ್ರಮ ಅಂದು ಹೆಂಗೆ ಗೊತ್ತಿಜ್ಜಾಂಡ್ ಖಂಡಿತವಾದ್ಲ ಎನ್ನ ಸೌಭಾಗ್ಯ ಎನ್ನೊನ್ನುವ ಯಾನ ಇಂಚಿನ ಮಲ್ತೊಂದು ಪುನಃ ಓಂಜಿಂಜಿ ಎಡ್ಡೆಡ್ಡೆ ಬೇಲೆ ಎಂಕ್ ಇಂಚಿನ ವೇದಿಕೆ ಬರ್ರೆ ಅವಕಾಶ ತಿಕ್ಕಂಡು ಎನ್ನೊಂದಿಲ್ಲ ಇನಿ ತುಳುವೆರೆ ಆಯನ ಕೂಟದ ಮುಗಲ್ನ ಪ್ರಮಾಣ ವಚನ ಒಂದು ಮಲ್ತಿರ್ನೆಟೆ ಅವೇನು ಸ್ವೀಕಾರ ಮಲ್ಪನಕನೇ ಎಂಕ ಒಂಥರ ರೋಮಾಂಚನ ಅಂಡೆ ಈ ತುಳು ಭಾಷೆ ಪುಟ್ಟದು ಈ ತುಳು ಭಾಷೆದ ಒರಿಪವರೆ ನೆಕ್ಕ ಬೋಡಾದ ಎಂಕಲು ಪ್ರಾಮಾಣಿಕವಾದ ಪ್ರಯತ್ನ ಬರ್ಪ ನೆಕ್ಕ ಉವಾಂಡ್ಲ ಅನ್ಯಾಯ ಆಪುನನ್ನು ನಮಗೆ ಎಂಕಲು ಲಕ್ಕದ ಉಂತದು ಪ್ರತಿಭಟನೆ ಮಲ್ಪುವ ಪನ್ಪನಂಚಿನ ಒಂದು ಪ್ರಮಾಣ ವಚನ ಖಂಡಿತವಾಡ್ಲ ನಂಗೆ ಈ ತುಳುನಾಡದ ಪುಟ್ಟದು ಇನಿ ನಮ್ಮ ಮೂಲ ಜೀವನ ಮಲ್ತದ್ದು ನಂಗೆ ಹೆಮ್ಮೆ ಉಂಡು ನಮ್ಮ ಇಡೀ ಜಗತ್ತಡೆ ನಮ್ಮ ಮಾತೆಲ್ಲ ನಮ್ಮ ಪ್ರತಿಭೆಯನ್ನು ತೋಚ್ಕೊಂಡು ಈ ತುಳುನಾಡದ ಪುದರ್ನು ನಮ್ಮ ತೆರೆತು ಪತ್ತೊಂದು ನಂಗೆ ಮಾತ್ರೆಗಳ ಹೆಮ್ಮೆ ಉಂಡು ಬಂದಲೆ ನೆತ್ತ ಒಟ್ಟಿಗೆ ನಾನು ಒಂಜಿ ಪಾತ್ರ ಜಾಸ್ತಿ ಏನು ಪಾತ್ರೆ ಪೋಪುಜಿ ರಿಪೀಟ್ಲ ಮಲ್ಪರೆ ಪೋಪುಜಿ ದಯ ಪಂಡ ಈತ ಯಕ್ಷಗಾನ ಮೂಲ ನಡಪರೆ ಉಂಡು ಈ ತುಳು ಭಾಷೆಯನ್ನು ಒರಿಪವನ ಇಟ್ಟು ಒಂಜಿ ವಿಶೇಷವಾದ ನೆನಪಿವರೆ ಪನ್ಪೆ ಇನ್ನು ನಮ್ಮ ತುಳುನಾಡದ ದೇವತೆಯಲ್ಲಿನ ನಮ್ಮ ಆರಾಧನೆ ಮಲ್ತೊಂದಲ್ವ ಅವೆತಾಯಿನೇ ಶಕ್ತಿಲು ಉಂಡು ನಂಗೆ ಮಾತ್ರೆಗಳ ಭಯಭಕ್ತಿ ಉಂಡು ಅಂಡ್ ಇನಿತ ದಿನೊಟ್ಟು ಕೆಲವೊಂಜಿ ಕೊಡ್ಡು ತೂನಗ ಈ ದೈವಲೆಗ್ ಅಪಚಾರ ಆವೊಂದುಂಡ ಪನ್ಪುನಂಚಿನ ಒಂಜಿ ಕಳಕಳಿಲ ನಮಡ ಬೋಡು
ನಮ್ಮ ಉವೇ ಕಾರ್ಯಕ್ರಮಗಳನ್ನು ಮಲ್ಪನಾಗ ಉವೇ ಕಾರ್ಯಕ್ರಮನು ಆಯೋಜನೆ ಮಲ್ಪನಾಗ ಅತ್ತು ನಮ್ಮ ಮೆರವಣಿಗೆನಲ್ಲಿ ಮಲ್ಪನಾಗ ನಮ್ಮ ದೇವರಿಗೆ ಓಲ್ಲ ವಾರೀತಿಡ್ಲ ನಿಂದನೆ ಅವನ ಲೆಕ್ಕ ತೂವನ್ನಂಚಿನ ಜವಾಬ್ದಾರಿ ನಂಗೆ ಮಾತೆರೆಗ್ಲ ಉಂಡು ನೆತ್ತ ಬಗ್ಗೆ ನಮ್ಮ ಮಾತೆರ್ಲ ಜಾಗರೂಕರ ಅವಡು ನಮ್ಮ ತುಳು ಅಪ್ಪೆ ಜೋಕುಲು ಒಂದೇನೆ ಏಪಲ ಗಮನದಿದ್ದು ನಮ್ಮ ದುಂಪುಂಡ ಈ ತುಳು ಭಾಷೆನ ಒರಿಪವರೆ ನಮ್ಮ ಪ್ರಾಮಾಣಿಕ ಪ್ರಯತ್ನ ಅವು ಸಫಲ ಆಪುಣಂದು ಬಂದರೆ ಯಾನು ಈ ಪೊರ್ತುಗು ಬಯಸುಂದಲ್ಲೇ ಬಂದುಲ್ಲೆ అయితే ಒಟ್ಟಿಗೆ ತುಳು ಭಾಷೆನ ಒರಿಪವನ ಇನಿ ಬಹುಶಃ ಪೋಯಿನ ಸರ್ತಿ ವಿಧಾನಸಭೆತ್ತ ಲಾಸ್ಟ್ ಎಂಕ ನೆನಪು ಬರೋದುಂಡು ತುಳು ಭಾಷೆನ ಈ ರಾಜ್ಯದ ರಡ್ನೆ ಅಧಿಕೃತ ಭಾಷೆ ಆದ ಉನೇನು ಮಲ್ಪೋಡು ಪನ್ಪುನಂಚಿನ ಒಂಜಿ ಚರ್ಚೆ ಆರಂಭ ಒಂದು ಬರ್ತಂಡು ಬಹುಶಃ ಇನಿ ನಮ್ಮ ಕರ್ನಾಟಕ ವಿಧಾನಸಭೆದ ಸ್ಪೀಕರ್ ಯು ಟಿ ಖಾದರ್ ಬರೋಡಿತ್ತಂಡು ಬಹುಶಃ ಒಂಜಿ ಬೇತೆ ಒಂಜಿ ಕಾರ್ಯಕ್ರಮದ ಮೇತ್ ಅರ್ಜೆಂಟಿನಿ ಬ್ಯಾಂಗ್ಳೂರು ಪೋಯರ್ ಅದಕ್ಕೆ ಬರ್ರೆ ಆಯ್ಜಿ ಹೆಂಗೆ ಭಾರಿ ಹೆಮ್ಮೆ ಉಂಡು ಆರ್ನ ಬಗ್ಗೆ ಎಲ್ಲ ಏನು ದಯ ಆರ್ನ ಸುದ್ದಿನ ಮೂಲ ದೆತ್ತೆ ಬಂಡಂಡ ಇನ್ನು ತುಳು ಭಾಷೆಗೆ ಬೋಡಾದ ವಿಧಾನಸಭೆಡ ಒಂಜಿ ಸಮರ್ಥವಾದ ಅವೇನು ನಿಭಾಯಿಸಿನ ವ್ಯಕ್ತಿ ಬಂಡ ಯು ಟಿ ಖಾದರ್ ಅಂದು ಅನ್ ಮೂಲ ಪನ್ನೊಂದುಲ್ಲ ಅವು ದಯಕೆಂದು ಬಂಡಂಡ ಇನಿ ಬಹುಶಃ ತುಳು ಭಾಷೆನು ನಮ್ಮ ರಡ್ನೆ ಅಧಿಕೃತ ಭಾಷೆ ಆದ ಮಲ್ಪರೆ ನಮ್ಮ ರಾಜಕೀಯನು ಬುಡ್ದು ನಂಗೆ ಮನಸಾರೆ ನಮ್ಮ ಆತ್ಮಶಕ್ತಿಗೆ ಒಂಜಿ ಸಮರ್ಥವಾದ ನಮ್ಮ ಬೇಲೆ ಮಲ್ತದನ ಒಂದಲ್ಲ ಬಂಗದ ಬೇಲೆ ನಂಗೆ ಪೋಯ್ಸರ್ತಿ ಆತಂದು ಅಣ್ಣ ನಂಗೆ ಈ ತುಳು ಭಾಷೆದ ನೆನಪು ಏಪಲ ಖಾಲಿ ರಾಜಕೀಯದ ಒಂಜಿ ಇಚ್ಛೆಗೆ ಬೋಡಾದ ನಂಗೆ ಈ ತುಳು ಭಾಷೆದ ನೆನಪು ಅವರೇ ಬಲ್ಲಿ ನಂಗೆ ಆತ್ಮಸಾಕ್ಷಿಯಾದ ಈ ತುಳು ಭಾಷೆನ ರಡ್ನೆ ಒಂಜಿ ಆಡಳಿತ ಭಾಷೆವಾದ ಬರಪು ಲೆಕ್ಕ ನಮ್ಮ ಮಾತೆರ್ಲ ನಮ್ಮ ಪ್ರಾಮಾಣಿಕ ಪ್ರಯತ್ನ ಉಪ್ಪಡಂದೆ ನೀ ಪೊರ್ತುಡು ಪನ್ನೊಂದಲ್ಲೇ ಬಂದುಲ್ಲೆ ಆಯ್ತು ಒಟ್ಟಿಗೂ ಹಿರಿಯರಾಯ್ನಂಚಿನ ಮರಣಿ ನಮ್ಮ ಸಿದ್ಧಿವಿನಾಯಕ ಒಂದಿಟ್ಲ ಯಾನು ಹಿರಿಯರಾಯ್ನಂಚಿನ ಸಂಜೀವ ಶೆಟ್ಟನ ಸದಾಶಿವ ಶೆಟ್ಟರ ಬಗ್ಗೆ ಯಾನು ಪಾತಿರ್ದಿತ್ತೆ ಎಂಕ್ಲ ಆರ್ನ ಬೇಲೆನಿ ಯಾನು ಮಸ್ತ್ ತಿರಿಯುಂಡೆ ಮಸ್ತ್ ಖುಷಿಯಾಪನ ವಿಚಾರ ಎಂಚಿನ ಬಂಡೆ ದೇವೇರು ಮಸ್ತ್ ಜನಕ್ಕೆ ಮಸ್ತ್ ಕೊಡ್ತಾರೆ ಅರಿಶಣ್ಣೆ ಭಾರಿ ಪೊರ್ಲು ಉಡು ಪಂಡೇರು ಅರೆ ಖಾಲಿ ಕೊರ್ಪುನು ಮಾತ್ರ ಅತ್ತು ಕೂಡ ಹೆಂಗೆ ಕೊರ್ದು ಏರೆಗೆ ಡೊನೇಷನ್ ಕೊಡ್ತಾರೆ ಆಗ್ಲೇ ಪುಗರೊಂದು ಬರ್ಪುನು ಆರ್ನಿಂದ ಅಲ್ಲ ಪಣೊಂದು ಬತ್ತಜ್ಜೇರು ಇನ್ನು ಈ ದುಡ್ಡು ಮಸ್ತ್ ಜನಟ ಉಂಡು ಅಣ್ಣ ನಂಗೆ ಗೊತ್ತುಪ್ಪಡು ಮಾತೆರೆಗ್ಲ ಈ ದುಡ್ಡು ಎಂಚಿನ ಮಲ್ಪರೆ ಸಾಧ್ಯ ಉಂಡು ಈ ದುಡ್ಡು ಒಂದು ನಮ್ಮ ಇನಿತ ದಿನೊಟ್ಟು ಜೀವನ ಬಂಡೆ ಎಂಚ ಆತನೊಂದು ಬಂಡ ಇತ್ತೆ ಪದ್ಮರಾಜ ಮೂಲ ಪಾತೆರೊಂದಿತ್ತಂಡ ಯಾನು ತಿರ್ತು ಹೋಪುನ ಗ್ಯಾರಂಟಿ ಉಪ್ಪುಚಿ ಇನಿ ನಮ್ಮ ಮಲ್ಪುನಂಚಿನ ಎಡ್ಡೆ ಬೇಲೆಲ್ಲು ನಮ್ಮ ಜನಕಲ ಮಿತ್ತು ತೋಚ್ಪವನ ಪ್ರೀತಿ ಸೌಹಾರ್ದ ಒಂದು ಮಾತ್ರ ಜನಕ್ಕಲು ನೆನಪು ದೀಪುನಂಚಿನ ಅಂಚಾದ ಸಮಾಜಡುಪ್ಪುನ ಕಟ್ಟ ಕಡೆತ ಜನಕ್ಲೆನ ಗುರುಸ್ತದೆ ಅಗಲೆಗೆ ಆಸಕ್ತರಿಗೆ ಈ ಸಮಾಜಡುಪ್ಪುನ ಆಸಕ್ತರಿಗೆ ದಾದಾಂಡ್ಲ ಸಹಾಯ ಮಲ್ತುಕೊಂಡ ಖಂಡಿತ ದೇವೇರು ನಮ್ಮನ್ನು ಬುಡ್ದು ಪಾಡುಜೇರು ಪನ್ಪುನ ಸತ್ಯ ಇನಿ ಆರು ಮಸ್ತ್ ಡೊನೇಷನ್ಸ್ ಕೊರೊಂದು ಬರೋಂದುಲ್ಲೇರು ಪಣ್ಣೊಂದುಲ್ಲ ನಮ್ಮ ಮಾತೆಲ್ಲ ಕೊಡುಗೆ ಕೊರೊಂದು ಅದಕ್ಕೆ ದೇವರಿ ಏಪಲ ಕಡಿಮೆ ಮಲ್ತಿಜ್ಜೀರು ತುಕ ಆರು ಓಲಾಣ್ಣ ಪನಡಿ ಯಾನೆ ನಿಕ್ಲೇಕ ಕೊರೊಂದು ಬತ್ತಿ ಬಕ್ಕ ಎಂಕ ಕಡಿಮೆ ಆತನಂದು ಖಂಡಿತವಾದ್ಲ ನಮ್ಮ ಒಂಜಿ ಕೈಟ್ ಕೊರ ನಂಗೆ ದೇವೇರು ಆಯ್ತ 10 ಪಾಲ ನಂಗೆ ಕೊರೊಂದು ಬರ್ಪೇರು ಉನೇನು ನಮ್ಮ ಎನ್ನೋನುಗ ನಮ್ಮ ಆ ಬಡ ಸಮಾಜಡುಪ್ಪುನ ಆಸಕ್ತರನ್ನ ಬೇಲೆಗ್ ಆಗಲ್ನ ಕಷ್ಟಗೂ ನಮ್ಮ ಸ್ಪಂದಿಸವನಂಚಿನ ಎಡ್ಡೆ ಬುದ್ಧಿ ನಂಗೆ ಕೊರಡು ಅಂಚೆ ನಮ್ಮ ಮಾತಿರ್ಲ ಈ ತುಳು ಅಪ್ಪೆ ಜೋಕುಲು ಈ ತುಳುನಾಡದ ನೆತ್ತನೆ ನಮ್ಮನೇ ಒಂಜಿ ಇತಿಹಾಸ ನಂಗೆ ನೆತ್ತ ಬಗ್ಗೆ ಪೆರ್ಮೆ ಉಂಡು ಒಂದು ಒರಿಪವನಂಚಿನ ಬೇಲೆ ಇನ್ನು ತುಳುವರ ಆಯನ ಕೂಟ ನಿಗುಲು ಮಲ್ತೊಂದುಪ್ಪುನ ಈ ಬೇಲೆ 2007 ರಾಜೇಶ್ ಬಹುಶಃ ಪಾತೆರ್ನಗ ಪಂಡೇರು ಆರಂಭುಡೆ ಈ ವಿಚಾರಲೇನು ಪೂರ ಪಂಡೇರು ಖಂಡಿತವಾದ್ಲ ಮಾತೆರ್ಲ ಮೆಚ್ಚುನಂಚ ಬೇಲೆ ಒಂದು ನನಾತೆ ಆವೊಂದು ಬರಡು ನಮ್ಮ ಮಾತೆರ್ಲ ಸೇರೊಂದು ಈ ತುಳು ಭಾಷೆನ ನನಾತ್ ಈ ತುಳುನಾಡಿದ ಸಂಸ್ಕೃತಿಯನ್ನು ಒರಿಪವರೇ ರಾತ್ರಿ ಪಗಿಲು ಹಿಂಗೆ ಯಾನ್ಲ ನಿಗಲೊಟ್ಟುಗುಲ್ಲೆ ಪನ್ನೊಂದು ಅವಕಾಶ ಹೊಂದಿಸೋನು ಎನ್ನ ರಡ್ಡೆ ಪಾತ್ರೆನಂತ ಒಂದು ಸೋಲ್ಮೇಲು ಪದ್ಮರಾಜಣ್ಣೆಲ್ಲ ಬೆಳೆದಿಂಗಳು ಪನ್ನೊಂಚಿತ್ತಿನ ಪದ ನಿಶ್ಚಿತ್ತಿನ ಸಮಾಜ ಸೇವೆಯನ್ನು ಬೆತೆ ಬೆತೆ ಮರ್ಗಿಲ್ಡು ಮಲ್ತಂದು ರೆಗ್ಲ ಸೋಲ್ಮೇಲು ಪನ್ನೊಂದು ನಮ್ಮೊಟ್ಟಿಗೂ ಭಿನ್ನಾದಿಗೆಡಲೇರೆ ಸಾಯಿರಾದ ಸಂಸ್ಥೆದ ಗುರುಕಾರ್ಲ ನೆಂಚಿತ್ತಿನ ಮನೋಹರ್ ಶೆಟ್ರು ಭಿನ್ನಾದಿಗೆ ದರಡ್ಡು ನಿಡ್ತೊಟ್ಟು ತುಳುವರ ಆಯನರ ಕೂಟದ ಅಧ್ಯಕ್ಷರೇ ಅಂಚೆ ಸೇರ್ದಿನ ಗಣ್ಯರೇ ಅಂಚೆ ಸೇರ್ದಿನ ಪುರಸಭಿಕರೇ ಬಾರಿ ಪೊರ್ಲುಡು ನಮ್ಮ ತುಳುನಾಡನ್ ಬಾರಿ ಎಡ್ಡೆ ರೀತಿ ನಮ್ಮ ತೊಜಪಾಯ ಪಂಡೇರು ನಮ್ಮ ಇಂಚ ನಂಗೆ ಗೊತ್ತುಪ್ಪನಾಗಲ್ಲ ಇಂಚ ನಮ್ಮ ಚಂದ್ರಗಿರಿ ತುದೇಡ್ದು ಬಸ್ಸಿನ ಗಂಗಾವಲಿ ತುದೆ ಮುಟ್ಟ ನಮ್ಮ ಅಂಚಿಡಿತ್ತ ಗೋಕರ್ಣ ಸೈಡ್ ಬತ್ತಂಡು ಅಡೆ ಮುಟ್ಟ ನಮ್ಮ ತುಳುನಾಡು ಇತ್ತಂಡು ಇತ್ತ ನಮ್ಮ ಒಡೆ ಪೋವುದಿಲ್ಲ ಓಲ್ ತುಳುನಾಡು ಪನ್ಪಿನ ನಂಗೆ ಜಾಗ ಗೊತ್ತಾ ಒಂದು ಆಡು ನಮ್ಮ ಇತ್ತ ಈ ಪ್ರಯತ್ನ ಮಲ್ತೊಂದಿಲ್ಲ ಒಂದೇನು ಕೂಡ ತುಳುನಾಡು ನಮ್ಮ ಈ ಭಾಷೆನ ಎಡ್ಡೆ ಮಲ್ಪೊಡೆದು ಪನ್ಪಿನ
ಇಂಚಿನ ಉಪ್ಪನಾಗ ನಮ್ಮ ಮಾತೆಲ್ಲ ಪೂರ ಲೆಕ್ಕ ಸೇರೋಡಪ್ಪು ನಾರು ಪನ್ನಲೆಕ್ಕ 14 ಭಾಷೆಯಲ್ಲಿ ಉಂಡು ಆ ಭಾಷೆ ಉಪ್ಪನಾಗಲ್ಲ ಆತ ಉಪ್ಪನಾಗ ತುಳುನಾಡದ ತುಳುಕು ನಂಗೆ ಆತ ನಂಗೆ ಮುಂದೆ ಕೊಡ್ತಾರೆ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ಯಾಕೆ ಆಡು ನಮ್ಮ ಪನ್ಲೆಕ್ಕ ನಂಗೆ ಸೆಕೆಂಡ್ ಲ್ಯಾಂಗ್ವೇಜ್ ಬರೋದುಂಡು ಅಂಜಾದ ಉಪ್ಪನಾಗ ನಮ್ಮ ಮಾತಿರಲ್ಲ ಓಲ್ಲ ನಮ್ಮ ಫಂಕ್ಷನ್ಸ್ ಉಪ್ಪನಾಗ ತುಳುಡು ಪಾತ್ರ ಲೆಕ್ಕ ತೂಲೆ ಏನು ಬಂದಿದೆ ನಮ್ಮ ಮೂಲ ಏನ್ ಬ್ಯಾಂಗ್ಳೂರು ಶುರು ಬಂದಾಗ ಏನು ಬಂದಾಗ ಮಸ್ತ್ ಜನ ತುಳುಡು ಪಾತ್ರ ಇರ್ತಾರೆ ಇದು ಪೂರ ಚೇಂಜ್ ಆಯ್ತು ಕನ್ನಡಕ್ಕೆ ಬರ್ತಾರೆ ಪೂರ ಸೊ ಕನ್ನಡ ಪಾತ್ರ ಬಲ್ಲಿ ಅಂದೆ ನಮ್ಮ ಭಾಷೆ ನಮ್ಮದೇ ಬಿಡೋಡು ನಮ್ಮ ಹಕ್ಕು ಅವು ನಮ್ಮ ಮಾತಾಡಲ ಅಗಲ್ ಲಕ್ಕದ ಪಾತ್ರ ನಮ್ಮ ಹಕ್ಕು ಒಂದು ತುಳುದ ಪಾತ್ರನ ಅಚ್ಚ ಮಾತಾಡ ನಮ್ಮ ತುಳು ಪಾತ್ರಗೆ ನಮ್ಮ ಓಲ್ಲ ಎಲ್ಲೆಲ್ಲೇ ಪ್ರೋಗ್ರಾಮ್ ಮಾಡಿ ಏನಾಡ MC ನಗಲಿಗೆಲ್ಲ ರಿಕ್ವೆಸ್ಟ್ ಮಲ್ಪೇನು MC ನಗುಲ್ಲ ಆಯ್ನ ತುಳುಡು ಪಾತ್ರ ತುಲೆ ಅದಾಗ ತುಳು ಬಂದಾಗ ಆ ಭಾಷೆಲಿ ಪೂರ ಬಂದಾಗ ಈ ಆಫೀಸರ್ಸ್ ನಗಲಿಗೆ ಒಂಚೂರು ಬಂಗ ಒಂಚೂರು ಸುರ ಸಮಯ ಬೊಕ್ಕ ತನ್ನದಿಗೆ ಆಗಲಿ ಅರ್ಥ ಹಾಕೊಂಡು ನಂಗೆ ಒಂದು ತುಳು ಭಾಷೆ ಬೋರ್ಡ್ ಹಾಕೊಂಡು ಬಂದೆ ನಮ್ಮ ಊರು ಬಂದಾಗ ನಮ್ಮ ಭಾಷೆ ನಮ್ಮ ಕಲ್ಪೋಡು ನಮ್ಮ ಪೂರಗುಲ್ಲೆಗೆ ಆಯ್ತು ಬಗ್ಗೆ ಹೆಮ್ಮೆ ಒಪ್ಪೋಡು ನಮ್ಮ ಆಂಡ್ ನಂಗೆ ಪನ್ಪೇರು ನಮ್ಮ ಪನ್ನಾಗ ಇಂಚಿದ ಪರಶುರಾಮ ಸೃಷ್ಟಿ ಪನ್ಪೇರು ಇಂಚಿದ ಬ್ರಹ್ಮೇರ ಸೃಷ್ಟಿ ಪನ್ಪೇರು ಇಂಚಿದ ಒಂದು ಆಯ್ನೆಗೆ ನಮ್ಮ ತುಳುನಾಡ ಸೃಷ್ಟಿ ಪನ್ಪ ನಮ್ಮ ಒಂದೆಡು ಉಪ್ಪನಾಗ ನಾಗ ಗುಪ್ಪಡು ಕೋಲ ಗುಪ್ಪಡು ಬಲಿ ಗುಪ್ಪಡು ನಮ್ಮ ಕಂಗೋಲು ಉಪ್ಪಡು ಅಂಚಿನ ಬೇತೆ ಬೇತೆ ನಮ್ಮ ಕಾರ್ಯಕ್ರಮಗಳು ಉಂಡು ಈ ಕಾರ್ಯಕ್ರಮಲ್ಲಿ ಮಸ್ತ್ ಮುಟ್ಟೊಡಿತೆ ಪೂರಗುಲ್ಲ ಕೋಲ ಪೂರ ಎಡ್ಡೆ ರೀತಿಯಲ್ಲಿ ಮಲ್ತೊಂದುಲೇರು ಬೊಕ್ಕ ಕಾಂತಾರ ಪಿಕ್ಚರ್ ಬತ್ತಿ ಬೊಕ್ಕ ಕೋಲದ ಬಗ್ಗೆ ಭಾರಿ ಜನಕ್ಕೆ ಮಸ್ತ್ ಮುಟ್ಟೊಡಗಲೆ ಒಂದು ಗೊತ್ತಾಂಡು ಅಂಚದುಪ್ಪನಾಗ ಕಮಲದ ಬಗ್ಗೆ ಎಲ್ಲ ಉಲ್ಲೆ ಬರೋದು ಇಲ್ಲೇರು ಪಿಕ್ಚರ್ಲ ಬರೋದು ನಾ ಮೇರ್ಲ ಸೊ ಅಂಚದುಪ್ಪನಾಗ ಮಸ್ತ್ ಉಲೆ ಜನಕ್ಲೆಗೆ ನಮ್ಮ ಎಚ್ಚರಿಕೆ ಕೊರ್ಕ ನಮ್ಮ ಸದಾಶಿವ ಪನ್ಲೆಕಾರ ಜೋಕ್ಲೆಗಿತೆ ಎಂಕ್ಲೆಗ್ಲ ಗೊತ್ತು ಎಂಕಲ್ಲ ಪುಟದ ಏನು ಬಾಂಬೆಡೆ ಮಲ್ಲಾತೀನಿ ಆಂಡಲ ಎಂಕೆ ತುಳುಗೆ ಏನು ಬತ್ತ ಏನು ಮೂಲ ಬತ್ತ ಪಾತ್ರ ಶುರು ಮಲ್ತೆ ಏನು ಎಂಗೆ ಬಾರಿ ಹೆಂಗೆ ಖುಷಿ ಆಪುಡು ಎಂಗೆ ಪಾತ್ರನಾಗ ಹೆಂಗೆ ದಾಲ ಹೆಂಗೆ ಉಂದು ಬರ್ಬೋಜಿ ಎನ್ನೆಲ್ಲ ಪೂರ ಏನು ನಾ ಬಾರ್ನ್ ಅಂಡ್ ಬಾಟಪ್ ಇನ್ ಮುಂಬೈ ಪೂರ ಏನು ಇಂಗ್ಲೀಷ್ ಮೀಡಿಯಮ್ಡೆ ಆತಿನ ಸ್ಕೂಲ್ ಒಂದು ಪೂರ ಆತಿನ ಬಟ್ ಹೆಂಗೆ ತುಳುದ ಬಗ್ಗೆ ಮೂಲ ಬತ್ತಿ ಬೊಕ್ಕ ಹೆಂಗೆ ಒಂದು ಆಂಡ್ ನಮ್ಮ ಒಂದು ನಮ್ಮ ಬುಡ್ರೆ ಬಲ್ಲಿ ಪನ್ಪಿನ ಉಂಚಿನ ಪಾತ್ರ ನಮ್ಮ ಆಂಡ್ ನಮ್ಮ ನೆಟ್ಟು ಮತ್ತು ಸದಾಶಿವನ ಬಗ್ಗೆ ಪನ್ನೆ ಬಕ್ಕ ಅರೆಗೆ ಹೆಂಗೆ ಎಲ್ಲಿ ಅಡ್ಜಸ್ಟ್ ಕಲೀರ್ನ ಟೈಮ್ಗೆ ಪೂಜೆ ಗೊತ್ತು ಮಸ್ತ್ ಆಟದ ಟೈಮ್ ಆತನಿಂದ ಅವ್ರ ಕರ್ಣನ ಬಗ್ಗೆ ಪನ್ನಾಗ ಹೆಂಚ ಬಂದರೆ ಅದಾಗ ನಮ್ಮಿಟ್ಟಿದ್ದಾರೆ ಡಿಫ್ರೆನ್ಷಿಯೇಟ್ ಮಾಡ್ತಾರೆ ಜನಗಳ ದುಡ್ಡು ಇತ್ತಂದಲ್ಲ ಇಂಚ ಬಿಹೇವಿಯರ್ ಉಪ್ಪುಂಡು ದುಡ್ಡು ಆರ್ಡ ಮಸ್ತ್ ಇತ್ತಂದಲ್ಲ ಅವ್ರನ್ನ ಬಿಹೇವಿಯರ್ ಇಂಚಂಡು ಅವ್ರನ್ನ ಮೆಗ್ಗನ ಡೌಟ್ಸ್ಲ ಇತ್ತಂದಾರೆ ಈಗ ಅಂಚದುಪ್ಪನ ಕೃಷ್ಣಾಡ ಅರ್ಜುನ ಪನ್ಪಿನ ಅರ್ಜುನ ಗಂಚೂರು ಹೇಮ ಪುಂಡಿಂಡ ಯಾನ್ ಈತ್ ಮಲ್ಲ ಶೂರ ಜನ ಈತ್ ಜನ ಒಂದು ಪುನಃ ದಾಯ ಕರ್ಣನ್ ನಗುಲ್ ಮಸ್ತ್ ಪೂರ ಒಂದು ಮಲ್ಪಿರ ಪುಗರುವೇರು ಏನಂದೆ ಪುಗರುಜಿರು ಅಂಚ ಕರ್ನಾಡ ಕೃಷ್ಣಾಡ ಬೋದು ಕೇನ್ವಿ ಕರ್ಣ ಅರ್ಜುನಕ್ಕೇನ್ವೆ ಅರ್ಜುನ ಪನ್ಪೆ ಕೃಷ್ಣ ಏನ ಯಾನ್ ಈತ್ ಮಲ್ಲ ಬಿರ್ದೆ ಬಾನ ಬಿಲ್ಬಾನಡಿ ಯಾನ್ ಈತ್ ಮಲ್ಲ ಒಂದುಲ್ಲ ಯಾನ್ ಈತ್ ಶೂರಲ್ಲ ಯಾನ್ ಈತುಲ್ಲ ಬಟ್ ಕರ್ಣನ್ ಪೂರ ಜನಕ್ಕುಲ್ ಪೂರ ಪುಗರುವೇರು ಏನಂದೆ ಪುಗರು ಜೇರ್ ಪನ್ಪೇನೆ ಅದನ್ಪಿರ್ಗ ನಾ ಕರ್ಣನೆ ಈ ಹತ್ತು ನಿನ್ನ ಈ ಜಾಗಡಿ ಬೇತೆ ಈ ಮಲ್ಲ ಉಲ್ಲ ಆಯ್ನ ಜಾಗಡಿ ಆಯ್ ಮಲ್ಲಲ್ಲಿ ಅದಾಗ ಹೆಂಗಿರ್ ಪನ್ನೋಡಿ ಪನ್ಪೇನೆ ಅದಾಗ ಆಯ್ ಪನ್ಪೆ ರಡ್ಡು ಗುಡ್ಡೆನ ರೆಡಿ ಮಲ್ಪೆ ರಡ್ಡೆಲ್ಲ ಬಂಗಾರ ಮಲ್ತು ಬಿಡ್ಪೆ ಮೇಡ ಪನ್ಪೆ ಅರ್ಜುನಡ ಪನ್ಪೆ ಈ ಪೋದು ಉಂದೇನು ಈ ಊರಿಗೆ ಪಟ್ಟಲ್ಲ ಈ ಬಂಗಾರನ ಪಟ್ಟಲ್ಲ ಅಂತ ಪನ್ಪೆ ಆಯ್ಗ ಏನು ಪನ್ಪೆ ಆಯ್ ಉಂದ್ಕೋಪೆ ಆಯ್ಕೆ ಕುಡಾರಿ ಬಂದು ಪಸೋಪೋಪೆ ಆಯ್ನ ಬಂಗಾರದ ದರ್ತೆ ಜನಕ್ಕೆಲ್ಲ ಕ್ಯೂ ಉಂಟು ಊರು ಬರ್ರೆ ಶುರು ಹಾಕೊಂಡು ಅದಾಗ ಆಯನ್ನು ಹೆಂಗೆ ಮಸ್ತ್ ಜನ ನಮಸ್ಕಾರ ಕೊರ್ಪೆ ಹೆಂಗೆ ಮಸ್ತ್ ಜನ ಹೆಂಗೆ ಒಂದು ಮಲ್ತೊಂದಿಲ್ಪರೆ ಆಯ್ನ ಮಂಡೆ ಗುಂಚು ಏರೊಂದು ಬರ್ಪುಂಡು ರಾತ್ರಿ ರಾತ್ರಿ ಅನ್ನಗಲ್ಲ ಪನ್ಪೆ ಬಂದು ಮಲ್ಪರೆ ಬಲ್ಲಿ ಪನ್ಪೆ ಅದ ಮುಟ್ಟಲ್ಲಿ ಜನಕ್ಲೆ ಪಟ್ಟೊಂದು ಪೊಡು ಅನ್ಪೇರು ರಾತ್ರಿಗೆ ಸೋಪುಂಡು ಬೊಕ್ಕ ಅವೇ ಜನಗಳು ಪಿರ ಕ್ಯೂಟ್ ಉಂತಾರೆ ಶುರು ಮಲ್ಪೇರು ಉಂತನಾಗ ಎಮ್ಮೆಗೆ ಅಂಚೂರು ಹಂಸನಿ ಬರ್ಪುಂಡು ಅನ್ಪಿನ್ ಈ ಹೊರಗೆ ತೊಂಡದ ಮರ ಕುಡದೆ ಬರ್ಪಿನಿ ಅಂಚಪುರಾಗಲ್ಲ ಒಂದು ಸ್ಟಾರ್ಟ್ ಹಾಕೊಂಡು ಅವೇ ಇಮ್ಮೆ ಸೋತು ಪನ್ಪೆ ಕೃಷ್ಣ ಪನ್ಪೆ ಏನಡ ಆ ಒಂದು ಇಜಿ ಪನ್ಪೇರು ಆ ಕರ್ಣನ್ಲೆತ್ತು ಪನ್ಪೆ ಕರ್ಣೆ ಬರ್ಪೆ ತೊಜಪೆ ಪನ್ನೆ ಗುಡ್ಡೆನ್ ತೊಜಪೆ ಜನಕ್ಲೆಲ್ಲಿಪ್ಪೆ ಒಂದು ಪೂರ ನಿಗಲಿಗೆ ಏದ್ಬೋಡು ಅದು ಪಸಂಪೊಲೆ ಪನ್ನೆ ಅದಾಗ ಪನ್ಪಿನ ಕರ್ಣೇನೆ ಮಲ್ಲ ಒಪ್ಪನ್ ಪನ್ಪೆ ಅಂಚದ ಉಪ್ಪನಾಗ ಎಂಕಲ್ ಸದಾಶಿವನ್ನೇ ಆತ ಮಲ್ಲ ದಾನ ಕೊರನಾಗ ಅವ್ರನ್ನ ಮನಸ್ಸು ಮಲ್ಲ ಉಂಡು ಅಂಚದ ಉಪ್ಪನಾಗ ಇರಗೆ ಏಪಲ ಎಂಕಲ್ನ ಅಭಿನಂದನೆ ಅದು ದೇವರ ಎಡ್ಡೆ ಮಸ್ತ್ ಇರಗೆ ಮಸ್ತ್ ಕೊರಡು ಇರ್ನ ಮೆಗ್ಗಿಯಾಗ ಅಂಚತ್ತು ಮಂಚ 10,000 ಇರಗೆ ಬರು ಅಂಚ ದಾಲ ಪ್ರಾಬ್ಲಮ್ ಇಜ್ಜಿ ಯಾರನ್ನದೆಲ್ಲ ಒಂದಿತ್ತು ಯಾರನ್ನದೆಲ್ಲ ಪ್ರಾಬ್ಲಮ್ ಇತ್ತು ಆರು ಪನ್ನಾಗ ಎಂಕ್ಲೆಗ್ಲು ಒಂಚೂರು ದೀಲಿಂದ ಆತ್ ಮಲ್ಲ ಇರ್ ಕೊರೊಂದು ಇಲ್ಲ ಇರ್ನ ಮನಸ್ಸು ಮಲ್ಲ ಉಂಟು ದೇವರ ಎಡ್ಡೆ ಮಲ್ಪಾಡು ಅಚ್ಚ ಶಮೀನ್ ಅಲ್ವೇರ್ ಬೊಕ್ಕ ರಾಶಕನ್ ಆಗಲ್ಲ ಪೂರ ಈ ಗ್ರೂಪ್ ಎಡ್ಡೆ ಸ್ಟ್ರಾಂಗ್ ಆವೊಂದು ಅರ್ನೊಟ್ಟು ಯಾನ್ಲ ಸೇರೊಂಡೆ ಅನಿತ್ತೇನು ಸೊ ಅಂಚ ದುಪ್ಪನಾಗ ಯಾನ್ ನಿಗಲಿಗೆ ಏಪಲ್ ನಿಗಲೊಟ್ಟು ಉಲ್ಲ ಪಂದ್ ಪಾತ್ರ ಪಂದ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊಲ್ಮೆಲು ಪೊರ್ತು ಮಸ್ತ್ ಮೀರ್ದಿನ ಆಟದ ಕುಲು ತಯಾರಾತಿರ ಅಂಚತ್ರ ಕಲಿನ ಕಡೆಸವನ್ನ ತಪ್ಪುಂದು ಎನ್ನೊಂದು ವೇದಿಕೆ ಗಿಡಪನ ಚಿತ್ರ ಬಿನ್ನೇರ ಕಡ ಮಾಪುಕೆ ಅನ್ನೊಂದು ಅಕೇರಿದಂಚೆ ಬರೋದಲ್ಲ ಗುರುಕಾರ್ಮದ ಮದಿಪು ಕೊರಡು ಬಂದು ಶ್ರೀಮತಿ ಶಮೀನಾ ಆಳುವ ಮೆರಡಕ್ಕೆ ಅನ್ನೋದಲ್ಲ ಸುರುಕಾದು ಯಾನು ನಂಬುದಿನ ದೈವ ದೇವರೇನು ಎನ್ನೊಂದು ಅಂಚನೆ ತುಳುವೆಪ್ಪೆಗೆ ತಲೆ ತಗ್ಗಾದು ಎನಿತ ಎತ್ತರದ ಮನೆಟ್ಟು ಗತ್ತುಡುಕುಲ್ ದಿನ ಐಸರದ ಬಿನ್ನೆರೆಗೆ ಎನ್ನ ಸೊಲ್ಮೆಲು ಅಂಚನೆ ಈ ಐಸರದ ಪರ್ಬಗು ಬತ್ತು ಸೇರಿದಿನ ಪತ್ತರೆಗ್ಲ ಎನ್ನ ಮೊಕ್ಕೆದ ಸೊಲ್ಮೆಲು
ನಿಕಲಿಗೆ ಭಾಷಣಕ್ಕೆ ಏನು ಸಾಕಾದುಪ್ಪು ಅಂಚಾದ ಅಂಚು ಒಂಜಿ ಚೂರು ಚೇಂಜ್ ಮಲ್ತು ಒಂಜಿ 2 ನಿಮಿಷ ಪಾತೆರುವೆ. ಒಂಜಿನ ವಿಷಯ ಪನ್ನಾಗ ಎಂಕಲಿಗೆ ಒಂಜಿ ಭಾರಿ ಒಂಜಿ ಖುಷಿತ ವಿಷಯದಾದ ಪಂಡ ಮನೋರಣ್ಯ ಎಂಕಲ್ನ ಗೌರವ ಅಧ್ಯಕ್ಷ ಆತಿನ ಎಂಕಲ್ ಸುರುಟು ರವೀಣ್ಣಡ ಕೇಂಡ ರವೀಣ್ಣ ಇಂಚೆಂಚ ಎಂಕಲ್ನ ಅಂದಾಜುಂಡು ಮನೋರಣ್ಣಗ ತುಳುತ ಬಗ್ಗೆ ಭಾರಿ ಅಭಿಮಾನ ಮಸ್ತ್ ಕಡಿಟ್ಟು ಆರ್ನ ಪಾತೆರಕ್ಕೆ ತುಳುತ ಬಗ್ಗೆನೇ ಯಾರು ಪಾತೆರುವರು ಆರು ಇಂಗ್ಲೀಷ್ ಮೀಡಿಯಮ್ ಕಲ್ದಿನಾಂಡಲ್ಲ ಎಂಕಲ್ ಇನ್ವಿಟೇಷನ್ ಮಲ್ದ ಅವರೇ ಓದರೆ ಬರ್ಪುಜಿ ಯಾನು ಓದವೆ ಬೇತೆ ಆಫೀಸರ್ ಹೋದು ಬಕ್ಕನಿಕ್ ಪನ್ಪಂದಿ ಅನ್ನಡ ಪನಂದಿತ್ತೇರಾರು ಇರುವೆಲ್ಲ ರವೀಣ್ಣೆಲ್ಲ ಅಮ್ಮೇರ್ಲ 2 ಜನಲ್ಲ ಒಂದು ಎಂಕಲಿಗೆ ಒಂಜಿ ಭಾರಿ ಗಟ್ಟಿ ಧೈರ್ಯ ಆತಂದಿತ್ತೆ 6 ಬೆತ್ತಿನಿಟ ಹತ್ರ ಬೊಕ್ಕೊಂಜಿದಾದ ಪಣ್ಣಗ ಈ ನಮ್ಮ ಐಸರದ ಈ ಜನಕ್ಲೆಂತೂನಾಗ ಎಂಕ ತುಳುನಾಡದ ಕೆಲವು ಕಮ್ಮೆನದ ನೆನ್ಪು ಬರ್ಕೊಂಡು ಅವು ದಾದ ಪಂಡ ದುಮಿನಾನಿದ ಬಂಗುಡದ ಕಶ್ಮನು ಮನದಾನಿ ಬಿಸಲೆಡ್ ಬೆಚ್ಚ ಮಲ್ಪುನಗ ಬರ್ಪಿನ ಕಮ್ಮೆನ ಅಂಚೆನೆ ಪೊಡಿ ಎಟ್ಟಿನಿ ದುಮಿನಾನಿದ ಗಂಜಿಗೆ ನಮ್ಮ ಪೊತ್ಪರೆ ಪೊಡಿ ಎಟ್ಟಿ ಪೊತ್ಪ ಓಡುಡು ಪೊಡಿ ಎಟ್ಟಿ ಪೊತ್ಪುನಗ ಬರ್ಪಿನ ಕಮ್ಮೆನ ಅಂಚೆನೆ ಸುರುತ್ತ ಬರ್ಸ ಭೂಮಿಗೆ ಬುರ್ನಗ ನೆಲಟ್ಟು ಪುಟ್ಟುನ ಕಮ್ಮೆನ ಅಂಚೆನೆ ನಮ್ಮ ನಾಗಬನತ ಬೆರಿತ್ತ ಮರ್ಗಿಲ್ಡು ನಾಗರ ಬರಿಡ್ ಕೇದೆಗೆದ ಪೂ ಅರಳುನ ಕಮ್ಮೆನ ಅಂಚೆನೆ ನಮ್ಮ ಈ ಟೌನ್ ಹಾಲ್ದ ಬರಿತ ರೋಡು ಗಾಡಿಲು ಪೋನಗ ಕಕ್ಕುನ ಪೆಟ್ರೋಲ್ನ ಕಮ್ಮೆನ ಯಾನ್ ಈ ಪಾತ್ರ ದಾಯಕ್ ಪನ್ಪೆಮನ್ನ ತುಳುನಾಡು ನಮ್ಮ ಆತಿಯೊಂಜಿ ಪೊರ್ಲುದ ನಾಡು ಪೊರ್ಲುದ ಬೀಡು ತುಳುನಾಡು ನಮ್ಮ ಭಾಷೆ ಮತ ಭೇದ ಭಾವ ಪೂರದಂತೆ ನಮ್ಮ ಮಾತೆರ್ಲ ಒಂಜಿ ತುಳುವಪ್ಪೆನ ಬಾಲೆ ಪನ್ಪಿನ ಒಂಜಿ ವಿಷಯ ಹೊಡು ದೇಪನ ಬ್ಯಾರಿ ಅವಡು ಕ್ರಿಸ್ತಂದೆ ಅವಡು ಹಿಂದೂ ಅವಡು ಏರ್ಲ ಮಾತೆರ್ಲ ತುಳು ಏರೆಗೆ ಪೂರ ಬರ್ಪುಂಡು ಹಾಕೊಂಡು ಪೂರ ತುಳುವೇರು ಅಂಚಾದ ನಮ್ಮ ಮಾತಾ ತುಳುವೇರು ಒಟ್ಟು ಕೂಡಿಯಡ ನಮ್ಮ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕರೆ ದಾಲಾ ತೊಂದರೆಜ್ಜಿ ಆಂಡ ಒಂಜಿ ವಿಷಯ ಮಾತೆರ್ಲ ಪನ್ಪೇರು ಒಂದು ಭಾರಿ ಪ್ರಾಚೀನ ಭಾಷೆ ಅಂದು ಅಂಡ ದಾಯಿಗೆ ನಮ್ಮ ತುಳು ಭಾಷೆಗೆ ಮಾನ್ಯತೆ ನನ್ನೆಲ್ಲ ತಿಕ್ಕುಜಿಂದು ಯಾನೊಂಜಿಕೆ ಏನೋನೇ ಪ್ರಶ್ನೆ ಅಂಚಾದ ನಮ್ಮ ಇನಿ ಇತ್ತಿನ ಜನಕುಲು ಅಂಚೆ ನಮ್ಮ ವೈದಿನ ಜನಕುಲು ಪೂರ ಒಟ್ಟಾದು ನಮ್ಮ ತುಳುವಪ್ಪೆನ ಬಾಲೆ ಪಂದು ಎನ್ನದು ನಮ್ಮ ತುಳುಕಾದು ಹೋರಾಟ ಮಲ್ಪುಗ ದೇಪನ ಯೋಗೀಶ್ ಜಪ್ಪುಲ ಉಲ್ಲೇರ್ನಟೆ ಪಾತೆರ್ರೆ ಪಾಪಾಕಲಿ ಅವಕಾಶ ಇಜ್ಜಿ ಮಸ್ತ್ ಪೊಡ್ತಾಂಡು ಎನ್ನಡಲ್ಲ 2 ನಿಮಿಷ ಪಾತೆರ್ರೆ ಪಂತೇರು ಕುಡೊಂಜಿ ವಿಷಯದಾದ ಪಂಡ ನಮ್ಮ ಸದಾಶಿವ ಶೆಟ್ರು ಒಂದು ಸದಾಶಿವ ಶೆಟ್ಟರಿಗೆ ಅಭಿನಂದನೆ ಮಲ್ತಿನ ಎಂಕಲಿಗೆ ಒಂಜಿ ಭಾರಿ ಖುಷಿತ ವಿಷಯ ಅರಿಗೆ ಅಭಿನಂದನೆ ಮಲ್ಪೋಡದ ನೆಕ್ಕ ಮುಖ್ಯ ಕಾರಣ ಪನ್ನಗ ಐಕಳ ಹರೀಶ್ ಶೆಟ್ರು ಸದಾನಂದ ಶೆಟ್ರ ಏರೆಗ್ಲ ಗುರ್ತೆತ್ತಿ ಮಸ್ತ್ ವರ್ಷ ಹೊಡ್ದುಂಬು ಆಂಡ ಅರೇನು ಕಂದಿನಾರು ನಮ್ಮ ಐಕಳ ಹರಿಶೆಟ್ಟಿ ನಮ್ಮ ಒಂಜಿ ತುದೆಟ್ಟು ಕೊಡೊಂಜಿ ಆ ಸೈಡ್ ಪೋಪಿನ ಒಂಜಿ ಪಾಂಪು ಉಪ್ಪುಂಡು ಗೊತ್ತುಂಡದಿ ಪಾಂಪುದ ಬೇಲೆನ ಐಕಳ ಹರಿಶಣ್ಣ ಮಲ್ಪೇರು ಅವನ ಈ ಸೈಡ್ ಆ ಸೈಡ್ ಪೋಪಿನ ಪಾಂಪುದ ಬೇಲೆ ಅವೇ ಬೇಲೆನ ಹರಿಶಣ್ಣೆ ಮಲ್ಪೇರು ಎಂಚ ಬಂಡ ಇತ್ತಿನ ಕಲೆ ಹಿಡ್ದು ದೆತ್ತು ದಾಂತಿನ ಕಲೆಗೆ ಕೊರ್ಪಿನ ಬೇಲೆ ಹರಿಶಣ್ಣ ಅಂಚೆನೆ ನಮ್ಮ ಹರಿಶಣ್ಣನ ಏಪಲ ತೂಲೆನಿಕಲು ಏಕ್ದಮ್ ತೆಲ್ತೊಂದೆಪ್ಪುನು ಆರ್ನ ಮೋನಿಡೆ ಅನ್ ಗರ್ವ ಭಾರಿ ಕಮ್ಮಿ ತೂತಿನ ಅಂಚೆನೆ ಆರ್ನ ಮನಸ್ಸೆಲ್ಲ ಭಾರಿ ತೆಲ್ಕೆ ಆರ್ನ ವಿಷಯ ಆರ್ನ ಗಾಡ್ ಫಾದರ್ ನ್ಯಾನೇನು ದಾಯಕ್ ಪನ್ನಗ ಅರೆಗೊಂಜಿ ಸಂಘಟನೆ ಮಲ್ಪುನ ಚತುರತೆ ಉಂಡು ಅಂಚೆನೆ ಜನಕ್ಕೆಲ್ಲ ಕಾಸು ಒಟ್ಟು ಮಲ್ಪನಲ್ಲ ಚತುರತೆ ಉಂಡು ಅಂಡ್ ಇಂಕ ಸಂಘಟನೆ ಮಲ್ಪನ ಒಂಜಿ ಚತುರತೆ ಉಂಡು ಕಾಸು ಮಲ್ಪನ ಎಂಚೊಂದನ ಆಡ ಕೇನೋಡು ದೇಪನ್ನಗ ಎತ್ತಿನ ಕಲೆ ಹಿಡ್ದೆತ್ತು ಉಪ್ಪಂದಿನ ಕಲೆ ಕೊರ್ಪಿನ ಬೆಲೆ ಎಂಕಲ ಮಲ್ಪೋಡು ಮಸ್ತ್ ಆಸೆ ಉಂಡು ಅಂಚೆನೆ ನಮ್ಮ ವೇದಿಕೆಡು AC ಬಂಡರ್ಲೇರು ಆರೆಲ್ಲ ತುಳುಕಾದು ಮಸ್ತ್ ಪ್ರಯತ್ನ ಬರಂದುಲ್ಲೇರು ಅರೆಗ್ಲ ಯಾನು ಸೊಲ್ಮೆನೆ ಸಂದವೆ ನಮ್ಮ ಈ ಕೊರ್ಲಕಂಠದ ಈ ಒಂಜಿ ಸಮಾರಂಭ ಆವಡ್ದಾಂಡ ನೆಕ್ ಮಸ್ತ್ ಜನತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತ್ ಜನ ನಂಗೆ ಸಹಾಯ ಮಲ್ದೇರು ಅಕಲಿಗೆ ಪೂರ ಕಲೆಗ್ಲ ಯಾನೆಯನ್ನ ಸೋಲೈತದು ಸೊಲ್ಮೆನೆ ಸಂದ ಅಂದುಲ್ಲೆ ಅಂಚೆನೆ ಪಮ್ಮಿ ಕೊಡಿಯಲ್ ಬೈಲುಲ್ಲೇರು ಪದ್ಮರಾಜುಲ್ಲೇರು ಮಾತೆರ್ಲೆ ಎಡ್ಡೆಡ್ಡೆ ಪಾತಿರ್ದಿರು ಆಶಕ್ಕ ಎಂಕಲೆಗೆ ಒಂಜಿ ಬಲವತ್ತಿ ಲೆಕ್ಕ ಆತನೆ ಎಂಕಲ್ನ ಒಂಜಿ ಗ್ರೂಪ್ ಗಿತ್ತೆ ಸೇರ್ನೆಟ್ಟ ಹತ್ರ ದೇಪನ ಒಡೆ ಪೋಪುಂಡಲ್ಲ ಆರು ಎಂಕಲ್ ನೋಟ್ಟು ಬರ್ಪೇರು ಮಾತಾಡಲ್ಲ ಪಾತೇರುವೇರು ಇನ್ನಿಲ್ಲ ಅರೆಗ್ಲ ಪಾತೇರು ಅವಕಾಶ ಇಜ್ಜಿ ಸೊ ಮಾತೆರೆಗ್ಲ ಏನು ಒಂಜೇ ಪಾತೆರೋಡು ಧನ್ಯವಾದ ಪನ್ನೊಂದು ಎಂಕಲ್ನ ತುಳುವೆರ ಆಯನ ಕೂಟಡು ಮಸ್ತ್ ಕಾರ್ಯಕ್ರಮ ಮಲ್ಪರೇವಿಲ್ಲ ನಮ್ಮ ಇಸೋರ್ತ್ಲ ಮಸ್ತ್ ತುಳುನಾಡದ ಬುಳಿಚಿಲ್ಗೋಸ್ಕರ ಮಸ್ತ್ ಕಾರ್ಯಕ್ರಮನ ಮಲ್ದ ನನ್ನೆಲ್ಲ ಮಸ್ತ್ ಕಾರ್ಯಕ್ರಮ ಮಲ್ಪರುಂಡು ಅವೇನು ಪನರೆ ಪೊಂಡ ಮಸ್ತ್ ಕೊಡ್ತಾತಿನಿತ್ತೆ ಆಲ್ರೆಡಿ ಆ್ಯಂಡ್ ಒಂಜಿ ವಿಷಯ ನಮ್ಮ ಮಾತೆರ್ಲ ತುಳುನಾಡು ಇತ್ತಿನಕಲು ಒಂಜಿ ಬಸ್ ರೂಡ್ ಒಂಜಿ ತುಳುವೇಶ್ವರ ದೇವಸ್ಥಾನ ಉಂಡು ಅವು ಎಕ್ದಮ್ ಹಾಳದು ಪೂರ ಓಡು ಪೂರ ಬೂರ್ದು ಎಕ್ದಮ್ ಒಂಜಿ ಮರ ಆಸರೆ ಅದು ಐತ ಅಡಿಟುಂಡು ಅವೇನು ವರಣಿಕಲು ಮಾತೆರ್ಲ ಹೋದು ತೂಲೆ ನೆಕ್ಸ್ಟ್ ಎಂಕಲು ಅವು ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಅಲ್ತ ಮಲ್ಪುನೆಟ್ಟು ಇಲ್ಲ ಐಕ ಮಾತೆರ್ಲ ವೇದಿಗಡೆ ಇತ್ತಿನಕಲು ತಿರ್ತಿನಕಲ್ನ ಪೂರ ಸಹಕಾರನು ಅನ್ಕೇನುವೆ ಅಂಚನೆ ಬಸ್ ರೂಡ್ ಒಂಜಿ ತುಳು ಸಮ್ಮೇಳನ ಮಲ್ಪುನ ಅಂದಾಜಿ ಮಲ್ತನಮ್ಮ ಆ ವಿಷಯಗಳು ನಿಕಲಿಗೆ ಮಾತೆರೆಗ್ಲ ಎಂಕಲು ಕುಡರ ಲೆಪ್ಪೋಲೆ ಕೊರ್ಪ ಐಕೆ ಮಾತೆರ್ಲ ಬತ್ತು ಸಹಕಾರ ಮಲ್ಪಲೆಂದು ಪನ್ನೊಂದು ಎನ್ನ 2 ಮಾತೆರೆ ಮುಗಿದ್ವೆ ಜೈ ಹಿಂದ್ ಜೈ ತುಳುವಪ್ಪೆ ಸೋಲ್ಮೆಲು ಸೇರ್ದಿಸ ಬಿಟ್ಟು
ಕಲೆ ಮತ್ತು ಸಾಂಸ್ಕೃತಿಕ ಪ್ರಕೋಷ್ಠ ಬೆಂಗಳೂರದ ಒತ್ತು ಸಂಚಾಲಕರ ನೆಚ್ಚಿನ ವೇಣುಗೋಪಾಲ್ ರುಲ್ಲರು, ಸನಾತನ ಸಂಸದ ಚಂದ್ರಶೇಖರ್ ನೆಲ್ಲರು, ಬೇತೆ ಬೇತೆ ಸಾಧಕರು ಮಸ್ತ್ ಜನರು ಮಾತಿರ್ನಲ್ಲ ಗೌರವ ಉಪಸ್ಥಿತಿ ನೆನವರಿಕೆ ಮತ್ತೊಂದು ಅಕೀರ್ದಂಜು ಬರಂದುಲ್ಲ ಸೊಲ್ಮ ಸಂದರ್ಭರೆಲ್ಲರು ಭಾಸ್ಕರ್ ಕಾಸರಗೋಡು ಮೇರ್ ಸೊಲ್ಮೆ ಕಾರ್ಯಕ್ರಮ ಒಂಜೇ ನಿಮಿಷ ಪಾತ್ರ ಅಂತಲ್ಲೇ 10 ನಿಮಿಷ ಪೊರ್ಲುತ ಆಟ ಯಕ್ಷಗಾನ ಈ ಚಾಬೆಡ್ ನಡ್ಪೇರೆ ಉಂಡು. ಸುಮಾರು 10 ವರ್ಷ ದುಂಬು ಇತಿಹಾಸನ ಸೃಷ್ಟಿ ಮಾಡ್ತನಂಚಿನ ಒಂಜಿ ಸಂಸ್ಥೆ ತುಳುವೆರೆ ಆಯನ ಕೂಟ ಕಾಸರಗೋಡು ಜಿಲ್ಲೆತ ಗ್ರಾಮೀಣ ಪ್ರದೇಶಟು ಒಂಜಿ ಪ್ರದೇಶಡು ರಾಜೇಶ್ ಆಳ್ವನ ನೇತೃತ್ವಡು ಆರಂಭ ಆಯ್ನಂಚಿನ ತುಳುವೆರೆ ಆಯನ ಕೂಟ ಇನಿ ತುಳುತ ಸಂಸ್ಕೃತಿತ ಭಾಷೆದ ಬಗ್ಗೆ ಇಡೀ ವಿಶ್ವ ಜಗತ್ತಡೆ ಹರಡಿಯರೆ ಪಸರಿರೆ ಕಾರಣ ಈ ತುಳುವೆರೆ ಆಯನ ಕೂಟ ಐಕ್ ಇನಿ ಅರ್ಜುನನ ರಥತ ಲೆಕ್ಕ ಸಾರಥಿಯಾತ್ ಕುಡ್ಲತ ಈ ತುಳುವೆರ ಆಯನ ಕೂಟ ಸಾರಥಿಯಾತ್ ಆ ಚಟುವಟಿಕೆ ನನಗಲ ನನಾತಲ ಒಂಜಿ ವೇಗ ಕೊರ್ಪಣಂಚಿನ ಕೆಲಸ ಮಂತೊಂದುಲ್ಲೇರು ಬೇತೆ ಬೇತೆ ಜಗತ್ತದ ಬೇತೆ ಬೇತೆ ಬಾಗೊಟ್ಟು ತುಳುವೆರೆ ಆಯನ ಕೂಟದ ಕಾರ್ಯಕ್ರಮ ಅವಂತುಂಡು ನನಾತಲ ಶಮನಕ್ಕ ಪಂಡಿರು ಬಸರೂರುಡ್ಲ ಆವಡು ತುಳುವೇಶ್ವರಡ್ ಆವಡು ಆಪಣಂಚಿನ ಕಾರ್ಯಕ್ರಮಗಳನ್ನ ಪೂರ ಸಹಾಯ ಸಹಕಾರ ಕೇಳುಂಟು ಏನು ಏರ್ನವಲ್ಲ ಪುದರ್ಪನಂದೆ ಮಾಂದೇರೆಗಳ ತುಳುವೆರ ಆಯನ ಕೂಟದ ಪರವಾತು ಸಮಸ್ತ ತುಳುವೆರ ಪರವಾತ ಸೊಲ್ಮೇಲೆ ಸಂದವಂತು ಪ್ರತ್ಯೇಕವಾತ್ ಇನಿತ ತುಳುವೆರ ಈ ಕೂಟದ ಮಾನಾದಿಗೆನ ಸ್ವೀಕಾರ ಮಾಡ್ತೇನೆ ಜನ ದಾನ ಶೂರ ಕರ್ಣೆ ಶ್ರೀ ಸದಾ ತುಳುವೆರೆ ಕರ್ಣೆ ಸದಾಶಿವ ಶೆಟ್ಟಿ ಕನ್ಯಾನ ಆರೆಗೆ ಕೋಟಿ ಕೋಟಿ ತುಳುವೆರ್ನ ಪರವಾತ್ ಮಾತ್ರತ್ ಸಮಸ್ತ ಜನಕುಲ್ಲ ಪರವಾತ್ ಸೊಲ್ಮೆಲ್ನ ಕೋಟಿ ಕೋಟಿ ಸೊಲ್ಮೆಲ್ದು ಸಂದಾವಂತುಲ್ಲೋ ಧನ್ಯವಾದಗಳು. ಅವೇ ರೀತಿ ಈ ಚಾವಡಿ ತೀರಂಚಿನ ಮಾಂತ್ರಿಗಳ ಸೊಲ್ಮೆ ಸಂದಾವಂತು ಮುಲ್ಪ ನನ್ನ ದುಂಬುಗು ನಡುಪುಣಂಚಿನ ಯಕ್ಷಗಾನ ಬಯಲಾಟ ನಡುಪುಣಂಚಿನ ಮಾಂತ ಕಲಾವಿದರಿಗೆ ನೆಕ್ಕು ದುಂಬು 2 ಗಂಟೆಗೆ 3 ಗಂಟೆಗೆ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾಂತ ಕಲಾವಿದರುಗಳ ಸೊಲ್ಮೆಲ್ ಸಂದಾವಂತು ಸೊಲ್ಮೆ ದೃಶ್ಯ ಮಾಧ್ಯಮದಗಳಿಗೆಲ್ಲ ಅವೇ ರೀತಿ ಜಾಹೀರಾತು ಕೊರ್ನಂಚಿನ ಆರ್ಥಿಕ ಸಹಾಯ ಕೊರಗಳೆ ಪೂರೆಗಳ ಸೊಲ್ಮೆ ಸಂದಾವಂತು ಏನು 2 ಪಾತ್ರ ತಪ್ಪೆ ಸೊಲ್ಮೆಲು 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 ವಾಯ್ಸ್ ಆಫ್ ಆರಾಧನದ ಯಾಕಡೆ ಜೋಕ್ಲೆ ಮೀನದನ ಮಲ್ತೇನ ಮಾತೇರ್ಲ ಬರ್ತದೆ ವೇದಿಕೆ ಬರ್ತದೆ ಸರ್ಟಿಫಿಕೇಟ್ ಸ್ವೀಕಾರ ಮಲ್ಕೊಡೋದು ಕೇಂದ್ರವೇ ವಾಯ್ಸ್ ಆಫ್ ಆರಾಧನದ ಮಾತೇರ್ಲ ವೇದಿಕೆ ಬರೋಡು ವಾಯ್ಸ್ ಆಫ್ ಆರಾಧನದ ಜೋಕುಲು ಮಾತೇರ್ಲ ವೇದಿಕೆ ಬರೋಡು ಹಲೋ ವಾಯ್ಸ್ ಆಫ್ ಆರಾಧನದ ಪುರ ಜೋಕುಲು ವೇದಿಕೆ ಮಿತ್ತಿ ಬರಡು ಎದುರುವಲ್ಲಿ ಹಲೋ ಕಂಡ ಪುರ ಭಾಸ್ಕರಣ್ಣ ಬಲ್ಲೆ ಸರ್ ಒಂದು ನಮ್ಮ ಪ್ರಕಾಶ್ ತುಳುವೆ ಆರೆ ಸರ್ಟಿಫಿಕೇಟ್ ಪಟ್ಟೋಡು ಒಂದು ಕೇಂದ್ರನು ಮತ್ತೆ ಎಲ್ಲರಿಗೂ ಇರ್ಲ ಅಪ್ಪೂರ ಆರಿಗೆ ಕೊರ್ರೆ ಬಸ್ ಜೋಕುಲು ಕಾತು ಪೋಯಿರುಂದೇ ನೋಡು ಸರ್ ಇರು ಬಲ್ಲೆ ಅಲ್ಲಿ ಶೇಖರಾಜಕಾರ್ಲ ಬಲ್ಲೆ ಶಿವಪ್ರಸಾದ್
ನಮ್ಮ ಇತ್ತ ಪೊರ್ತು ನಿರೂಪಣೆ ಮಲ್ಪನ ನವೀನ್ ಶೆಟ್ಟಿ ಆರೇನು ಶಮಿನಕ ಬತ್ತಿದ ಆರೇನೊಂಜಿ ಮಾನದಿಗೆ ಮಲ್ಪೊಂಡು ಬಾಕಿ ಎಲ್ಲ ಕೊಡಿ ಅವ್ರ ಹತ್ರ ಕೊಡಿ ಅಲ್ಲ ಎಲ್ಲ ಕೊಡಿ ನವೀನ್ ಎಟ್ಮೆಮಾರ್ ಮೇರೆ ಬಾರಿ ಪೊರ್ಲುಡು ಈ ಲೇಸಿನ ಸುಧಾರಿತ ಕೊಡ್ತೇರು ಅಣ್ಣ ಇರೆಗೆ ಸೊಲ್ಮಲು ಸರ್ ಪೊಲಿ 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 ಕೊಡಿ ಏನು ಕೊಡ್ತು ಒಂಜೆತಿಟ್ಟು ನೀರಿಗೆ ಸೊಲ್ಮೇಲು ನವೀನ್ ಎಟ್ಮೆಮಾರ್ ಮೇರೆಗೆ